ಉಂತಲೆ ಮಾರೆ ಅಂದ ನೀವು ಬೊಬ್ಬೆ ಮಾಡ್ರುಚಿ ಒಂದು ಬಿಲ್ಲದ ಗಂಡೆ ಆಯ್ ಜದೆ ದಾದಾನು ಹೊರ ಸರಿ ಮಲ್ದು ಉಂತಲೆ ಬಾರಿ ಕಾಡಿದ ನೀವು ಗಂತಕ್ಕೆ ಬಚ್ಚಿ ಬೋಕ ನಿಕಲ ನಿಂಚಿನ ಕಿರಿಕಿರಿಂದು ಸಮಯ ಪ್ರಜ್ಞೆ ಒಂಜಿ ಆಂಡ ಒಂಜಿ ಪೊರ್ತುಗು ಒಂಜಿ 5-7 ಮಿನಿಟ್ ಒಂಜಿ ಸಾಲು ಬುಡ್ನಂಡ ಕಮ್ಮಡನ್ನು ಬತ್ತ ತೂಪುನಂಚಿನ ಅಭಿಮಾನಿ ಪ್ರೇಕ್ಷಕ ವರ್ಗನ ಮಾಡಲೇರು ಅಡೆಗೆ ಉಂತಲೆ ಅಣ್ಣ ನಿಖಲ್ ಬಲೆ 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 ಬಿಡ್ರಾನಿ ಪ್ರಭುಗಳ ವಿಶ್ವನಾಥ್ ಪ್ರಭುಗಳು ಬಲೆ ಬಲೆ ಸಮಾ ಕೈಟಿ ಪನ ಪನಡು ಬಲೆ ಕೋಟಿಕರ ವೇಣೂರು ಮುಡ್ಕೋಡಿಗೆ ಚೆನ್ನೈಕರ ಸಾಸ್ತಾನ ಪಾಂಡೇಶ್ವರಗೆ ಅಡ್ಡಪ್ಪಲಾದ ಸಾಲ ಬೇರೆ ನಾವ್ರದ ಮಲ್ಲೆರನ ಸಾಲಣ್ಣ ನಾವ್ರದ ಮಲ್ಲೆರನಲ್ಲಿ ಗೀಡ್ದಲ್ಪ ಇಪ್ಪಡು ರೆಡಿ ಪೋಡು ಆಯ್ ಜತೆ ದಾದಾನಂದ ನಿಖಲ್ ಬಾರಿ ಪಿರಿಯ ಕೋಡೆ ಕಂಬಳ ಶುರುವಾಯಿನ ಬಗ್ಗೆ ಇದು ತಡ ಮಲ್ತನಗಳು ಏನ್ ರಾಜ್ಯ ರೆಡ್ ಮಾಡಬೇಕಲ್ಲ ಬಲೆ ಬೀರ 22 ನಿಮಿಷ ನನಗೆ ಸಾಲ್ ಸುರಾದ್ ದಾದ ಪುಟ್ರಗಿಜ್ಜ ಒಂಜಿ ಸಾಲ 2 ಮಿನಿಟ್ ನಮ್ಮ ಲೆಕ್ಕ ಬಾರ್ದನ ದಾಯ್ತಾದ ಪುಣ್ಯ ಎರಡಗೆ ಹೆಣ್ಣು ದಾಯ್ತಾದ ಪುಣೆ ಬುಡುಪುನಾಗ್ಲು ಪರಿಣಾತರ್ನಾಗ್ಲು ಗಂತಗೆ ಬಾರ್ಪುಣೆ ಎರಡು ಸಭ ಉಂಟಾವಣೆ ಬೊಕ್ಕ ಬುಡ್ಪುಣೆ ಸಾಸ್ತಾನ ಪಾಂಡೇಶ್ವರದಾಗಲಿ ಚೆನ್ನೈಕರ ವೇಣೂರು ಮುಡ್ಕೊಡ್ದಾಗಲಿ ಕೋಟಿಕರ ಪ್ರಭುಗಳ ಬುಡ್ರಾಣಿ ಬಲೆ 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 நடப்பவர் உந்தலே బొబ్బే పాడోడు చుంతలే ಆಯ್ ಜಡತೆ ದಾದಣ್ಣು ಕತೆ ಇಡೀ ಕಂಬಳ ನಿಖಲ ಕಟ್ಟೇನೈತೆ ಅತಿ ಅದು ಸಾಲ ಬಿಡ್ರೆ ನಿಜ
ನಿಖಿಲ್ ದಾಲ ಅರ್ಥ ಪೂಜೆ ನಿಖಿಲಿಗೆ ಒಂದೇ ಜೊತೆ ಸಾಲ್ ಮಲ್ಪನಮ್ಮ ಈತ ಮಾತ ಕಂಬಳ ವೇಗೋಡು ಪೋಂದಿಪ್ಪನ ಗಣ ನಿಗಿಲಂಜಿ ಗಂತಲೊಂಜಿ ಅವನು ದೇರು ಉತ್ತಾರ ಅಪುಜಿ ಪಂಡ ದಾದ ಕತೆ ಬಲೆ ಬಲೆ ಏತ್ ಪಿರಬೋದು ಕೂಡ ಒಂಜಾತ ಬರ್ತಾವ ಉಂಟೇನುಂಡ ಪಲಾಡಿದ್ದು ಬಲೆ ಗಂಗಣ್ಣ ಪಲಾಯ್ಡು ಉಂತುಲಿ ಪಲ ಇದು ಮುಡ್ರೆ ಉಂಟು ಈ ಇರ್ಲೇಂದಿತ್ತೆ ಬಲೆ ಬಲೆ ನಿಖುಲ್ನ ಬಲೆ ನಿಖಿಲ್ ಉಂತಲ್ಲಿ ನಡಪಾಡ್ಜಿ ಉಳ್ಳಾದಿ ಕರೆ ತಗೊಳು ಕೋಟಿ ಕರೆ ತಗೊಳು ನಡಪಾಡ್ಜಿ ಉಂತಲಿ ಏಪ ಆಪುಂಡು ದೊರ ಬಂಡ್ಬರ ನಿಖಿಲ್ ನಿಖಿಲೇ ತುಲೆ ಸುರುಕು ಹಲೋ ಒಂದು ಆಯ್ತು ಮೊಗಲ ಕತೆ ದಾದಣ್ಣ ಒಂದು ಒಂಜಿ ಸುತ್ತು ತಿರ್ಗಾವರಜಿ ಒಂಜಿ ಪೆಟ್ಟ ಆಕರಜ್ಜಿ ಇದ್ದ ಗಂತ ಹಿಡ್ಕೊಂಡದ್ದು ಅಡ್ಡು ಸರ್ತಿ ದುಮ್ಮುಗಣತ್ತು ಪತ್ಕೊಂಡದ್ದು ಬುಡುಪನ ಹೆಚ್ಚು ಕಮ್ಮಿ 30 ನಿಮಿಷ ಒಂದು ಬರ್ತಂದು ದಾದಣ್ಣ ಎಕರ್ದ ಸಾಲಾಗ್ಲಿ ಪೂರ ಒಂದು ಎಡಮ್ಮ 1 ನಿಮಿಷ ಬಿಡ್ತೇನೆ ಚೆನ್ನೈ ಕರೆ ಸಾಸ್ತಾನ ಪಾಂಡೇಶ್ವರ ಸುಧಾಕರ ಮರಕಡೆ ಕೋಟಿಕರೆ ಬೇಡೋರ್ ಮೂಡ್ಕೊಡಿ ಗಣೇಶ್ ನಾರಾಯಣ ಪಂಡಿತರ ಒಂಜಿನ ನಂಬರ್ ದಿರ್ಲಿ ಬಲೆ ಬಲೆ ನಿಖುಲ್ ನಿಖಿಲ್ ಇರ್ಲೇನು ತೂಲೆ ಮಾರೆ ಅಂಚಿದಿಂದ ಆಯ್ತು ಉಪರ್ ನಿಖುಲು ಬಲೆ ಉಂತಲ್ಲಿ ನಡಪೌಡ್ಜಿ ನಡಪೌಡ್ಜಿ ಮಾರೆ ಉಂತಲ್ಲಿ ವರ ಕೋಟಿಕರ ವೇಣೂರು ಮೂಡ್ಕೊಡಿ ಹೇಗೆ ಚೆನ್ನೈ ಕರೆ ಸಾಸ್ತಾನ ಪಾಂಡೇಶ್ವರಗೆ ಕೋಟಿ ಕರತ್ತ ವೇಣೂರು ಮೂಡ್ಕೊಡಿ ಗಣೇಶ್ ನಾರಾಯಣ ಪಂಡಿತರ ಒಂಜಿನ ನಂಬರ್ ದಿರ್ಲು ವೇಣೂರು ಮೂಡ್ಕೊಡಿ ಗಣೇಶ್ ನಾರಾಯಣ ಪಂಡಿತರ ಒಂಜಿನ ನಂಬರ್ದ 1396 1439 ಬಲೆ ಕೋಟಗಿಳಿ ಆಡ್ದಾಗಲ್ಲ ಮೋರ್ಲದಾಗಲ್ಲ ಬಲೆ ಬಲೆ ಕೋಟಿಕೆರೆ ಮೋರ್ಲ ಗಿರೀಶ್ ಆಳ್ವರಿಗೆ ಚೆನ್ನೈ ಕರೆ ಕೋಟಗಿಳಿ ಆಡ ಹಂಡಿಕೆರೆ ವಸಂತ ಕುಮಾರ್ ಶೆಟ್ರಿಗೆ ಕೋಟಿಕೆರೆ ಮೋರ್ಲ ಗಿರೀಶ್ ಆಳ್ವರ ಅಡ್ಡಬಲ ಇದಿರ್ಲು ಚೆನ್ನೈ ಕಡೆ ಕೋಟಗಿಳಿ ಆಡ ಹಂಡಿಕೆರೆ ವಸಂತ ಕುಮಾರ್ ಶೆಟ್ರನರ್ಲು ನಿನ್ನ ಬೆರಿಕ್ ನಾವರ್ದ ಮಲ್ಲರನ ಸಾಲೆ ಅಣ್ಣ ನಾವರ್ದ ಮಲ್ಲರ್ಲು ಮಾರಾಡಿ ಪೆರಂಗಾಡಿ ಬೋಳದ ಗುತ್ತಿಯೇ 20 ಪಾಣಿಲ ಎ ಬೆಳವಾಯಿ ಕೊರಂತ ಬೆಟ್ಟು ಬೋಳದ ಗುತ್ತು ಬಿ 20 ಪಾಣಿಲ ಬಿ ರಾಯ್ಶಿತ್ತಲ ಎ ಪಟ್ಟೆ ಬಿಜ್ಜೊಟ್ಟು ಅಣ್ಣ ನಾವರ್ದ ಮಲ್ಲರನಾಗ್ಲಿ ಬೆರಿಕ್ ಸಾಲಕ್ಕೆ ತಯಾರವಡು ನಾವರ್ದ ಮಲ್ಲರನ ಸಾಲದ ಬೆರಿಕ್ ಬಲ್ಲದ ಮಲ್ಲರನ ಒಂಜಿ ಸೆಮಿಫೈನಲ್ ಸಾಲ ಒಂಜಿ ಸಾಲ ಬಲ್ಲದ ಮಲ್ಲರನ ಒಂಜಿ ಸೆಮಿಫೈನಲ್ ಸಾಲದ ಬೆರಿಕ್ ನಾವರ್ದ ಎಲ್ಲಿರ್ಲನ 4 ಸಾಲ್ ಕ್ವಾರ್ಟರ್ ಫೈನಲ್ ಸಾಲ್ ಆಯ್ತಾ ಬೆರಿಕ್ ಬಲ್ಲದ ಮಲ್ಲರನ ಕೂಡ ಒಂಜಿ ಸೆಮಿಫೈನಲ್ ಸಾಲ್ ಮಾರ್ನಾಡ್ದಾಗಲ್ಲ ಬೋಳದ ಗೊತ್ತದಾಗಲ್ಲ ಬಲೆ
ಅಣ್ಣ ಮಾರಣದಗ್ಲ ಮಾರ್ನಾರ್ ಪೆರ್ಕಾಡಿ ರಾಜೇಶ್ ಕೋಟ್ಯಾಂಡ್ರ ಉಜ ನಂಬರ್ದಲ್ಲೂ ಚೆನ್ನೈ ಕೆರಟುಲ್ಲ ಕೋಟೆ ಕೆರೆಟ್ಟು ಬೋಳದು ಗುತ್ತು ಸತೀಶ್ ಶೆಟ್ಟರ್ನ ಉಜ ನಂಬರ್ದ ನಾವರ್ದ ಮಲ್ಲ ಇರಲಿಲ್ಲ. ಅಡ್ಡಬಲೆ ಹನ್ನೊಂದು ನಿಮಿಷ ಕರಟದಾರ ಒಂದಲ್ಲಿ ಕೋಟಗಿಳಿಯಾರು ಹಂಡಿಕೆರೆ ವಸಂತ ಕುಮಾರ್ ಶೆಟ್ಟರ್ನಲ್ಲಿ ಚೆನ್ನೈ ಎಕರೆ ಮೋರ್ಲಗಿರಿ ಶಾಳ್ವರ್ನಲ್ಲಿ ಕೋಟಿಕೆರೆ. ಹಲೋ ಓ ನಾವರ್ದ ಮಲ್ಲ ನಾರ್ದ ಮಲ್ಲನೇನಾ ನಂದ ಅಡ್ಡಬಲಿದಾರ ರಾಜವ್ರ ಮೇಲೆ ಬರ್ತೀರಾ? ಇಜ್ಜಿ ವ್ಯವಸ್ಥೆ ಮಲ್ಪಿ ಬಂಡ್ಯಾರಿ. ಸರಿ ಸರಿ ಇವತ್ತು ಒಂದು ಸಾಲ ಬಿಡ್ಪವ ಮಾರ್ನಾಡು ಪೆರಂಗಾಡಿಲೆ ಬರೋದು ಗೊತ್ತಿಯಲ್ಲನಾ? ನಂದ ಚೆನ್ನೈ ಕರೆ ಮಾರ್ನಾಡು ಪೆರಂಗಾಡಿ ರಾಜೇಶ್ ಕೋಟ್ಯಾನ್ರ ಒಂಜಿನ ನಂಬರ್ದ ನಾವರ್ದ ಮಲ್ಲರ್ಲೆಗೆ ಕೋಟಿ ಕರೆ ಬೋರದ ಗೊತ್ತು ಸತೀಶ್ ಶೆಟ್ಟರ್ನ ಒಂಜಿನ ನಂಬರ್ದ ನಾವರ್ದ ಮಲ್ಲರ್ಲೆಗೆ ಕೋಟಿ ಕರೆ ಟುಲ್ಲರೆ ಬೋರದ ಗೊತ್ತು ಸತೀಶ್ ಶೆಟ್ಟರ್ನ ಒಂಜಿನ ನಂಬರ್ದ ನಾವರ್ದ ಮಲ್ಲರ್ಲು ಚೆನ್ನೈ ಕರೆ ಟುಲ್ಲರೆ ಮಾರ್ನಾಡು ಪೆರಂಗಾಡಿ ರಾಜೇಶ್ ಕೋಟ್ಯಾನ್ರನ ಒಂಜಿನೇ ನಂಬರ್ದ ನಾವರ್ದ ಮಲ್ಲರ್ಲು ಮೂಡಬಿದ್ರಿದ ಸುರೂತ ಕಮಲ ಪ್ರಾರಂಭ ಆಯ್ನ ವರ್ಷ ಮಾರ್ನಾಡು ರಾಜೇಶ್ ಕೋಟ್ಯಾನ್ರ ನಾವೆರ್ದ ಇಲ್ಲಿ ವಿಭಾಗದ ನಿಡ್ಡೋಡಿ ಖಾನದಿರ್ಲಿನ ಗಿಡದ ಬಹುಮಾನ ಪಡೆತನ ಓಟಗಾರೆ ಇನ್ನಿತ್ತ ದಿನ ನಾವೆರ್ದ ಮಲ್ಲ ವಿಭಾಗದಿರ್ಲಿನ ಯಜಮಾನೆ ಚೆನ್ನೈ ಕಟ್ಟುಳ್ಳರು ಮಾರ್ನಾಡು ಪೆರಂಗಾಡಿ ರಾಜೇಶ್ ಕೋಟ್ಯಾನ್ರನ ಒಂಜಿನ ನಂಬರ್ದಿರ್ಲು ಕೋಟಿ ಕರಟುಳ್ಳರು ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ಒಂಜಿನ ನಂಬರ್ದ ನಾವೆರ್ದ ಮಲ್ಲೆರ್ಲು ಆಜಿ ವರ್ಷ ನಿರಂತರವಾದ ಅತಿ ಹೆಚ್ಚು ಬಹುಮಾನ ಪಡೆಯ ಇರುತ್ತೆ ಯಜಮಾನರು ಕರಿನ ಆಯಕಳದ ಕಂಬಳಡು ದಾಖಲೆ ಸಮಯದ ವೇಗದ ಓಟವನ್ನು ಬಲ್ತನ ಇರಲು ವಿಶ್ವನಾಥ ದೇವಾಡಿಗೆರೆ ಗಿಡದ 9.15 ದಾಖಲೆ ಬಲ್ತನ ಓಟದ ಇರಲು ಅವೇ ಓಟಗಾರೆಲ್ಲ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ ಒಂಜಿನ ನಂಬರ್ದಿರ್ಲು ಕೋಟಿ ಕರೆಡ್ತಾರ ಒಂದುಳ್ಳೇನೆ ಮಾರ್ನಾಡು ಪೆರಂಗಾಡಿ ರಾಜೇಶ್ ಕೋಟ್ಯಾನ್ರ ಒಂಜಿನ ನಂಬರ್ದಿರ್ಲು ಚೆನ್ನೈ ಕರೆಡ್ತಾರ ಒಂದುಳ್ಳೇನೆ ಕಂಬಳದ ಆಸಕ್ತಿ ಪಂಡಂಚ ಹೆಚ್ಚಿನ ಇರ್ಲನಗ್ಲು ಕಿದೆ ಮತ್ತ ಭಾರಿ ಪುರ್ಲದ ಕಟ್ಟದ ರಡ್ಡು ಜತೆ ಇರ್ಲೇನು ಕಟ್ಟದ ಎರಡು ಗಿಡ ಅಲ್ಲ ಇಲ್ಲಿ ನನಲ ಹೊಸತ್ತಾದ ಕಟ್ಟದನ್ನ ಕಂಬಳದ ಅಭಿಮಾನಿ ಎತ್ತ ಯಜಮಾನರಾಗ್ಲೇ ಕಂಬಳ ನಿರಂತರ ಪಾಲ್ಪಡೆಬಡು ನಮ್ಮನ್ನ ಎರಲು ಕಂಬಳದ ತೋಜಿದು ಬರಡು ಅವೇ ನಂಗೆ ಖುಷಿಯಿಂದ ತೆರೆಯೋ ನಂಚಿನ ಅಪರೂಪದ ಇರುತ್ತೆ ಯಜಮಾನರಲ್ಲ ಕಂಬಳ ಕುಟ್ಟೋಡು ಪಾಲ್ಪಡೆಪನಾಗ್ಲೇ ಬಹುಶಃ ಕಂಬಳದ ಆಸಕ್ತಿ ಈ ಮಣ್ಣದ ಗುಣ ಈ ಕಮ್ಮೆನ ನಮ್ಮನ್ನ ಕಂಬಳದಂಚಿಲೆ ತಂಬರೋದು ಒಂಜಿ 1000 ಇನ್ವಿಟೇಷನ್ ಪ್ರಿಂಟ್ ಮಲ್ತಾನ 50,000 ಜನ ಬತ್ತದ ಕಂಬಳ ತೂಪಿರಿಂದ ಅಂಡ ಸುದ್ದಿ ತೆರಿದು ಬತ್ತದ ಕಂಬಳ ತೂಪು ನಂಚಿನ ಅಭಿಮಾನಿ ಪ್ರೇಕ್ಷಕ ವರ್ಗ ನಮ್ಮಡಪ್ಪೊಲ್ಲೆ ಕುದಿಟ್ಟು ಪಾರ್ದು ಕಂಬಳೆಲ್ಲ ಅವ್ರಿಗೆ ಇಡ್ಪೊಡು ಆಸಕ್ತಿ ಕಂಬಳ ಕುಟ್ಟೋಡು ಪಾಲ್ ಪಡೆದು ಎರ್ಗಿಡಪ್ಪನಾಗಲ್ಲ ಒಳ್ಳೆಯರು ಪಾರ್ಂದ ಗಿಡತ್ತದ ಬಹುಮಾನನೇ ಪಡೆಯೋಡು ಹಟ್ಟೊಟ್ಟು ಗಿಡದ ಬಹುಮಾನ ಪಡೆಬನ ಓಟಗಾರನಾಗಲ್ಲ ಕಂಬಳಾಡುಲ್ಲೆ ಬಹುಶಃ ಕಂಬಳದ ಆಸಕ್ತಿ ನಿರಂತರ ಕಂಬಳ ಕುಟ್ಟೋಡು ಪಾಲ್ ಪಡೆಯೊಂದು ಇದು ಮಾತ್ರ ಸ್ನೇಹಿತರನಾಗ್ಲೇನು ಇದು ಮಾತ್ರ ಅಭಿಮಾನಿನ ಪಡೆಯೊಂದು ಆ ಖುಷಿತ ಸಂಭ್ರಮದ ವಾತಾವರಣ ನಮ್ಮ ಕಂಬಳೋತ್ಸವನ ಆಚರಣೆ ಮಂತೋನಲ್ಲ ಬಹುಶಃ ಮಾಂತರ್ನ ತೆಲಿಕೆ ಆ ಮಾಂತರ್ನ ಮೌನದ ಒಂಜಿ ಖುಷಿಯೇ ನಮ್ಮ ಖುಷಿಯಿಂದ ತೆರೆಯೊಂದು ನಂಚಿನ ಸಂಘಟಕರನಾಗಿಲ್ಲ ನಮ್ಮಡಪ್ಪೊಲ್ಲೆ ಕೋಟಿ ಕರೆ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ಒಂಜಿನ ನಂಬರ್ದ ನಾವೆರ್ದ ಮಲ್ಲೆರ್ಲೆಗೆ ಚೆನ್ನೈ ಕರೆ ಮಾರ್ನಾಡು ಪೆರಂಗಾಡಿ ರಾಜೇಶ್ ಕೋಟ್ಯಾನ್ರನ ಒಂಜನೇ ನಂಬರ್ದ ನಾವೆರ್ದ ಮಲ್ಲೆರ್ಲೆಗೆ ಇನ್ನು ಬೆರಿಕೆ 20 ಪಾಡಿಲ ಬಡ ಪುಚಾರಣ ಒಂಜಿನ ನಂಬರ್ದಾರಲ್ಲ ಬೆಳವಾಯಿ ಕೊರಂತ ಬಿಟ್ಟು ನಿಹಾಲ ಅಮ್ಮದರ್ನೆಲ್ಲ ತಯಾರವಡಣ ಅಣ್ಣ ಪಿರಮಲ್ ಅಡ್ಡಪಲ್ದಾರ ಬಿಟ್ರೆ ಅಡ್ಡಪಲ ಇದಿರ್ಲಿಲ್ಲ ರಾಜ ಅವ್ರ ಮೇ ಮುದ್ದಿಯರ್ ಬತ್ತಡ ನಿಗ್ಲಿ ರೆಡಿ ಪೋಡಣ್ಣ ಉಳುಮೆದ ಸಂಕೇತದ ಲೆತ್ತನಿ ಮೆಲಾನೆ ಬಲಿ ಗಡ್ಡು ಪಾಲ್ದಾಗಲ್ಲ ಒಂದೇ ಲೆಕ್ಕ ಬರೋಡಣ್ಣ ಸಮ ಕೈಟ್ ಬರೋಣ
ಬಲೆ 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 ಒಟ್ಟು ಬಲೆ ಒಟ್ಟು ಬಲೆ ಚೆನ್ನೈಕರೆ ಮಾರ್ನಾಡು ಪೆರಂಕಾಡಿಗೆ ಕೋಟಿಕರೆ ಬೋಳದ ಗೊತ್ತು ಹೇಗೆ ಬಲೆ ಬಲೆ ಬಿಡ್ರನತೆ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ ಒಂಜಿನ ನಂಬರ್ದಿರ್ಲು ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ ಮಾರ್ನಾಡು ಪೆರಂಕಾಡಿ ರಾಜೇಶ್ ಕೋಟಿ ಅನ್ರ ಒಂಜಿನ ನಂಬರ್ದಿರ್ಲು ರಟ್ಟು ಪದಗಳ ಬಿಟ್ರಿನಿ ಬಿಟ್ರಿನಿ ಬಲೆ ಬಲೆ ಲೆತ್ತು ಲೆತ್ತುನಿ ಒಟ್ಟು ಬಲೆ ಬಿಟ್ರಿನಿ ಆಯ್ ಜಡತೆ ಕೋಟಿಕರೆ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ಒಂಜಿನ ನಂಬರ್ದ ನಾವಿರದ ಮಲ್ಲಿರ್ಲೆಗ್ ಚೆನ್ನೈಕರೆ ಮಾರ್ನಾಡು ಪೆರಂಕಾಡಿ ರಾಜೇಶ್ ಕೋಟಿ ಅನ್ರ ಒಂಜಿನ ನಂಬರ್ದ ನಾವಿರದ ಮಲ್ಲಿರ್ಲೆಗ್ ಅಡೆಗೆ ಒಂತವರಾ ಇದ ರಟ್ಟಪಾಲದ ಪಿರಮಲ್ತ ಬುಟ್ಟಿನ ಬರೋಡು ಆಪಿನಕ್ಕನೆ ಬರೋಡು ರಟ್ಟಪಾಲದಗಳ ಸಾಕಾರ ಕೊರಡನ್ನ ಒಟ್ಟು ಬಲೆ ರಟ್ಟಪಾಲದಗಳ ಬಲೆ ಬಲೆ ಬುಟ್ರಿನಿ ಲೆತ್ತುನಿ ಬಲೆ ಲೆತ್ತುನಿ ಮೆಲಾನಿ ಬಲೆ ಚೆನ್ನೈಕರೆ ಮಾರ್ನಾಡು ಪೆರಂಕಾಡಿ ರಾಜೇಶ್ ಕೋಟಿ ಅಂದ್ರೆ ಕೋಟಿಕರೆ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ ಒಂಜಿನ ನಂಬರ್ದಿರ್ಲೆಗ್ ಚೆನ್ನೈಕರತ್ತ ಮಾರ್ನಾಡು ಪೆರಂಕಾಡಿ ರಾಜೇಶ್ ಕೋಟಿ ಅನ್ರ ಒಂಜಿನ ನಂಬರ್ದಿರ್ಲು ಮಾರ್ನಾಡು ಪೆರಂಕಾಡಿ ರಾಜೇಶ್ ಕೋಟಿ ಅನ್ರ ಒಂಜಿನ ನಂಬರ್ದ 13:30 13:40 ಜನ ಇಜ್ಜಿ ಮಂಜೋಟದ ಮಿತ್ತದಾಲ ಇದ್ದವು ಏರ್ ಮಂಜೋಟ ಮಿತ್ತ ಬತ್ತಕ್ಕಾವ್
ನತೇಶ್ ನಾ ಬರ್ದಿರ್ಲತೆ ಅಡ್ಡಪಲ ಇದ ಅಡ್ಡಬಲ ಸಾಲ್ ಬರ್ತಾರೆ ಕೋಟಗಿಳಿಯವರು ಅಂಡಿಕೆರೆ ವಸಂತ್ ಕುಮಾರ್ ಶೆಟ್ಟರ್ ನೇರ್ಲು ಚೆನ್ನೈ ಕೆರೆಟ್ಟುಲ್ಲ ಸರಿ ಕೋಟಿಕೆರೆಟ್ಟು ಮೋರ್ಲ ಗಿರೀಶ್ ಹಾಲ್ವೇರ್ ನೇರ್ಲುಲ್ಲ ಕೋಟಿಕೆರೆ ಮೋರ್ಲ ಗಿರೀಶ್ ಶಾಳ್ವೇರ್ ನೆರ್ಲೆಗೆ ಚೆನ್ನೈ ಕೆರೆ ಕೋಟಗಿಳಿಯಾರು ಹಂಡಿಕೆರೆ ವಸಂತ ಕುಮಾರ್ ಶೆಟ್ಟರ್ ನೆರ್ಲೆಗೆ ಚೆನ್ನೈ ಕೆರೆಟುಳ್ಳರಿ ಕೋಟಗಿಳಿಯಾರು ಹಂಡಿಕೆರೆ ವಸಂತ ಕುಮಾರ್ ಶೆಟ್ಟರ್ನ ಅಡ್ಡಬಲ ಇದಿರ್ಲು ಕೋಟಿಕೆರೆಟುಳ್ಳರಿ ಮೋರ್ಲ ಗಿರೀಶ್ ಆಳ್ವೇರ್ನ ಅಡ್ಡಬಲ ಇದಿರ್ಲು ತಲಪಾಡಿದ ಕಂಬಳದ ಒಬ್ಬ ಸಂಘಟಕ ಅದು ಕಂಬಳ ಕೂಟು ನಿರಂತರ ಪಾಲ್ ಪಡೆ ಹೊಂದಿದ್ನಾರು ಮೋರ್ಲ ಗಿರೀಶ್ ಆಳ್ವೇರ್ 83-84 ಮೋರ್ಲ ವಿಶ್ವನಾಥ್ ಶೆಟ್ಟರ್ನೇರ್ಲು ಬಲದಲ್ಲಿ ವಿಭಾಗದ ಆದ್ಯತ ಬಹುಮಾನ ಪಡೆವನೇರ್ಲು ಮೋರ್ಲ ಕರುಣಾಕರ್ ಶೆಟ್ರ್ ಮಂಗಳೂರು ವಿಶ್ವವಿದ್ಯಾನಿಲಯ 100 ಮೀಟರ್ ಓಟೋಡು ದಾಖಲ ಮಲ್ತನಂಚಿನ ಓಟಗಾರೆ ಮೋರ್ಲ ಕರುಣಾಕರ್ ಶೆಟ್ರ್ ಬಹುಶಃ ಇರುವ ವರ್ಷ ಆರ್ನ ಪುದಾರ್ಡಿತನ ದಾಖಲೆ 100 ಮೀಟರ್ದ ದಾಖಲೆ ಮಂಗಳೂರು ವಿಶ್ವವಿದ್ಯಾನಿಲಯ ಇತ್ತನ ಮೋರ್ಲ ಗಿರೀಶ್ ಆಳ್ವೇರು ತಲಪಾಡಿದಲ್ಪ ಕಂಬಳನ ಸಂಘಟನೆ ಮಲ್ಪ ಪ್ರಧಾನ ಪಾತ್ರ ವಹಿಸ ಒಂದು ಈ ಪ್ರದೇಶದ ಅಡ್ಡಪಲಾಯಿ ಕನಪಲಾಯದ ವಿಭಾಗಡು ಬಲುದೇ ಇಲ್ಯ ಬಲದ ಮಲ್ಲ ವಿಭಾಗಡು ನಾಗರದ ಮಲ್ಲ ವಿಭಾಗಡು ಇರ್ಲಿನ ಕಟ್ಟದ ಬಹುಮಾನ ಪಡೆಯಿನಾರು ಮೋರ್ಲ ಗಿರೀಶ್ ಆಳ್ವೇರ್ ನೆರ್ಲು ಕೋಟಿ ಕರಟುಲ್ಲ ಕೋಟಗಿಳಿಯಾರು ಅಂಡಿಕೆರೆ ವಸಂತ್ ಕುಮಾರ್ ಶೆಟ್ರ್ ಬಹುಶಃ ಕೋಟದ ಪ್ರದೇಶದ ಈ ಪ್ರದೇಶದ ಕಂಬಳಗ ಒಂದು ದರ್ಶಕರದ ಮಿತಿ ಇರ್ಲೇನು 19 ಜೂನಿಯರ್ ವಿಭಾಗದ ಇರ್ಲೇಡ ಸ್ಪರ್ಧೆ ಹಿಡಿತದೆ ಬಹುಮಾನ ಪಡೆತನಾರು ಕಂಬಳದ ಆಸಕ್ತಿ ಅಂಚ ನನ್ನ ಬೇಲಿಡು ಉಲಾಯ್ ಬತ್ತನಾರು ಏರು ಇರ್ದಾನೆ ಉಂಟು ಉಲಾಯ್ ಬಲೆ ಬೇಲ್ ಉಲಾಯ್ ಆದಾಯಡು ಪುರ್ಲುಗರ ಡೇರ್ಲೇನು ಸಾಂಕದ ಕಂಬಳಡು ಕೂಟೋಡು ಪಾಲ್ಪಡೆ ಹೊಡೆದು ಆಸಡುಪ್ಪನಾರ ಬೇಲಿದ ಉಲಾಯ್ ಬಲೆ ವಿಭಾಗದ ಸ್ಪರ್ಧೆ ಇರ್ಲಿರಿ ಇರಿ ಹೌದಾ ಯಾರು ಮಲ್ಲ ಬೇಲಿ ಕಟ್ಟಿದ ದಾಯ ಗ್ರಾಚಾರ ಕಟ್ಟಿದೆ ನಾವು ಚೆನ್ನೈ ಕರೆಕ್ಟ್ ತಯಾರ ಒಂದುಲ್ಲೇರಿ ಇಗ್ಲು ನರಮಂಡಲ ಈ ನಮ್ಮನೆ ದಾಯ ಮಲ್ಪ ಪರನು ಗೊತ್ತಾಬಜಿ ದಾದ ಕತೆನ ಅಣ್ಣ ಮುಲ್ಪ ನಿಮ್ ಮುಲ್ಪ ಆಬರಿಟ್ ಕೋಟೆ ಕರೆದ ಬರ ಒಂಜಿ ಪಿರಬಲೆಗೆ ನಾನು ಈಗಲೇನು ಪಿರ ಪೋಲೆ ಪಂದ್ರ ಬಲ್ಲ ಅಂತ ಆಯ್ನಾತ ನಿಗ್ಲಿ ಪಿರ ಉತ್ತದ ಇಂದಿನ ಕರೆಕ್ ಮೂರುವರ ಪಿರಬಲೆ ಆ ಬಲ್ದಂಗಿದ್ದಾರೆ ಅಣ್ಣ ಪಿರಬಲೆ ಪಿರಬಲೆ ಒಂದು ಪಿರಬಲೆ ಏರ್ಲು ಅಲ್ಪ ಕರೆಕ್ಟ್ ಉಳ್ಳ ನಿಂಗಳು ಮೇಲ್ಗೆ ಬುರ್ಲೆ ಕೊಲ್ಲಾರು ಪಲಾಯ್ಡು ಉಂತು ಬಲೆ ಬುಡ್ರಾಣಿ ಯಾಕಂದ್ರೆ ಮತ್ತೆ ಬಾರಿ ಪೊರ್ತು ಮಲ್ದಾರ ನಿಗ್ಲಿ ಅವು ಮೊಕಲ ತಾಕಲು ಆಗಲ್ಲ ಅಂದತ್ತು ಮೊಕಲ್ನ ಇಟ್ಟು ಜನದ ಅಂತ ಸುಮಾರು ಪೊರ್ತುತ್ತೀನಿ ಅಂತ ನಮ್ಮ ಕೋಟಗಿಲಿಯಾರು ಹಂಡಿಕೆರೆ ಚೆನ್ನೈ ಮೊರ್ರಗಿರಿ ಶಾಲ್ವರ್ನಲ್ಲಿ ಕೋಟಿಕೆರೆ ಪಲಾಯ್ಡು ಉಂತಲೆ ಬತ್ತಾರೆ ಪಲಾಡುತ್ತಾರೆ ಬತ್ತೇರ್ ಬಲೆ ಹೊರ ಉಂತಲೆ ಪಲಾಯ್ಡು ಉಂತಲೆ ಮಾರೆ ಪಲಾಯ್ದ ಎರ್ತು ಬತ್ತೀನಿ ಬಾ ಅಣ್ಣ ಇಲ್ಲಿ ನಿಲ್ಲು ಉಂಟು ಕೋಟಿಕೆರೆ ಮೋರ್ಲ ಗಿರೀಶ್ ಆಳ್ವೇರ್ನ ಅಡ್ಡ ಪಲಾಯ್ದಿರ್ಲಿ ಹೊರ ಉಂತಲೆ ಉಂತಲೆ ನನ್ನ ಬುಟ್ರೆಗೆ ರೆಡ್ ಬಾಲ್ ತಗೊಳ್ಳ ಕೋಟಿಕೆರೆ ಮೊರ್ಲದಾಗ್ಲಿಕ್ಕೆ ಚೆನ್ನೈ ಕೆರೆ ಕೋಟದಾಗ್ಲಿಕ್ಕೆ ಇನ್ನು ಎಕಡೆ ಹತ್ತು ಬರ್ತಿ ಪುನಃ ಪಾಡ್ಪಾಯ ಜನಿಗಳಿಗೆ ಅದ ಅಂಬಿ ಬಡ್ನು ಅಂಚ ಪಲಾಯ್ಡು ಉಂತಲೆಯ ಚೆನ್ನೈ ಕೆರೆ ಕೋಟಗಿಳಿಯಾರ ಹಂಡಿಕೆರೆ ವಸಂತ್ ಕುಮಾರ್ ಶೆಟ್ಟರ್ ಇರ್ಲೆಗೆ ಕೋಟಿಕೆರೆ ಮೋರ್ಲ ಗಿರೀಶ್ ಆಳ್ವೇರ್ನ ಇರ್ಲೆಗೆ ಒಂತೋಡು ಆವು ತೋಜುಂಡು ನಿಂಗೆ ಸುರುಕೆ ಪನೋಡು ಕರೆಕ್ಟ್ ಬಣ್ಣ ಗಂಬಿ ಬಡ್ಡೆ ಪಾಡ್ಲಿ ಪಡ್ಕೆ ಮೈ ಪೇರ್ತಾನೆ ಮೈಪುಲಿ ಅಂತ
ಸಮ ಮಲ್ಪಲಿ ಬೊಬ್ಬೆ ಪಾಡುಡ್ಚಿ ಸಮ ಮಲ್ಪಲಿ ಸಮ ಮಲ್ಪಲಿಪ್ಪ ಬೊಬ್ಬೆ ಪಾಡುಡ್ಚಿ ಮಾರೆ ಸಮ ಉಂಟಲ್ಲಿಡಿ ಮಾತದೇವರು ಬಂಡ ರಡ್ಡೆ ಇರಲ್ಲ ಮತ ನೋಡಿ ಓಡ ಪತ್ತೊಂಬ ಬರೀ ಏನು ಒಂಜೂರಿನ ತೊಂಬ ರಡ್ಡೆಯಲ್ಲೇ ತೊಂಬ ನಂಗು ನಿಗಲೇ ಗೊತ್ತಾಗ ಮತದೇರು ಉಲಾದೇರು ಒಂದು ಚೆನ್ನೈ ಕರೆ ಕೋಟಗಿಲಿಯಾರ ಹಂಡಿಕೆರೆ ವಸಂತ್ ಕುಮಾರ್ ಶೆಟ್ಟಿ ಕೋಟಿಕೆರೆ ಮೋರ್ಲ ಗಿರೀಶ್ ಶಾಳ್ವೆರ್ನರ್ಲೆಗ್ ನಾವೆರ್ದು ಒಂಜಿ ಸಾಲ ಎತ್ತು ಬೇಗ ಬಿಡ್ತಾರಂದ್ ಬಂಡ ಒಮ್ಮ ನಿಮಿಷ ಆ ಸಾಲ ಬಿಡ್ತು ನಾನು ಬಲೆ ಬಲೆ ಸಮ ಮಲ್ಪಲೆಪ್ಪ ಅಂಬಿ ಪಾಡು ನಂದೆ ಬುಕನಿಗಳು ಈ ನಮನೆ ಮಲ್ತ ಅಂಬಿ ಪಾಡು ಅಂದಿಪ್ಪುಂಡವು ಕೋಟಿಕೆರೆ ಮೋರ್ಲ ಗಿರೀಶ್ ಶಾಳ್ವೆರ್ಗೆ ಚೆನ್ನೈ ಕರೆ ಕೋಟಗಿಲಿಯಾರ ಹಂಡಿಕೆರೆ ವಸಂತ್ ಕುಮಾರ್ ಶೆಟ್ಟಿ ಕೋಟಿಕರುತ್ತ ಮೋರ್ಲ ಗಿರೀಶ್ ಶಾಳ್ವೆರ್ನರ್ಲು ಮೋರ್ಲ ಗಿರೀಶ್ ಶಾಳ್ವೆರ್ನ 1466 1502 ಭಾಗವಹಿಸಿ ಹೆಣ್ಮ ಜೊತೆ ಅಡ್ಡಬಲಾದಿರಲಿ 4 ಜೊತೆ ಕೂಟೋಡಿರ್ತಾರಣ್ಣ ಸೆಮಿಫೈನಲ್ ಕರೆದೆಪ್ಪರ ವೇಣೂರು 3 ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರನ ವೇಣೂರು 3 ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರನ ಬಿಯರ್ಲನ ಪ್ರವಾದ ವೇಣೂರು 3 ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರು ಪೆರಿಯಾವ ಗುತ್ತು ಜಗದೀಶ್ ಗಟ್ಯಾಲ್ ಮೋರ್ಲ ಗಿರೀಶ್ ಆಳ್ವೇರ್ ಬರ್ಬರ ನಾರ್ದಾಗ ಬರ್ತಾರೆ ಇರುವೈಲ್ ಪಾಣಿಲ ಬಾಡ ಪೂಜಾರನ ಉಜ ನಂಬರ್ದಲ್ಲೂ ಚೆನ್ನೈ ಕಿರೀಟುಲ್ಲ ಕೋಟೆ ಕಿರೀಟ ಬೆಳುವಾಯಿ ಕುರಂತ ಬೆಟ್ಟು ನಿಹಾಲ್ ಅಹಮದ್ ನೀರ್ಲುಲ್ಲ ಅದು ಬರೀಕ್ ಬೋಳದು ಗೊತ್ತು ಸತೀಶ್ ಶೆಟ್ಟರ್ನ ರೆಡ್ಡ ನಂಬರ್ದಲ್ಲೂ ಇರುವೈಲ್ ಪಾಣಿಲ ಬಾಡ ಪೂಜಾರ ರೆಡ್ಡ ನಂಬರ್ದಲ್ಲೂ ತಯಾರು ಪೋಡಣ ಬರೀಕ ರಾಯಶೀತಲಾಗರಿ ರೂಪಾ ರಾಜೇಶ್ ಶೆಟ್ಟರ್ ಉಂಜ ನಂಬರ್ದಿರಲ್ಲ ಪಟ್ಟೆ ಬೀಜೊಟ್ಟು ಪ್ರಶಾಂತ್ ಶೆಟ್ಟರ್ ನೀರ್ಲುಲ್ಲ ತಯಾರು ಪೋಡು ಬೆರೀಕ ಬಲದ ಮಲ್ಲ ಇರಲ್ಲ ಒಂಜಿ ಸಾಲು ಕೊಳಕೇರುತ್ತೂರ ಭಾಸ್ಕರ ಸುಬ್ಬಯ್ಯ ಕೊಟ್ಟಿಯಂಡ್ರಲ್ಲ ಮಿಜಾರು ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ರೆಡ್ಡ ನಂಬರ್ದಿರಲ್ಲ ತಯಾರು ಬರೋಡಣ ಹಲೋ ಓ ಅಣ್ಣ ಒಂಚೂರು ಬರತ್ಲೆ ಆ ಬರೀಕ್ ಹೊರ ಪೋದು ಬರ್ತನೆ ನಾನು ಆ ಬರೀಟ್ ಭಾರಿ ವಿಶೇಷ ಕಾರ್ಯಕ್ರಮಗಳು ನಡತೊಂದಿತ್ತನೆ ಖಾಲಿ ಅಣ್ಣ ಕೆಲವದಾಗಲ್ಲ ಖಾಲಿ ಭಾರಿ ಪೋರ್ಷನ್ ಇತ್ತನಾಗ್ಲಿ ಪಿರಬರ್ನಾಗ
ಮೋನೆ ತೋರ ಬೆಜ್ಜಿ ದಾದ ತೂಕ ಅಂದ್ಪೋಯ್ನಿ ಅಲ್ಪ ಪಂಡೇರಿ ಇರುತ್ತೋಡ್ ಚಣ್ಣ ಮೂಲು ಪೆರಮಲ್ ಪ್ಲೇ ತುಕ ಅಲ್ಲ. ಪೆರಮಲ್ ತರ ಓ ಕೋಟಿ ಕರೆಕ್ಟ್ ಇರುವೈಲ್ ಪಾಣಿಲ ಬಾಡ ಪೂಜಾರ ಉಂಜೆ ನಂಬರ್ದವ್ರು ಚೆನ್ನೈ ಕೆರೆಟುಲ್ಲ ಹಾ ಕೋಟೆ ಕೆರೆಟ್ ಬೆಳುವಾಯಿ ಕುರಂತ ಬೆಟ್ಟು ನಿಹಾಲ್ ಅಹಮದ್ ಇರ್ಲುಲ್ಲ అని ಬೆರೆತ ಸಾಲ ಬೋರದ ಗೊತ್ತು ಸತೀಶ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲ ಇರುವಾಯಿಲ್ ಪಾಂಡ್ಲ ಬಾಡ ಪೂಜಾರಿನ 2ನೇ ನಂಬರ್ಲನ ಅನ್ನನ್ ಇರುವಾಯಿಲ್ ಪಾಂಡ್ಲದ 1ನೇ ನಂಬರ್ದಲ್ಲ 2ನೇ ನಂಬರ್ದಲ್ಲ ಎರ್ಲೇನ್ ಗಿಡವನಾಗ್ಲಿ ಬೇತೆ ಬೇತೆನಾ ಅನ್ನನ್ ಹಾ ವಾ ಕಾರಣಗಳ ಇತ್ತು ಬರ್ತೆ ಎಂಗ್ಲು ಫೈನಲ್ ದೇರ್ಲು ಕರೆಕ್ಕೆ ಜತ್ತೋಡಣ್ಣ ಬಾರಿ ನಿಧಾನ V4 ತಗಲ್ನ ಕಾರ್ಕಳ ಸೈಡ್ಗೆ ಚಾನಲ್ ಕನೆಕ್ಷನ್ ಇಜ್ಜ ನಿಖಲ್ನ ಲಿಂಕ್ ನೋಡಿ V4 ಚಾನೆಲ್ ನವರ ಬಗ್ಗೆ ಒಂದು ಮಾಹಿತಿ ಬರ್ತಾ ಇದೆ ಈ ಭಾಗದಲ್ಲೆಲ್ಲ ಸಿಗ್ತಾ ಇದೆ ಕಾರ್ಕಳ ವಿಭಾಗದಲ್ಲಿ ಸಿಗ್ತಾ ಇಲ್ಲ ಇದು ಸತ್ಯವಾ ಇಲ್ಲದೆ ಇದ್ರೆ ಕಾರಣ ನಾವು ತಿಳಿದುಕೊಳ್ಬೋದಾ ದಯಬಣ್ಣ ನಿಗ್ಲೆಗೋಸ್ಕರನೇ ಅವ್ರು ನಿದ್ರೆ ಬರ್ತಕ್ಕೆ ಹಾತೊಂದುಲ್ಲೇರು ನೆತ್ತ ಬೆರ್ತ ಸಾಲ್ದ್ಗ ರಾಯಿ ಶೀತಲಾಗರಿದಾಗಲ್ಲ ಪಟ್ಟೆ ಬೀಜೊಟ್ಟದಾಗಲ್ಲ ಬರ್ಲೇನಾ ತಾಂತ್ರಿಕ ಅಡಚಣೆನ ಅತ್ತ ಲಿಂಕ್ ದೇವ್ದಾರ ಓ ಜಾಲಿ ಕಾರ್ಕಳ ಏರಿಯಾಗೂ ತೋಜುಜಿಗೆ ಎಂಗ್ಲಿಗೆ ಸಮರ್ಪಕమైన ಒಂದು ಉತ್ತರ ಬೋಡು ಕರೆಕ್ಟ್ ಬೆಳುವಾಯಿ ಕೊರಂತ ಬೆಟ್ಟು ನಿಹಾಲ್ ಅಹಮದ್ ಕೋಟಿ ಕ್ಯಾರೆಕ್ಟರ್ ಚೆನ್ನೈಕರ ಇರುವಾಯಿಲ್ ಪಾಂಡ್ಲ ಬಾಡ ಪೂಜಾರನ 1ನೇ ನಂಬರ್ ತೆರಲಿಗೆ ಅಣ್ಣ ಬಿಟ್ರಿನಿ ರೆಡ್ ಪಾಲ್ದಾಗಲ್ಲ ಬಲಿ ಒಟ್ಟು ಬಲಿ ಬಿಡ್ ಬರುತ್ತೆ ಅನ್ನನ್ ಅಡ್ಡಬಲ ಆಯ್ತು ಸೆಮಿಫೈನಲ್ ದ ಕರೆದೆತ್ತಿರು ಬಿಡ್ತಾರೆ ಕೋಟಿಕರೆ ಬೆಳವಾಯಿ ಕೊರಂತ ಬೆಟ್ಟಕ್ಕೂ ಚೆನ್ನೈಕರೆ ಇರುವಾಯಿಲು ಪಾಂಡ್ಯಗೆ ಚೆನ್ನೈಕರತ್ತ ಇರುವಾಯಿಲು ಪಾಂಡ್ಯಲ ಬಡ ಪೂಜಾರನ 1ನೇ ನಂಬರ್ ತರಲು 13:65 14:44 ಡಬಲ್ ಆಯ್ತು ಸಾಲ್ಬನ್ಲೆ ಎಂಚಾಣಂದ ಹಲೋ ಓ ಕರೆಕ್ಟ್ ಬರ್ತಾರೆ ಕೋಟಿಕರೆ ಇರುವಾಯಿಲ್ ಪಾಂಡ್ಲ ಬಾಡ ಪೂಜಾರನ 2ನೇ ನಂಬರ್ ತೆರಲಿಗೆ ಚೆನ್ನೈಕರೆ ಬೊಳದ ಗೊತ್ತು ಸತೀಶ್ ಶೆಟ್ಟರ್ ಮತ್ತು ರಾಯಿ ಶೀತಲ್ದಾಗಲ್ಲ ಪಟ್ಟೆ ಬೀಜೊಟ್ಟದಾಗಲ್ಲ ಬರೋಣ ರಾಯಿ ಶೀತಲಾಗರಿ ರೂಪರಾಜ ಶೆಟ್ರ 1ನೇ ನಂಬರ್ ದೇವ್ರಲ್ಲ ಪಟ್ಟೆ ಬೀಜೊಟ್ಟು ಪ್ರಶಾಂತ್ ಶೆಟ್ರಲ್ಲ ಬರಡು ಕರೆಕಾಲ್ಯ ಹಲೋ ಕರೆಕಾಲಿ ರಾಯಿ ಶೀತಲ್ದಾಗಲ್ಲ ಪಟ್ಟೆ ಬೀಜೊಟ್ಟದಾಗಲ್ಲ ಬರೋಣ ಹಲೋ ಓ ಇತ್ತ ಚೇಂಜ್ ಮಾಡ್ತಾನ ಯಾಕಡೆ ಬಂತನ ಪಂತ ಅಣ್ಣ ರಾಯಿ ಶೀತಳಗರಿ ರೂಪ ರಾಜೇಶ್ ಶೆಟ್ಟರ್ನ 1ನೇ ನಂಬರ್ ತೆರಲಿಕ್ಕೆ ಕೋಟಿಕರೆ ಪಟ್ಟ ಬಿದ್ದೊಟ್ಟು ಪ್ರಶಾಂತ್ ಶೆಟ್ಟರ್ಗೆ ಚೆನ್ನೈಕರೆ ಬತ್ತಾರ ಅವ್ರಲ್ಲ ಬತ್ತಾನ ಇಜ್ಜಿ ಬರಡು ಅಡ್ಡಬಲ ಆಯ್ದಾಗಲೇ ಸೆಮಿಫೈನಲ್ ದ ಕರೆ ಜತ್ತಿರಿ ಎಂಚ
3 ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರನ್ನ 2ನೇ ನಂಬರ್ ತೆರಲಿಗೆ ಕೋಟಿಕರೆ ಪೆರಿಯಾವು ಗುತ್ತು ಜಗದೀಶ್ ಗಟ್ಟಿಯರಿಗೆ ಚೆನ್ನೈಕರೆ ಮಂದಾರ್ಥ ಶಿರೂರು ಗೋಪಾಲ್ ನಾಯ್ಕರು ವೇಣೂರು 3 ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರನ್ನ 2ನೇ ನಂಬರ್ ತೆರಲಿಲ್ಲ ಮುಳಿಕಾರ ಕೆವಡೇಲು ಅಣ್ಣಿದೇವಾಡಿಗರು ಪೆರಿಯಾವು ಗುತ್ತು ಜಗದೀಶ್ ಗಟ್ಟಿಯರ್ನ ಇರಲಿ ಗಿಡಾಬಿರು ವೇಣೂರು 3 ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರನ್ನ 1ನೇ ನಂಬರ್ ತೆರಲಿಲ್ಲ ಮೋರ್ಲ ಗಿರೀಶ್ ಆಳ್ವೆರೆಗಿಲ್ಲ ಕೋಟಿಕರೆ ಮುಳಿಕಾರು ಮೋರ್ಲ ಗಿರೀಶ್ ಆಳ್ವೆರೆಗಿ ಚೆನ್ನೈಕರೆ ವೇಣೂರು 3 ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರನ್ನ 1ನೇ ನಂಬರ್ ತೆರಲಿಕ್ಕೆ ಹಲೋ ಬತ್ತಾರಾ ಪಟ್ಟೆ ಬೀಜೊಟ್ಟು ತಗಲು ಬತ್ತೆ ರಾಜ್ ಶೀತಲ್ ತಗಲು ಬರೋಡಣ ಅಣ್ಣ ಪೋಡು ಸಾವ್ಯ ಗಂಗಯ್ಯ ಪೂಜಾರು ವೇಣೂರು 3 ಕೋಡಿ ತೆರಲಿಲ್ಲ ಮುಳಿಕಾರ ಅಣಿದೇವಾಡಿಗರು ಮೋರ್ಲ ತೆರಲಿಲ್ಲ ಗಿಡ ಬೇರೆ ಈ ವರ್ಷದ ಕಂಬಳಡು ವಿಶೇಷವಾದ ಅಡ್ಡಫಲ ಇದಾಗಲಿಗೆ ಪ್ರಥಮ ಬಹುಮಾನ 2 ಪವನ ದ್ವಿತೀಯ ಬಹುಮಾನ 1 ಪವನ ಎಡಮ ಸಂಖ್ಯೆಗೆ ಮುಟ್ಟನೆ ಹಿಡಿದ ಹತ್ರ ಒಂದು ವಿಶೇಷವಾದ ಸಂದರ್ಭ ಹಲೋ ಹಲೋ ಬತ್ತಾರ ರಾಯಿ ಸಿತ್ತಲ್ದಾಗ ಬತ್ತಾರ ಈಜೀಜ್ ಬರೋಡು ಅಣ್ಣ ಆಯ್ತು ಬೆರ್ಸಾಲ್ ತಗಲು ಬೋಳದ ಗೊತ್ತು ತಗಲ್ಲ ಇರುವೆಲ್ ಪಾನೆಲ್ ತಗಲ್ಲ ನಿಖಿಲ ತಯಾರು ಪೋಡಣ ಅಣ್ಣ ರಾಯಿ ಶೀತಲಾಗಡಿ ರೂಪ ರಾಜಶೇಖರ 1ನೇ ನಂಬರ್ ದೇರ್ಲು ಅಣ್ಣ ಸಾಕಾರ ಕೊರಡಣ್ಣ ಅಣ್ಣ ರಾಯಿ ಶೀತಲ್ ತಗಲು ಅಲ್ಲ ಬತ್ತೀರ ರಾಯಿ ಸಿತ್ತಲ್ದಾಗಲೇ ಇಜ್ಜಪ್ಪ ಪ್ರತಿ ಕಂಬಳ ಅಕಲ್ ಸಮಸ್ಯೆ ಇತ್ತನ ನೀವು ದಾಯಕಂದು ಗೊತ್ತಾಪಜಪ್ಪ ರಾಯಿ ಶೀತಲ ಗಿಡವನಾರ ಬೋಲು ಕಚ್ಚಬಾರ್ದಾತನ ಎರ್ಲು ಬೈ ಜನಲ್ಲ ಕರೆಕ್ ಹಲೋ ಓ ಯಾನ ಒಂತ ಬರ್ತು ದುಮ್ಮು ಬರಣಗ ಆರು ಒಂಜಿ ವೆಹಿಕಲ್ ಜತ್ತದ ಒಂಜಿ ಇಲ್ಲಡೆ ಪೋಪನ ತೂತೆ ಮುಲ್ಪನೆ ಬತ್ತಿಪ್ಪಡತೆ ಇತ್ತು ಬರ್ತು ಬತ್ತಿಪ್ಪಿರು ಹಾ ಅಂಡ ಇತ್ತೆ ಲೆಪ್ಪುನ ನಮ್ಮ ಇರುತ್ತು ಯಜಮಾನನ ಪುದರ್ ಪಂಡದೇ ಲೆಪ್ಪೊಡತ್ತ ಲೆಪ್ಪೆ ರ್ಯಾಪುಜಿ ಐಟ್ ಸಾಕಾರಿ ವರ್ಗ ಅಂದ್ ಉಲ್ಲೇರತ್ತ ಅಕ್ಕಲಿಗೆ ಜವಾಬ್ದಾರಿ ಜಗಡ್ನು ಬರೋತ್ತ ಬೊಕ ಕಾರ್ಕಳ ಸೈಡಿಗೆ ದಾದಗೆಣ್ಣ ದಾನೆ ಕಾರಣ ತೋಜಂದ ಇಪ್ಪರ ಕಾರಣದಾದ ನಿಖಿಲ್ನ ಲಿಂಕ್ ದೇವುದರ ಓ ಫೋನ್ ಮಲ್ತೊಂದುಲ್ಲರ ಜನಕುಲ್ ಮತ್ತೆ ಇರ್ಲೋಲ್ಲ ಅಣ್ಣ ರಾಯ ಶೀತಲದ ಈ ನಮ್ಮನೆ ಅಂಡ ಇಂಚ ಅಣ್ಣ ಕಂಬಳ ಬೇಗ ಮುಗ್ಗಿನು ಅತ್ತ ಈ ನಮ್ಮನೆ ಎಂದ್ ಪಂಡಂದು ಹಾ ಕಂಬಳ ಸಂಘಟನೆ ಮಲ್ಪನಕ್ಲೆಗ್ಲ ಕಂಬಳ ಜವಾಬ್ದಾರಿ ವಹಿಸನ್ನಕ್ಲೆಗ್ಲ ಕಂಬಳ ಬೇಗ ಮುಗ್ಗಿಡು ಬೊಕ್ಕದಕ್ಲೆ ಏರೆಗ್ಲ ಜವಾಬ್ದಾರಿ ದಾಂತಲೆಗ ಮಲ್ತೊಂದುಲ್ಲೇರು ಮಕ್ಕಳು ದಾದರ್ತಣ್ಣ ಒಂದು ರಾಯ ಶೀತಲದಾಗ್ಲು ಏರಿ ಜನ ಇತ್ತೆ ಹಲೋ ಓ ಅಲ್ಪ ನಿಖಿಲೆ ಕೆಂಪು ನಮ್ಮನ ವಾಲಂಟಿಯರ್ಸ್ ಮುಂಡಾಸ್ತಾಗಲೇ ಇಪ್ಪನು ನಿಗ್ಲವರ ತಿರ್ತು ಬರೋಲಿ ಅಲ್ಪಡ್ದೆ ನೆನ್ನೆ ಎರ್ಲೇನ್ ಪತ್ತೊಮ್ಮಲೆ ನಿಗುಲ ಅವಳು ದಾದ ಮಲ್ಪರು ನಿಗ್ಲ ಅವಳು ಅಲ್ಪ ಪೊಂಜ ಊತೊಂದು ಯಜಮಾನ್ರು ಬತ್ತೇರಿ ಎರ್ಲು ತೋಜೊಂದುಲ್ಲ ಎಂಗ್ಲೆಗ್ ಗಿಡವನವ್ರು ಬೈದೇರಿ ನಿಗ್ಲ ಅವಳು ದಾದ ಮಲ್ಪಲು ಡೌಡ್ರು ಬಲೆ ವಾಲಂಟಿಯರ್ಸ್ ನಿಗಲೇ ಲಕ್ಕಿಜಾರಂಡ ಆ ಒಂಜಿ ಆ ಬಣ್ಣದ ಸಾಲುಗಾರ ಒಂಜಿ ಮರ್ಯಾದೆ ಕೊರಡ್ತಣ್ಣ ಆ ಕುರ್ಚೋಡೆ ಬತ್ತಂಬ ನೀರು ಇಲ್ಲಾಡ್ ಬತ್ತಬಹುದು ನಾವು ಇರ್ ಬರ್ನಾಗ
ಅಂದಿತ್ತು ಎರು ನಲ್ಲ ಬರೊಂದಿಜ್ಜತ್ತ ಅತಿ ಎಂಗ್ಲು ಶೇಖರ ಜಕಾರ ಎಂಕ್ಲ್ನ ಸಾಕಾರದ ಆಲೋಚನ ನಿಖಿಲ್ನ ಅಡ್ಜಸ್ಟ್ಮೆಂಟ್ಗೆ ಎಂಕ್ಲು ಮಲ್ಪುಡಿ ಎಂಕ್ಲೆಗೆ ದಾಲ ವಿಷಯ ಇಜ್ಜಿ ನಿಖಿಲೆಗೆ ಗಿಡವ್ ನಕಲ ಅಡ್ಜಸ್ಟ್ಮೆಂಟ್ ಬೊಕ್ಕೊಂಜಿ ಕೊಡೊಂಜಿ ನಿಖಿಲು ಎಂಕ್ಲ ಪಂಪಿನಿ ಅವು ಮಾತೇರ್ಲ ಅಂತದ್ದು ಮಾತೇರ್ನ ಸಮಸ್ಯೆಗಳೇ ಎಂಕ್ಲು ಉತ್ತರ ಕೊಡು ಮೂಲು ಅಂಚೆ ಇಜ್ಜವು ಅಂಚೆ ಚರ್ಚೆ ಮಲ್ಪೇರ್ನೇ ಇಜ್ಜಿ ಹೊಂದಾಣಿಕೆ ಏನು ಬಣ್ಣ ಮಾತೇರ್ಲ ಹೊಂದಾಣಿಕೆ ಮಲ್ತ ನೋಡು ಬಚ್ಚೇರಿ ಎರ್ಲು ಬಚ್ಚೇರಿ ಬತ್ತೇರ್ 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 ಹಾ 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 ಆರಡೆ ಪೋದು ಬತ್ತೇರಿ ಬರ್ಸ ಯಾನ ಆ ಬರಿಟ್ಟು ಪೋಯ್ನಿ ರಾಜೀವ್ ಶೆಟ್ರ ಓ ಹೊರ ಆ ಬರಿಕಿತ್ತ ಬತ್ತೇತ ಅಂದು ಬರ್ನಾಗ ಒಂಜ 2 ಮಿನಿಟ್ ಒಂಜಿ ಕಡ್ಡಿಟ್ಟು ಉತ್ತ್ಯ ಹಾ ಅಲ್ಪಡುಂಡ ಇವಡುಂಡ ಮುಪ್ಪಡುಂಡ ಅನ್ನಡ ತೊಂದಿತ್ತಂದು ಒಂಜಿ 2 ಮಿನಿಟ್ ಉತ್ತ್ಯ ಅಕಲ್ನ ಪ್ರಪಂಚನೇ ಬೇತೆ ಪ್ರಪಂಚನೇ ಬೇತೆ ಪೋನಾಗ ಭಾರಿ ಗಲಾಟೆ ಹೋಗ್ತಾನೆ ಪಿರ ಬರ್ನಾಗ ಒಡಬತ್ತೇರೆ ಗೊತ್ತಿಚ್ಚು ಅಕಲಿಗೆ ಕಂಬಳ ಏತು ತಡ ಅನ್ಲ ಹಾಕೊಂಡು ಏತು ಬೇಗ ಅನ್ಲ ಅಕಲಿಗೆ ದಲ್ಲ ಸಮಸ್ಯೆ ಗುರುಜಿ ಅಲಕ್ಕ ಖಾಲಿ ಆತೀರ್ ಮಾತ್ರ ಕೋಟಿಕರಟೆ ರಾಯಿ ಶೀತಲ ಸಾಯಿ ಎಸ್ಟೇಟ್ ರೂಪ ರಾಜೇಶ್ ಶೆಟ್ರನ ಚೆನ್ನಾಗರೆ ಪಟ್ಟ ಬಿಜ್ಜೊಟ್ಟ ಪ್ರಶಾಂತ್ ಶೆಟ್ರನಿರ್ಲಿಕ್ಕೆ ಹೊರ ಗಿಡವನಾಗೆಲ್ಲ ಒಂದು ಪಂಡ ಎಡ ಬಲೆ ಬಲೆ ಸರಿ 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 ಶೇಖರ ಜಕ್ಕಾರ್ ಮುಲ್ಪೊಳ್ಳೇರು ಕಂಬಳ ಬೂಕ 5 ಕೂಡ ಬಿಡುಗಡೆ ಆಸಕ್ತಿ ಇತ್ತನಾಗಲೇ ಶೇಖರ ಜಕ್ಕಾರೇ ಮುಲ್ಪೊಳ್ಳೇರು ನಮ್ಮಡಪ್ಪ ಆರಿನ ಕಾಂಟ್ಯಾಕ್ಟ್ ಮಲ್ತದಾರ್ನ ಪುಸ್ತಕ ಬೋರ್ಡ್ ಅಂಡ ನಿಗಲ್ದೈತ ನೋಡಿ ಬೊಕ್ಕ ಆರ್ನ ನಂಬರ್ ಮತ ನಿಗಲ್ದೈಪು ಓಲ್ತಿಕೊಂಡು ದಾದನ್ ತೆರಿಯೋನ್ಲೆ ನೆತ್ತ ಬೆಡ್ ಸಾಲದಾಗಲ್ಲ ಬೋಳದ ಗೊತ್ತದಾಗಲ್ಲ ಇರುವೆಲ್ ಪಾಟೀಲ್ದಾಗಲ್ಲ ಬರೋಡು ಇರುವೆಲ್ ಪಾಟೀಲ್ದಾಗಲ್ಲ ಬರೋಡು ಬೋಳದ ಗೊತ್ತದಾಗಲ್ಲ ಉಳ್ಳೇರು ಲೆಪ್ಪನಾಗ ನಿಗಲು ಕರೆಕ್ ಬತ್ತಿ ಜರ್ಡ ಎರ್ಲು ಬತ್ತಂಡಲ ಗಿಡಪನಾಗ್ಲಿಜ್ಜೇರ್ನ ನೆಕ್ ಮಾತ ದಾದ ಪರಿಹಾರ ಬಲಿ ಬಲಿ ಬುಟ್ರೇನೆ ರೆಡ್ ಬಲ್ಲ ಒಟ್ಟು ಬಲೆ ತುಕ ಅಣ್ಣ ಈರು ಎದುರಾತನ ಉತ್ತುದಣ ನೂತ್ತ 45 ಮೀಟರ್ ಉದ್ದದ ಕರೆ 135 ಮೀಟರ್ ಸೆನ್ಸಾರ್ ಕೆಲಸ ಮಲ್ತೊಂದುಂಡು ಬೇತ ಮಾತ್ರ ಜಾಗ ಕಡಿಮೆ ಇತ್ತನ ಹಿಡ್ದಾತ್ರ ಉದ್ದ ಕಡಿಮೆ ಇತ್ತನ ದಾತ್ರ 125 ಮೀಟರ್ ಗದಿ ಇದ್ದಿತ್ತನ್ನ ಮುಲ್ಪ 135 ಮೀಟರ್ಗೆ ಸೆನ್ಸಾರ್ ದಿತ್ತ ಹಾ ಕೋಟದ ಜನಕ್ಕೂ ಬೇತೆ ಇಲ್ಲಿ ಬತ್ತನಕಲ್ ಬೇತೆ ಬರಂದುಲ್ಲಿರು ಅಣ್ಣ
ನಿಖಿಲ ಕೇಸರಿ ಮುಂಡಸ್ತಗಲ ಅವ್ಲು ಏರ್ಲ ಇಪ್ಪರ ಬಲ್ಲಿಂದ ಪಂಡ ನಿಖಿಲ ಹಠ ಉಂಡ ಅತ್ತ ನಿಖಿಲಕ್ಕೆ ಬೇತ ನಮ್ಮನ್ನ ಜನ ಗಡಪಡುಡ ನಿಖಿಲ ಆಂಜ ಅಂದ ಅಣ್ಣ ತಿರ್ತು ಬರಡು ಪುಣ್ಯ ಅಂಡ ಒತ್ತೋಲಿ ನಿಖಿಲ ಅಗತ್ಯ ಇಜ್ಜವಳು ಮಿತ್ತೆ ಏರ್ನಲ್ಲ ಬೇಜಾರ್ ಮಲ್ಪರಜ್ಜಿ ಯಾನ್ ಕೋಟೆನೆ ಬಂತೆ ಪುಟ್ಟಿನ ರಟ್ಟಪಾಲ್ದಾಗಲ್ಲ ತಬುರಗಲ ಒಂಜೆ ಕೂಪೇರಗಲ ಒಂಜೆ ಆ ಪುಣ್ಯನಕಲ್ ಕುಲ್ಲೆ ಅಣ್ಣ ಮೇರಿತ್ತೆ ಎದುರು ಒಂಜಿ ಗಡ್ಡದಾರ ಕೈದಿದು ಕುಲ್ದಿರತ್ತೆ ಯಾರನ್ನ ಕತೆ ದಾದ ಅಣ್ಣ ಈರ್ನ ಇಲ್ಲಡಲ್ಲ ತಂಬೋಲೆ ಕುಲ್ಲಾಡಂದಂಡ ಯಾನ್ ಇತ್ತ ಬನ್ನಿ ತಬರಗಲ ಒಂಜೆ ಕುಬೇರಗಲ ಒಂಜೆ ಕಾನೂನು ಒಂದು ಸ್ವಾಮಿ ಏನ ಲೆಕ್ಕನೆ ಬೋರ್ಮಂಡದಾರೆ ಹತ್ತು ಬಡ್ಚಣ್ಣ ಆರ್ ಜಪ್ಪೇರಿ ಆ ಸ್ವಾಮಿ ನಿಗಲು ಕಲ್ಯಾಣ ಮಂಟಪಗಳು ತಂಬೋಲೆ ಹಲೋ ಹಲೋ ಅಲ್ಲಿ ಗಂಡಸರಿಗೆ ನಿಲ್ಲಿಕ್ಕೆ ಅವಕಾಶ ಇಲ್ಲ ಸರ್ ಹೆಂಗಸರು ಕೆಳಗೆ ಹೇಳ್ತಾರೆ ನಾವು ಜವಾಬ್ದಾರಲ್ಲ ಅಗ್ಳಿಗೆ ಒಂದೇನು ಪಂಡತೆ ಕೋಡೆ ಬಸ್ಸದ ಸೀಟದ ಕತೆ ಮಹಿಳೆಯರಿಗೆ ಸೀಟ್ ಬಾಡ್ದಿ ಪುನಃ ಇಟ್ಟುವರೆಗೆ ಕುಲ್ಲುನ್ ಬರೀಟ್ ಕೂಡ ಪಿರಾದ ಸೀಟ್ ಇಟ್ಲ ಮೊಗ್ಗಲೇ ಕುಲ್ಲುನ್ಬೋದು ಪೊಂಜವೇ ಆಂಜೋ ಕುಲ್ಲರ ಗೊತ್ತಿಜ್ಜಿ ಪೂರ ಮೊಗ್ಗಲನೇ ಸಾಮ್ರಾಜ್ಯ ತರ್ಲೆ ಅರೆಗೊಂಚೂರು ಆರನ ಮಿಸಸ್ರ ಮತ್ತೆ ಪಾತ್ರೆ ಉಂಡು ಪಾತ್ರದ ಆರೇನ ಆರು ತೀರ್ಥ ಬರಲ್ಲ ಬುಡದಿ ಆರೇನ ಮಿಸಸ್ ಅಂದಂಡ ಆರು ಕಡಪುಡ ತಯಾರುಳ್ಳ ಜಂತು ಉಡತೆ ಆರಿಗೆ ವಿಷಯ ಗೊತ್ತಾ ಸುತ್ತ ತುಯ್ಯರ ಅಂದ ಬನ್ನಿ ಅಣ್ಣ ನೀವು ಕೆಳಗೆ ಬನ್ನಿ ಆರ್ನ ಮಂಡೆಗಳದ ಎನ್ನ ಬೋರ್ ಮಂಡೆ ಎನ್ನ ಲೆಕ್ಕನೇ ಉಂಡಾರ್ನ ದುಂಬ ಹಾಕದ ಪಾಪ ಬಲೆ ಹೆಂಗಸರು ಕೆಳಗಿದ್ದವರು ಬುಡ್ಪವ ಮೇಲೆ ಹೋಗ್ಬೇಕು ಹಾ ಬಿಡ್ಬೇಡ ಆ, ಒಂದು ಮಿನಿಟ್ ಇತ್ತ ಉಂದ ಹೊಡಂಗ್ಲೆ ಕೋಟಿ ಕರೆಕ್ಟ್ ರಾಯಿ ಸೀತಾಳಕರೆ ರೂಪ ರಾಜೇಶ್ ಶೆಟ್ಟರ್ನ ಒಂದೇ ನಂಬರ್ ತರಲು ಚೆನ್ನೈ ಕರೆ ಪಟ್ಟ ಬಿದ್ದೊಟ್ಟು ಪ್ರಶಾಂತ್ ಶೆಟ್ಟರ್ನ ಇರ್ಲಿ ಪನ್ಲ ಇತ್ತ ಬನ್ನಿ ನನ್ನ ಬೆರಿಕು ಹೋವೆ ಸಾಲು ಬಲ್ಲದ ಮಲ್ಲ ಸಾಲ್ ಪಂತನತ್ತ ನಾವೆರ್ದ ಮಲ್ಲ ಸಾಲದ ಬೆರಿಕೆ ಬಲ್ಲದ ಒಂಜಿ ಮಲ್ಲ ಸೆಮಿಫೈನಲ್ ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟಿ ಅಂದ್ರನಲ್ಲ ಮಿಜಾರ್ ಪ್ರಸಾದ್ ನಲ್ಲ ಶಕ್ತಿ ಪ್ರಸಾದ್ ಶೆಟ್ಟರ್ 2 ನಂಬರ್ ತರಲು ಗೇಟ್ ದಲ್ಲ ಬನ್ನಳು ಕೂಡ್ಲೆ ಆಯ್ತ ಬೆರಿಕೆ ನಾವೇ ಕೋಟಿ ಕರ್ರರಾಯಿಗೆ ಚೆನ್ನೈ ಕರೆ ಪಟ್ಟ ಬಿಜ್ಜೊಟ್ಟುಗು ಚೆನ್ನೈ ಕರತ್ತ ಪಟ್ಟ ಬಿಜ್ಜೊಟ್ಟು ಪ್ರಶಾಂತ್ ಶೆಟ್ರನ 13-34-14-22 ಹಲೋ ಓ ನಾವೆರ್ದ ಬರ್ತಾರತ್ತ ಸಾಲದ ಉಳ್ಳರತ್ತ ಉಲ್ಲೇರು ನಿನ್ನೆ ಬರೀಕ ಬಲ್ಲದ ಮಲ್ಲ ಒಂದು ಸಾಲು ನಿನ್ನೆ ಬರೀಕ ಬಲ್ಲದ ಮಲ್ಲ ಒಂದು ಸಾಲು ಮಹಿಳೆಯರು ಕೆಳಗೆ ಕೂತವರು ಇದ್ರೆ ಮೇಲೆ ಹೋಗ್ಬೇಕು ಮಹಿಳೆಯರು ಹೆಣ್ಣು ಮಕ್ಕಳು ಎಲ್ಲ ಸೇರಿತ್ತು ಅದರಲ್ಲಿ ಆರವರಿಗೆ ಮೊಬೈಲ್ ಪಾತ್ರ 11 ದಾದಮ್ಮ ಜೋಕುಲು ಮಿತ್ ಬೋಲೆ ದಾದ ಆಂಜೇನು ಮಿತ್ ಪಗ್ಗೆ ಉಂಡ ಎಂಗಳಿಗೆ ಬೋಳದು ಗೊತ್ತು ಸತೀಶ್ ಶೆಟ್ಟರ್ನ 2 ನಂಬರ್ ಇರ್ಲು ಚೆನ್ನೈ ಕೆರೆಟುಲ್ಲ ಕೋಟೆ ಕೆರೆಟ್ಟಿ ಇರುವೈಲ್ ಪಾಣಿಲ ಬಾಡ ಪೂಜಾರ್ನ 2 ನಂಬರ್ ಇರ್ಲಿಲ್ಲ ಇರುವೈಲ್ ಪಾಣಿಲ ಬಾಡ ಪೂಜಾರ್ನ 2 ನಂಬರ್ದ ನಾವರ್ದ ಮಲ್ಲ ಇರ್ಲಿಕ್ಕೆ ಕೋಟೆ ಕೆರೆ ಚೆನ್ನೈ ಕೆರೆ ಬೋಳದು ಗೊತ್ತು ಸತೀಶ್ ಶೆಟ್ಟರ್ನ 2 ನಂಬರ್ದ ನಾವರ್ದ ಮಲ್ಲ ಇರ್ಲಿಕ್ಕೆ ಗಿಡವನಾಗೆಲ್ಲ ಒಂದು ಪುದಾರ್ ಪನ್ಪರ ಪನ್ಪ ಹಾ ಹಲೋ ಆಕರಿ ಜಾಕರಿಜಿ ದಾನೆ ಅಣ್ಣ ಗಂತು ಅಂತಲೇ ಅಣ್ಣ ಹಲೋ ಹಲೋ ಗಿಡವನಾಗ್ಲಿ ಕರೆಕ್ಟ್ ಬೌದ್ಯರ ಬೈದರು ಉಲ್ಲೇರು ಬೊಕ್ಕ ದಾನೆ ಇರಾಗಲ ಪುದಾರ್ ಪನ್ರ ಪನ್ಪ ಹಾ ಬೋಳದು ಗೊತ್ತು ಸತೀಶ್ ಶೆಟ್ಟರ್ನ 2 ನಂಬರ್ದ ನಾವರ್ದ ಮಲ್ಲ ಇರ್ಲಿ ಇಂಗಡ ಬೇರೆ ಹೊಕ್ಕಾಡಿಗೋಳಿ ಹಕ್ಕೇರಿ ಸುರೇಶ್ ಎಂ ಶೆಟ್ರ್ ಅಣ್ಣ ಇರುವೈಲ್ ಪಾಣಿಲ ಬಾಡ ಪೂಜಾರ್ 2 ನಂಬರ್ದ ನಾವರ್ದ ಮಲ್ಲ ಇರ್ಲಿ ಇಂಗಡ ಬೇರೆ
ಅವ್ಳು ಏರ ಬೈಂದೂರು ವಿವೇಕರ್ ಆ ಹುಡುಗರು ಯಾರು ಅವರನ್ನು ಕೇಳಿಸಿ ಅಲ್ಪ ಮಿತ್ತು ಕುಳ್ತನಾಗಲೇ ಅವು ಪುಂಜೋಗುಲೆ ನಾವು ಏರ್ಲೆ ಪಡಿ ಜೋಕ್ಲೆ ಪಡಿ ನೀವು ಕೆಳಗೆ ಬರಬೇಕು ಅಲ್ಲಿ ಕೂತ್ಕೊಳ್ಳಿಕ್ಕಿಲ್ಲ ನಿಮ್ಮ ಮನೆಯವರಾದ್ರೂ ಕೂತ್ಕೊಳ್ಳಿಕ್ಕಿಲ್ಲ ಹಾ ಅಕ್ಕಲ ಒಂಜಿ ಜೋಕುಲ ತಂದೆ ಅಂಗಲೆ ಕೊಂಚ ಆರಾಮ ತಿಕ್ಕೊಂಡು ನೆಂದೇರಿ ನಾವ್ರ ಪಕ್ಕರ್ಲೇನಾ ಹಾ ಮಕ್ಕಳು ತಪ್ಪಿಸಿಕೊಂಡಿದ್ದಾರೆ ಅಂತ ಈಗಲೇ ಕುಡಬರಡಿ ಆರು ಬೊಂಬ ಇದ್ದಾರೆ ಕೆಳಗೆ ಮಹಿಳೆಯರಿದ್ರೆ ದಯವಿಟ್ಟು ಮೇಲಕ್ಕೆ ಹೋಗಿ ಹಲೋ ಓ ಏರ ನಾನು ಗಿಡವನು ಓ ಗಿಡವನಾಗ ಪುದಾರ್ ಪಂಡರ ಪಂಡೆ ಕೋಟೆ ಕರೆಕ್ಟ್ ಇರುವಲ್ ಪಾಂಡ್ಲ ಬಾಟ ಪೂಜಾರ ರೆಡ್ಡ ನಂಬರ್ ಉಳ್ಳದು ಏರ್ ಗಿಡ ಬೈಂದೂರು ವಿವೇಕರ್ ಇರುವೈಲ್ ಪಾಣಿಲ ಬಾಡ ಪೂಜಾರ್ನ ರೆಡ್ಡ ನಂಬರ್ದ ನಾವರ್ದ ಮಲ್ಲ ಇರ್ಲಂಗಿಡ ಬೇರೆ ಹಾ ಬೋಳದು ಗೊತ್ತು ಸತೀಶ್ ಶೆಟ್ರ ರೆಡ್ಡ ನಂಬರ್ದ ನಾವರ್ದ ಮಲ್ಲ ಇರ್ಲಂಗಿಡ ಬೇರೆ ಹೊಕ್ಕಾಡಿ ಗೋಳಿ ಹಕ್ಕೇರಿ ಸುರೇಶ್ ಎಂ ಶೆಟ್ರ್ ಈ ವರ್ಷದ 2018ನೇ ಇಸವಿದ ಕ್ರೀಡಾ ರತ್ನ ಪ್ರಶಸ್ತಿ ಪುರಸ್ಕೃತರು ಒಕ್ಕಾಡಿಗೋಳಿ ಹಕ್ಕೇರಿ ಸುರೇಶ್ ಶೆಟ್ರು ಕರಿನ ಇನಾಜಿ ವರ್ಷದ ಬೊಕ್ಕ ಬೋಳದ ಗೊತ್ತದಾಗಲಿಗೆ ವಿಶೇಷ ಬಹುಮಾನವನ್ನು ಕೊಣತ್ ಕೊಡ್ತಾರು ಒಕ್ಕಾಡಿಗೋಳಿ ಹಕ್ಕೇರಿ ಸುರೇಶ್ ಎಂ ಶೆಟ್ರು ಇರೋಲ್ ಪಾಂಡ್ಲ ಬಾಡಪೂಜಾರನ 2ನೇ ನಂಬರ್ ಇರಲಿನ ಗಿಡ ಬೇರೆ ಬೈಂದೂರು ವಿವೇಕರ್ ಬೈಂದೂರು ಬಾರಿ ಮಲ್ಲ ಪುದರಿ ಇವಡು ನಿಖಿಲ್ನ ಊರುಡು ಎಂಚನ ಗೊತ್ತಿಜ್ಜಿ ಮುರಣದ ದಿನೊಟ್ಟು ಅಗಲ ಊರಿಗೆ ಪೋನಾಗ ಊರು ಗಡಿಟ್ಟು ವಾಹನ ಮಲ್ತದೆ ಅಗಲಿನ ಮೆರವಣಿಗೆಗೆ ಬಿರುದು ಬಾವಳದ ಗೌರವ ಹೊಡ್ಕೊಂಡು ತಂದು ಬೋತೀರ ನಿಖಿಲ್ನ ಊರುಡು ಇತ್ತನಲ್ಲ ನಿಖಿಲ್ ಮಲ್ತಾರ ದಲ ಇಂಚಿನ ಹಲೋ ಓ ನೆನ್ನ ಬರೀತ ಬಲ್ಲುದ ಮಲ್ಲ ಗೆಲ್ಗೆಡ್ದಲ್ಲ ಬರ್ತೀರಾ ಕೊಳಕ್ಕೆ ಋತುರದಾಗಲು ಬರ್ತೀರಿ ಮಿಜಾವರ ಪ್ರಸಾದ ನಿಲಯದಾಗಲು ಬರೋಣ ಅಣ್ಣ ಪ್ರಸಾದ ನಿಲಯ ಮಿಜಾರೆ ನಿಗ್ಲಿ ಹೆಚ್ಚಾದ ತಡ ಬರ್ಪಾರ ಇನ್ನೊಂದು ಅಂಚ ಅವಕಾಶ ಕೊರಡ್ತಿ ಅದೇ ಬೆರಿಕ ನಾವರ್ದ ಎಲ್ಲಿ ಇರಲ್ಲ ಸಾಲು ನಕ್ರೆ ಮಹೋದರ ನಿವಾಸ ಈಶಾನಿ ತುಕ್ರ ಬಂಡಾರ್ಲ ಮರುಡಿ ಕೆಳಕಿನ ಮನೆ ಕೃತೇಶ್ ಅನ್ನಿ ಪೂಜಾರ ಒಂಜ ನಂಬರ್ ದೇವ್ರಲ್ಲ ಸಿದ್ದಕಟ್ಟಪಡು ಮೋಸ ಮನೆ ಸರೋಜಿನಿ ಸಂಜೀವ್ ಶೆಟ್ರನ 2ನೇ ನಂಬರ್ ದೇವ್ರಲ್ಲ ಮೂಡುಬಿದಿರೆ ನ್ಯೂ ಪಡಿವಾಲ್ ಮಿಥುನ್ ಬಿ ಶೆಟ್ರಲ್ಲ ಬೋಳ ಪಿಳಿಯಾರು ಜಯರಾಮ್ ಶೆಟ್ರಲ್ಲ ಸಿದ್ದಕಟ್ಟಪಡು ಮೋಸ ಮನೆ ಸರೋಜಿನಿ ಸಂಜೀವ್ ಶೆಟ್ರನ ಒಂಜ ನಂಬರ್ ದೇವ್ರಲ್ಲ ಕಾರಂಜಿ ಕೊಂಬೇಲು ಗೊತ್ತು ಪ್ರಶಾಂತ್ ಪೂಜಾರ್ಲ ನಂದಲಿಕೆ ಕಾಲೊಟ್ಟು ಸಂತೋಷ್ ದೇವ್ ಅಡಿಗೆರ್ಲ ತಯಾರದ ಬರೋಣ ಹಲೋ ಓ ಆ ನಾವೆರ್ದ ಎಲ್ಲಿ ಐಟು ಒಂಜಿ ನಂಬರ್ ಪಾಡ್ತು ಕೊಡ್ತೀರಿ ತುಲೆ ಸುರುತ ಒಂಜಿನ ಅಂಡ 2ನೇದ 5-6 ನಂಬರ್ ಅದಿರ್ಲು ಮೂಜಿನದ 3-4ದ 4ನೇದ 7-8 ಉಂಡ ನಿಖಲ್ನವ ಚೀಟಿಡ ನಂಬರ್ ಇಡೀ ನಂಬರ್ ಬತ್ತಿಜಿ ನಂಬರ್ ಒಂಚೂರು ಪನ್ನೆ ನಕ್ರದಾಗೆಲ್ಲ ಮರೋಡಿದಾಗೆಲ್ಲ ಸುರುಕು ಆ ಬೋಳದಾಗೆಲ್ಲ ಸಿದ್ದಕಟ್ಟದಾಗೆಲ್ಲ ಇಡ್ಬೇಕ ಆ ಸಿದ್ದಕಟ್ಟೆಲ್ಲ ಪೊಡುಂಬಲ ಮುಡುಬಿದ್ರೆಲ್ಲ ಇಡ್ಬೇಕ ಆ ಅನೇಕ ಕಾರಿಂಜದಾಗೆಲ್ಲ ನಂದಳಿಕೆದಾಗೆಲ್ಲ ಸರಿ ಕೋಟಿ ಕರಡಿ ಇರುವೈಲ್ ಪಾಣಿಲ ಬಾಡಪೂಜಾರ 2ನೇ ನಂಬರ್ ದಿಲು ಚೆನ್ನೈ ಕರಡಿ ಬೋಳದ ಗುತ್ತು ಸತೀಶ್ ಶೆಟ್ಟನ 2ನೇ ನಂಬರ್ ದಿರ್ಲು ನಾವಿರ್ದ ಮಲ್ಲ ವಿಭಾಗದ ಕ್ವಾರ್ಟರ್ ಫೈನಲ್ ಸಾಲ್ಡ್ ಸೆಮಿಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆಡುಲ್ಲಿರಿ ಕೋಟಿಕರ ಇರುವೈಲ್ ಪಾಣಿಲ ಬಾಡಪೂಜಾರ ನಿರ್ಲಿಗೆ ಚೆನ್ನೈ ಕರೆ ಬೋಳದ ಗುತ್ತು ಸತೀಶ್ ಶೆಟ್ಟನ 2ನೇ ನಂಬರ್ ದಿರ್ಲಿಗೆ 33 ಜೊತೆ ನಾವಿರ್ದ ಮಲ್ಲ ವಿಭಾಗದಿರ್ಲು ಭಾಗವಹಿಸುತ್ತೀರಿ ಸೆಮಿಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆಡು
ಬೋಳದ ಗುತ್ತು ಬಿ ಇರುವಾಯಿಲ್ ಪಾಣಿಲ ಬಿ. ನಾವೆದ್ದ ಮಲ್ಲೆರ್ಲನ ಈ ಸಾಲದ ಬೆರಿಕ್ ಬಲ್ಲದ ಮಲ್ಲ ವಿಭಾಗದ ಎಲ್ಲ ಯಜಮಾನರು ದಯವಿಟ್ಟು ಗಮನಿಸೋಡು. ಸೆಮಿಫೈನಲ್ ಸುರುತ ಸಾಲು ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅಂಡನ ಇರ್ಲಿಲ್ಲ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಸಿಟ್ಟಿನ ರಡ್ಡೆ ನಂಬರ್ ದಿರ್ಲಿಗೆ ಆಯ್ತಾ ಬೆರಿ ಮಿಜಾರ್ದಾಗ್ಲು ಬರೋಣ. ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 2ನೇ ನಂಬರ್ ದಿರ್ಲು ಬರಡು. ಬಲ್ಲದ ಮಲ್ಲ ವಿಭಾಗದ ಒಂಜಿ ಸೆಮಿಫೈನಲ್ ಬೆರಿಕ್ ನಾವಿರ್ದ ಎಲ್ಲೇ ವಿಭಾಗದ ಇರ್ಲೇನ ಸಾಲು. ಹಲೋ ಓ ಸಣ್ಣ ಪುಟ್ಟ ಬದಲಾವಣೆಯನ್ನು ನೀವು ಗಮನಿಸಿದ್ದಾರೆ ಎನ್ನುವ ಆ ಕೊಳಕೆ 20 ಮಿಜಾರು ಪ್ರಸಾದ್ ನಿಲಯ ಆಯ್ಕೊಳ್ಳಿಗೆ ನಾವಿರ್ದ ಎಲ್ಲೇ ಸಾಲ ಅತಿ ಅಂದ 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 ನಾವಿರ್ದ ಎಲ್ಲೇ ಸಾಲದ ಬಲ್ ಬೆರಿಕ್ ಕುಡಂಜಿ ಬಲ್ಲದ ಮಲ್ಲ ಹೊಸಬೆಟ್ಟು ಏರಿ ಮಾರ್ಲ ಮಿಜಾರು ಪ್ರಸಾದ್ ನಿಲಯ ಆ ಆಯ್ತ ಬೆರಿಕ್ ಅಡ್ಡಪಲಾದ ಒಂಜಿ ಸಾಲ್ ಎತ್ತ ನೋಡು. ಆಯ್ತ ಬೆರಿಕ್ ಬಲ್ಲುದ ಎಲ್ಲಿಯ ಒಂಜಿ ಸಾಲ್ ಆಯ್ತ ಬೆರಿಕ್ ಬಲ್ಲುದ ಬೊಕ್ಕೊಂಜಿ ಸಾಲ್. ತುಕ ಪಿರಮಲ್ ಪ್ಲೇ ತುಕ ಪಿರಮಲ್ ರಡ್ಡು ಬಾಲ್ದಗಳು ಒಟ್ಟು ಬಲಿ ಬುಡ್ರೆನೆ ಅನ ಅಡ್ಡಪಲಾದ ವಿಭಾಗದ 3 ಕೋಟಿ ಗಣೇಶ್ ನಾರಾಯಣ ಪಂಡಿತನ 2ನೇ ನಂಬರ್ ಇರ್ಲಿಲ್ಲ ಪೆರಿಯಾವ್ ಗುತ್ತು ಜಗದೀಶ್ ಗಟ್ಟಿ ಇರ್ಲಿಲ್ಲ ನಾವಿರ್ತ ಎಲ್ಲಿರ್ಲೇನ ಸಾಲದ ಬೆರಿಕ್ ನೀವು ಒಂಜಿ ಸಾಲದಾಗಲು ಬರೋಡನ್ನ ಸೆಮಿಫೈನಲ್ದ 3 ಕೋಟಿ ಗಣೇಶ್ ನಾರಾಯಣ ಪಂಡಿತರ್ನ ಬಿ ಪೆರಿಯಾವ್ ಗುತ್ತು ಜಗದೀಶ್ ಗಟ್ಟಿ ಅಲ್ದನ ನಾವಿರ್ದ ಎಲ್ಲೇ 4 ಸಾಲದ ಬೆರಿಕ್ ಬರೋಣಿಗಳು. ಹಲೋ ಓ ಅತ್ತ ಡೈರೆಕ್ಟ್ ಚಾನಲ್ ಫೋನ್ ದಿಜ್ಜಿಗೆ ಕಾರ್ಕಳ ಸೈಡ್ಗೆ ದಾದ ಫಾಲ್ಟ್ ಏರ್ನ ಫಾಲ್ಟ್ ತುಯ್ಯಾರಣ್ಣ ಕಾರ್ಕಳಗೆ ಫೋನ್ ದಿಜ್ಜಿ ಕೇಬಲು ಅಲ್ತ ಕೇಬಲ್ದಾಗಲೇ ಕೊಡ್ತಾರ ಕೇಬಲ್ ಕಟ್ ಆತನ ಓಲು ಓಲ್ಗೆ ಮೂಲೆ ನಮ್ಮ ಮೂಲೆನಾ ಸರಿ ಯಾವೊಂದು ಉಂಡ ರಿಪೇರಿ ಯಾವೊಂದು ಉಂಡ ಸರಿ ಓಲು ಕಾರ್ಲಡ್ ಬಾರಿ ಗಾಳಿಗೆ ಅಣ್ಣ ಪಿರಬಲೆ ಕರೆಕ್ಟ್ ತಯಾರ ಒಂದು ರೀ ಕೋಟಿಕರೆ ಇರುವಾಯಿಲ್ ಪಾಣಿಲ ಬಾಡ ಪೂಜಾರ್ನ 2ನೇ ನಂಬರ್ದ ನಾವರ್ದ ಮಲ್ಲ ಇರ್ಲಿಕ್ಕೆ ಚೆನ್ನೈ ಕೆರೆ ಬೋಳದು ಗೊತ್ತು ಸತೀಶ್ ಶೆಟ್ಟರ್ನ 2ನೇ ನಂಬರ್ದ ನಾವರ್ದ ಮಲ್ಲ ಇರ್ಲಿಕ್ಕೆ ಬುಡ್ಪೆರತ್ತ ಬುಡ್ರೆ ಬುಡ್ರಿಗೆ ಬರೋಂದುಲ್ಲೇರ್ ಸರಿ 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 ಹಲೋ ಓ ಎರ್ಲೇನ ಗುಟ್ಟು ನಿಗಲೇ ಗೊತ್ತುಂಡು ಹ್ಮ್ ಕಿದ ಪಗರ್ದಿಪ್ಪು ಎರ್ಲು ಅವ್ವೆ ಪಿರಮಲ್ ಪ್ಲೇ ತುಕ ಪಿರಮಲ್ ಪ್ಲೇ ಆರ್ಕೆದಾಗಲೇ ಅವರ ಮಿತ್ತದ ಮೀಡಿಯಾದಾಗಲ ಇಕೋರ ಅರ್ಜೆಂಟ್ ಬರೋಣ ನಿಕಲ ಎಲೆಕ್ಟ್ರಿಷಿಯನ್ ಭಾರಿ ಅಗತ್ಯ ಉಂಡು ಆರ್ ಕೆ ಮೊನಪ್ಪೇರ್ ಹಲೋ ಓ ದಾನೆ ಬುಟ್ರೆ ಬರೋಂದುಲ್ಲ ನಮ್ಮ ಬಲೆ ಬಲೆ ಲೆತ್ತನ್ ಲೆತ್ತನ್ ಬುಟ್ರೆನೆ ಬೈಂದೂರು ಬೇಕರಿ ಇರುವಾಯಿಲ್ ಪಾಂಡ್ಲಿದಿರ್ಲಿಲ್ಲ ಒಕ್ಕಾಡಿಗೋಳಿ ಹಕ್ಕೇರಿ ಸುರೇಶ್ ಶೆಟ್ರು ಬೋಳದ ಗೊತ್ತದೆ ಇರಲಿಲ್ಲ ಬಿಡ್ಪೇರಿ ಗಿಡ್ಪೇರಿ
ಹಲೋ ಓ ಬತ್ತಲೆಕ್ಕನೆ ಒಂದು 5-10 ಮಿನಿಟ್ದಲ್ಲ ಬುಂಡ ಇರಲು ಒತ್ತು ಬಾ ಬೊಕ್ಕ ಒತ್ತು ಜಾಯರು ಹಾ ಗೊತ್ತಿತ್ತನ ವಿಚಾರ ದಾನವನ್ ಪೇರು ಬೋಳದ ಗೊತ್ತಿದ್ದಾರೆ ಬುಡ್ಲ ಪನ್ಪೇರು ದೂರ ಪೋದು ಉತ್ತೀರ ಬುಡ್ಪೇರನ್ನು ಇರುವಲ್ ಬಾಂಡದಾಗ ರೆಡಿ ಉಳ್ಳರಾ ಅಣ್ಣ ರಡ್ಡಿ ಜೊತೆ ಎತ್ತಲ್ಲ ಬಲೆ ಬಲೆ ಲೆತ್ತು ಒಟ್ಟು ಬಲೆ ಬಿಡ್ಪೇರು ಇತ್ತೆ ಬಿಡ್ಪೇರು ಅಣ್ಣ ನಿಖಿಲ ಮತ್ತಾಡುತ್ತಣ್ಣ ಬಿಡ್ಪವರ ಅಣ್ಣ ಪೆರಮಲ್ತ ರೆಡ್ ಬಾಲ್ದಾಗ ಬಿಟ್ಟರೆ ಬರೋಡು ತುಕ ಗಂಟೆ ಅಂತೇಳಿ ತುಕ ಮೊಬೈಲ್ ಇರ್ಲಾಲ್ ಪಡ್ಲ ಕೊಡು ನಾನು ಎಂಗ್ಲಾಗ ಒಂದು ಹೊಸ ಸಮಸ್ಯೆ ಮಲ್ಪಂಡ್ಬಿಡ್ತೀರಿ ಅಣ್ಣ ಮಿಜಾರ್ದಾಗಲ ಉಳ್ಳಾರಾ ಈಗ ಏನ್ ಪೇರು ಆಗೇನ್ ಪೇರು ಸಮಸ್ಯೆ ಇಜ್ಜಾನ ಏನು ಕ್ರಿಯೇಟ್ ಮಲ್ಪಾರ ನಿಗ್ಲು ದಾಯಗ ಅರ್ಥ ಬುಜಣ್ಣ ನಿಗ್ಲಿಗೆ ಹಲೋ ಓ ನಾನೊಂದು 5 ಮಿನಿಟ್ ಫೋನ್ಲ ತೊಂದರೆ ಎಂಗ್ಲೆ ಗೊತ್ತು ನಿನಗೆ ಲೇಟ್ ಬರ್ತು ಬಿಡ್ಪಾರನ್ನು ಅಣ್ಣ ಮಿತ್ತದಾಗಲ್ಲ ಈಗೆಲ್ಲ ಕಾರು ಅಂತ ಉಲಾಯ್ದೀಪಾರ ಆತನ ತಿರ್ಜಪ್ಪಾರ ಗಂಟು ಬನ್ನ ಚೂರು ಏರ್ಲಿ ಗಟ್ಟಿ ಮಲ್ತ ನೋಡು ರೆಡ್ ಬಾಲ್ದಾಗಲ ಸಾಕಾರ ಕೊಡೋಣ ನಾನೆಲ್ಲ 5 ಮಿನಿಟ್ ಬಿಡ್ಬಿಜಾರಾಗಲ್ಲ ಕರಿನ ಕೆಲವು ವರ್ಷದ ಬಕ್ಕದ ಕಂಬಳ ಕ್ಷೇತ್ರಡು ನಾವರ್ದ ಮಲ್ಲ ವಿಭಾಗದ ಪ್ರತಿಸ್ಪರ್ಧಿಗಳು ಬಹುಮಾನಿತರನಾಗಲು ಇರುವಾಯಿಲ್ ಪಾಂಡ್ಯಲದಾಗಲ್ಲ ಬೋಳದ ಗುತ್ತದಾಗಲ್ಲ ಆ ಬರಿತಾಗಲ್ಲ ಮತ್ತೆ ಎಂಚೌಲ್ಲ ಮಿಜಾ ಪ್ರಸಾದ ನಿಲ್ದಾಗಲ ಬರೋಡು ಬಜ್ಜಾರನಲ್ಲ ಇಜ್ಜಿ ಆಗಲಿ ಪ್ರತಿ ಕಂಬಳ ಆಗಲ್ಲ ಅಂತ ನಿಧಾನ ತಡಾದ ಬರ್ಪನಾಗ್ಲಿ ಏರ್ಲಜ್ಜಿ ಏನ್ ಬನ್ಪೆ ಬೇಜಾರು ಮಲ್ಪರ ಬಲ್ಲಿ ನಿಗ್ಲಿ ದಯ ಟೈಮ್ ಬರ್ಬಾರ ನಿಗ್ಲಿ ನಾಲ ಒಂದ್ಸಾರಿ 10 ಸಾರಿ ಎತ್ತನಲ್ಲ ನಿಗ್ಲಿ ಬರ್ಬಜಾರ ಓ ಬತ್ತೇರ ಸರಿ ಮಲ್ಪ್ಲೆ ಅಡಿಗೆ ಸರಿ ಮಲ್ಪ್ಲೆ ಮಿದಾರದಾಗ್ಲಿ ಬತ್ತೇರ ಇಜ್ಜಿ ಇಜ್ಜಿ ಹಾ ಬಲೆ ಬಲೆ ಬರೊಂದುಲ್ಲೆ ಪನೊಂದುಲ್ಲೇರು ಮುಲ್ಪ ಬತ್ತೇರ್ ಬತ್ತೇರ್ ಅವಿಪ್ಪಡು ಎಂಗ್ಲಿಗೆ ಏರ್ಲು ಬರೋಡತ್ತವ್ರ ಭಾರಿ ಪ್ರಯತ್ನ ಉಳ್ಳೇರ ಅಪ್ಪಣ್ಣೆ ಬಲ್ಲುದ ಒಂಜಿ ಸಾಲದ ಬೆರಿಕೆ ನಾವಿರ್ದ ಎಲ್ಲಿಯರ್ಲೆನ ಸಾಲಣ್ಣ ದಯದಿದ್ ಗಮನಿಸೋಡು ನಾವಿರ್ದ ಎಲ್ಲಿಯರ್ಲೆನಗಲೆ 4 ಸಾಲದ ಇರ್ಲೆನಗಲ ಗಿಟ್ಟಡೆ ಪೋಡು మధ్యడు ఉత్తుండ బుడ్పారు ఆపుడన్న ఆపుడా ಲಕ್ಕುವೇರ್ ಆಗಲ್ಲ ಓ ಲಕ್ಕುವೇರ್ ನಿಖಿಲೆ ಆಗಲ್ಲ ವಿಷಯ ಗೊತ್ತುಂಡ ಚಂಡಪುರ ಅಂದ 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 ಆ ಬರೀಟಿತ್ತನಾಗಲಿ ಎಂಚೌಲ್ಲೆರ ಎಕ್ಕಡ್ ಮಾತ ಅವು ಪಂಡ ಪ್ರಯೋಜನ ಇಚ್ಚವು
ಅಡಿಗೆ ಸರಿ ಮಲ್ಪಲಿ ಅಣ್ಣ ಏರ್ಲೈನ್ ಬುಡ್ಪನಾಕಲ್ಲ ಏರ್ಲೈನ್ ಪತ್ತೊಂದು ಜಯ ಜಾಗ್ರತೆ ಸಹಕಾರ ಕೋರೋಡೆ ಎಂಗಿಲಗೆ ಇತ್ತ ಬಿಡೋಡೆ ಬಾರಿ ಬರ್ತಾಂಡೆ ಭಾರಿ ತಿರ್ಗಾದ ಬೊಡ್ನಾಗಲಿ ಎಕ್ಸ್ಪರ್ಟ್ ಲಾಂಡ್ಲಿ ಇಂಚೆನೆ ಸಮಸ್ಯೆ ಬರ್ಬಿಡಿ ಗಂಟೆ ಉಂಟಲ್ಲ ರಟ್ಟು ಪಾಲ್ದಾಗಲ್ಲ ಗಂಟೆ ಉಂಟಲೆ ರಟ್ಟು ಪಾಲ್ದಾಗಲ್ಲ ಸಾಕಾರ ಕೋರ್ಟ್ ಪುರ್ತಾನ್ ರಟ್ಟು ಪಾಲ್ದಾಗಲ್ಲ ಅಣ್ಣ ಅಲ್ಪಣ್ಣ ದೇ ಇರ್ ಕೆಬಿತ್ತಲ್ಲ ಬಾಯಿ ಉಂಟಲೆ ಅಡಿಗೆ ಉಂಟಲೆ ಹಲೋ ಜೆಂಟ್ಲ್ಮ್ಯಾನ್ ಅಂದು ಕೆಬಿತ್ತಲ್ಲ ಬಾಯಿ ಬಾಡ್ದು ಬಾತಿರುಂದಿಲ್ಲ ಆತು ಕುಟ್ಟದ ವಿಷಯ ಅಂಚಿಲೆ ತಂಪೋಲೆ ಅಟ್ ಎದುರು ಬಡ್ಚಿ ಹಲೋ ಚೂರು ಗಟ್ಟಿ ಮಲ್ತುನ್ನಿ ಅಜ್ಜ ಪತ್ತ ಒಂದು ಪೋಣ ಆಪಣ ಯಶವಂತರ ಓ ನನಲ ಇನ್ ಮಿನಿಟ್ ಬುಡುಬುಜಿರಾಗಲ್ಲ ಪ್ರಯತ್ನ ನೋಡಲ್ಲ ಶಶಿಯಣ್ಣಲ್ಲ ತೋಜ್ಬೇರಿ ಬೋಳದ ಗೊತ್ತದ ಸತೀಶ್ ಶೆಟ್ರಲ್ಲ ತೋಜ್ಬೇರಿ ಕರೆಕ್ಟ್ ಪಿರಮಲ್ತ ರಡ್ಡು ಪಾಲ್ದಾಗಲ ಆಪಿನ ಕಡೆ ಬರೋಡು ಪ್ರತಿ ಸರ್ತಿಲ ದುಮ್ಮಿ ಪಿರಕೊಂಡು ಆಪುಜಿಂದು ರಡ್ಡು ಪಾಲ್ದಾಗಲ ಸಾಕರ ಕೊರಡನ ಭಾರಿ ಶೋ ಕೊಡು ನಿದ್ರೆ ಮಿನಿಮಲ್ತದೆ ಪೌಡರ್ ಪಾಡುದು ಚೂರು ಗಟ್ಟಿ ಮಲ್ಪುಲೆ ಅಪ್ಪಣ್ಣ ಬಿಡ್ಪೇರು ಅಂದಾಜು ಸರಿ ಮಲ್ಪಲೆ ಅಡಿಗೆ ಸರಿ ಮಲ್ಪಲೆ ಎರ್ಲು ಉತ್ತು ಬಣ್ಣ ಎರ್ಲು ಉತ್ತು ಬಾ ಕಂಬಳಲಡಿ రెడ్డి నమ్మిన కంబళ ఎంగిల్ పన్ప ఏపల ಒಂಜಿ ಭಕ್ತಿ ಪ್ರಧಾನವಾಯಿನ ಸಾಂಪ್ರದಾಯಿಕ ಕಂಬಳ ನನೊಂಜಿ ಶಕ್ತಿ ಬೊಕ್ಕ ಯುಕ್ತಿ ಪ್ರಧಾನವಾಯಿನ ಕಂಬಳ ಒಂದು ಶಕ್ತಿ ಬೊಕ್ಕ ಯುಕ್ತಿ ಪ್ರಧಾನವಾಯಿನ ಕಂಬಳ ಶಕ್ತಿ ಮುಲ್ಪೊಳ್ಳಿರ ಎಲ್ಲ ದುಬ್ಬರ ಇರ್ನ ಬುಧರತ್ವನ್ ಇರ್ನ ಬುಧರವರ ನೆಟ್ಟೆನ್ ಜೋರುಡು ಆ ಯುಕ್ತಿ ಉಂಡತೆ ಆ ಆತ ಯುಕ್ತಿಲ ಏರ್ಲೈನ್ ತಿರ್ಗಾದ ಬಡಪನಾಕಲ ಹೈಟ್ ಉಂಡು ಅಸಾಧ್ಯ ವ್ಯಕ್ತಿಲಪ್ಪ ಅಣ್ಣ ಮಿಜಾರ್ದಾಗಲ್ ಕರೆತ ಉಲೇ ಬಲೆ ತುಕ ಬೌದು ಮಿಜಾರ್ ಪ್ರಸಾದ ಇರ್ದಾಗಲ್ ಅಲ್ಪನೆ ಉಳ್ಳೇರು ಮುಲ್ಪನೆ ಬಹುತೇರ ಮೂಲೆ ಉಳ್ಳೇರು ಬಲೆ ಬಲೆ ಲೆತ್ತುನ್ ಬುಡ್ರನೆ ರಟ್ಟು ಪಾಲ್ದಾಗಲ್ಲ ಹಲೋ ಓ ಎಂಕ್ಲೆಗ್ ಅಮ್ಮ ಸರ ಜಾವೆ ನಾನಲ 10 ಮಿನಿಟ್ ಬೋಡು ಎಂಗ್ಲೆಗ್ ಲೆಕ್ಕಾಚಾರ ಉಂಡು ನಿಕ್ಲ ಏರ್ಲೇನ ಅಡೆ ಗುಂತವರ ಪಾಪ ಬಗ್ಗದ ಕಂಟಿಯಲ್ಲಿ ಬಚ್ಚಿನ ಕೆಲವದಾಗಲ್ಲ ಹಿಡ್ದಲ್ಲ ಎಂಗಿನ ಎದುರುಡು ವರಿ ಕುಲ್ದೇರು ಸಿಲ್ಕ್ ಶರ್ಟ್ ಇದಾರ
ಪೂರ್ತಿ ಬೋರ್ ಮಂಡೆ ಉಂಡು ಒಂಜಿ 110,000 ರೂಪಾಯಿ ಕೊರ್ಪೆರಿನ ಪಂಡಲ ಈ ಪೊರ್ತುಡ ಆ ದೊಂಬುಗು ಏರ್ಲ ಕುಲ್ದು ಬೇರ 6 ಲಕ್ಷ ಒಂದೊಳ್ಳೆ ಪ್ರತಿ ಸರ್ತಿಲ ಆಜಾಜ್ ಪಂಡ ಆಪಣ ನೊಂದು ಅರ್ಲೆ ದಾದಾಂಡ ರಡ್ಡು ಪಲ್ದಗಳ ಸಾಕರ ಕೋಡ್ಚೆ ಟೈಮರ್ ಆನ್ ಆತನು ಟೈಮರ್ 1 ಮಿನಿಟ್ ಏರ್ ಪಾಸ್ ಆಗಿರಲ್ಪ ಅಣ್ಣ ಆ ಬರೀಟ್ ತುಲೆ ಟೈಮರ್ ಹಿಡಿದು ಕ್ರಾಸ್ ಆಗಿ ಬರ್ತಾರ ಅಲ್ಪ ಇರಲ್ಲ ಎದುರು ಇದ ಕರೆಕ್ಟ್ ಅಣ್ಣ ಓಕೆ ಒಂಜಿ ಲಕ್ಷಣ ಉಂಡು ಬುಡುಪುಣ ಅತ್ತ ಲಕ್ಷಣ ಇಂಚಪ್ಪ ಚೂರ್ಕ ಜಾಗ್ರತೆ ಮಲ್ತೊನ್ನಿ ರಾಜೇಂದ್ರ ಸಿಂಗ್ ಬಾಬು ಕೇಂಡೇರಿ ಅದು ಶಕ್ತಿ ಮತ್ತೆ ಯುಕ್ತಿ ಅಂತ ಹೇಳಿದ್ರೆ ಏನದು ಒಂದು ಕೇಂಡೇರಿ ఆయన ಭಾರಿ ವಿವರ್ತಾನಮ್ಮ ಯುಕ್ತಿರೆಡು ಮಸ್ತ್ ಉಂಡು ಒಂತೆತ್ತು ಪನರ ಬೊಂಡ ಸುಮಾರು ಉಂಡು ಅಣ್ಣ ಮಾತೇನಿಲ್ಲ ಪನರ ಆವಲ್ಲಿ ಪನರ್ಲ ಬಲ್ಲಿಲ್ಲ ಹಲೋ ಹಲೋ ಅರ್ಧ ಮುಕ್ಕಾಲು ಗಂಟೆ ಇರ್ಲೇನು ಉತ್ತ ಎರಡು ಉತ್ತಮನ ಅಣ್ಣ ಇರ್ಲ ಹೋಗ್ಬೇಕಲ್ಲ ಆಗಲು ಉಂತೋಡುತ್ತಾ ಆಕಳು ಉಂತವನತ್ತು ಹೋಯ್ತುಕೊಂಡು ಪೇರಗಳು ಅಂಚಿಂಚಿ ತುಕ ರಡ್ಡು ಪಲ್ದಗಳ ಗಂಟೆ ಉಂತಲ್ಲ ತುಕ ಕಾರ್ಕಳ ಏರಿಯಾಡು ಕೋಡೆ ಭಾರಿ ಬರ್ಸಲಗಾಳಿಲಾಗೆ ಬಲೆ ಬಲೆ ಲೆತ್ತು ನೀ ಅಂಚಾದ ಕೇಬಲ್ ಪೊರ್ತಾನ ರಡ್ಡು ಪಲ್ದಗಳ ಆ ಬರಿತಾಗ್ಲ ಸಾಕರ ಕೊರ್ಲಿ ರಡ್ಡು ಜೊತೆ ಇರ್ಲೇನ ಯಜಮಾನ್ರನಾಗಲಿಲ್ಲ ಇಂಗ್ಲಿಕೇನೊಣ್ಣು ಒಂತ ಸಹಕಾರ ಕೊರ್ಪಲೆ ಇರ್ಲೇನಾಗಲಿಲ್ಲ ಪಂಚಗಳು ಅಡಿಗೆ ಸರಿ ಮಲ್ ತುಂತಲೆ ಕೋಟಿ ಕೆರೆತಗಲು ಏರ್ ದಾಮಣ್ಣೇನಾ ಬಲೆ ಬಲೆ ಲೆತ್ತು ನೀ ಅಪ್ಪಣ್ಣ ಇದ ಮುಟ್ಟ ಅಗ್ಲಕ್ಕೆ ಬಾಡಿತ್ಲಕ ನಮ್ಮ ಸಹಕಾರ ಕೊರಿಯ ಇದ್ದಾರು ಅಗ್ಲು ಅಡ್ಜತ್ತ ಇರ್ಲನಗ್ಲ ನಮ್ಮಕ್ಕೆ ಸರಿಯಾದ ಅಡ್ಜಸ್ಟ್ ಅವಡು ಇಡೀ ದಿನ ತಿರ್ಗೊಂದೆ ಅಪ್ಪನಣ್ಣ ಅಡಿಗುಂತಲೆ ಸಮಸ್ಯೆ ಎಂಗ್ಲಿಗ್ಲ ಅರ್ಥ ಆಪಣು ಅಣ್ಣ ನೆತ್ತ ಮಧ್ಯೋಡ ಒಂದು ಸುಧಾರಿಸ್ಕೊಡೋದು ಅಣ್ಣ ನಿಗ್ಲೆ ಕೋಟಿ ಕರೆಕ್ಟ್ ಇರುವಲು ಪಾಂಡವದಾಗಲಿ ಚೆನ್ನಾಗಿ ಕರೆಕ್ಟ್ ಬೇಡ ಗೊತ್ತದಾಗಲಿ ಕೋಟಿ ಕರೆಕ್ಟ ಇರುವಲು ಪಾಂಡಲ ಬಾಡ ಪೂಜಾರನ ಕೋಟಿ ಕರೆತ 13-0-3 ಅಣ್ಣ ಬ್ಯಾಂಡಿಗೆ ಓಲ ಪಡಿಸುತ್ತೆ ದಾದಿದು ಏರ್ಲ ಸಮಸ್ಯೆ ಕ್ರಿಯೇಟ್ ಮಲ್ಪಡಿ ಈ ಪೊರ್ತಡು ಆ ಬ್ಯಾಂಡ್ ಶಬ್ದ ಕೆಂಡಲ ನಿಕ್ಲ ಬ್ಯಾಂಡಿನ ಮಾತಮ್ಮ ಪೈಂಗಳು ಹದಿಮೂರು 25 13-0-3 13-25 ಅವು ತುಲೆ
ಅಣ್ಣ ಮಿಜಾರು ಪ್ರಸಾದ ನೆಲದಾಗಲು ಬತ್ತರ್ ಆರ್ಲ ಮುಲ್ತು ಬಿದ್ದಾಡಿಯರು ಎರಲ್ಲ ಬರ್ಪ 2 ಮಿನಿಟ್ ತೊಲೆ ಬರ್ಪ ಗೇಟ್ ತೊಲಾಯ್ ಹಲೋ ಓ ಬಲ್ದ ಮಲ್ಲ ಪಂಡೇರಾರು ಅವಳು ಪೋದ್ದು ಅದು ನೆಟ್ 2 ಜನ ಅಲ್ಪ ಪೋದು ಇರ್ಲೇನು 19 ಹುಡುಗಿ ರಾಜೇಶ್ ಇರ್ಲ ಬೊಕ್ಕೇರ ಅಲ್ಪನೇ ಉಳ್ಳ ಇರ್ಲ ಅಲ್ಪನೇ ಉಳ್ಳ ಬತ್ತ ಓ ಬೈಂದು ಹೋಯ್ದು ಎಂಚನಣ್ಣ ಕೊಳಕೆ 20 ಅಣ್ಣ ಮಿಜಾರ್ ಪ್ರಸಾದ ನೆಲದಾಗಲು ಬರಡು ಇದು ಮೊದಲನೇ ಅಲ್ಲ ಇದು ಒಂದು ಮಾಡಿ ಆಮೇಲೆ ಇದು ಒಂಜಿ ಉಂದಾದ ಭಾಗವಹಿಸದನ 33 ಜೊತೆ ನಾವರದ ಮಲ್ಲ ವಿಭಾಗದ ಇರಲಿಡೆ 4 ಜೊತೆ ಇರಲು ಕೂಟೋಡುವರಿದ ಸೆಮಿಫೈನಲ್ದ ಸಾಲದ ಕರೆದೆಪ್ಪರ ಮಾರ್ನಾಡು ಪೆರಂಕಾಡಿ ರಾಜೇಶ್ ಕೋಟೆ ಅಂದ್ರಲ್ಲ 20 ಪಾಂಡ್ಲ ಬಾಡ ಪೂಜಾರಲ್ಲ ಅಂಚನೆ 20 ಪಾಂಡ್ಲ ಬಾಡ ಪೂಜಾರನ ಬಿಯರ್ಲೇನ ಪರ ವರ್ಲ ಪಟ್ಟ ಬಿಜ್ಜೊಟ್ಟು ಪ್ರಶಾಂತ್ ಶೆಟ್ರಲ್ಲ ದಾದೇದೆ ಮಾರ್ನಾಡು ಪೆರಂಕಾಡಿ 20 ಪಾಂಡ್ಲ ಎ 20 ಪಾಂಡ್ಲ ಬಿ ಪಟ್ಟ ಬಿಜ್ಜೊಟ್ಟು ಸೆಮಿಫೈನಲ್ದ ಕರೆದೆಪ್ಪರ ಬರೋಣ ಬತ್ತಾರ ಇಜ್ಜಿ ಬರಡು ಅಣ್ಣ ಅಣ್ಣ ಮಿಜಾರ ಪ್ರಸಾದ ನೆಲದಾಗಲು ಎಕ್ಕಾರ್ ದಿಂಚಲು ಎತ್ತು ಪನೊಂದುಲ್ಲಣ್ಣ ಬತ್ತೇರ್ ಆರು ಎಕಾಡ್ ಮುಲ್ಪ ಆರೆಗೆ ನೆರ್ನಗ ಮುಲ್ಪನ ಇತ್ತೀರ ಬರೀ ದಾಬಂಡ ರಡ್ಡು ಶಬ್ದ ಬಂಡ ಒಂಜಿ ಶಕ್ತಿ ಪ್ರಧಾನವಾಯಿನ ಬೊಕ್ಕ ಯುಕ್ತಿ ಪ್ರಧಾನವಾಯಿನ ಅಂದ್ ಒಂದು ಮಾತ ಯುಕ್ತಿಡ್ ಬರ್ಪನು ಶಕ್ತಿಡತ್ ಭಾರಿ ಮಲ್ಲ ಒಂಜಿ ಎದುರ್ದಾಯನ ಎಂಚಿನ ವೀಕ್ನೆಸ್ ನಮನೆ ಇರ್ಲು ಎಂಚ ಒಂದು ಮಾತ ಉಂಡು ಆ ಯುಕ್ತಿಡ್ ಹಲೋ ನೆನ್ನ ಬರಿಕ ನಾವರ್ದ ಎಲ್ಲಿ ಇರ್ಲ ನಗಲ್ ಗೇಟ್ ದೊಲಾಯ್ ಬತ್ತಾರ ಇಜ್ಜಿ ಬರಡು ನನ್ನ ಬೆರೀತ ನಾಯರದ ಎಲ್ಲಿ ಇರಲ್ಲ ಸಾಲದಕ್ಕಲ್ ದೈದಿದ್ದು ನೀಕಲ್ ಬತ್ ಗೇಟ್ ದಲ್ಪ ತಯಾರಾದ ತೊಡು ನಕ್ರೆ ಮಹೋದರ ನಿವಾಸ ಇಶಾನಿ ತುಕ್ರ ಬಂಡಾರ್ಲ ಮರಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರ್ನ ಒಂಜ ನಂಬರ್ ದಿರ್ಲ ಸುರುತ ಸಾಲಕ್ಕೆ ತಯಾರದ ಬರಡೋಣ ನೋಡಿ ಮೇಲ್ಗಡೆ ಕೂತವರು ಜಯರಾಮ್ ಶೆಟ್ರಲ್ಲ ಸಿದ್ದಕಟ್ಟೆ ಪಡು ಮೇಲ್ಗಡೆ ಹುಡುಗರು ಗಂಡಸರು ಇದ್ದೀರಿ ದಯವಿಟ್ಟು ಕೆಳಗೆ ಬನ್ನಿ. ಅಲ್ಲಿ ಕೂತ್ಕೊಳ್ಳೋದಕ್ಕೆ ಅವಕಾಶ ಇಲ್ಲ. ಗಂಡಸರು ಅಥವಾ ಹುಡುಗರಿಗೆ ಅಲ್ಲಿ ಅವಕಾಶ ಇಲ್ಲ. ಆ ಮಗುವನ್ನು ನಿಮ್ಮ ಮನೆ ಹೆಂಗಸರ ಹತ್ರ ಕೊಡಿ, ಇಲ್ಲದ್ರೆ ಮಗು ಸಮೇತ ನೀವು ಕೆಳಗೆ ಬನ್ನಿ. ಕೊಳಕೆ ಇರುತ್ತರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡ್ರೆ ನೇರ್ಲು ಕೋಟೆ ಕಿರೆಟ್ಟುಲ್ಲ ಹಾಗೆ ಹೆಂಗಸರು ದಯವಿಟ್ಟು ಮೇಲೆ ಹೋಗಿ. ಶಕ್ತಿ ಪ್ರಸಾದ್ ಶೆಟ್ರನ 2ನೇ ನಂಬರ್ದ ಬಲದ ಮಲ್ಲ ಇರಲಿಲ್ಲ ಅವನು ಏರ್ಲ ಉತ್ತರ ಬುಜಿ ಪಿರ ಹುಡುದಲ್ಲ. ದಯವಿಟ್ಟು ಅಲ್ಲಿ ಯಾರಿಗೆ ನಿಲ್ಲಿಕ್ಕೂ ಕೂಡ ಅವಕಾಶ ಇಲ್ಲ. ಮತ್ತೆ ಮತ್ತೆ ನಿಮಗೆ ಕೆಳಗಿಳಿಸುವುದೇ ನಮಗೆ ಕೆಲಸ ಇಲ್ಲ. ಇಲ್ಲಿ ಕಂಬಳದಲ್ಲಿ ಬೇರೆ ಕೆಲಸ ಉಂಟು ನಮಗೆ. ಅವರಿಗೆ ಕನ್ನಡ ಕೋಟೆ ಕೆಡ್ತಾರಪ್ನ ಕೊಳಕ್ಕೆ ಇರುತ್ತರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡ್ರ ಬಲದ ಮಲ್ಲ ಇರ್ಲಿಂಗಿಡ ಬೇರೆ ಕೊಳಕ್ಕೆ ಇರುತ್ತರು ಆನಂದಿರ್ ಅಲ್ಲೇ ಮೋನೆಗೆ ಶಕ್ತಿ ಪ್ರಸಾದ್ ಶೆಟ್ರನ 2ನೇ ನಂಬರ್ದ ಬಲದ ಮಲ್ಲ ಇರ್ಲಿಂಗಿಡ ಬೇರೆ ಶ್ರೀನಿವಾಸ್ ಗೌಡ್ರು ಒಂಜಿ ಕೈಕ ಮೋನೆಗೆ ಅಡ್ಡ ಬತ್ತೊಂದು ತೊಂದರತ್ತ ಇರ್ನ ಕತೆ ಇಂಚಿನ ಆ ಬಿಜಾಪುರದಾರ ಇರಿ ಸ್ವಾಮಿ. ನಿಮ್ಮದು ಎಲ್ಲ ನಾಟಕ ನಮ್ಗೆ ಗೊತ್ತಾಗ್ತದೆ. ದಯವಿಟ್ಟು ಕೆಳಗೆ ಇಳಿಯಿರಿ.
ಅವರನ್ನು ಕೆಳಗೆ ಇಳಿಸುವ ವ್ಯವಸ್ಥೆ ಮಾಡಿ. ಡಬ್ಬಲ್ ಅಂತಿರ್ತು ತುಗಣ ರಡ್ಡ ಬಾದಗಲ್ಲ ಬಲ್ಬಗರ್ಲಿ ಜೋಕುಲ್ಲಾತೆ ತಿರ್ತು ಬರಡು ಮೋನೆಗೆ ಅಡ್ಡ ಪೇಪರ್ ಮತ್ತೊಂದು ಉತ್ತು ಬರೀರು. ದಯವಿಟ್ಟು ಬೇಸರ ಮಾಡಬೇಡಿ. ಇವತ್ತು ನಮ್ಮ ನಿಯಮ ಹಾಗೆ ಉಂಟು. ನಿಮ್ಮ ಮನೆ ಹೆಂಗಸರಾದರೂ ಕೂಡ ಅವ್ರ ಹತ್ರ ಹೇಳಿ, ನೀವು ಇಲ್ಲಿ ಕೂತ್ಕೊಳ್ಳಿ, ಈ ಮುಲ್ಪ ಕುಲ್ಲು ಎಂಗಿಲ್ ಬೊಕ್ಕ ಬರ್ಪ ಅಂತನ್ಲೆ ಮೂಲಂಜಿ ಪುಣ್ಯವನ ದಾದ ಕತೆ ಮುಗುಲ್ನ ದಾದ. ಇಲ್ಲೊಂದು ಹೆಂಗಸರು ಕೂತಂತ, ಬಿಜಾಪುರದವರೇ ಇವರು, ರಾಯಚೂರ ಗೊತ್ತಾಗೋದಿಲ್ಲ, ಹೆಂಗಸರು ಅಲ್ವಾ? ಮೇಲಕ್ಕೆ ಹೋಗ್ಬೇಕು ಅಂತ ಹೇಳಿ ಅವರಿಗೆ ಅಲ್ಲಿಂದ ಹೇಳ್ಬೇಕು, ಅವರು ಹಾಗೆ ಕೂತ್ಕೊಳ್ಳಿಕ್ಕೆ ಆಗೋದಿಲ್ಲ. ಆರು ಮೋನೆಗೆ ಕುಂಟುಬಾರ್ದನ ತೂನಾಗ ಇಂಚಿದಾರತ್ತಾರ. ಏನಂತ ಅವರಿಗೆ ಅತ್ತಿತ ಆಂಜೋಗೆ ಪನ್ಕನ ಪೊಂಜೋ ಈ ನಮ್ಮನ್ನು ಚದಿ ಮಲ್ಪನಕ ದಾದ ಅಂತ ಪನ್ಪನ್ ಲಕ್ಕ ಬರಕ್ಕೆ ಹೇಳಿ ಅಲ್ಲಿಂದ ಎಬ್ಬಿಸವ್ರನ್ನಲ್ಲಿಂದ ಕೆಬಿಲಕ್ಕೇನುಜಾ. ನೀವು ಒಂಚೂರು ಕೈ ಭಾಷೆ ಇಡಬಲ್ಲೆ, ಅವ್ರಿಗೆ ಸ್ವಲ್ಪ ಕೈ ಭಾಷೆಯಲ್ಲಿ ಹೇಳಿ. ಅಣ್ಣ ನತ್ತೆ ಬೇರಿತ ಸಾಲಾಗಲ್ಲ ಮರುಡಿ ನೀವು ನಕಲ ಮಹೋದರ ನಿವಾಸದಾಗಲ್ಲ ಮರುಡಿ ಕೆಳಗೆ ಮಣ್ಣ ತಗಲ್ಲ ನೋಡ್ಬೇಕು ಅಂತಾದ್ರೆ ಮೇಲೆ ಹೋಗಿ ಅಣ್ಣ ನಾವೆಲ್ಲ ಸಾಲಾಗಲ್ಲ ಬಲೆ ಪಟ್ಟೆ ಬಿಜ್ಜೋಟದಾಗಲ್ಲ ಬರ್ತೀರಾ? ಪಟ್ಟೆ ಬಿಜ್ಜೋಟದಾಗಲ್ ಬರೋಣ ಬೊಕ್ಕೇರಿ. ಏನೇರಿ ಇರುವಾಯಿಲ್ ಪಾಂಡ್ಯದಾಗಲಿ ಕಾತೊಂದಲ್ಲಿರೋ ಪಟ್ಟ ಬಿಜ್ಜೋಟದಾಗಲಿ ಬರೋಡು. ಹಲೋ ಓ ಎಂಕ್ಲಿಗೆ ಈ ಜನಕ್ಕೂಲೇನೆ ಹಿತ್ತು ಮಿತ್ತು ಕಡಪುಣ್ಣನೆ ಕೆಲವುದಾಗಲಿ ಕೆಬಿಕೆ ನನ್ನ ಲೆಕ್ಕ ಮಲ್ಪನು ಭಾಗವಹಿಸಿನ 18 ಜೊತೆ ಬಲ್ಲದ ಮಲ್ಲರ್ಲೇಡು ಸೆಮಿಫೈನಲ್ ಪ್ರವೇಶ ಪಡೆದು ಫೈನಲ್ ಪ್ರವೇಶ ಪಡೆವರ ಸ್ಪರ್ಧೆಡುಳ್ಳರೆ ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡ್ರಲ ಮಿಜಾರ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ರಡ ನಂಬರ್ ದಿಲ್ಲ ಕೋಡಬಹುದನಾಗಲೇ ಪುರ ಪಂತ ಇನಿ ಬತ್ತನಾಗಲೇ ಕೂಡ ಪನ್ಪ ಕೋಟೆ ಕರೆಡಿತನ ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡ್ರನ ಕಂಬಳ ಕ್ಷೇತ್ರದ ಒಂದು 5 ದಶಕದ ಇತಿಹಾಸ ಅಡ್ಡಪಲಾಯಿ ನಾವೆರೆ ಬಲ್ಲು ಮೂಜಿ ವಿಭಾಗೋಡ್ಲ ಎರಲೇನು ಕಟ್ಟದ ಬಹುಮಾನ ಮಸ್ತ್ ಬಹುಮಾನವನ್ನು ಪಡೆದನಾರ ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂದ್ರು. ಆ ಎರಲೇನು ಗಿಡಪ ಬೇರೆ ಕೊಳಕೆ 20 ಆನಂದಿರ್ ಅಣ್ಣ ವಾಲಂಟಿಯರ್. ಹಲೋ ಓ ಒಂಚೂರು ನಮ್ಮ ವಾಲಂಟಿಯರ್ಸ್ ಇಲ್ಲಿ ಬರ್ಬೇಕೀಗ, ಇಲ್ಲಿ ಬರ್ಬೇಕು, ಅವ್ರನ್ನಿಂದ ಕಳಿಸ್ಬೇಕು. ಪಿರಲ ಕಡೆ ಬಿಡೋಡು ಅಣ್ಣ, ನಿಮಗೆ ಹೇಳುವುದು ಲಕ್ ಕೊಡೋದು ನಿಖಿಲೆಗೆ ಪನ್ಪನಾಗಲ್ಲ ಅಣ್ಣ ನತ್ತೆ ಬೇರಿತ ಸಾಲಾಗಲ್ಲ ಅಣ್ಣ ಸಾಲಾಗಲ್ಲ ಬಲೆ ಕೇಳ್ದಲ್ಲ ಬಲೆ ಚೆನ್ನೈ ಕರೆಕ್ಟ್ ಅಣ್ಣ ನಕ್ರ ಮಹೋದರ ನಿವಾಸದಾಗಲ್ಲ ಮರುಡಿ ಕೆಳಗೆ ಮಣ್ಣ ತಗಲ್ಲ. ಹಲೋ ಓ ಓ ಮಿಜಾರ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ ನೇರಲಿಲ್ಲ ಚೆನ್ನೈ ಕರೆಕ್ಟ್. ಈ ವರ್ಷದ ಕಂಬಳ ಕೂಟೋಡು ಬಲದ ಮಲ್ಲ ವಿಭಾಗಡು ಒಂಜಿ ಕಂಬಳಡು ಒಂಜಿನ 2ನೇ ಬಹುಮಾನ 2 ಬಹುಮಾನ ಪಡೆದನಾಗಲಿ ನನಂಜು ಕಂಬಳಡು 2ನೇ ಬಹುಮಾನ ಪಡೆದನಾಗಲಿ ಅಂಡ ಜೂನಿಯರ್ ವಿಭಾಗಡು 13 ಕಂಬಳಡು ಪ್ರಥಮ ಬಹುಮಾನ ಪಡೆದನಾಗಲಿ ಮಿಜಾರು ಶಕ್ತಿ ಪ್ರಸಾದ್ ನಿಲಯ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ನ ಎರ್ಮಾಳ್ ರೋಹಿತ್ ಹೆಗ್ಡೇರ್ ಕರೆಕ್ಟ್ ತೋಜಿ ಬೇರೆ ಒಂದು 30 ವರ್ಷದ ಕಂಬಳದ ಇತಿಹಾಸ ಇತ್ತನಾರು ಕಂಬಳ ಕಟ್ಪಾಡಿದ ಕಂಬಳನ ಅವ್ರನ್ನ ತೀರ್ಥರೂಪರಾಯನ ಚಿತ್ತರಂಜನ್ ಹೆಗ್ಡೇರ್ನ ಸ್ಮರಣಾರ್ಥವಾದ ಪವಂದ ಕೂಟದ ಇದು ಮಲ್ ತೊಂದು ಬರ್ಪನಾರು ಅವ್ರು ಅರ್ನ ಜವನಿಗೆ ಟೈಮ್ಡು ಮಹಾರಾಷ್ಟ್ರ ಸ್ಟೇಟ್ದ ಮಲ್ಲ ಸ್ಪೋರ್ಟ್ಸ್ ಮ್ಯಾನ್ ಆರು ಪ್ರಶಸ್ತಿ ಪಡೆದನಾರ್ಲಾರು. ಕೊಳಕೆ 20 ಏರ್ಲೈನ್ ಗಿಡ್ಪಾರು 20 ಆನಂದ್ ಇರತ್ತೆ ಅಣ್ಣ ತಗೊಂಡ ಬಲೆ ರಡ ಬಾಲಗಲ್ಲ ಬಲೆ ಒಟ್ಟಿಗೆ ಬಿಡ್ರನೆ ಮಿಜಾರ್ ಪ್ರಸಾದ್ ನಿಲಯದ ಏರ್ಲೈನ್ ಏರ್ ಗಿಡ್ಪಾರು ಮಿಜಾರ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ ನಡ ನಂಬರ್ದಲ್ಲಿ ಮಿಜಾರ ವಶೋತ್ತಪುರ ಶ್ರೀನಿವಾಸ ಗೌಡ್ರ ಗಿಡ ಬೇರೆ ಮಿಜಾರ ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡ್ರು ರಡ್ಡಿ ಜನಲ ಅಣ್ಣ ಬಿಡ್ರನೆ ರಡ ಬಾಲಗಲ್ಲ ಬಿಡ್ರನೆ ಕ್ರೀಡಾ ರತ್ನ ಪ್ರಶಸ್ತಿ ಪುರಸ್ಕೃತರು. ಒರಿ 2015 ಕ್ರೀಡಾ ರತ್ನ ಪುರಸ್ಕೃತರು ಕೊಳಕೆ 20 ಆನಂದಿರಿ 17 ಕ್ರೀಡಾ ರತ್ನ ಪ್ರಶಸ್ತಿ ಪುರಸ್ಕೃತರು ಮಿಜಾರ ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡ್ಯರು ಎರ್ಲುಲ ಸಮರ್ಥರು ಗಿಡವನ್ನಗಲ್ಲ ಸಮರ್ಥರು ಯಜಮಾನರನ್ನಗಲ್ಲ ಅನುಭವಿಲು
ಆ ಬರಿಟ ಅಂಚಿಂಚಿತ್ತನಾಗಲಿನ ಪರಿಸ್ಥಿತಿ ಎಂಚ ಉಂಡ ತಗೊಂಡ ಫಿರಮಲ್ ಪ್ಲೇ ಎಡಬಾಲಗಲವರ ಫಿರಮಲ್ ಪ್ಲೇ ಅಣ್ಣ ಫಿರಮಲ್ ಪ್ಲೇ ಹಲೋ ಓ ಓ ನಾವರ್ದ ಮಲ್ಲ ವಿಭಾಗದ ಸೆಮಿಫೈನಲ್ ಕರೆದಿತ್ತೇನೆ ಆ ಪನೋಲಿಯತ ಒಂದು ಪನೋಲಿಯತ ಇದು ಮುಡುಬು ಜಾರತ ಬಲ್ಲೆ ಮಾರ್ನಾಡು ಪರಂಕಾಡಿ ರಾಜೇಶ್ ಕೋಟೆ ಅಂದ್ರೆ ಒಂಜನ ನಂಬರ್ ತೆರಲಿಲ್ಲ ಇರುವಾಯಿಲ್ ಪಾಂಡ್ಲ ಬಾಡ ಪೂಜಾರನ ಒಂಜನ ನಂಬರ್ ತೆರಲಿಲ್ಲ ಕೋಟೆಕರೆ ಇರುವಾಯಿಲ್ ಪಾಂಡ್ಲ ಬಾಡ ಪೂಜಾರನ ಒಂಜನ ನಂಬರ್ ತೆರಲಿಗೆ ಚೆನ್ನೈ ಕರೆ ಮಾರ್ನಾಡು ಪರಂಕಾಡಿ ರಾಜೇಶ್ ಕೋಟೆ ಅಂದ್ರೆ ಒಂಜನ ನಂಬರ್ ತೆರಲಿಗೆ ಕೋಟೆಕರತ ಇರುವಾಯಿಲ್ ಪಾಂಡ್ಲ ಏರ್ಲೈನ್ ಗಿಡಪು ಮಿಜಾರ ಶೊತ್ತೊಬ್ಬರ ಶ್ರೀನಿವಾಸ ಗೌಡರೇ ಚೆನ್ನೈ ಕರತ್ತ ಏರ್ಲೈನ್ ಗಿಡಪು ಬೇರೆ ಬಾರಾಡಿ ನತೇಶ್ ಕುಮಾರ್ ಪಟ್ಟ ಬಿಜ್ಜೊಟ್ಟು ಪ್ರಶಾಂತ್ ಶೆಟ್ರೆಗಳ ಇರುವಾಯಿಲ್ ಪಾಂಡ್ಲ ಬಾಡ ಪೂಜಾರನ 2ನೇ ನಂಬರ್ ತೆರಲಿಲ್ಲ ಕೋಟಿಕರೆ ಪಟ್ಟ ಬಿಜ್ಜೊಟ್ಟು ಪ್ರಶಾಂತ್ ಶೆಟ್ರಿಗೆ ಚೆನ್ನೈ ಕರೆ ಇರುವಾಯಿಲ್ ಪಾಂಡ್ಲ ಬಾಡ ಪೂಜಾರನ 2ನೇ ನಂಬರ್ ತೆರಲಿಗೆ ಕೋಟಿಕರತ್ತ ಪಟ್ಟ ಬಿಜ್ಜೊಟ್ಟು ತೆರಲೇನ್ ಗಿಟ್ಮೇರಿ ಪೆರಿಂಜ ಪ್ರಮೋದರೇ ಇರುವಾಯಿಲ್ ಪಾಂಡ್ಲದ ಚೆನ್ನೈ ಕರೆ ತೆರಲೇನ್ ಗಿಟ್ಮೇರಿ ಬೈಂದೂರು ವಿವೇಕೆರೆ ಹಲೋ ಓ ಓ ಬುಡ್ಪ ಬುಡ್ಪರತ್ತೆ ಕೋಟಿಕರೆ ಕೊಳಕೆರೆ ಹೊತ್ತೂರು ದಗಲೆಗಳಿಗೆ ಚೆನ್ನೈ ಕರೆ ಮಿಜಾರು ಪ್ರಸಾದ್ ನಿಲಯ ದಗಲೆಗೆ ಹಲೋ ಒಂದು ಮಾತ ಅಡ್ಜಸ್ಟ್ಮೆಂಟ್ ಹೊಂದಾಣಿಕೆ ಗಿಡವನೆಗಳಿಗೋಸ್ಕರ ಒಂದು ಮಲ್ತೊಂದಿಪ್ಪನ ನಾನಾತಿ ಜಮನೀರಿನ ತಯಾರು ಮಲ್ಪೊಡು ಈ ವರ್ಷ ಆಯ್ತು ಬರ್ಪನ ವರ್ಷ ಏರ್ ನಾವು ಫ್ಲಾಶ್ ಈ ಪೊರ್ತುಗಳ దానే అండి ಎಂಗಲ ಅಕಾಡೆಮಿದ ಸದಸ್ಯರು ರವೀಂದ್ರ ಕುಮಾರ್ ಲಮೂಲು ಉಳ್ಳೇರು ಬರ್ಪನ ವರ್ಷ ಖಂಡಿತವಾದಲ ಶಿಬಿರ ಮಲ್ತದ ನನಾತ ಜನ ಜಮನೀರನ್ನು ತಯಾರು ಮಲ್ಪನ ಪ್ರಯತ್ನ ಮಲ್ಪುವ ಬಿಡ್ಪೇರ ಓ రెండు బాలగల ಒಟ್ಟಿಗೆ ಬರೋಡು ಬಿಡದೆ ಬರೋಡು ಉತ್ತಾರ ಮಾಡಲು ಬತ್ತೋಡು ಬಲೆ ಮಕ್ಕಳು ಹುಡುಗರು ಅಲ್ಲಿ ಯಾಕೆ ನಿಂತದ್ದು ಕೆಳಗೆ ಬನ್ನಿ ಕೆಳಗೆ ಬನ್ನಿ ನಿಮಗೆ ಹೇಳಿದ್ದು ಬಲೆ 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 ಲೆತ್ತನೆ ಬಲೆ ಬಿಡ್ಪೇರ ಬುಡ್ಪ ಬುಡ್ಪ ಜನಕ್ಕುಲಿಗೆಲ್ಲ ಗೊತ್ತುಂಡು ಈ ಸ್ಪರ್ಧೆ ಇಂಚ ಇಪ್ಪು ಒಂದು ರೋಮಾಂಚಕಾರಿ ರೋಚಕ ಸ್ಪರ್ಧೆ 2 ಜನ ಕ್ರೀಡಾರತ್ನలు 2 ಜನ ಹುಸೈನ್ ಬೋಲ್ಟ್ ನಕಲು ಈ ಸಾಲು ಭತ್ತನ ಹಿಡಿದ್ಬೇಕ ಪನೋಡ ಆಯ್ತಾ ಲೇಟ್ ಬಿಡ್ಪೇರ ಬಿಡ್ಬಿಜಾರ ವಿಶೇಷವಾದ ಒಂದು ಪ್ರಕಟಣೆ ಇದೆಲ್ಲ ತಪ್ಪು ತೆರೆಯೊಂಡ್ರ ಬಲ್ಲಿ ದುಂಬದ ಎಂಗಲ್ನ ಕಂಬ್ಲಡ್ ಪೊಂಜೋಕುಲ್ಲ ಗಿಡಪುನಂಚಿನ ಒಂಜಿ ವ್ಯವಸ್ಥೆ ಉಂಡು ಅಗಲಿಗೆ ತರಬೇತಿಲ ಕೊರ್ಪ ಅಕಾಡೆಮಿ ಹಿಡಿದು ನಿಗಲು ಒಂದು ಸಾಧ್ಯನಾ ಅನ್ನ ಪ್ರಶ್ನೆ ಕೇನುಲಿ ಎಂಗಲ್ನ ಶಬ್ದಕೋಶುಡು ಇಂಪಾಸಿಬಲ್ ಅನ್ನ ಶಬ್ದ ಇಜ್ಜಿ ಅಸಾಧ್ಯ ಅನ್ನ ಶಬ್ದ ಇಜ್ಜಿ ಅಣ್ಣ ಬಲೆ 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 ಎರಡು ಬಾಲಗಲ ಎತ್ತನೆ ಬಲೆ ಅಣ್ಣ ಎರಡು ಬಾಲಗಲ ಬಿಡ್ರನೆ ಇರು ಒಲ್ಪ ಅವತಾರವನ್ನು ಬಲೆ ಅಲ್ಲಿ ಬುತ್ತಾಡು ಬಲೆ ಒಟ್ಟಿಗೆ ಬಲೆ
ಇತ್ತೆ ಬಲೆ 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 ಲೆತ್ತೋನಿ ಬಲೆ ದಾದ ರಿಯಾಕ್ಷನ್ ಬರೋಡು ಅಂತ ಪನ್ನ ಇಂಗ್ಲ ಆಲೋಚನೆ ಮಲ್ತೊಂದಿಪ್ಪನಾಗನೇ ಕೆಲವುದಾಗಲ ರಿಯಾಕ್ಷನ್ ಬತ್ತನ ಮೂಲ ಬಾರಿ ಎಡ್ಡೆ ರಿಯಾಕ್ಷನ್ ಅಂಡ್ ಹಲೋ ಬಿಡೋಡು ಕೋಟಿ ಕರೆ ಇರುವತ್ತೂರಿಗೂ ಚೆನ್ನೈ ಕರೆ ಮಿಜಾರಗೆ ಇರುವತ್ತೂರು ಆನಂದ್ ಇರಲ್ಲ ಅಶ್ವತ್ಥಪುರ ಶ್ರೀನಿವಾಸ್ ಶ್ರೀಗೌಡ ಇರಲ್ಲ ಅತ್ಯಂತ ಪ್ರತಿಷ್ಠಿತ ಹೋರಾಟಗಳಲ್ಲಿ ಇದೊಂದು. ಕೇವಲ ಓಟಗಾರರ ಹೊಂದಾಣಿಕೆಗಾಗಿ ಈ ರೀತಿ ಸ್ವಲ್ಪ ಅದಲು ಬದಲು ಮಾಡಲಾಗಿದೆ. ಹಲೋ ಹಾಡಿಗೆ ಆಪತ್ತಿನ ಫಿರ ಮಾಡ್ಬಿಡಿ ಎರಡು ಬಾಲ್ಗಳ ಫಿರ ಮಾಡ್ಬಿಡಿ ನೀಗಲು ಏತ್ ಬುಡ್ನಾಗ ತಡ ಮಲ್ತಾರ ಆ ಬರಿಟ್ಲ ಈ ಬರಿಟ್ಲ ಇತ್ತನಾಗಲಿನ ಪರಿಸ್ಥಿತಿ ಬಾರಿ ಹಾಳುತ್ತುಣು. ಆ ಮೂಲೆ ರಡ್ಡು ವರ್ಗದ ಜನಕ್ಕೂ ಉಳ್ಳೇರಿ ಯಾನೊಂದು 5 ಮಿನಿಟ್ ಆ ಬರಿಕೆ ಪೋಯ್ನಿಯಾಕಾಡು ಮುಪ್ಪಡುಂಡ ನಲ್ಪಡುಂಡ ಅಯ್ಯೋಡುಂಡ ಅಂತೇನೊಂದು ಲೇರು ಏರ ಪಂಡ್ಯರ ಅಣ್ಣ ಈರ್ನೆಟೆ ಉತ್ತೊಡ್ಚಿ ದುಂಪೋಲೆ ಎಂದೆಂಗೆ ಪಿರಬರ್ನಾಗ ತೂಪೆ ಅಗಲ್ನ ಅಲಕ್ಕ ಬೋತಿರ್ ಬಲೆ ಬಲೆ ಲೆತ್ತೋನಿ ಬಲೆ ಕಂಬಳಡ ಇತ್ತನಕಲ್ ಮಾತ್ರ ಪಿದಾಡಿದ ಆನ್ಲೈನ್ ಬೆಟ್ಟಿಂಗ್ ನಡತ್ತೊಂದು ಹಲೋ ಓ ಒಂತೆ ಬರ್ತು ಉತ್ತು ಬಾ ಎರ್ಲು ಬಕ್ಕ ಉತ್ತುಜ ಎಲ್ಲೂ ನಾಳೆರ್ಲುಲ ಬಾರಿ ಬರ್ಲುತ್ತುವ ಹಾ ಎಲ್ಲೂ ಪತ್ತುನಗಲಿನ ಉಂತವನ ಸಾಮರ್ಥ್ಯ ಉಂಡಗ್ಲಿ ಹಾ ದಾಯಿಗೆ ತಡಾಪುಣ ಒಂದು ಗೊತ್ತಾಬಜ್ಜಿ ಅವೇನೇ ಪನ್ನಿ ಒಂದು ಶಕ್ತಿ ಪ್ರಧಾನ ಬಕ್ಕ ಯುಕ್ತಿ ಪ್ರಧಾನವಾಯಿನ ಒಂದು ಪೂರ ಯುಕ್ತಿಳು ಅಣ್ಣ ರಡ್ಡ ಬಾಲ್ದಾಗಲ ಉತ್ತಾರ ಬಣ್ಣಲ್ಲಿ ಬೋತಾಡು ಇವರು ನಿಗಲಾತಗಿರು ಪತಬೋಪಣತ್ತಿ ಇರು ಅಲ್ಪ ಉತ್ತಾರ ಒಂಟರಲ್ಲಿ ಬೋತಾಡು ಕೊಳಕೆರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಹೆಂಡ್ರನೆಲ್ಲಿಗೂ ಕೋಟಿ ಕರೆ ಮಿಜಾರು ಪ್ರಸಾದ್ ನೆಲೆಯ ಶಕ್ತಿ ಪ್ರಸಾದ್ ಶೆಟ್ಟನ 2 ನಂಬರ್ದಲ್ಲಿ ಚೆನ್ನೈ ಕರೆ ಅಣ್ಣ ಬಲೆ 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 ರಡ್ಡ ಬಾಲ್ದಾಗಲ ಬಲೆ ಒಂಚೂರು ಗಟ್ಟಿ ಮಲ್ಪ್ಲಿ ಫೈನಲ್ ಪ್ರವೇಶ ಮಲ್ಪುನ ಸ್ಪರ್ಧೆ ಚೂರು ಗಟ್ಟಿ ಮಲ್ಪಲಿ ಓ ಏತ್ ಪಿನ್ ಡ್ರಾಪ್ ಸೈಲೆನ್ಸ್ ಉಂಡು ಜನಕ್ಕುಲ್ನ ಹಲೋ ಓ ನಾನಾ ತಿರ್ಗಾವರ ಇಜ್ಜಿ ಅಪ್ಪಣ್ಣ ನಾನಾ ತಿರ್ಗಾವರ ಇಜ್ಜಿ ಅಂತ ಬರಲೆ ಸ್ಪಷ್ಟ ಬರಲೆ ಅಲ್ಲ ಬಲೆ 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 ಲೆತ್ತೋನಿ ಬಲೆ ಬರ್ಪೇರ್ The actual running distance is 146 meters. 146 ಮೀಟರ್ ಬಲೆ ಲೆತ್ತೋನಿ ರಡ್ಡ ಬಾಲ್ದಾಗಲ ಬಲೆ 135 ಮೀಟರ್ಗೆ ಸೆನ್ಸಾರ್ ಫಿಕ್ಸ್ ಮಾಡಿದೆ. ಟೈಮಿಂಗ್ಸ್ ಹೇಳ್ತಾ ಇರುವಂತದ್ದು 135 ಮೀಟರ್ನಿಂದ ಮಾತ್ರ, 146 ಮೀಟರಿಂದ ಅಲ್ಲ.
ಆತಿ ಪೊರ್ಲು ಒತ್ತುದೇರಿ ಎರ್ಲು ಒಂಚೂರು ಗಟ್ಟಿ ಮಲ್ಪಲಿ ಗಂತಲು ಒಂಚೂರು ಗಟ್ಟಿ ಮಲ್ಪಲಿ ಇರ್ಲೇನೆ. ಹಲೋ ಓ ಮೂಜಿ ನಾಲ್ಕು ಸರಿ ಇಡ್ಬೇಕಲ್ಲ ಅವೇ ಪೊಸಿಷನ್ ಇರ್ಲು ತಿರ್ಗೊಂದಿಲ್ಲ. ನೆಕ್ಕೊಂಜಿ ತಂತ್ರಜ್ಞಾನದ ಆವಿಷ್ಕಾರಡು ಉಲ್ಲ ಎಂಕುಲು ಬರ್ಪೇರ್ಷದ ಕಂಬಳಾಡು ಖಂಡಿತ ಮಲ್ಪುವ ಅಲ್ಪಲ್ಲ ಆಟೋಮೆಟಿಕ್. ನನ್ನ ಬೆತ್ತ ನನ್ನತ್ತ ಬೆರೆದ ಸಾಲ ನಕ್ರ ಮಹೋದರ ನಿವಾಸದಾಗಲಿ ಬಲ್ಲುದ ಮಲ್ಲ ವಿಭಾಗದ ಸೆಮಿಫೈನಲ್ದ ಸ್ಪರ್ಧೆಡುಲ್ಲೇರು ಕೊಳಕ್ಕೇರುವ ಕೋಟಿ ಕರೆಕ್ಟ್ 21 ತಗಲೆ ಚೆನ್ನೈ ಕರೆಕ್ಟ್ ಮಿಜಾರ್ ತಗಲೆ ಚೆನ್ನೈ ಕರೆಕ್ಟ ಮಿಜಾದು ಪ್ರಸಾದ್ ಶಕ್ತಿ ಪ್ರಸಾದ್ ಶೆಟ್ನ 2ನೇ ನಂಬರ್ ತಲು ಟೈಮಿಂಗ್ಸ್ ಬರಲೆ 13:50 14:35. ಹಲೋ ಓ ಓ ನಾವೆರ್ದ ಮಿಥಿದ ಸ್ಪರ್ಧೆ ನಾಯರ್ದ ಎಲ್ಯ ವಿಭಾಗದ ಕ್ವಾರ್ಟರ್ ಫೈನಲ್ದ ಸ್ಪರ್ಧೆ ಸುರೂಟಾದ ನಕ್ರೆ ಮಹೋದರ ನಿವಾಸ ಇಸಾನಿ ಸುಕ್ರ ಭಂಡಾರಗಳ ಮರೋಡಿ ಕೆಳಗಿನ ಮನೆ ಕ್ರೈತೆ ಶಂಡಿ ಪೂಜಾರನ ವಂಜನೆ ನಂಬರ್ದ ಇರ್ಲಿಲ್ಲ ಅಯ್ನ ಬೆರೀಕ್ ಸಿದ್ದಕಟ್ಟೆ ಪಡುಂಬ ಹೊಸ ಮನೆ ಸರೋಜಿನಿ ಸಂಜೀವ್ ಶೆಟ್ಟಿ 2 ನಂಬರ್ದ ಇರ್ಲಿಲ್ಲ ಓ ಆಯ್ತು ಬೆರಿಕ್ ಬೋಳ ಪಿಳಿಯಾರ್ದಾಗಲ ಸಿದ್ದಕಟ್ಟೆ ಪಡಂಬದಾಗಲ್ಲ ಆಯ್ತು ಬೆರಿಕ್ ಸಿದ್ದಕಟ್ಟೆ ಪಡಂಬು ಬಿಯರ್ಲುಲ ಮೂಡಬಿದ್ರೆ ನೀವು ಪಡಿವಾಳ್ಸಲ್ಲ. ಹಲೋ ಓ 18ನೇ ವರ್ಷದ ವೀರರಾಣಿ ಹಬ್ಬಕ್ಕ ಸಂಸ್ಕೃತಿಕ ಗ್ರಾಮದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳಡೆ ಭಾಗವಹಿಸದನ 15 ಜೊತೆ ಬಲ್ಲುದ ಮಲ್ಲ ವಿಭಾಗದ ಇರ್ಲಡೆ ಸುರೂತ ಫೈನಲ್ ಪ್ರವೇಶ ಮಲ್ತಾರೆ ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ರನೇ ಇರ್ಲು 2ನೇ ನಂಬರ್ದ ಚಪ್ಪಾಳೆ ಐತೆನಾ ಫೈನಲ್ ಪ್ರವೇಶ ಮಲ್ತನ ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ರನೇ ಇರ್ಲೇನೆ ಬಲ್ಲುಡ್ಗಿರ್ತಾರೆ ಮಿಜಾರ್ ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡರು ಕರೆಕ್ಟ್ ತಾರ ಅನ್ನುಲ್ಲರೆ ನಕ್ರ ಮಹೋದರ ನಿವಾಸ ಇಸಾನಿ ತುಕ್ರ ಭಂಡಾರಲ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಶೆಟ್ಟಿ ಪೂಜಾರನ ಉಜನಿ ನಂಬರ್ದಲ್ಲ ಕೋಟಿ ಕರೆ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಶೆಟ್ಟಿ ಪೂಜಾರನ ಉಜನಿ ನಂಬರ್ದ ನಾವರದಲ್ಲಿ ಇರ್ಲಿಕ್ಕೆ ಚೆನ್ನೈ ಕರೆ ನಕ್ರ ಮಹೋದರ ನಿವಾಸ ಇಸಾನಿ ತುಕ್ರ ಭಂಡಾರನ ನಾವರದಲ್ಲಿ ಇರ್ಲಿಕ್ಕೆ ಬೆರಿತ ಸಾಲಗೆ ಬೋಳ ಪಿಳಿಯಾರ್ದಾಗಲ್ಲ ಸಿದ್ದಕಟ್ಟ ಪಡಬದಾಗಲ್ಲ ಅಂದು ಬರೋಡು ಅಗಲ ತಯಾರಾದ ತೋಡು ಅಣ್ಣ ಬೋಳ ಪಿಳಿಯಾರ್ದಾಗಲ ಬರೋಡು ಸಿದ್ದಕಟ್ಟೆದಾಗಲು ತೋಜು ಬೇರು ನಾಯರ್ದ ಎಲ್ಯ ವಿಭಾಗಡು
ಈ ವರ್ಷದ ಕೂಟೋಗು ದಾಖಲೆದ ಸಂಖ್ಯೆದ ಭಾಗವಹಿಸುವಿಕೆ ಅದೇ 131 ಜೊತೆಯಲ್ಲೂ ಕೇವಲ ನಾಯರ್ದ ಎಲ್ಲೇ ವಿಭಾಗಡು 12ನೇ ವರ್ಷದ ಇನ್ನಿತ ಕೂಟೋಡು ಬಾಲ್ ಪಡೆಯೊಂದಿತ್ತ ಐಟ್ ಎಡ್ಮ ಜೊತೆಯಲ್ಲೂ ಕೂಟೋಡು ಓರಿದ ಎಡ್ಮ ಜೊತೆಯರ್ಲಿನ ಕ್ವಾರ್ಟರ್ ಫೈನಲ್ ದ ಸ್ಪರ್ಧೆ ಇತ್ತು ಶುರು ಅವರುಂಟು ಸೆಮಿಫೈನಲ್ ಪ್ರವೇಶ ಮಲ್ಪರ ತಯಾರಿಡುಲ್ಲೇರು ನಕ್ರೆ ಮಹೋದರ ನಿವಾಸ ಇಸಾನಿ ತುಕ್ರ ಭಂಡಾರನ ಇರ್ಲುಲ ಮರೋಡಿ ಕೆಳಗಿನ ಮನೆ ಕ್ರೈತೇಶ್ ಹಣ್ಣಿ ಪೂಜಾರ್ನ ಒಂಜನೆ ನಂಬರ್ದ ಇರ್ಲುಲ ಕೋಟಿ ಕರೆಕ್ಟ್ ಮರೋಡಿ ಕೆಳಗಿನ ಮನೆ ಕ್ರೈತೇಶ್ ಹಣ್ಣಿ ಪೂಜಾರ್ನ ಒಂಜನೆ ನಂಬರ್ದ ಇರ್ಲು ಚೆನ್ನೈ ಕರೆಕ್ಟ್ ನಕ್ರೆ ಮಹೋದರ ನಿವಾಸ ಇಸಾನಿ ತುಕ್ರ ಭಂಡಾರನ ಇರ್ಲು ನನ್ನ ಬೆರೀಕ್ ನನೊಂಜಿ ಕ್ವಾರ್ಟರ್ ಫೈನಲ್ ಬೋಳಪಿಳಿಯಾರು ಜಯರಾಮ್ ಶೆಟ್ರೆಗ್ಲ ಸಿದ್ದಕಟ್ಟೆ ಪಡುಂಬ ಹೊಸಮನೆ ಸರೋಜಿನಿ ಸಂಜೀವ್ ಶೆಟ್ಟನ ಒಂಜಿನ ನಂಬರ್ ಇರ್ಲಿಲ್ಲ ಐನ ಬೆರೀಕ್ ಸಿದ್ದಕಟ್ಟೆ ಪಡುಂಬ ಹೊಸಮನೆ ಸರೋಜಿನಿ ಸಂಜೀವ್ ಶೆಟ್ಟನ 2 ನಂಬರ್ ಇರ್ಲಿಲ್ಲ ಮೂಡಬಿದ್ರೆ ನೀವು ಪಡಿವಾಲ್ಸ್ ಮೆಹಿತ್ ಮಿಥುನ್ ಬಿ ಶೆಟ್ಟನ ಇರ್ಲಿಲ್ಲ ಐದು ಬೊಕ್ಕ ಕಾರಿಂಜೆ ಕೊಂಬೇಲು ಗುತ್ತು ಪ್ರಶಾಂತ್ ಪೂಜಾರ್ರೆಗ್ಲ ನಂದಳಿಕೆ ಕಾಳುಟ್ಟು ಸಂತೋಷ್ ದೇವಾಡಿಗರಿಗ್ಲ ನಾವೆರ್ದ ಇಲ್ಲೇ 4 ಸಾಲದ ಬರಿಕೆ ಬಲ್ಲದ ಬಲ್ಲರನ್ನ ಕೊಡೊಂಜಿ ಸೆಮಿಫೈನಲ್ ಸಾಲು ಅಂದ್ ಹೊಸಬೆಟ್ಟಿ ಏರಿಮಾರು ಗೋಪಾಲಕೃಷ್ಣ ಭಟ್ರನ 2 ನಂಬರ್ ದಿಲ್ಲುಲ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟನ 1 ನಂಬರ್ ದಿಲ್ಲುಲ ಐದು ಬರಿಕೆ ಅಡ್ಡಬಲ ಇದ್ರಲ್ಲಿನ ಸಾಲು ಅಂದ್ ತುಕಡ ರಫೇರ್ ಪ್ಲೇ ಹಲೋ ಓ ನಾಯರ್ದ ಇಲ್ಲಿಯ ಕ್ವಾರ್ಟರ್ ಫೈನಲ್ ಬೆರೀಕ್ ಹಾ ಬಲ್ದು ಮಲ್ಲ ಒಂಜಿ ಸೆಮಿಫೈನಲ್ ಅಂದು ಅತೆ ಅಂದಾನು ಐನ ಬೆರೀಕ್ ಅಡ್ಡಪಲ ಇದು ಒಂಜಿ ಸಾಲ್ ಬಲ್ಲುದ ಮಲ್ಲ ಸೆಮಿಫೈನಲ್ ಆಯ್ ಕೂಡ್ಲೆ ಅಡ್ಡಪಲ ಇದು ಒಂಜಿ ಸೆಮಿಫೈನಲ್ ಐದು ಬೊಕ್ಕ ಬಲ್ಲುದ ಇಲ್ಯ ಸೆಮಿಫೈನಲ್ ಇನ್ನೂತ್ತ 7 ಜೊತೆ ಇರ್ಲಿನ ಪಾಲ್ಪಡುವಿಕೆಡು 12ನೇ ವರ್ಷದ ಬೆದರದ ಕೂಟ ಬಾರಿ ಪೊರ್ಲುಡು ಮುನ್ನಡೆ ಒಂದುಂಟು ತುಕಡ 2 ಬಾಲ್ಗಳ ಫಿರಮಲ್ ಪ್ಲೇ ಅನಿತ ಒಟ್ಟಿಗೆ ಬರೋಡು ಕೋಡೆ ಬಲ್ಪುಗು 7:30 ಗಂಟೆಗೆ ಸರಿಯಾದ ಬೆದ್ರದ ಸುತ್ತಮುತ್ತ ಮಾತ ದೈವದೇವರನ್ನ ಪ್ರಸಾದನು ಕರೆಕ್ ಪಾಡ್ದು ವಿದ್ಯುಕ್ತವಾದ ಉದೀಪನಾಯಿನ ಈ ಕಮಲದ ಕೂಟ ಬಾರಿ ಪೊರ್ಲುಡು ಮುನ್ನಡೆ ಒಂದುಂಡು ಕ್ವಾರ್ಟರ್ ಫೈನಲ್ ಸೆಮಿಫೈನಲ್ ದ ಸ್ಪರ್ಧೆಡು ನಮ್ಮ ಮಾತವಲ್ಲ ನಾಯರ್ದೆ ಎಲ್ಲೇ ವಿಭಾಗದ ಸುರುತ ಕ್ವಾರ್ಟರ್ ಫೈನಲ್ 2 ಬಾಲ್ಗಳ ಬಿಡ್ರನೆ ಹಲೋ ಓ ಅನ್ನಾನು ಸಂದರ್ಭ ಬಿಡುತ್ತಾ ತುಕಡ ಫಿರಮಲ್ ಪ್ಲೇ 2 ಬಾಲ್ಗಳ ಫಿರಮಲ್ ಪ್ಲೇ ಅನಿತ ಬಿಡ್ರನೆ 2 ಬಾಲ್ಗಳ ನಕ್ರ ಮಹೋದರ ನಿವಾಸ ಇಸಾನಿ ತುಕ್ರ ಭಂಡಾರ ನೆರಳು ಚೆನ್ನೈ ಕರೆಕ್ಟ್
ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಶೆಟ್ಟಿ ಪೂಜಾರನ ಒಂದನೇ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್. ದುಂಬಾಗ ಮಂಜೊಟ್ಟಿದ ಬರಿಟ್ಟು ಭಾರೀ ಪೊರ್ಲುದ ಒಂಜಿ ಗುತ್ತುದ ಇಲ್ಲಿ ತಯಾರವರುಂಡು ಇನಿ ಐ ಕೋಡೆ ಕತ್ತಲೆಗೆ ಐಕ್ ಒಂಜಿ ಭೂಮಿ ಪೂಜೆಲ್ಲ ನೆರವೇರಿದ ಸುಮಾರು 35 ಲಕ್ಷದ ಬಜೆಟ್ ಭಾರಿ ಪೊರ್ಲುದ ಒಂಜಿ ಗುತ್ತುದ ಇಲ್ಲದಂಚಿನ ಒಂಜಿ ಸ್ಟೇಜ್ ನಿರ್ಮಾಣ ಅವರುಂಡು ಬೆದ್ರಾಟ MRPL ನೆರವೇ ಸಹಾಯಡು ಅಣ್ಣ ಬಲೆ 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 ಲೆತ್ತೋನಿ ಬಲೆ ಅಣ್ಣ ರಡ್ಡು ಬಾಲಗಲ್ಲ ಒಟ್ಟಿಗೆ ಬಲೆ ಬಡ್ಪರುತ್ತೆ ಚೂರ್ ಗಟ್ಟಿ ಮಲ್ಪ್ಲೆ ದಾನೆ ಸಹಕಾರ ಇಜ್ಜಿಗೆನಾ ಪೊರ್ತಾಂಡಣ್ಣ ಕ್ವಾರ್ಟರ್ ಫೈನಲ್ ಸಾಲು ಭಾರಿ ಜನತ ಅಭಿಪ್ರಾಯ ಉಂಡು ಈ ಗುತ್ತುದ ಇಲ್ಲಿ ಬಹುಪಯೋಗಿ ಕಟ್ಟಡ ಅವಡು ಪಂಡ್ ಕೇವಲ ಕಂಬಳಗ್ ಮಾತ್ರ ಅತ್ತು ಕಂಬಳಗಾದೇ ಮಲ್ತಿನಲ್ಲ ಉಪಯೋಗ ಬಹುಪಯೋಗಿ ಒಂಜಿ ಕಟ್ಟಡ ಆವಡು ಅಂದೊಂದು ಬೇತೆ ಬೇತೆ ರೀತಿಯ ಕಾರ್ಯಕ್ರಮ ಮೂಲ ಆವಡು ಬಲೆ ಬಲೆ ಲೆತ್ತೊಂಡು ಅಡ್ಡ ಬಾಲಗಲ್ಲ ಬಲ್ಲೆ ನಕ್ರೆ ಮಹೋದರ ನಿವಾಸ ಇಸಾನಿ ತುಕ್ರಬಂಡಾರನೆರಲು ಚೆನ್ನೈ ಕರೆಕ್ಟ್ ಮರೋಡಿ ಕೆಳಗಿನ ಮನೆ ಕ್ರೈತೇಶ್ ಅಂಡಿ ಪೂಜಾರನೆ ಒಂಜನೇ ನಂಬರ್ದೆರಲು ಕೋಟಿ ಕರೆಕ್ಟ್ ಕೋಟಿ ಕರೆತ್ತ ಮರೋಡಿ ಕೆಳಗಿನ ಮನೆ ಕ್ರೈತೇಶ್ ಅಂಡಿ ಪೂಜಾರನ ಒಂಜನೇ ನಂಬರ್ದೆರಲು ಕೋಟಿ ಕರೆಕ್ಟ್ ಬತ್ತನೇರ್ಲು 1384 ಚೆನ್ನೈ ಕರೆತ್ತ 1399 ಅಣ್ಣ ಬಲೆ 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 ಬೋಳ ಪಿಲಿಯಾರು ಜಯರಾಮ್ ಶೆಟ್ಟರ್ಲ ಸಿದ್ಧಕಟ್ಟ ಪಡಬೋದಾಗಲ್ಲ ಬಲೆ ಗಂತ ಬಲೆ 1393 ಚೆನ್ನೈ ಕರೆತ್ತ 1384 ಕೋಟಿ ಕರೆತ್ತ ಅಣ್ಣ ಬಲೆ ಬಲೆ ಲೆತ್ತೋನಿ ಗಂತ ಬಲೆ ಅಣ್ಣ ನೆತ್ತ ಬೆರೆತ ಸಾಲಾಗಲಿ ಸಿದ್ಧಕಟ್ಟ ಪಡಬೋದಾಗಲ್ಲ ಮೋಡ ಬೆದ್ರೆ ನೀವು ಪಾಠ ಬಳಸಾಗಲ್ಲ ಬತ್ತಿಜರ ನೆತ್ತ ಬೆರಿತ ಸಾಲಾಗಲು ತೋಜ್ಜರು ಬರ್ವೇರ್ ಸಿದ್ಧಕಟ್ಟೆ ಪಡುಮದಕ್ಕಲ್ಲ ಮೂಡುಬಿದ್ರಿ ನೀವು ಪಡಿವಲ್ಸದಕ್ಕಲ್ಲ ನೆನ್ನೆ ಬೆರಿತ ಸಾಲು ನಿಕ್ಕಲು ತಯಾರಾದು ಅಂತೋಡು ಕರೆಕ್ಟ್ ಇತ್ತ ತಯಾರ ಒಂದಿಲ್ಲ ಏರಣ್ಣ ವಾಕನು ಬೋಳ ಪಿಳಿಯಾರು ಜಯರಾಮ್ ಶೆಟ್ಟರ್ನೇರ್ಲು ಚೆನ್ನೈ ಕರೆಕ್ಟ್ ತಯಾರ ಒಂದಿಲ್ಲ ಸಿದ್ಧಕಟ್ಟೆ ಪಡುಂಬ ಮನೆ ಸರೋಜಿನಿ ಸಂಜೀವ್ ಶೆಟ್ಟರ್ನ ಒಂಜಿನ ನಂಬರ್ದೇಳು ಕೋಟಿ ಕರೆಕ್ಟ್ ತಯಾರ ಒಂದಿಲ್ಲ ನಾನೊಂದು ಕ್ವಾರ್ಟರ್ ಫೈನಲ್ ದ ಸಾಲ್ ಅಣ್ಣ ಕಾರಂಜಿ ಕೊಂಬೇಲಿ ಗೊತ್ತದಾಗಲ್ಲ ನಂದಲಿಕ್ಕೆ ಕಾಲು ಹೊಟ್ಟದಾಗಲ್ಲ ಸಿದ್ಧಕಟ್ಟ ಪಡಬೋದಾಗಲ್ಲ ಮೂಡ ಬೆದ್ರೆ ನೀವು ಪಾಠ ಬಳಸಾಗಲ್ಲ ಅಣ್ಣ ಬಲೆ ಬಲೆ ಗೇಟದಲ್ಲ ಬಲೆ ಹಲೋ ಓ
ನಾವರ್ದಲ್ಲಿ ವಿಭಾಗದ ಒಂಜಿ ಮೂಂಜಿ ಸಾಲ ಮಾತ್ರ ಬಾಕಿ ಪುರು ಅಂದ್ ಆಯ್ತು ಬೇರೆ ಬಲ್ಲದ ಮಲ್ಲರ ಸಾಲ ಬಲ್ಲದ ಮಲ್ಲಕ್ಕೆಲ್ಲ ತಯಾರಾವಡು ಅಣ್ಣ ಹೊಸಬೆಟ್ಟು ಏರಿ ಬಾರ ಗೋಪಾಲ ಕೃಷ್ಣ ಭಟ್ರನ 2 ನಂಬರ್ದಲ್ಲ ಮಿಜಾರ ಪ್ರಸಾದ್ ದಿಲೆಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 1 ನಂಬರ್ದಲ್ಲ ಅಂದ್ ಅಣ್ಣ ನಿಗಲ್ ತಯಾರಿ ಪುಡು ಅಂದ್ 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 ಐನ ಬೆರಿಕ್ ಬಲ್ಲದ ಮಲ್ಲ ಒಂಜಿ ಸೆಮಿಫೈನಲ್ ಆಯ್ ಕೂಡ್ಲೆ ಒಂಜಿ ಅಡ್ಡಪಲ ಐದ ಸೆಮಿಫೈನಲ್ ಐದು ಗೊತ್ತ ಬಲ್ಲದ ಎಲ್ಲಿಯ ಸೆಮಿಫೈನಲ್ ಸ್ಪರ್ಧೆ ಕೆಂಡೆ ಬಲ್ಲದ ಎಲ್ಲಿನೇ ನಾವರ್ದ ಮಲ್ಲನೆ ಬಲ್ಲದ ಎಲ್ಲಿಯನೇ ಪಂತನಣ್ಣ ತುಕಳ ರಡ್ಡ ಬಾಲಕಲ ಫಿರಮಲ್ ಪ್ಲೇ ಅಣ್ಣ ರಡ್ಡ ಬಾಲಕಲ ಬಿಡ್ರನೆ ಹಲೋ ಓ ಇವಪ್ಪ ಜಯರಾಮ್ ಶೆಟ್ಟರ್ ಚೆನ್ನೈ ಕರೆಕ್ಟ್ ಸಿದ್ದಗಟ್ಟ ಪರಮ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟರ್ 1 ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್ ಕೋಟಿ ಕರೆತ್ತ ಸಿದ್ದಗಟ್ಟ ಪಡುಂಬ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟರ್ನ 1 ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್ ಬತ್ತನ ಇರಲು 13-77 ಚೆನ್ನೈ ಕರೆತ್ತ 15-20 ಅಣ್ಣ ಸಿದ್ದಗಟ್ಟ ಪಡ ಮಾತಾಗಲಿ ಕರೆಕ್ಟ್ ಇತ್ತ ತಯಾರವನ್ನುಲ್ಲ ಒಂಜಿ ಕ್ವಾರ್ಟರ್ ಫೈನಲ್ ದ ಸಾಲ್ದ ಇರ್ಲು ದಾನೆ ಬತ್ತಿಜರ ಒಂಜಿ ಪಾಲ್ದಾಗ್ಲಿ ತೋಜುವೇರಿ ಸಿದ್ದಗಟ್ಟೆ ತಗಲು ಬರೋದಿಲ್ಲ ಬರಡು ಕರೆ ಒಂಜಿ ಕಾಲೇಜ್ ಬರವಲ್ಲಿ ಕೂಡ್ಲೆ ಬರಡು ಈ ಪೊತ್ತು ಹಾ ಬತ್ತೇರು ಸಿತ್ತಕಟ್ಟೆ ಪುಡುಂಬ ಹೊಸ ಮನೆ
ಸರೋಜಿನಿ ಸಂಜೀವ್ ಶೆಟ್ಟನ್ 2 ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ಲದ. ಮೂಡುಬಿದ್ರೆ ನ್ಯೂ ಪಡಿವಾಲ್ಸ್ ಮೆಹಿತ್ ಮಿಥುನ್ ಬಿ ಶೆಟ್ಟರ್ನೆರ್ಲು ಕೋಟಿ ಕರೆಕ್ಟ್. ಅಣ್ಣ ಬಲೆ ಗಂತ ಬಲೆ ಅಣ್ಣ ಬಲೆ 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 ಗಂತ ಬಲೆ ಅಣ್ಣ ನನ್ನಲಿಕ್ಕೆ ಕಾಲೋಟದಾಗಲು ಅಣ್ಣ ನನ್ನಲಿಕ್ಕೆ ಕಾಲೋಟದಾಗಲು ಬರೋಡು. ಅಣ್ಣ ಬಲೆ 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 ಗಂತ ಬಲೆ ನಾಯರ್ ಪಗರಿಯರ. ಅಣ್ಣ ಬಲೆ ಬಲೆ ಗಂತ ಬಲೆ ಹಲೋ ಓ ಬಲ್ಲದ ಮಲ್ಲ ಸೆಮಿಫೈನಲ್ ಸಾಲದಲ್ಲೂ ಬರೋಡು ಗೆಟ್ಟಿದ್ದಾಡೆ ಅತೆ ಅಣ್ಣ ಅಂದು ಹೊಸಬೆಟ್ಟಿ ಏರಿಮಾರು ಗೋಪಾಲಕೃಷ್ಣ ಭಟ್ರನ 2 ನಂಬರ್ದಲ್ಲೂಲ್ಲ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 1 ನಂಬರ್ದಲ್ಲೂಲ್ಲ ನಿಕ್ಲು ತಯಾರಾದ್ ಬರೋಡು ನಿಕ್ಲು. ಕರೆಕ್ಟ್ ತಾರಾ ಒಂದು ಲೇರ ಸಿದ್ಧಕಟ್ಟೆ ಪಡಂಬ ಹೊಸಬನೆ ಸರೋಜಿನಿ ಸಂಜೀವ್ ಶೆಟ್ಟರ್ನ 2 ನಂಬರ್ದಲ್ಲೂ ಮೂಡುಬಿದ್ರೆ ನ್ಯೂ ಪಡಿವಾಲ್ಸ್ ಮಿಥುನ್ ಬಿ ಶೆಟ್ಟರ್ಲ ಕೋಟಿಕರೆ ಮೂಡುಬಿದ್ರೆ ನ್ಯೂ ಪಡಿವಾಲ್ಸ್ ತಗಲಿಗೆ ಚೆನ್ನೈ ಕರೆ ಸಿದ್ಧಕಟ್ಟೆ ಪಡಂಬದಾಗಲಿಗೆ ನನ್ನ ಬೆರೀಕ್ ಕಾರಿಂಜ ಕುಂಬೈಲುಗುತ್ತು ಪ್ರಶಾಂತ್ ಪೂಜಾರ್ರೆಗ್ಲ ನಂದಳಿಕೆ ಕಾಳೊಟ್ಟು ಸಂತೋಷ್ ದೇವಾಡಿಗರೆಗ್ಲ. ಅಣ್ಣ ನನ್ನಲಿಕ್ಕೆ ಕಾಲೋಟದಾಗಲ ಬಲೆ ಗೆಡ್ದಲೆ ಬಲೆ ಐನ ಬೆರೀಕ್ ಬಲ್ಲದಮಲ್ಲ ಸೆಮಿಫೈನಲ್. ನಾಯರ್ ಪಗರದಾತನತೆ ಆ ನಾಯರ್ಪುರ ಪಗತ್ತಾಂಡು ಒಂತೆ ಪಿರಮಲ್ ಪ್ಲೇ ಹೊರಬಲೆ ಜನ್ಮಲ್ಪಡು ದೊಂಬು ಏರೊಂದುಂಡು ನೆತ್ತಿಗೆ ಹಾಕೊಂದುಂಡು ಒಂಜಿ ಮರ್ಗಿಲ್ದಕಲ್ನ ದೊಂಬು ಹಾಕದ್ನ ದಾಲ ಗೊತ್ತಾಪುಜಿ. ಅಣ್ಣ ನನ್ನಲಿಕ್ಕೆ ಕಾಲೋಟದಾಗಲಿ ಬಲೆ ಗೆಡ್ದಲೆ ಬಲೆ ನನ್ನೊಂಜಿ ಮರ್ಗಿಲ್ದಕಲ್ನ ಒಂಜಿ ಸೈಡ್ ಮಾತ್ರ ಕೆಂಪಾತನ ಕೋಡೆ ಫ್ಲಾಗ್ ಹಿಡಿಯರುಳ್ಳೇರಿ ಸಿದ್ಧಘಟ್ಟ ಕರ್ಪೆ ಜನಾರ್ದನ್ ನಾಯ್ಕರ್ ಫ್ಲಾಗ್ ಹಿಡುಳ್ಳೇರು ಸಿದ್ಧಘಟ್ಟ ಕರ್ಪೆ ಜನಾರ್ದನ್ ನಾಯ್ಕರ್ ಅಣ್ಣ ಬಲೆ 2 ಬಾಲಗಳು ಬಿಡ್ರನೆ ಲೆತ್ತಡಿ ಬಲೆ ನಾಯರ್ದ ಎಲ್ಲಿ ಐತಿ ಕ್ವಾರ್ಟರ್ ಫೈನಲ್ ಬರ್ಪುನನೇ ಬಾರಿ ಮಲ್ಲ ಒಂಜಿ ಸಾಹಸ 131 ಜೊತೆ ಇರ್ಲೇಡು ಕ್ವಾರ್ಟರ್ ಫೈನಲ್ ಬರ್ಪುನ ಬಂಡ ಎಲ್ಲಿ ವಿಷಯ ಸೆಮಿಫೈನಲ್ ಪ್ರವೇಶ ಮಲ್ಪರ ಬಾರಿ ತಯಾರಿಡಿಲ್ಲೇರು ಸಿದ್ಧಕಟ್ಟೆ ಪಡುಂಬ ಹೊಸಮನೆ ಸರೋಜಿನಿ ಸಂಜೀವ್ ಶೆಟ್ಟರ್ನ 2 ನಂಬರ್ದಲ್ಲೂಲ ಮೂಡುಬಿದ್ರಿ ನ್ಯೂ ಪಡಿವಾಲ್ಸ್ ಮಿಥುನ್ ಬಿ ಶೆಟ್ಟರ್ಲ. ಅಣ್ಣ ತಕೊಂಡ ಪಿರಮಲ್ ಪ್ಲೇ ಅಣ್ಣ ಗೊತ್ತಮರ ಅಣ್ಣ ಬಲೆ ನಿಗ್ಲೆ ಬಲೆ ಕೆಲವು ಕಂಬಳದ ಒಟ್ಟು ಎರಲಿನ ಭಾಗವಹಿಸಿಕೆ ಸಂಖ್ಯೆ 130 ಆಯ್ತು ಉಲ್ಲಾಯ್ ಬೆದ್ರದ ಕೂಟದ ಈ ವರ್ಷದ ಕಂಬಳ 131 ಜೊತೆ ನಾಯರದ ಎಲ್ಲಿಯೂ ಭಾಗಡೆ ಹೊಸ ಎರಲು ಭಾಗವಹಿಸುವಂದಿಲ್ಲ ಬಾರಿ ಒಮ್ಮೆಲ್ಲ ಒಂಜಿ ಸಂತೋಷ ಸಂಗತಿ.
ಬುಡ್ಪರ ಸರಿ ಮಾಡಿ ಬಡೆಗೆ ಸರಿ ಮಾಡ್ಲಿ. ಅಡೆಗೆ ತಟ ಸರಿ ಮಲ್ಪೋಡು ಅಡೆಗೆ ಆಯ್ಜಿ ಅತೆ ಓ ಆಯ್ಜಿ ಬಲೆ ನಿಖಿಲೆತ್ತು ಬಲೆ ಬುಡ್ಡಿಡ್ಲೆ ಹಲೋ ಓ ಬಾರಿ ಪೊರ್ತೆ ತೊಂಡೇರ್ ಮಕ್ಕಳು ಒಂಜಿ ಬುಡ್ಬುನ ಅಂಜಿ ಹಂತ ಅಡಿತ್ತನು ಅಂದ್ ಈ ಸಂದರ್ಭ ಆ ಬಲ್ಲದ ಮಲ್ಲಗಳು ಬರ್ತೀರಾ ಅಣ್ಣ ಬಲದ ಮಲ್ಲನಾಗ್ಲಿ ನಾವರದಲ್ಲಿ ವಿಭಾಗದ ಅಕ್ಕೇರದ ಸಾಲದಿರ್ಲು ಕರೆಕ್ಟುಲ್ಲ ನನ್ನ ಬೆರೀಕ್ ಬಲ್ಲದ ಮಲ್ಲ ಒಂಜಿ ಸೆಮಿಫೈನಲ್ ಐನ ಬೆರೀಕ್ ಅಡ್ಡ ಬಲೈದ ಒಂಜಿ ಸೆಮಿಫೈನಲ್ ಐನ ಬೆರೀಕ್ ಬಲ್ಲದ ಎಲ್ಯ ಸೆಮಿಫೈನಲ್ ದಯದೀದ್ ಗಮನಿಸೋಡು ಬಲ್ಲದ ಎಲ್ಲಿಯಲ್ಲೂ ಮರ ಕಟ್ಟಿದು ಮರ ಬಿಗಿತಿದ್ದು ನಿಕುಲ್ ತಯಾರಾವಡು ಅಂದ್ ಮಧ್ಯೋಡ್ ರಡ್ಡೇ ಸಾಲಿಪ್ಪುನ್ ಕಿನ್ಯ ರಡ್ಡು ಸಾಲದಕ್ಕೆಲ್ಲ ತಯಾರಾವಡು ಕಿನ್ಯ ಬಲ್ಲದ ಎಲ್ಯ ರಡ್ಡು ಸಾಲದಕ್ಕೆಲ್ಲ ತಯಾರಾವಡು ಅಡ್ಡ ಪಲಾಯ್ದ ಸುರೂತ ಸಾಲದಕ್ಕಲ್ ಪೋಲಿ ಇರು ದಾದ ಓಡೆಗೆ ಪಾತ ಪೋಪರ್ ಏನು ಉತ್ತರ ಬಣ್ಣಲ್ ಉತ್ತರ ಏರುನು ಅಲ್ಲ ಅಡೆಗೆ ಆಮಂತ್ರಿ ಬೇರೆ ಮಾಡ್ಬಿಟ್ಟಿರ್ಲಿನಿ ಹಲೋ ಇತ್ತ ಪನೋಡು ಅಗ್ಲಿಗೆ ಬುಡ್ರನೇ ಬರೋಡು ಅಗ್ಲಿ ಸರಿಯಾಗಿ ಇರಂದಾಂಡ ಸರಿ ಮಲ್ತದು ಬಿಡ್ಪಾವನು ಪನೋಡು ಬಾರಿ ಬರ್ತಾನೊಂದು ಅಡ ರಡ್ಡ ಬಾಲಗಳ ಐತೆ ಉತ್ತಾವಡು ಏನು ಉತ್ತಾರ ಬಣ್ಣಲ್ ಬುತ್ತಾವಡು ನೀವು ಸಿದ್ದಕಟ್ಟೆ ಪಡುಂಬ ಸರೋಜಿನಿ ಸಂಜೀವ್ ಶೆಟ್ಟನ್ 2 ನಂಬರ್ದಿರ್ಲು ಚೆನ್ನೈ ಕರೆಕ್ಟ್ ಮೂಡುಬಿದ್ರಿ ನ್ಯೂ ಪಡಿವಾಲ್ಸ್ ಮಿಥುನ್ ಬಿ ಶೆಟ್ಟರ್ನೆರ್ಲು ಕೋಟಿ ಕರೆಕ್ಟ್ ಕ್ವಾರ್ಟರ್ ಫೈನಲ್ ಸ್ಪರ್ಧೆ ಬಿಡ್ತಾರೆ ಸಿದ್ದಗಟ್ಟೆ ಪಡುಂಬ ಸರೋಜಿನಿ ಸಂಜೀವ್ ಶೆಟ್ಟರ್ನ 2 ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಮೂಡಬಿದ್ರೆ ನ್ಯೂ ಪಡಿವಾಸ್ ಮಿಥುನ್ ಬಿ ಶೆಟ್ಟರ್ನಲ್ಲೂ ಕೋಟಿ ಕರೆಕ್ಟ್ ಕೋಟಿ ಕರೆಕ್ಟ ಮೂಡಬಿದ್ರಿ ನ್ಯೂ ಪಡಿವಾಲ್ಸ್ ಮಿಥುನ್ ಬಿ ಶೆಟ್ಟರ್ನ ಕೋಟಿ ಕರೆಕ್ಟ್ ಇರ್ಲು 13-61 ಚೆನ್ನೈ ಕರೆಕ್ಟ್ 14-62
ಕಾರಂಜ ಕೊಂಬೇಲು ಗೊತ್ತು ಪ್ರಶಾಂತ ಪೂಜಾರ ನೆಲ್ಲು ಚೆನ್ನೈ ಕರೆಕ್ಟ್. ನಂದಳಿಕೆ ಕಾಲೊಟ್ಟು ಸಂತೋಷ್ ದೇವಾಡಿಗರ್ ನೆಲ್ಲು ಕೋಟಿ ಕರೆಕ್ಟ್. ಅಣ್ಣ ನಾರ್ಪಗಲೆ ಎರಡು ಬಲ್ದಗಲೆ ನಾರ್ಪಗಲೆ. ಅಣ್ಣ ಬಲ್ಲದ ಮಲ್ಲೆರನ್ನಾಗಲಿ ಅಖೇರಿದ ಒಂಜಿ ಕ್ವಾರ್ಟರ್ ಫೈನಲ್ ದ ಸಾಲುಂಡು ನಾಯರ್ದ ಎಲ್ಲಿ ಒಬ್ಬಗಳು ಎನ್ನ ಬೆರೀಕ್ ಬಲ್ಲುದ ಮಲ್ಲ ರಡ್ಡನೆ ಸೆಮಿಫೈನಲ್ ಅಣ್ಣ ಹೊಸಬೆಟ್ಟದಾಗಲ ಮಿಜಾರದಾಗಲ ಅಲ್ಲ ಬಲೆ ಗೆಡ್ದಲೆ ಬಲೆ ಅಂದ್ ಬಲ್ಲುದ ಮಲ್ಲಕ್ಲಿ ಗೆಡ್ದಡೆ ಬರೋಡು ಸೆಮಿಫೈನಲ್ ದಾಕಲಿ ಬಲ್ಲುದ ಮಲ್ಲ ಸೆಮಿಫೈನಲ್ ಆಯಿ ಕೂಡಲೇ ಅಡ್ಡ ಫಲ ಇದು ಒಂಜಿ ಸೆಮಿಫೈನಲ್ ಐದು ಬಕ್ಕ ಬಲ್ಲುದ ಎಲ್ಲಿಯ ರಡ್ಡು ಸೆಮಿಫೈನಲ್ ನಡಪುಡು ದಯದೀದ್ ಗಮನಿಸೋಡು ಬಲ್ಲುದ ಎಲ್ಲಿ ಹಾಕ್ಲಿ ಅಣ್ಣ ಹೊಸಬೆಟ್ಟ ಏನು ಮಾರ ಗೋಪಾಲಕೃಷ್ಣ ಭಟ್ರನ ರಡ ನಂಬರ್ದಲ್ಲ ಮೆಜಾರ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ವೈನ ನಂಬರ್ದಲ್ಲ ಅಣ್ಣ ಬಲೆ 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 ಗೆಡ್ದಲೆ ಬಲೆ ನನ ಉಂಡತೆ ಮಾತೆರ್ಲ ತಯಾರಾವಡು ತಾರಾದಿಪ್ಪೋಡು ಅನನ್ ಬಲ್ಲದ ಮಲ್ಲ ಒಂಜಿ ಸಾಲ ತಯಾರಾದಿಪ್ಪೊಡೆ ಅನನ್ ಅಡ್ಜಸ್ಟ್ಮೆಂಟ್ ಅಂಚಿ ಇಂಚು ಬಲ್ಲದ ಬಲ್ಲ ಒಂಜಿ ಸಾಲ ಬರೀಕ ಅಡ್ಡಬಲ ಇದರಲ್ಲ ಒಂಜಿ ಸಾಲು ವೇಣೂರು ಮೂಡ್ಕೊಡಿ ಗಣೇಶ್ ನಾರಾಯಣ ಪಂಡಿತರನ್ನ ರಡ ನಂಬರ್ದಲ್ಲ ಪೆರಿಯಾವ ಗೊತ್ತು ಜಗದೀಶ್ ಗಟ್ಟಿ ಅಲ್ರಲ್ಲ ಅಣ್ಣ ನಿಗುಲ್ ತಾರಾದಿಪ್ಪೋಡು ಪಶು ಸಂಗೋಪನೆ ಇಲಾಖೆದಾಗ ಎಂಕ್ಲೆಗ್ ಬಾರಿ ಮಲ್ಲ ಸಹಕಾರ ವೆಟರ್ನರಿ ಡಾಕ್ಟರ್ 4-5 ಜನ ಮೂಲೆ ಕೋಡೆಡ್ ಬಕ್ಕ 4-5 ಜನ ವೆಟರ್ನರಿ ಡಾಕ್ಟರ್ಸ್ ನಕ್ಲು ಮೂಲೆ ಇತ್ತದ ಎಂಕ್ಲೆ ಪೊರ್ಲುದ ಸಹಕಾರ ಕೊಡ್ತಾರೆ ನಿನ್ನೆಯಿಂದ ಇವತ್ತಿನವರೆಗೆ ನಮಗೆ ಸಹಕಾರ ನೀಡ್ತಾ ಇರುವಂತ ಎಲ್ಲ ವೆಟರ್ನರಿ ಡಾಕ್ಟರ್ಸ್ನವರಿಗೆ ನಿಮ್ಮ ಸಿಬ್ಬಂದಿ ವರ್ಗದವರಿಗೆ ವಿಶೇಷವಾದ ಧನ್ಯವಾದವನ್ನು ಅರ್ಪಿಸ್ತಾ ಇದ್ದೇವೆ. ನಿಮ್ಮ ಸಹಕಾರ ಮುಂದೆಯೂ ಬೇಕು ನಮಗೆ. ಅಡ್ಡಬಾಲಗಳ ಬಿಡ್ರನೆ ಇರುವತ್ತಾರವನ್ನೆಲ್ಲ ಬುತ್ತವಳು ತಡಮಲ ಬರಜ್ಜಿ ಈ ಪೊರ್ತುಗು ಮುಗ್ಗಿ ಹೊಡಿತೇನೆ ಕೋಡದ ಲೆಕ್ಕಾಚಾರೋಡು ಈ ಪೊರ್ತುಗು ಮುಗ್ಗಿಣು ಹೊಂದಿತ್ತೇನೆ ದೊಂಬು ಹಾಕಂದೆ ಕೆನ್ನೆಗೆ ಅದೇ ಅಂದು ಕಮಲ ಲೆಕ್ಕಾಚಾರೋಡು ಜೋರ್ಮ ಗಂಟೆಗೆ ಮುಗ್ಗಿ ಹೊಡಿತೇನೆ ಅದೇ ಅಂದು ಇನಿ ಭಾರಿ ಕಾರ್ಯಕ್ರಮಗಳು ಮಸ್ತ್ ಜನಕ್ಕೆ ಭಾರಿ ಕಾರ್ಯಕ್ರಮ ಮಾತೆಲ್ಲ ಲೆಕ್ಕಾಚಾರ ಪಾಡ್ದಿತ್ತೇರಿ 10 ಗಂಟೆಗೆ ಮುಲ್ಪಾಡ್ದು ಪೋಡು ಕಾರ್ಯಕ್ರಮಗಳುಂಟು. ನಾಯರ್ ಪಕರ್ದಿರತ್ತೆ ನಾಯರ್ ಪಕರ್ದ ಇತ್ತು ಬಿಡ್ರನೆ ಬಿಡ್ರನೇತಾ ತಡ ಬಲ್ಪರಜ್ಜಿ ಬಲ್ಲದ ಮಲ್ಲಾಗ್ಲಿ ಬರ್ತೀರಾ ಒಂದೇ ಒಂಜಿ ಬಾಲಗಳು ಬೈದಿರ ಬಲ್ಲದ ಮಲ್ಲಾಗ್ಲೆ ಬಲ್ಲದ ಮಲ್ಲಾಗ್ಲೆ ತಡಮಲ್ ಪಡ್ಚಿ ಅಣ್ಣ ಹೊಸಬೆಟ್ಟದಾಗಲ್ಲ ಮೆಜಾರ ಪ್ರಸಾದ್ ನೆಲೆದಾಗಲ್ಲ ಬಲೆ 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 ಅಡ್ಡ ಪಲದಾಗ್ಲಿ ಬರ್ತೀರಾ ಐದು ಬೊಕ್ಕ ಅಡ್ಡ ಪಲಾಯಿ ಒಂಜಿಸ್ ಅಕ್ಲ ಬತ್ತದು ತೋಡು ಕಾರಿಂಜ ಕೊಂಬೆಯಲು ಗೊತ್ತು ಪ್ರಶಾಂತ್ ಪೂಜಾರ್ನೆಲು ಚೆನ್ನೈ ಕರೆಕ್ಟ್ ನನ್ನಡಿಕೆ ಕಾಳುಟ್ಟು ಸಂತೋಷ್ ದೇವಾಡಿಗರ್ನೆಲು ಕೋಟಿ ಕರೆಕ್ಟ್ ಬಿಡ್ತಾರೆ ಕಾರಿಂಜ ಕೊಂಬೆಯಲು ಗೊತ್ತು ಪ್ರಶಾಂತ್ ಪೂಜಾರ್ನೆಲು ಚೆನ್ನೈ ಕರೆಕ್ಟ್ ನಂದಳಿಕೆ ಕಾಳುಟ್ಟು ಸಂತೋಷ್ ದೇವಾಡಿಗರ್ನೆಲು ಕೋಟಿ ಕರೆಕ್ಟ್ ಚೆನ್ನೈಯ ಕರೆತ್ತ ಕಾರಿಂಜ ಕೊಂಬೆಯಲು ಗೊತ್ತು ಪ್ರಶಾಂತ್ ಪೂಜಾರ್ನ ಚೆನ್ನೈಯ ಕರೆತ್ತರ್ಲು 14-07 ಕೋಟಿ ಕರೆತ್ತ 14-16. ಹಲೋ ಹಲೋ ಬಲ್ಲದ ಮಲ್ಲ ಸಾಲಗಳು ಬರ್ತಿರುತ್ತೆ ಗೋಪಾಲಕೃಷ್ಣ ಭಟ್ರನ್ನ ರಡ ನಂಬರ್ದಲ್ಲ ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ ಒಜನೆ ನಂಬರ್ದಲ್ಲ ಅಲ್ಲ ನೀವು ಬಾರಿ ಪೋರ್ತು ಡುಂಬು ನಮ್ಮಲ್ಲಿ ಬಂತ ಬಲ್ಲದ ಮಲ್ಲಕಲ ಕರೆ ಈ ಪೊರ್ತುಲು ಒಂಜಿ ಕಾಲಿದಿ ಹೊರ ಬಲ್ಯಣ್ಣ ಈ ನಮೂನೆ ಅವರ ಬಲ್ಲಿ ಹೊಸಬೆಟ್ಟು ಏರಿಮಾರ್
ಗೋಪಾಲಕೃಷ್ಣ ಭಟ್ನ 2ನೇ ನಂಬರ್ದಲ್ಲಿಲ್ಲ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲಿಲ್ಲ ದಾನೆ ಅಂಚನೆ ನಿನ್ನ ಬೆರೀಕ್ ಐದು ಬೊಕ್ಕ ಅಡ್ಡಬಲ ಇದು ಒಂಜಿ ಸಾಲುಂಡು ನಿಕ್ಕಲ ತಯಾರಾದಿಪ್ಪೋಡು ಅಡ್ಡಬಲೈ ಮೂಡಿಕೋಡಿ ಗಣೇಶ್ ನಾರಾಯಣ ಪಂಡಿತನ 2ನೇ ನಂಬರ್ದಲ್ಲಿಲ್ಲ ಪೆರಿಯಾವು ಗುತ್ತು ಜಗದೀಶ್ ಶೆಟ್ಟರ್ನ ಇರಲಿಲ್ಲ ನಿಕ್ಕಲ ತಯಾರಾದಿಪ್ಪೋಡು ನೈನರೇ ಓ ಈ ಪೊರ್ತುಗ ಕರೆಕಾಳಿದಿಂದ ದಾನಂದ ಬಣ್ಣವೇರಿ ಏ ಕಾಡ್ ಪಂತಂಡು ದಾದ ಕತೆ ಅಲ್ಲ ಹೊಸಬೆಟ್ಟು ಏರು ಮಾಡ್ದಕ್ಕಲ್ಲ ಮಿಜಾರ ಪ್ರಸಾದ್ ನಿಲಯದಾಗಲ್ಲ ನಾಯರ್ದ ಎಲ್ಲ ವಿಭಾಗಗಳು ಸೆಮಿಫೈನಲ್ ಪ್ರವೇಶ ಮಲ್ತನ ಮರೋಡಿ ಕೆಳಗಡೆ ಮನೆ ಕ್ರೈತೇಶ್ ಅಣ್ಣಿಪೂಜಾರ್ನ 1ನೇ ನಂಬರ್ದಲ್ಲಿನ ಪರವಾದ ಅಣ್ಣಿಪೂಜಾರ್ ಮೂಡಬಿದ್ರೆ ನ್ಯೂ ಪಡಿವಾಸ್ ಮೆಹಿತ್ ಮಿಥುನ್ ಬಿ ಶೆಟ್ರ್ ಸಿದ್ದಗಟ್ಟೆ ಪಡುಂಬ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ರ್ನ 1ನೇ ನಂಬರ್ದಲ್ಲಿನ ಪರವಾದ ಸರೋಜಿನಿ ಸಂಜೀವ ಶೆಟ್ರ್ ಕಾರಿಂಜ ಕೊಂಬೆಯಲುಗುತ್ತು ಪ್ರಶಾಂತ್ ಪೂಜಾರ್ ಸೆಮಿಫೈನಲ್ದ ಕರ ನಿರ್ಣಯ ಮಲ್ಪರ ಬರ್ಪರಣ್ಣ ಅಣ್ಣ ಹೊಸಬೆಟ್ಟು ಏರು ಮಾಡ್ದಾಗಲ್ಲ ಮಿಜಾರ ಪ್ರಸಾದ್ ನಲ್ಲಿ ಒಂದು ದಾದ ಕತೆ ಒಂದೊಂಜಿ ಹಲೋ ಓ ಇರ್ಲು ಸೆಮಿಫೈನಲ್ ಬತ್ತಿ ಬೊಕ್ಕ ಆ ಗಿಡವು ನಕಲ್ನ ಬೊಕ್ಕೊಂಜಿ ಕುಡೊಂಜಿ ಸಮಸ್ಯೆಲ್ ಮಾತ ಇಪ್ಪುವ ಕಾಂಡ ಆ ಆ ಸಮಸ್ಯೆಗೆ ಪರಿಹಾರ ನಮ್ಮ ನಾಡ್ದು ಕೊರ್ಪ ನಾಡ್ದು ವ್ಯವಸ್ಥೆ ಎಲ್ಲ ಕುಲ್ ಮಲ್ತೊನ್ ಬೇರು ಆ ಈತ ಮಲ್ತಿ ಬೊಕ್ಕಲ್ಲ ಎರ್ಲು ಕರೆಕ್ ಬೈಜ ಅಂತ ಪಂಡ ನಿಕ್ ದಾದ ಅರ್ಥ ಕಂಬಳ ಏರೆಗಿಂದ ಪಂಪನ ಪ್ರಶ್ನೆ ನಮಕೇನು ಅಕಲ್ಡ ಆತ ಈತ ಜನ ಪ್ರೇಕ್ಷಕರು ಕಂಬಳ ತೂವೊಂದುಲ್ಲೇರು ಕಂಬಳ ಕೋಡೆ ಶುರುವಾತಂದು ಇನಿ ಈ ಪೊರ್ತುಗು ಕರೆ ಕಾಲಿದೀವಿ ಒಂದು ಈ ಕಂಬಳ ಬೋಡ నేను ఆలోచన మల్పడు సాల అడ్జస్ట్మెంట్ మల్తుంది వర బలద మల్ల బల్లద ఎల్లే నాయరది మల్ల ఇంచ మాత మల్తుందుల దాయే ವಾ ಕ್ರೀಡೆಟ್ಲ ಈ ಕ್ರಮ ಇಜ್ಜಿ ಕಮಲಡ್ ದಾಯ ಮಲ್ಪನ ಮಾಂದ ಕೆಂಡ ಗಿಡವನಕ್ಕಲ ಸಮಸ್ಯೆ ಉಂಡು 2-3 ಜೊತೆ ಎರ್ಲೇನು ಒರಿಯ ಗಿಡವನಾರು ಉಲ್ಲೇರು ಐಕೋಸ್ಕರ ಅಕ್ಲೇ ಪಂಡದು ಅಕಲ್ನೇ ಅಡ್ಜಸ್ಟ್ಮೆಂಟ್ ಮಲ್ತಂದು ನಮ್ಮ ಹೊಂದಾಣಿಕೆ ಮಲ್ತಂದು ಮಲ್ಪುವ ಆತ ಅಪಗಲ ಕರೆಕ್ಟ್ ಬರ್ಪುಜೀರನ್ ಪಂಡ ನೆಕ್ಕ ಏರು ಜವಾಬ್ದಾರಿ ಈತು ಜನ ಕಂಬಳ ತೂಪಿನಕ್ಲಿಂಗ ನಮ್ಮ ದಾದ ಉತ್ತರ ಕೊರ್ರೆ ಅಪ್ಪಡು ಮುಕ್ಲೆಕ್ಲ ಬೇತೆ ಕಸಬುಣ್ಣ ಟಿವಿ ಮತ್ತೆ ಬರ್ಪು ಜನ ದಾಯಿಂದ ಬೈದೀನಿ ಈ ಕರೆ ಕಾಲಿದಿ ಒಂದು ಹಲೋ ಓ ಅಡ್ಡಪಲ ಇದಕ್ಕೂ ಅಲ್ಪ ಇತ್ತೆರಡು ಅಕ್ಲಿ ನಾನು ತೊಂದ್ಬಿಡ್ಬಲ್ಲ ಕರೆ ಕಾಲಿದಿ ಇಬ್ರು ಬಡ್ತಿ ಬರ್ತಡು ಅಣ್ಣ ಅಡಪಲ ಇದ್ದಾಗಲ್ಲ ವೇಡೂರು ಮುಡಿಕೊಟ್ಟಿದ್ದಾಗಲ್ಲ ಪೆರಿಯ ಗುತ್ತದಾಗಲಿತ್ತಾರೆ ನನ್ನ ಬಳಿ ಒಂಜಿ ಗಂಟೆ ದುಂಬುಲಿತ್ತು ಬಂತ ಅಣ್ಣ ಹೊಸಬೆಟ್ಟು ಏರಿ ಮಾರದಾಗಲ್ಲ ಮಿಜಾರು ಪ್ರಸಾದ್ ನೆಲೆದಾಗಲ್ಲ ಒಂದು ದಾದ ಕತೆ ಒಂದು ಕಂಬಳ ತಡಾಪಿನ ಎಂಚ ಗೊತ್ತುಂಡೈತೆ ಆ ಕಂಬಳ ಏರೆಡ್ಲ ತಡಾಪುನ ಅತ್ ಎರ್ಲು ಕರೆಕ್ ಬನ್ನಗ ತಡಾದೇ ಕಂಬಳ ತಡಾಪುನು ಪೊರ್ತುಕು ಸರಿಯಾದ ಎರ್ಲು ಕರೆಕ್ ಬತ್ತಂಡ 207 ಜೊತೆ ಭಾಗವಹಿಸೋದನ್ನ ಈ ಕೂಟನ್ಲ ಪುಲ್ಯ ಕಂಡ ಹೆಣ್ಮ ಗಂಟೆ ತುಂಬ ನಂಗೆ ಮುಗಿಪೇರೆ ಸಾಧ್ಯ ಇತ್ತು ಆತ ಖಂಡಿತ ಎರ್ಲು ಕರೆಕ್ ಬಂದಾಗ ಒರಿಯೊರಿ ಒಂದೊಂದು ಜೊತೆ 1/4 ಗಂಟೆ ತಡ ಮಲ್ತಿರಡಲ್ಲ ಆ ಇಡೀ 24 ಗಂಟೆ ಕಂಪೇರ್ ಮಲ್ಪನಾಗ ಆಜಿ ಹೆಣ್ಮ ಗಂಟೆ ಕಂಬಳ ತಡಾಪುಂಡು ಆತ నేను అర్థం అవుతుంది దుమ్ముదో దినకులేడు కంబళ ఈ భూమిడు ಮನುಷ್ಯರು ಇತ್ತಿನಾದ ಕಾಲ ಮುಟ್ಟ ಕಂಬಳ ನಡಪೆರೆ ಉಂಡು ಅತೆ ಅಂಡ್ ನೆಟ್ಟು ಸುಧಾರಣೆದ ಹಂತಲು ನಮ್ಮ ತೂವೊಂದು ಪೋಡು ಹೊರತದು ಆ ಆ ಸುಧಾರಣೆ ಆಯ್ನೇನು ದನ್ನ ಒಂಜಿ ಕಡೆಟ್ಟು ಹಾಳು ಮಲ್ಪುನತ್ತು ಹಲೋ ಓ ಓ ನಾಯರ್ದಲ್ಲಿ ಸೆಮಿಫೈನಲ್ದ ಕರೆದಿತ್ತೀರಿ ಆ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಹಣ್ಣಿ ಪೂಜಾರ 1ನೇ ನಂಬರ್ದಲ್ಲಿ ಚೆನ್ನೈ ಕರೆ ಕೋಟಿಕೆರೆ ಮೂಡಬಿದ್ರಿ ನ್ಯೂ ಪಡಿವಾಲ್ಸ್ ಮಿಹಿತ್ ಮಿಥುನ್ ಬಿ ಶೆಟ್ಟರ್ನ ಇರಲಾಗಿ ಚೆನ್ನೈ ಕರೆ ಸಿದ್ದಗಟ್ಟೆ ಪಡುಮೋಸ ಮನೆ ಸರೋಜಿನಿ ಸಂಜೀವ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲಿ ಕೋಟಿಕೆರೆ ಕಾರಿಂಜ ಕೊಂಬೇಲ್ ಗೊತ್ತು ಪ್ರಶಾಂತ್ ಪೂಜಾರ್ರಿಗೆ
ಹಲೋ ಓ ಯಾರು ಬರ್ತಾರೆ ಇದ ಮಟ ಎಲ್ಲ ಬೈಜೇರಿ ಅಂದ ಮಣಿ ಪೊಡ್ಜಿ ಲೆಪ್ಪನ್ ಪೊಡ್ಜಿ ಲೆಪ್ಪನ ಬಡ್ಚಿ ಅಗಲೆ ಖುಷಿಯನ್ನ ಬರಡು ಅದೇ ಅಂದ ಅಂದ ಅಂದ್ ದಾಯಗನ್ ಬಂಡು ನಮ್ಮಲ್ಲಿ ಎತ್ತೊಂದಿಪ್ಪನು ಅಕಲು ಅಕಲ್ನಂತಿಗೆ ಇಪ್ಪನು ಅವೇ ಈರು ಒಂಜಿ ಆಲೋಚನೆ ಮಲ್ಪಡು ಎರ್ಲು ನಮ್ಮ ಎದುರುಡೆ ಇಪ್ಪುವ ಆ ನಮ್ಮಲ್ಲಿ ಎತ್ತೊಂದೇ ಇಪ್ಪುವ ಅಕಲು ಒಡೆಗೋ ಅಗತ್ಯ ಜಾಂದನ ವಿಷಯನ ಆಲೋಚನೆ ಮಲ್ತಲೆಕ್ಕ ಒಡೆಗೋ ತಗೊಂದಿಪ್ಪೇರು ಅತ್ತ ಒಂದು ಕಂಬಳದ ಎರ್ಲನ ಒಟ್ಟಿಗಿತ್ತನ ಸಾಕಾರಿ ವರ್ಗದ ಕತೆ ಪಂಪು ಯಜಮಾನ್ರನಕ್ಲೇನು ಏನಿಲ್ಲದ ಅಲ್ಲ ಪಂಪುಜಿ ಆ ಯಜಮಾನ್ರನಕ್ಲ ಪುದರ್ ಪಂಪನ ಅನಿವಾರ್ಯತೆ ನಂಕೊಂಡು ಅಂದ ಅಂಡ್ ಒಟ್ಟಿಗಿತ್ತನಕಲು ಸಾಕಾರ ಮಲ್ತೇರ್ಡ ಎರ್ಲನ ಯಜಮಾನ್ರನ ಪುದರ್ ಇದಾಲ ಕಳಂಕ ಬರ್ಪುಜಿ ನಮಕ್ ಪುದರ್ ಲೆಪ್ಪಡೈನ ಹಾಕಲ್ಲ ಅದೇ ಲೆಪ್ಪಡ ಐನಿ ಎಲ್ಲಿ ಯಜಮಾನ್ರಾಗ್ಲ ಪುದರ ನಮ್ಮ ಲೆಪ್ಪಡು ಲೆಪ್ಪಡು ತಪ್ಪು ಮಲ್ಪುನಾಗಲ್ಲ ಪಣ್ಪುನ ಹಾಕಲ್ಲ ಪುದರ್ನೆ ಸಾಕಾರಿ ವರ್ಗದ ಕಲ್ಲ ವಿಷಯ ನಮ್ಮ ಪಣ್ಪುಜ ದಾಯ ಪಂಡ್ರೆ ಉಂಡ ಇಟ್ಟು ಸುಮಾರು ಜನ ಇಪ್ಪು ಏರ್ನ ಏರೇನು ಪಂಡ್ರೆ ಪುಣ್ಣ ನಮಕ್ ಅವೇ ಒಂದು 50 ಜನ ಇಪ್ಪೇರಿ ಅತ್ತ ಅಯ್ಯೋ ಅಜಿಪ್ಪ ಜನ ಇಪ್ಪೇರು ಈ ಎರ್ಲೇನೆ ವರ್ಷ ಇಡೀ ತಾಂಕನ ಐನು ಮೋಕೆ ಮಲ್ದಿನ ಐನು ಅಭ್ಯಾಸ ಮಲ್ದಿನ ಪೂರ ಆ 50 ಜನ ಹ್ಮ್ ಈತ ತಡದಾಯ ಮಲ್ಪಿರಂದು ಗೊತ್ತಾಬಜತೆ ಅವೇ ಒಂದು ಎಂಚ ಕೆಂಡ ಆ ಈ ಪಂಡಿ ಬೇಲೆ ಪಾಡಿ ನುಪ್ಪು ಒಂದು ಒಂಜಿ ತುಳುಟು ಒಂಜಿ ಕತೆ ಉಂಡು ಆ ಏತು ಪಂಡನ ಆತೆ ಮಲ್ಪುನ ಐದು ಹೆಚ್ಚ ಮಲ್ಪ ಒಂಜಿ ದಿನ ಇಲ್ಲಗ ಬೇಲೆಗೆ ಬರ್ಪುನಕುಲ್ಲ ಐದು ಹೆಚ್ಚ ಮಲ್ಪುಜೇರು ಆ ಅಂಡ ಒಂಜಿ ತೂಯಿನ ಬೇಲಿನ ಮಲ್ಪುನಾಯ ನಿಜವಾಯಿನ ಒಂಜಿ ಬೇಲೆದಾಯ ಅತ್ತೆ ಪನೋಡು ಒಂದಿಜ್ಜಿ ಅವು ನಮ್ಮ ಇಲ್ಲದ ಬೇಲೆ ಅವು ನಮ್ಮ ಮಲ್ಪೊಡು ಎನ್ನದವರಿ ಕೆಲಸ ಮಲ್ಪೇನ ಸ್ವಾಮಿನಿಷ್ಠೆ ಏಪ ಇಪ್ಪುಂಡ ಆ ಅವನಿಗೆ ಪೂರಲ್ಲ ಸರಿ ಆಪುಂಡವು ಅತ್ತ ನಮ್ಮ ಸ್ವಾಮಿನಿಷ್ಠೆನ ಏಪ ಕಳೆಯೋಣ ಅಪ್ಪಗ ಸ್ವಂತ ನಮ್ಮಲ ಆತ್ಮಗೂ ದ್ರೋಹ ಮಲ್ತೊನ್ ಲೆಕ್ಕ ಆಪುಂಡವು ಅಣ್ಣ ಹೊಸಬೆಟ್ಟು ಏರಿ ಮಾರದಾಗಲು ಮಾಡದಕ್ಳು ಬರ್ತಾರ ಬರೋ ಒಂದುಲ್ಲೇರು ಅವು ಪಂಡೀರ್ ಮೂಲು ಹೊಸಬೆಟ್ಟಿ ಏರಿ ಮಾರದಕ್ಳು ಬರ್ತಾರ ಅಣ್ಣ ಸೆಮಿಫೈನಲ್ಸ್ ಪುನಃ ಮಾತ ಇರ್ಲೇನ ಯಜಮಾನ್ರನ್ನಕ್ಳು ಧೈರ್ಯ ಗಮನಿಸಲೇ ವಾ ಪೊರ್ತು ಕರೆಕ್ ಬರೋಡು ಪಂಡ್ರೆ ನಿಕ್ಲೆಗೆ ಒಂಜರ ಗಂಟೆಗೆ ತುಂಬು ಪನ್ಪ ಅಪ್ಪಗೆಲ್ಲ ನಿಕುಲ್ ತಯಾರಾದಿ ಪೂಜಾರು ಅಣ್ಣ ಮೆಜಾರು ಪ್ರಸಾದ್ ನಿಲಯದಾಗೆಲ್ಲ ಹೊಸ ಬೆಟ್ಟದಾಗೆಲ್ಲ ಡಿಗ್ಲೇರ್ದ ಹತ್ತರ ಕಂಬಳ ಏತ್ ತಡ ನನ್ನುಗಳು ಯೋಚನೆ ಮಾಡ್ಕೊಂಡು ನಿಗಳು ಅತ್ತ ಒಂದು ಪೊರ್ಲ ಅದು ಪುರ್ತೆ ತಾಂಡು ಒಂದು ಪೊರ್ಲ ಅಗ್ಲಿಗೆ ಪೊರ್ಲು ನಂಡ ನಮ್ಮ ಮಕ್ಕಳು ಪೊರ್ಲೈತಿ ಅತ್ತ ಈತ ಜನ ಕಂಬಳ ತೂಪಿನ ಕಲೆಗೆ ಒಂದು ಪೊರ್ಲ ಕೆಲವು ಜನ ಕೋಡೆ ಬತ್ತಿನ ಕುಲಿ ಇಲ್ಲಡೆ ಪೋಂದೆ ಕುಲ್ದಿರ ಅಕಲೆಗೆ ದಾದ ಮಾಡು ಅಣ್ಣ ಹೊಸ ಬೆಟ್ಟು ಏರಿ ಮಾರದಾಗಲು ಇನಿ ಕಂಬಳ ಅಂದು ಪಂಡ ಒಟ್ಟುಗು ಇಡೀ ಸೇರಿದನ ಸಭೆನ ಮಾತ್ರ ತುಲನೆ ಮಲ್ಪನಾಗ 50 ವರ್ಷದ ಮಿತ್ತದಕ್ಕೂ 10-20% ಜನ ಇಪ್ಪನು ಐದು ಉಲೈದ ಜವಣಿರು 80% ಜವಣಿರು ಇನಿ ಕಂಬಳ ಕೂಟಡು ಪಾಲ್ಪಡೆ ಒಂದುಲೇರು ಐಕ್ ಒಂಜಿ ಕಾರಣದ ಅದಕ್ಕೆ ಎಂಡ ಇನಿ ಯಾನ್ ಕೋಡೆಲವರ ಪಂಟೆ ಇನ್ನಲ ಪನ್ಪನ ಅಗತ್ಯ ಉಂಡವು ಒಂಜಿ ಅಭಿಮತ ಚಾನೆಲ್ದಕ್ಕೂ ಈ ಕಂಬಳನ್ನು ಬಾರಿ ದೇಶ ವಿದೇಶಕ್ಕೂ ಪ್ರಸಾರ ಆಪುನಂಚಿನ ಒಂದು ಕಾರ್ಯಕ್ರಮ ಶುರು ಮಲ್ತೇರು ಕಂಬಳ ದಾದಾಗ ಒತ್ತು ಜಿನ್ ಪಂಪನ ಜೋಕುಲೆಗ್ಲ ಕಂಬಳದ ಬಗ್ಗೆ ಆಸಕ್ತಿ ಪುಟ್ಟುನಂಚಿನ ಒಂದು ಕಾರ್ಯಕ್ರಮ ಆಂಡು ಇನಿ ಅವೇತೋ ಜನಕ್ಕೂ ಪರ ಊರುಡಿತ್ತಿನಕ್ಲೆ ಕಂಬಳಕ್ಕೆ ಬರ್ರಿಗೆ ಆಪುಜಿ ಆಂಡ ಊರುಡಿತ್ತಿನಕ್ಲೆಗೆ ಟಿ ಬಿ ಹಿಡಿತುಂಡ ಸಮಾಧಾನ ಇಜ್ಜಿ ಅಂಚ ಕಂಬಳಗೆ ಈತು ಜನ ಬರ್ರೆ ಪ್ರಾರಂಭ ಆಯ್ನಕ್ಕೆ ಕಾರಣ ಅಭಿಮತ ಚಾನೆಲ್ ದಕ್ಲು ಸುರುಕು ಇತ್ತೆ ಸುಮಾರು ಚಾನೆಲ್ ದಕ್ಲು ಉಳ್ಳೇರು ಏನೆಲ್ಲ ಅಂದು ಮಲ್ತೊಂದಿಜ್ಜಿ ಆಂಡ ಈ ಕಂಬಳದ ವ್ಯವಸ್ಥೆನ ಪಸರಿಸಾಯರ ಶುರು ಮಲ್ತನಕ್ಲು ಅಭಿಮತ ಚಾನೆಲ್ ದಕ್ಲು ವರ ಪುರುಷೋತ್ತುಂಡಿತ್ತೆ ಮಾತಿರ್ಲ ವರ ಅಭಿಮತ ಚಾನೆಲ್ ದಕ್ಲೆಗೆ ವರ ಚಪ್ಪಾಳೆ ಪಟ್ಟದು ಧನ್ಯವಾದ ಪನೋಡಕ್ಲೆಗೆ 18ನೇ ವರ್ಷದ ಕೋಟಿ ಚೆನ್ನೈ ಬತ್ತೀರಾ ಕರ್ನಾಟಕ ಒಳ್ಳೆ ಅಭಿಮತ ದಕ್ಲೆಗೂ ಚಪ್ಪಾಳೆ ಬರೋಡ ಶ್ರೀ ಕೃಷ್ಣ ಜೆ ಪಾಲೆಮಾರ್ ಇವರು ಆಗಮಿಸಿದ್ದಾರೆ. ಇವರಿಗೆ ಕಂಬಳ ಸಮಿತಿಯ ಪರವಾಗಿ ಅತ್ಯಂತ ಪ್ರೀತಿಪೂರ್ವಕವಾದಂತಹ ಸ್ವಾಗತವನ್ನು ಬಯಸ್ತೇವೆ. ಜಪ್ಪಿನಮಗೌಡ ಕಂಬಳದ ಗೌರವ ಅಧ್ಯಕ್ಷರು ಕೂಡ ಅಧ್ಯಕ್ಷರಾಯನ ಚಿತ್ತಿನ ಶ್ರೀಯುತ ಉಮಾನಾಥ್ ಎ ಕೋಟ್ಯಾನ್ ಮೇರು ಶಾಲನ್ನು ಪಾರದಾರನ್ನು ಗೌರವಿಸುವಡೊಂದು ಕೇನೊಂದಿಲ್ಲ. ಜಪ್ಪಿನಮಗೌಡದ ಕಂಬಳದ ಗೌರವ ಅಧ್ಯಕ್ಷರಲ್ಲಾರಿ ಕೃಷ್ಣ ಜಿ ಪಾಲೆಮಾರ್ ಅಂಚ ಕಂಬಳದ ಒಂಜಿ 10 ವರ್ಷ ಅವ್ರನ್ನ ಗೌರವ ಅಧ್ಯಕ್ಷರು ಜಪ್ಪಿನಮಗೌಡರು ಕಂಬಳ ಆತನ್ರಿ. ಬಲೆ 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 ಗಂಟು ಬಲೆ ತಡ ಆವಣಾತ ತಡ ಆದಾತನ ಬಲೆ
ನನ್ನ ತಡ ಮಲ್ಪೆರಗಿಜ್ಜಿ ಹೊಸಬೆಟ್ಟು ಏರಿ ಮಾರೋ ಗೋಪಾಲಕೃಷ್ಣ ಭಟ್ರನ ರಣದಿನ ಬರೆದ ಬಲ್ಲದ ಮಲ್ಲೆರಲು ಚೆನ್ನೈ ಕರೆಕ್ಟ್. ಬಿಜಾರ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಒಂಜಿನ ಬರೆದ ಬಲ್ಲದ ಮಲ್ಲೆರಲು ಕೋಟಿ ಕರೆಕ್ಟ್. ಅಡ ನೆತ್ತೆ ಬೇರೆ ಸಾಲಾಗಲಿ ಅಡಬಲಾಯದಾಗಲಿ ಮೂಡುಬಿದ್ದಲ್ಲಿ ಕಂಬಳದ ಗಣೇಶ್ ನಾರಾಯಣ ಪಂಡಿತನ ರಡ ನಂಬರ್ದಲ್ಲ ಪೆರಿಯಾವ್ ಗೊತ್ತು ನೇರ ಜಗದೀಶ್ ಪ್ರಸಾರನು C4 ಚಾನೆಲ್ ದಕ್ಕಲು ನಮ್ಮ ಟಿವಿ ದಕ್ಕಲು ಮಲ್ತೊಂದುಲ್ಲೇರು ನಮ್ಮ ಅಕ್ಕಲಿನ ಎಲ್ಲಿ ಮಲ್ತದ ಪಂಡಿನಿ ಅತ್ತು ಅಂಡ್ ಸುರು ಮಲ್ತನಕ್ಕಲು ಅಕ್ಕಲು ಒಂದು ಪಂಡಿನಿ ಅಂಚಾದ ನಿಕುಲ್ದಲ್ಲಿ ತಪ್ಪು ಗ್ರೈ ಪೊಡ್ಚಿ ನಿಕುಲ್ಲ ಪ್ರಸಾರ ಮಲ್ತಾರೆ ನಿಖಿಲೆಗಳ ಚಪ್ಪಾಳೆ ಕೊರೋನಾ ಅಣ್ಣ ಕೊರಪವೈತಿ ಬೋಡ ಬೊಡ್ಚಿ ಬರ್ಪಿ ವರ್ಷ ಕೊರ್ಕ ಅದೇ ಉಂಡ ನಮ್ಮಂತ ಇಂಪ್ರೂವ್ಮೆಂಟ್ ಆಯ್ಬೊಕ್ಕ ಓ ಅಣ್ಣ ವೇಣೂರು ಮುಡಿಕೊಡಿದಾಗಲ ಪೆರಿಯಾವ್ ಗೊತ್ತದಾಗಲ ಬೆಲೆ ಗಿಡದಲ್ಲ ಬೆಲೆ ಅಂದು ನೇರ ಪ್ರಸಾರ ಆದ್ ಮಲ್ತಾರ ದೇಶ ವಿದೇಶಕ್ಕೆ ಮಾತ ಹೌದಾ ನಮ್ಮ ಗಮನಕ್ಕೆ ಬೈಜಪ್ಪ ಅಂದ ಹಾ ಹಾ ಅಣ್ಣ ಪೆರಿಯಾವ್ ಗೊತ್ತದಾಗಲ ಗಿಡದಲ್ಲೇ ಬರೋಡು ಇರ್ದಲ್ಲ ಬೇಜಾರು ಮಲ್ತಾವ ನೋಡಿ ಜಾವಿ ಹಲೋ ಓ ಬಲ್ ಬಿಚ್ಚದ ಕೊರಿಯರ ಒಂಜಿ ಬಾಲ್ದಾಗಲು ಬಲ್ಲ ಬಿಚ್ಚದ ಗುರಿಯರು ಬೊಕ್ಕೊಂಜಿ ಬಲ್ ದಾಡ ಮಲ್ತೊಂಡ್ಲೇರು ಕೊಂಜಿ ಬಾಲ್ದಾಗಲು ಸಂದರ್ಭ ಬಡುಲ್ಲೇರು ಹೊಸಪೆಟ್ಟಿಯೇರಿ ಮಾರ್ ಗೋಪಾಲಕೃಷ್ಣ ಭಟ್ರನ ರಡ್ನೇ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟುಲ್ಲ ಕೋಟಿ ಕರೆಕ್ಟ್ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ರನ ಒಂದನೇ ನಂಬರ್ದಿರಲಿಲ್ಲ ಹೊಸಪೆಟ್ಟಿಯೇರಿ ಮಾರ್ ಗೋಪಾಲಕೃಷ್ಣ ಭಟ್ರನ ರಡ್ನೇ ನಂಬರ್ದ ಬಲ್ಲದ ಮಲ್ಲೇರನ ಗಿಡವಿರೆ ಬೈಂದೂರು ವಿಶ್ವನಾಥ ದೇವಾಡಿಗೆರೆ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ರನ ಒಂದನೇ ನಂಬರ್ದ ಎರಲನ ಗಿಡವಿರೆ ಮಿಜಾರು ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡ್ರು ಅಣ್ಣ ಪೆರಿಯಾವ್ ಗೊತ್ತದಾಗಲ ಬೆಲೆ ಗಿಡದಲ್ಲೇ ಬೆಲೆ ಅಣ್ಣ ಈ ಸಾಲ ಬೆರಿಕೆ ಅಡ್ಡಪಲ ಇದು ಒಂಜಿ ಸಾಲು అయితే ಬೆರಿಕೆ ಬಲದಲ್ಲಿ ಇಲ್ಲ ಸಾಲು ಅಣ್ಣ ಕಾಂತಾವರ ಅಂಬುಡಿ ಮಾಡ್ದಾಗಲ ಸಿದ್ದಕಟ್ಟೆ ಕೆರೆ ಬಳಿ ತಗಲ ಚೊಕ್ಕಾಡಿ ಕಡಪಾಡಿ ತಗಲ ಬೆಳುವಾಯಿ ಪಳ ಕುಂಜಿ ತಗಲ ಇದು ತಾರೀಫೋಡು ಅಣ್ಣ ಬಲ್ಲದ ಎಲ್ಲಿಯರ ನಕ್ಲು ಈ ಸಾಲದ ಬೆರಿಕೆ ಅಡ್ಡಪಲ ಇದು ಒಂದು ಸಾಲು ಐತೆ ಬೆರಿಕೆ ಬಲ್ಲದ ಇರ್ಲಿರ ಸಾಲು ಮರ ಸುತ್ತದ ಇರ್ಲೇನ್ ತಯಾರು ಮಲ್ತು ನಿಕುಲ್ ಗಂತದಲ್ಲಿ ಬರೋಡು
ಹಲೋ, ಓ ಏನಾಯ್ತು? ಬಲ್ಲಪುರ ಕೊಡ್ತಾಂಡು ಬಾರಿ ತಡ ಮಲ್ಪನ್ ಬಿಡ್ತಿ. ತುಗಡಾರ ರಡ್ಡ ಬಾಲ್ಗಳ ಫೇರಬಲ್ ಪ್ಲೇ ಹೊರತಲೆ ಹೊಸಬೆಟ್ಟು ಏರಿ ಮಾರು ಗೋಪಾಲಕೃಷ್ಣ ಭಟ್ರನ ಎರಡನೇ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್. ಮಿಜಾರ ಪ್ರಸಾದ್ ನೆಲೆಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಒಂದನೇ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್. ತುಗಡ ರಡ್ಡ ಬಾಲ್ಗಳ ಫೇರಬಲ್ ಪ್ಲೇ ಹೊರವಟ್ಟಿಗೆ ಬೆಲೆ. ಫೇರಬಲ್ ಪ್ಲೇ इथे अकोला अल्प बोर्ड कॅमेरा देतो बोर्ड अकलो बोडचत्ता पंडले हाकले अकले ಗೊತ್ತು ಜಾಂತಿ ಉಂತೀನಿ ಅವಳು. ತುಗಡ ಬೆಲೆ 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 ಲೆತ್ತೋನಿ ಬೆಲೆ ರಡ್ಡ ಬಾಲ್ಗಳ ಬೆಲೆ ಬುಟ್ಟಕ್ಕೆ ಬರ್ಪಿನ ಬಿಡ್ರನ್ನೇ. ಹಾಂ ಈ ಬರಿಟ್ ತೂನಗ ಅವಳು ಅಕ್ಕಳ ಹೆಂಚಿನ ಅಂದ ಅಂದಾಜಾಪಜ್ಜಿ ಅವಳಿತ್ತನ ಮಾತ್ರ ವಿಷಯ ಗೊತ್ತಾಪನ್ ದಾದಂದು ಅವಳು ತಾಟ ಮಲ್ಪೊಂದಾನೆ ಬುಕ್ಕೊಂಜಿ ಮಾತ ಕತೆಕೊಲ್ ಮಾತ ದಾನೆ ಅವಳು ಒಂದಿತ್ತು ಓಡ ಹಾ ಹಾ ಅಡಗ ಆಪಜಿ ರಡ್ಡ ಬಾಲ್ಗಳ ಫೇರಬಲ್ ಪ್ಲೇ ಅಂದಂದು ಅವು ಮೂಲ ತೂನಗ ಎಂಚ ಗೊತ್ತು ನಾಳೆ ಇರಲು ಉಂತಿಲೆಕ್ಕ ತೋಜು ಈ ತಾರೀಕು ಅಪ್ಪಗ ನಮಕ್ ಆಪುಣ ಅಂದ ಕೇಂಡ ಗಣ್ಣ ಮೂಲ ಮಿತ್ತು ಕುಲು ನಕಲು ನಿಕಲ್ನ ಬೊಡ್ಚಂದಾಗ ಪೇಪರ್ ಕಜಾವ್ ಮತ್ತೆ ಮೂಲ ತಿರ್ತಲ್ ನರಮಣಿ ಉಂಡು ನಿಕಲ್ನ ತರಟಿ ಪಡ ಒಂದ ಹೊಸಬೆಟ್ಟು ಏರಿ ಮಾರು ಗೋಪಾಲಕೃಷ್ಣ ಭಟ್ರನೇರು ಚೆನ್ನೈ ಕರೆಕ್ಟ್ ಉಲ್ಲ ಕೋಟಿ ಕರೆಕ್ಟ್ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಒಂದನೇ ನಂಬರ್ ಇರಲಿಲ್ಲ ಬಲ್ಲದ ಮಲ್ಲ ಒಂದೊಂದು ಸೆಮಿಫೈನಲ್ದ ಸಾಲದ ಇರಲು ಬಿಡ್ಪೇರ ಆ ಬಾಲ್ಯ ಏರು ಇಲ್ಲಿ ತುಂಬ ಇದ್ದಾರೆ ಇನ್ನೊಂದು ಕಂಟ್ರೋಲ್ ಮಾಡ್ಲೇಪ್ಪ ಏರ್ಲವು దాదండి ఓ ಅಪ್ಪಣ್ಣ ಅಡಗ ಆಪಜಿ ಫೇರಬಲ್ ಪ್ಲೇ ಅಂದ್ ಏತ್ ಸರ್ತಿಲ್ಲ ತಿತ್ತೆ ಬಿಟ್ರೆ ಪಿರಮಲ್ದ ಬಿಟ್ರೆ ಬಾಡಿತ್ತೆ ಹಾ ಬೆಲೆ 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 ಲೆತ್ತೋನಿ ಬೆಲೆ
ಮುಡ್ಪೇರ ಹಲೋ ಓ ದಾದಾಗೆ ವರಾಣಲ್ಲಿ ಉಂತಾದ ಕೊರ್ಲಿ ಸ್ಪರ್ಧೆ ಒಂದು ಮಾತ ಅಂದಾಜಾಪುಂಡು ನಮಕ್ ಸ್ಪರ್ಧೆದ ತೀವ್ರತೆ ಎಂಚನಲ್ಲ ಗೊತ್ತಾಪುಂಡು ಅಂಡ ತಡಾದ ಬುಡ್ನಲ್ಲ ಬೇಗ ಬುಡ್ನಲ್ಲ ಇರ್ಲು ಪಾರ್ದೆ ಹಾಕೊಡತ್ತ ಹೊಸಪೆಟ್ಟು ಏರಿ ಮಾರದಕ್ಕಳು ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಮಿಜಾರು ಪ್ರಸಾದ್ ನಿಲಯದಕ್ಕಳು ಮಿಜಾರು ಪ್ರಸಾದ್ ನಿಲಯ 1 ನಂಬರ್ದಲ್ಲಿ ಕೋಟಿ ಕರೆಕ್ಟ್ ಹೊಸಪೆಟ್ಟು ಏರಿ ಮಾರ 2ನೇ ನಂಬರ್ದಲ್ಲಿ ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ ಕೋಟಿ ಕರೆಕ್ಟ ಕೋಟಿ ಕರೆಕ್ಟ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ರನ 1ನೇ ನಂಬರ್ದಿರ್ಲು ಬಲ್ಲದ ಮಲ್ಲ ವಿಭಾಗಗಳು ಭಾಗವಹಿಸೋದನ್ನ 15 ಜೊತೆ ಇರಲಿ ನಾನು ಸೆಮಿಫೈನಲ್ ಡೇ ಫೈನಲ್ ಪ್ರವೇಶ ಮಲ್ದಿರಿ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ರನ 1ನೇ ನಂಬರ್ ಇರಲು 13-15 13-61 ಫೈನಲ್ ಪ್ರವೇಶ ಮಲ್ದಿನ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ರನ 1ನೇ ನಂಬರ್ ಇರಲಿ ಗಿಡ ಏನಾರೆ ಮಿಜಾರ ಶುತ್ತಪುರ ಶ್ರೀನಿವಾಸ ಗೌಡರು ಅವರ ಚಪ್ಪಾಳೆ ಬಿಟ್ಲೆ ಅವಡು ಅವರ ಉಲ್ಲಾಸ ಹಾಪುಂಡು ಜೀವಗಾಣ್ಲ ಭಾಗವಹಿಸಿನ ಎಡಮ ಜೊತೆ ಅಡ್ಡಬಲ ಇದರಲಿರು ಸೆಮಿಫೈನಲ್ ಪ್ರವೇಶ ಪಡೆದು ಫೈನಲ್ ಪ್ರವೇಶ ಪಡೆವರ ಸ್ಪರ್ಧೆರುಳ್ಳೇರಿ ವೇಣೂರು ಮೂರ್ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರನ 2 ನಂಬರ್ದಲ್ಲ ಪೆರಿಯಾವು ಗೊತ್ತು ಜಗದೀಶ್ ಗಟ್ಟಿಯಾಳರಲ್ಲ ಕೋಟಿಕರ ವೇಣೂರು ಮೂರ್ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರನ 2ನೇ ನಂಬರ್ದ ಅಡ್ಡಬಲ ಇದರಲಿ ಚೆನ್ನೈಕರ ಪೆರಿಯಾವು ಗೊತ್ತು ಜಗದೀಶ್ ಗಟ್ಟಿಯಾಳರನ್ನ ಅಡ್ಡಬಲ ಇದರಲಿ ಮಂದಾರ್ತಿ ಶಿರೂರು ಗೋಪಾಲ್ ನಾಯ್ಕರು ವೇಣೂರು ಮೂರ್ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರನ 2ನೇ ನಂಬರ್ದ ಅಡ್ಡಪಲ ಇದರಲ್ಲಿ ಪಲಾಯ್ಡು ಮುಟ್ಟುವೇರು ಮುಳಿಕಾರಕ್ಕೆ ಹೊಡೆಯಲು ಅಣ್ಣಿ ದೇವಾಡಿಗೆರೆ ಪೆರಿಯಾಗುತ್ತು ಜಗದೀಶ್ ಕಟ್ಟಿಯಾಳರನ್ನ ಅಡ್ಡಪಲಾಯದಲ್ಲಿ ಪಲಾಯ್ಡು ಮುಟ್ಟುವೇರು ಹಲೋ ಓ ಬಲ್ಲದ ಮಲ್ಲೇರನ್ನ ಫೈನಲ್ ಕರೆದಪ್ಪರೆ ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ರು ಬರೋಡಣ್ಣ ಮಿಜಾರ್ ಪ್ರಸಾದ್ ನಿಲಯ ಎ ಮಿಜಾರ್ ಪ್ರಸಾದ್ ನಿಲಯ ಬಿ ಇರಲನ್ನ ಪರವಾದ ಫೈನಲ್ ಕರೆದಪ್ಪರೆ ಬರೋಡು ಅಡ್ಡಪಲ ತಗೊಳ್ಳಿರ ಅಂದು ವೇಣೂರು 3 ಕೋಟಿ ದಕ್ಲೆ ಕೋಟಿ ಕರೆಕ್ಟ್ ಪೆರಿಯಾವು ಗುತ್ತು ದಕ್ಲೆ ಚೆನ್ನೈ ಕರೆಕ್ಟ್ ಪೆರಿಯಾವು ಗುತ್ತು ಜಗದೀಶ್ ಕಟ್ಟಿ ಆಲ್ಟರ್ನೇಟಿವ್ ಚೆನ್ನೈ ಕರೆಕ್ಟ್ ಉಳ್ಳ ಕೋಟಿ ಕರೆಕ್ಟ್ 3 ಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತನ 2ನೇ ನಂಬರ್ದ ಅಡ್ಡಪಲ ಇದೆಯಲ್ಲ ಕರೆಕ್ಟ್ ಉಳ್ಳ ನೆತ್ತ ಬಿರೀಕ್ ಬಲ್ಲದ ಸಾಲು ಕಾಂತಾವರ ಅಂಬಡಿಮಾರು ಎ ಸಿದ್ದಕಟ್ಟೆ ಕೆರೆಬಲಿ ಚೊಕ್ಕಾಡಿ ಕಡ್ಪಾಡಿ ಬೆಲುವಾಯಿ ಪಿಲಕುಂಜ ಬಲ್ಲದಲ್ಲಿ ಸೆಮಿಫೈನಲ್ ಇರ್ಲು ಆಯ್ತಾ ಬೆರಿಕ ನಾಯರ್ದಮಲ್ಲ ಬಲ್ಲದಲ್ಲಿ ಸೆಮಿಫೈನಲ್ಸ್ ಬೆರಿಕೆ ನಾಯರ್ದ ಮಲ್ಲ ಸೆಮಿಫೈನಲ್ಸ್ ಮಾರ್ನಾಡು ಎ 20 ಪಾನ್ಲ ಎ ಪಟ್ಟೆ ಬಿಜ್ಜೊಟ್ಟು 20 ಪಾನ್ಲ ಬಿ ಅನಬಲಿ
ಪಲೈಡೆ ಉಂತುದೆ ಬರಡು ರಡ್ಡು ಪಾಸ್ ದಕ್ಕಲ್ಲ ಬುಡ್ರಣ್ಣ ಬರಡು ಪಲೈಡೆ ಉಂತುದೆ ಬರಡು ನೆಣ್ಣಲ್ಪ ಮಿತ್ತು ಕುಲ್ದಿನಕಲು ಮೂಲು ಕೋಟಿ ಕರಿತ ಬತ್ತು ಮಿತ್ತು ಗ್ಯಾಲರಿ ಕುಲ್ದಿನಕಲು ಅವಳು ಪ್ರೆಸ್ ದಕ್ಕಲಿಕ್ಕೆ ಮಲ್ತಿನ ವ್ಯವಸ್ಥೆವು ನಿಕುಲ್ ಇಟ್ಟು ಸುಮಾರು ಜನ ಉಳ್ಳರಿಗೆ ದೈದು ಮಾತೆಲ್ಲ ತೀರ್ತು ಬರೋಡು ಒಂದು ಬಾರಿ ಗೌರವ ಕೊರತು ನಿಕ್ಲೆ ಪಣ್ಪಿನಿ ಈಜಿನ ವಾಲಂಟಿಯರ್ ನಕಲು ಬತ್ತು ಲಕಲೆ ಪೋಲೆ ತೀರ್ತು ಪಣ್ಪೇರು ಅವು ಎಡ್ಡೆನ ಅಂದು ಎಡ್ಡೆನ ನಿಕುಲ್ ಆಲೋಚನೆ ಮಲ್ದ ನಾನು ಅಣ್ಣ ಬಲೆ ಅಂದ್ರೆ ರಡ್ಡು ಪಾಸ್ ದಕ್ಕಲ್ಲ ನಿಕಲ್ ಬರಡು ರಡ್ಡು ಪಾಸ್ ದಕ್ಕಲ್ಲ ಪಲೈಡೆ ಅಂತ ಬರಡು ಬುಡ್ರಣ್ಣ ಬರಡು ಜಾಗ್ರತೆ ಮಂತ್ರಾಡು ಬಲೆ ನೆತ್ತ ಬೆರಿಕ ಬಲ್ಲದಲ್ಲಿ ಸಾಲು ಕಾಂತವರ ಅಮ್ಮಡಿ ಮಾರು ರಘುನಾಥ ದೇವಾಡಿಗಣ್ಣ ಒಂಜನ್ ನಂಬರ್ ದೇರ್ಲೆಗಳ ಸಿದ್ದಕಟ್ಟೆ ಕೆರೆ ಬಲ್ಲಿ ಲತಿಪ್ಪೆರೆಗಳ ಚೊಕ್ಕಾಡಿ ಕಡ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟೆಗಳ ಬೆಲುವೈ ಪಿಲಕುಂಜಾವಣಿ ಪ್ರಭಾಕರ್ ನಾಲ್ ಜೊತೆ ಬಲದಲ್ಲಿ ಇರಲು ತಯಾರಾದ ಪೌರಣ್ಣ ಕರೆಕೆ ಕಾಂತಾವರ ಅಂಬಡಿ ಮಾರು ಸಿದ್ದಕಟ್ಟೆ ಕೆರೆ ಬಳಿ ತಯಾರಾದ ಪೋಡು ಇರ್ಲು ಕರೆಕ್ಟ್ ಬಂದಾಗ ತಡ ಇರಬಲ್ಲಿ ಖಂಡಿತ ಬಲ್ಲಿ ಸೆಮಿಫೈನಲ್ ಸಾಲು ಅಂದು ಮಾತೆಲ್ಲ ತಯಾರಾದ ಇಪ್ಪೋಡು ಉಪ್ಪೋಡು ವೇಣೂರು 3 ಕೋಟಿ ಗಣೇಶ್ ನಾರಾಯಣ್ ಪಂಡಿತೇರ್ನ 2 ನಂಬರ್ದ ಅಡ್ಡಪಲಯದಲ್ಲಿ ಕೋಟಿ ಕ್ಯಾರೆಟ್ ಪಿರಿಯೋ ಗುತ್ತು ಜಗದೀಶ್ ಕಟ್ಟಿಯಾಲ ನೆರಳು ಚೆನ್ನೈ ಕ್ಯಾರೆಟ್ ಮಂದತ್ತಿ ಸೀರೂರು ಗೋಪಾಲ್ ನಾಯ್ಕರು ವೇಣೂರು 3 ಕೋಟಿದ ಅಡ್ಡಪಲಯದಲ್ಲಿ ಪಲೈಡ್ ಮಟ್ಟು ಬೇರು ಮುಳಿಕಾರ್ ಕೆವಡಿಯಲು ಹನ್ನಿದೇವಾಡಿಗೆರು ಪಿರಿಯೋ ಗುತ್ತುದ ಅಡ್ಡಪಲಯದಲ್ಲಿ ಪಲೈಡ್ ಮಟ್ಟು ಬೇರು ಬಲೆ ರಡ್ಡು ಪಾಸ್ ದಕ್ಕಲ್ಲ ಬುಡ್ಡಣ್ಣ ಬರೋ ಜಾಗ್ರತೆ ಮಂತ್ರೋಡಣ್ಣ ರಡ್ಡು ಪಾಸ್ ದಕ್ಕಲ್ಲ ಸೆಮಿಫೈನಲ್ ಸಾಲು ರಡ್ಡು ಪಾಸ್ ದಕ್ಕಲ್ಲ ಬಲಿ ಪಲೈಡ್ ಉಂತುದೆ ಬರೋಡು ಹಲೋ ಓ ಕನ್ನಡ ಚಿತ್ರರಂಗದ ಆ ಖ್ಯಾತ ನಿರ್ದೇಶಕರು ಹ್ಮ್ ನಿರ್ಮಾಪಕರು ಕೂಡ ಹಾ ಸನ್ಮಾನ್ಯ ಶ್ರೀ ರಾಜೇಂದ್ರ ಸಿಂಗ್ ಬಾಬು ಹಾ ಮೂಡುಬಿದ್ರಿ ಕೋಟಿ ಚೆನ್ನೈ ಕಮಲೋತ್ಸವದಲ್ಲಿ ಪಾಲ್ಪಡೈತಾ ಕಮಲದ ದೃಶ್ಯದ ಚಿತ್ರೀಕರಣವನ್ನು ಮಾಡ್ತಾ ಇದ್ದಾರೆ ಹ್ಮ್ ಬಹುಶಃ ಮುಂದಿನ ದಿನಗಳಲ್ಲಿ ಹಾ ಕಂಬಳಕ್ಕೆ ಸಂಬಂಧಪಟ್ಟ ಹಾಗೆ ಹಾ ಕಂಬಳದ ಪೂರ್ವ ಇತಿಹಾಸವನ್ನು ತಿಳಿದುಕೊಂಡು ಹ್ಮ್ ಕಂಬಳ ಅನ್ನುವಂತ ಒಂದು ಸಿನಿಮಾ ತಯಾರಿ ಮಾಡುವಂತ ಆಲೋಚನೆಯಲ್ಲಿ ಕೂಡ ಇದ್ದಾರೆ ಅವರು ಅಲ್ವಾ ಒಮ್ಮೆ ಚಪ್ಪಾಳೆ ಕೊಡಬೇಕು ರಾಜೇಂದ್ರ ಸಿಂಗ್ ಬಾಬು ಅವರಿಗೆ ಕಂಬಳ ಸಿನಿಮಾ ಆಗಬೇಕು ಕೆಲವೊಂದು ಸರ್ತಿ ಸನ್ಮಾನ್ಯ ರಾಜೇಂದ್ರ ಸಿಂಗ್ ಬಾಬು ಅವರಿಗೆ ವಿನಂತಿಸಿಕೊಳ್ತಾ ಇದ್ದೇನೆ ಬಲಿ ಸರ್ಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ ಕಾಸರಗೋಡು ಅಂತ ಒಂದು ಸಿನಿಮಾ ಬಂತು ತಮ್ಗೆ ಗೊತ್ತಿರಬಹುದು ಆ ಸಂದರ್ಭದಲ್ಲಿ ಕಂಬಳದ ಒಂದು ಸಣ್ಣ ವಿಚಾರ ಅದರಲ್ಲಿ ಬರಬೇಕು ಅನ್ನುವಂಥ ಅಭಿಲಾಷೆ ರಿಷಬ್ ಶೆಟ್ಟಿ ಅವರಿಗೆ ಇತ್ತು ಆದರೆ ಈ ಕ್ರೌಡ್ ಕಂಟ್ರೋಲ್ ಮಾಡಿಕೊಂಡು ಚಿತ್ರೀಕರಣ ಮಾಡುವುದಕ್ಕೆ ಅಸಾಧ್ಯವಾದ ಸಂದರ್ಭದಲ್ಲಿ ಆ ಒಂದು ವಿಚಾರವನ್ನು ಕೈ ಬಿಟ್ಟಿವಿ ನಾವು ನಾನು ಕೂಡ ಒಂದು ಸಣ್ಣ ಪಾತ್ರಧಾರಿ ಆಗಿದ್ದೆ ಅದರಲ್ಲಿ ಹಾಗಾಗಿ ಕೂಳೂರು ನಮ್ಮ ಬಂಗರಕೂಳೂರಿನ ಕಂಬಳಕ್ಕೆ ಎಲ್ಲ ಸೆಟ್ ಹಿಡ್ಕೊಂಡು ಬಂದಿದ್ರು ಬಟ್ ಇಲ್ಲಿ ಈ ಕ್ರೌಡ್ ನೋಡಿ ಇಲ್ಲಿ ಶೂಟಿಂಗ್ ಮಾಡೋದು ಅಸಾಧ್ಯ ಅಂತ ಹೇಳ್ಕೊಂಡು ಆ ಕಂಬಳವನ್ನ ಸರ್ಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆಯಲ್ಲಿ ಅಳವಡಿಸಲಿಕ್ಕೆ ನಮ್ಗೆ ಆಗಲಿಲ್ಲ ಹಾಗೆ ತಮ್ಮ ಒಂದು ನೇತೃತ್ವದಲ್ಲಿ ಕಂಬಳದ ಒಂದು ಸಿನಿಮಾ ಬರುತ್ತದೆ ಅಂತ ಹೇಳಿದ್ರೆ ಬಹುಶಃ ಇಷ್ಟು ಜನ ಇದು ದೊಡ್ಡ ಮಾಧ್ಯಮ ಇಷ್ಟು ಜನ ಇಲ್ಲಿ ಸೇರಿರುವಂತವ್ರು ದೊಡ್ಡ ಮಾಧ್ಯಮಗಳು ಇವರು ಇದು ಪ್ರಚಾರ ಆಗ್ತದೆ ಸ್ವಾಮಿ ದಯವಿಟ್ಟು ಈ ಕಂಬಳವನ್ನು ಮಾಡುವಂತ ಬಿಡ್ತೀರಿ 3 ಕೋಟಿ ಗಣೇಶ್ ನಾರಾಯಣ ಪಂಡಿತರು ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ ಪಿರಿಯಾವ್ ಗೊತ್ತು ಜಗದೀಶ್ ಗಟ್ಟಿ ಆಲ್ತನೇರು ಅಡ್ಡಪಲಾಯದ ಸೆಮಿಫೈನಲ್ ಸಾಲು ಕೋಟಿ ಕರೆತ್ತ 3 ಕೋಟಿ ಗಣೇಶ್ ನಾರಾಯಣ ಪಂಡಿತರ 2ನೇ ನಂಬರ್ನಲ್ಲೂ ಅಡ್ಡಪಲಾಯ ವಿಭಾಗಗಳು ಭಾಗವಹಿಸಿದ್ರೆ ಹೆಣ್ಮ ಜೊತೆ ಇರಲಿ ಸುರೂತ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದಿರೆ 3 ಕೋಟಿ ಗಣೇಶ್ ನಾರಾಯಣ ಪಂಡಿತರ್ನೆರ್ಲು 13-88 15-52 ಫೈನಲ್ ಪ್ರವೇಶ ಮಲ್ದಿನ 3 ಕೋಟಿ ಗಣೇಶ್ ನಾರಾಯಣ ದೇವಾಡಿಗೆ ಪಂಡಿತರ್ನ 2ನೇ ನಂಬರ್ ಗಿಡನಾರು ಮಂದಾರ್ತಿ ಶೀರೂರು ಗೋಪಾಲ್ ನಾಯ್ಕರು ಅಣ್ಣ ಬಲೆ ಕಾಂತಾರ ಅಂಬಡಿ ಮಾಡ್ದಕ್ಕಲ್ಲ ಸಿದ್ಧಕಟ್ಟೆ ದಕ್ಕಲ್ಲ
ಅಣ್ಣ ಸಿದ್ದಕಟ್ಟೆ ಉಳ್ಳೇರು ಅಂಬಡಿ ಮಾಡ್ದಕ್ಕೆ ಬರಡು ದಾದೊಂದು ಸೆಮಿಫೈನಲ್ ಸಾಲ್ ದಾಯ ಈ ತಡ ಮನ್ಪಣ್ಣಿಕ್ಲೆ ಬಲೆ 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 ಅಣ್ಣ ಸಿದ್ದಕಟ್ಟೆ ಬಲೆ ಕರೆಕ್ಟ್ ಬಲೆ ಹಾಗೆ ಸನ್ಮಾನ್ಯ ರಾಜೇಂದ್ರ ಸಿಂಗ್ ಬಾಬು ಅವರ ಹತ್ರ ವಿನಂತಿಸಿಕೊಳ್ತಾ ಇದ್ದೇವೆ, ದಯವಿಟ್ಟು ಈ ಒಂದು ವ್ಯವಸ್ಥೆ ಆಗಬೇಕು ತಮ್ಮಿಂದ ಅನ್ನುವಂಥ ಕಳಕಳಿಯ ವಿನಂತಿಯನ್ನು ಕೂಡ ಮಾಡ್ತಾ ಇದ್ದೇವೆ. ಕಂಬಳ ಇಷ್ಟು ಜನಪ್ರಿಯ ಆಗುವುದಕ್ಕೆ ಕಾರಣ ಮಾಧ್ಯಮಗಳು ನಮ್ಮನ್ನ ಈ ಕಂಬಳದ ಉಳಿವಿಕೆಗಾಗಿ ಎಲ್ಲ ಮಾಧ್ಯಮದವರು ಕೂಡ ನಮ್ಮೊಂದಿಗೆ ಸಹಕಾರ ಮಾಡಿದರೆ ಕಂಬಳ ಉಳಿದಿದೆ. ಕಂಬಳ ಅನ್ನುವಂಥ ಒಂದು ಟೈಟಲ್ನಲ್ಲಿ ಒಂದು ಸಿನಿಮಾ ಬಂದ್ರೆ ಬಹುಶಃ ಇಷ್ಟು ವರ್ಷ ನಮ್ಮ ಹಿರಿಯರೆಲ್ಲ ಈ ಕಂಬಳಕ್ಕೋಸ್ಕರ ಏನು ತ್ಯಾಗ ಮಾಡಿದ್ದಾರೆ ಅದಕ್ಕೊಂದು ಸಾರ್ಥಕತೆ ಬರ್ತದೆ ಅನ್ನುವಂಥ ಮನೋಭಾವನೆ ನಮ್ಮಲ್ಲಿ ಕೂಡ ಇದೆ. ದಯವಿಟ್ಟು ಆ ಪ್ರೇರೇಪಣೆಗೆ ನಾವು ನಂಬಿರುವಂಥ ಎಲ್ಲ ದೇವರು ಕೂಡ ನಿಮಗೆ ಆಶೀರ್ವಾದ ಮಾಡಲಿ ಅನ್ನುವಂಥ ಬೇಡಿಕೆಯನ್ನು ಕೂಡ ದೇವರ ಹತ್ರ ನಾವು ಪ್ರಾರ್ಥಿಸ್ತಾ ಇದ್ದೇವೆ. ಅಣ್ಣ ಬಲೆ ಕಾಂತಾವರ ಅಂಬಡಿ ಮಾರದಕ್ಲೆ ಸಿದ್ದಕಟ್ಟೆ ಕೆರೆ ಬಲ್ ತಕ್ಲೆ ಹಲೋ ಓ ಭಾರಿ ಪೊರ್ಲು ಉಂಡಣ್ಣ ಕರೆ ಖಾಲಿ ಅತ್ತದೊಂದು ಪೊರ್ಲ ಅದನ್ನು ಪೊರ್ಲು ಬೊಕ್ಕದಾದ ಏರ್ನ ಪೊರ್ಲು ನಿಕ್ ದಾದಾಂದು ಪಂಪಣ ಪಲ್ನೆಗೆ ಸೆಮಿಫೈನಲ್ ಸಾಲು ಸೆಮಿಫೈನಲ್ ಹಾಕಿ ಮಾತೆಲ್ಲ ತಯಾರಾದಿ ಪೊಡಿ ಪಂತ ಅಣ್ಣ ಬಲ್ಲೆನ ಕಾಂತಾವರ ಅಂಬಡಿ ಮಾರದಕ್ಲೆ ಬಲೆ ಸಿದ್ದಕಟ್ಟೆ ದಕ್ಲೆ ಉಳ್ಳೇರು ಬಲೆ ಬಲೆ ನೆತ್ತ ಬೆರಕೆ ಚೊಕ್ಕಾಡಿ ಕಟ್ಪಾಡ್ದಕ್ಕಲ ಬೆಲುವಾಯಿ ಬೆಲೆ ಕುಂಜದಕ್ಕಲ ತಯಾರಾದಿ ಪಡು ಹಲೋ ಓ ಓ ಕರೆದವ್ರೆ ಖಾಲಿ ಅಂಬಡಿ ಮಾರದಕ್ಕಲೆ ಬತ್ತೇರು ಬತ್ತೇರು ಬರ್ತೀರಾ? ಹಾ ಬತ್ತೇರು ಬರ್ತೀರಿ ಬರ್ತೀರಿ ಬತ್ತದ ಆಂಡು ಆಂಡ ಹಾ ಆ ಜೋಕುಲ್ ಒಂದು ಇಲ್ಲೇ ಪದ್ಯ ಐತೆ ಬರ್ತೀರಿ ಬರ್ತೀರಿ ಬಿನ್ನೇರು ಬರ್ತೀರಿ ಅತಿ ಅಂದ ಹಲೋ ಓ ಈ ವರ್ಷದ ಕಂಬಳಲ್ಲಿ ಮಾತ ಹ್ಮ್ ಈ ಲೋಕಗೆ ಬತ್ತಿನ ಒಂಜಿ ಕರೋನಾದ ಕತೆ ಇಟ್ಟು ಅತಿ ಕಂಬಳ ಆಪುಣ ಆಪುಜ ಅನ್ಪಣ್ಪನ ಆತಂಕ ಕೊಡಿತಿನ ಮಸ್ತ್ ಜನ ಉಳ್ಳೇರು ಅಂದು ಐಟ್ಲ ಬಹಳ ಪ್ರಾಮುಖ್ಯವಾದ ಹ್ಮ್ ಎರ್ಲೇನ್ ತಾಂಕದ ಅಭ್ಯಾಸ ಮಲ್ತದ ಕುದಿ ಮಾತ ಗಿಡದಾದ ಈ ವರ್ಷ ಕಂಬಳನೇ ಆಪುಜಿಂದ ಬಂಡ ಇಡೀ ವರ್ಷ ತಾಂಕನ ದಂಡ ಪುಣೇನ್ ಪಣ್ಪನ ಒಂಜಿ ಬೇಜಾರಿಡ್ಲ ಇರ್ಲೇನ ಯಜಮಾನ್ರ ನೋಕ್ಲಿತ್ತೇರು ಖಂಡಿತ ಐಕ ಅನುಕೂಲ ದಾದನ್ ಕೆಂಡ ಎಂಚ ಉಮಾನಾಥ್ ಕೋಟಿಯನ್ರು ಈ ಕಂಬಳದ ಅಧ್ಯಕ್ಷರು ಮೂಲತ ಶಾಸಕರಲಾದ ಪುನಃ ಉಮಾನಾಥ್ ಕೋಟಿಯನ್ರ ನೇತೃತ್ವಡು ಸನ್ಮಾನ್ಯ ಜಿಲ್ಲಾಧಿಕಾರಿಗಳಿಡಬಹುದು ಹ್ಮ್ ನೇ ಕೊಂಚ ಅನುಮತಿ ಕೇಳುವಂಚಿನ ಕಾರ್ಯಕ್ರಮ ಅಂಡು ಅಂದು ರಾತ್ರಿ 10 ಗಂಟೆಗೆ ಕಂಬಳ ಮುಗಿಪುಲೆಂದು ಜಿಲ್ಲಾಧಿಕಾರಿಗಳು ಪಂಡಿರು ಹಾ ಅವು ಮುಗಿಪು ಅಂತ ಬಂದ್ಲ ಒತ್ತೊಂದು ಬತ್ತ ನಮ್ಮ ಭತ್ತ ಒಕ್ಕಾಡಿಗೊಳಿದ ಕಂಬಳಡು ಈ ರಾಜ್ಯದ ಉಪಮುಖ್ಯಮಂತ್ರಿಗಳು ಹ್ಮ್ ಲಕ್ಷ್ಮಣ ಸವದಿಯರು ಪಂಡಿರು ಹಾ ಈ ಜಾನಪದ ಕ್ರೀಡೆ ಕಂಬಳ ಹಾ ಇಷ್ಟೊಂದು ಜನ ಸೇರಿರುವಂತ ಈ ಕಂಬಳೋತ್ಸವ ಹ್ಮ್ ಬೆಳಗ್ಗಿನವರೆಗೆ ಆಗ್ಬೇಕು. ನಾನು ಜಿಲ್ಲಾಧಿಕಾರಿ ಅವರ ಹತ್ರ ಮಾತಾಡ್ತೇನೆ ಇನ್ನೊಂದು ಪಾತೆರ ಪಂಡಿರು ಅಪ್ಪಗ ಇಡೀ ಸಭೆಟ್ಟು ಒಂಜಿಕಾಯಿ ಇತ್ತನಕುಲ್ಲ ಚಪ್ಪಾಳೆ ಬಿಟ್ಟಿದ್ದೀರ ಅವು ಎಂಚ ಅಂದ್ ಗೊತ್ತುಜ್ಜಿ ಹಾ ಜನಕ್ಕೂ ಖುಷಿ ಆಯ್ನ ಅಡೆಮುಟ್ಟ ಅತೆ ಸುರತ್ಕಲ್ ಸತೀಶರು ಈ ತಾರೀಕು ಬರಡು ದಣ್ಣ ಅಕುಲ್ ಕೋಡೆ ಬತ್ತು ಜೀರ್ ತೋಜುಂಡು ಅಲ್ಪ ಮಿತ್ತು ಚೆನ್ನೈ ಕರಿತ ಬರಿಟ್ಟು ಮಿತ್ತು ಗ್ಯಾಲರಿಡ್ ಅವು ಮಹಿಳೆಯರಿಗಿಂದ ಅಲ್ಪ ಪೊಗ್ಗುನ ಅಲ್ಪಲ್ಲ ಒಂಜಿ ಬೋರ್ಡ್ ಪಾಡ್ದನು ಮಿತ್ತು ಮಹಿಳೆಯರು ಅತ್ತಂದ ನಕಲು ನಿಕಲು ಉಳ್ಳಾರು ದಯದೀತಿ ನಿಕಲು ತಿರ್ತು ಬರೋಡು ಅತ್ತ ನಾನು ತೂನಗ ಮೋನೇಡ್ ಮತ ಗಡ್ಡ ಉಂಡು ಪೊಂಜನಕಲು ಹತ್ತಂದು ಒಂಜಿ ಸ್ಪಷ್ಟ ಆಪುಂಡು ನಮಕ್ ಬೋರ್ಡ್ ಎಲ್ಲ ತೂತು ಜರದ ಅನ್ನ ತೂತು ಜೇರ ಈ ಬರ್ಪುನ ಉಮೇದಿಡು ಉಂಡತಿ ಅತೆ ಓಡೆ ಒಲ್ಪ ಜಾಗೆ ತಿಕ್ಕೊಂಡು ಕಂಬಳತು ಎರಡೆ ಪೋಪಿನ ತಪ್ಪತ್ತವು ಅವತ್ ಅಂಡ್ ವಿಷಯ ಗೊತ್ತಾಯ್ ಬೊಕ್ಕ ಅಂದು ಆಂಜನಕಲು ಅವ್ಳು ಉಂತೆರೆ ಬಲ್ಲಿ ಈತ ಜಪ್ಪೊಡಿ ಜತ್ತೀರ್ ಜತ್ತೇರಾ ಅರ ಅಂಜೆ ಬತ್ತ ಅಂದ್ ಡೌಟ್
ಅಲ್ಲಿ ಮಹಿಳೆಯರಿಗೆ ಮೀಸಲಿಟ್ಟಿರೋ ಜಾಗದಲ್ಲಿ ಯಾರಾದ್ರೂ ಗಂಡಸರು ಇದ್ರೆ ದಯವಿಟ್ಟು ಕೆಳಗೆ ಬನ್ನಿ. ತುಳು ಅರ್ಥ ಒಂದಿನ ಕ್ಲಿಯರ್ ಅನ್ನ ಇತ್ತನ ಬನ್ನಿ. ಇಜಿನಾರೆ ಕೆಬಿ ಒಂಜಿ ವೇಳೆ ಕೇಣು ಜನ ಅಲ್ಪ ಬರೀ ನಕಲು ಪಣ್ಣಲಿ ಅಣ್ಣ ಮೂಲು ಪೊಂಜೋ ನಕಲಿಗೆ ಮಾತ್ರ ಅಂಜೋ ನಕಲು ತಿರುತುಬೋಡು ಒಂದು ಪಣ್ಣಲಿ ಬೊಕ್ಕಲ ಕೇಣು ಜನ ವಾಲಂಟಿಯರ್ ನಕಲು ಬರುವೇರು ಅಣ್ಣ ಬಲ್ಬೇಕಾರ್ಲೆ ಕೆಲವು ಜನ ಕೊಂಜಿ ಮನಸ್ಸು ಒಂಜಿ ಆಪಿನಿ ಪಂಡಿ ಗುಡ್ಲಿ ಪೊಂಡ ಮರ್ಯಾದೆಗೆ ಒಂಚೂರು ಕಮ್ಮಿ ಆಪಜಿ ಒಂಚೂರು ಉಂಟು ಗಂದು ಹಾ ಅಂದಂದ ಒಂಜಿ ಈ ಮನುಷ್ಯನ ಎಂಜಿನ ಬಂದ್ಪಣ ಈಗ ಒಂದು ಬಣ್ಪೆರೈಕ್ ಪಂಡಿ ಗುಡ್ಲಿ ತಾನೆ ಪೋಡೊಂದು ಒಂಜಿ 5 ನಿಮಿಷ ಉಂಟು ಬೊಕ್ಕ ಪೋಯಿ ಇಂದ ಅಂಚ ತಪ್ಪ ನರಮಣಿ ಲೋಕ ಚೊಕ್ಕಾಡಿ ಕಟ್ಪಾರ್ದಕ್ಲ ಬೆಲುವಾಯಿ ಪೆಲ ಕೊಂಚ ದಕ್ಲ ಬರಡು ಪಂಡದು ಪೋಯಿನಿಂದ ಆಯ್ರ ಬಲ್ಯತ ಎನ್ನಾತಿಗೆ ಪೋಯಿನಿಂದ ಆವಡತ ಅಂಚ ಈಗ ದಾಲ ಮಲ್ಪೆರೆ ಅಪ್ಪಜಿ ಬಲ್ಲದಲ್ಲಿ ಎಲ್ಲಿ ವಿಭಾಗಡು 14 ಜತೆಯಲ್ಲೂ ಕೂಟುಡು ಭಾಗವಹಿಸಾದಿತ್ತ 4 ಜತೆಯಲ್ಲೂ ಕೂಟುಡುವರಿದ್ದ ಫೈನಲ್ ಪ್ರವೇಶವನ್ನು ಪರ ಸುರೂತ ಸೆಮಿಫೈನಲ್ ಸ್ಪರ್ಧೆಡುಳ್ಳೇರು ಕಾಂತವರ ಅಂಬಡಿ ಮಾರು ರಘುನಾಥ ದೇವಾಡಿಗರ 1 ನಂಬರ್ದಲ್ಲಿರುವ ಚೆನ್ನೈ ಕೆರೆಟ್ ಸಿದ್ದಕಟ್ಟೆ ಕೆರೆ ಬಳಿ ಲತೀಫೇರ್ನಲ್ಲಿರುವ ಕೋಟಿ ಕೆರೆಟ್ ಚೆನ್ನೈ ಕಟಿಪ್ಪನ ಕಾಂತವರ ಅಂಬಡಿ ಮಾರು ರಘುನಾಥ ದೇವಾಡಿಗರನ ಬಲ್ಲದ ಎಲ್ಲಿಯರ್ಲಿನ 1 ನಂಬರ್ದಲ್ಲಿ ಗಿಡವನಾರು ಪಣಪ್ಪೀಲು ಪ್ರವೀಣ್ ಕೋಟೆ ಆಂಡ್ರು ಕೋಟಿ ಕರಡಿಪ್ಪನ ಸಿದ್ದಕಟ್ಟೆ ಕೆರೆ ಬಳಿ ಲತೀಫೇರ್ನ ಬಲ್ಲದಲ್ಲಿ ಗಿಡವನಾರು ಅಳದಂಗಡಿ ರವಿಕುಮಾರ್ ಬಲ್ಲದಲ್ಲಿ ಸೆಮಿಫೈನಲ್ದ ಸುರೂತ ಸಾಲ್ದಿರು ಕರೆಕ್ಟ್ ತಯಾರಾವೊಂದುಲ್ಲ ಸಿದ್ದಕಟ್ಟೆ ಕೆರೆ ಬಳಿ ಲತೀಫಿರೆ ಕೋಟಿ ಕರೆ ಚೆನ್ನೈ ಕರೆ ಕಾಂತಾವರ ಅಂಬಡಿ ಮಾರು ರಘುನಾಥ್ ದೇವಾಡಿಗರ 1 ನಂಬರ್ದಲ್ಲಿಗೆ ಪಣಪಿಲು ಪ್ರವೀಣ್ ಕೋಟ್ಯಾನ್ರಿ ಕಾಂತಾವರ ಅಂಬಡಿ ಮಾರು ರಘುನಾಥ್ ದೇವಾಡಿಗರನ 1ನೇ ನಂಬರ್ದ ಬಲ್ಲದ ಎಲ್ಲಿಯರ್ಲಿನ ಗಿಡವಿರೆ ಅಳದಂಗಡಿ ರವಿಕುಮಾರ್ ಸಿದ್ದಕಟ್ಟೆ ಕೆರೆ ಬಳಿ ಲತೀಫಿರ್ನ ಬಲ್ಲದ ಎಲ್ಲಿಯರ್ಲಿನ ಗಿಡವಿರೆ ನೆತ್ತ ಬೆರಿಕ್ ಚೊಕ್ಕಾಡಿ ಕಡ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ರಲ್ಲ ಬೆಲುವಾಯಿ ಪೆಲ ಕೊಂಚ ಅವನಿ ಪ್ರಭಾಕರ್ ಹೆಗ್ಡೆರ್ಲ ಬೆಲುವಾಯಿ ದಾಖಲೆ ಬತ್ತೀರಿ ಚೊಕ್ಕಾಡಿ ಕಡ್ಪಾಡಿ ದಾಖಲೆ ಬರಡು ಬರ್ವೀರು ಐದು ಬೆರಿಕೆರೆಗೆ ಸಾಲೆ ನಾಯರ್ದ ಮಲ್ಲ ಪಟ್ಟೆ ಬಿಜ್ಜೊಟ್ಟು ತಕ್ಕಲಾಗಲಿ ಇರುವಲ್ಲಿ ಪಾಣಿಲ್ಲದ 2ನೇ ನಂಬರ್ ತೆರಲಾಗಲ ಹಾ ಐದು ಬೆರಿಕೆ ಮಾರ್ನಾಡು ಪೆರಂಕಾಡಿದ ಖುಲ್ಲ ಇರುವಲ್ಲಿ ಪಾಣಿಲ್ಲದ 1 ನಂಬರ್ ಎಲ್ಲ ತಯಾರಾವಡು ಸರಿ ಹಾ ಐದು ಬೊಕ್ಕ ಅಡ್ಡಬಲ ಇದೊಂದು ಸಾಲು ಅಡ್ಡಬಲದ ಒಂದು ಸಾಲು ವೇಣೂರು ಮುಡುಕೋಡಿಯೇ ಮೋರ್ಲ ಹಲೋ ಓ ಓ ಓ ಓ ಹಾ ಬರ್ಪನು ದಿನಕುಲೇಡು ಹಾ ಕಂಬಳಂದು ಪಂಪಿನ ಪುದರ್ಡು ಸಿನಿಮಾ ಆಪುನ ಲಕ್ಷಣಗಳು 100% ಉಂಡು ಉಂಡು ಕೆಲವೊಂದು ಜನಕ್ಕೆ ಸಿನಿಮಾ ನಟನೆ ಮಲ್ಪನ ಅವಕಾಶ ತಿಕ್ಕಿರಲಿ ಸಾಧ್ಯ ಉಂಡು ಅತೆ ಅವು ನಿರ್ಮಾಪಕರ ನಿರ್ದೇಶಕರಾಯನ ಸನ್ಮಾನ್ಯ ರಾಜೇಂದ್ರ ಸಿಂಗ್ ಬಾಬು ಅವರ ಪಾತಿರದು ವ್ಯವಸ್ಥೆ ಆವಡಾತಿ ಅಂಡ್ ಒಂಜಾತು ಜನಕ್ಕೂ ಆ ಸಿನಿಮಾಡು ಅವಕಾಶ ತಿಕ್ಕುನ ಭಾಗ್ಯ ಉಂಡು ಐದು ಬೊಕ್ಕ ಪಣುಲಿ ಯಾನು ಹೊರ ನಟೀನ್ ಅತೆ ಹೊರ ಮಾತ್ರ ಹೊರ ನಟೀನ್ ಈತ ರಡ್ಡು ಪಾಲ್ದಕ್ಲ ಬುಟ್ಟನ್ನ ಬಡ ಜಾಗ್ರತೆ ಮಂತೋಡು ಕಾಂತಾವರ ಅಂಬಡಿ ಮಾರದಕ್ಲು ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಸಿದ್ಧ ಕಟ್ಟದಕ್ಲು ಅನಿಗೆ ಬಲೆ ರಾಜು ಚೆನ್ನೈ ಕರ್ತಕ್ಲೆ ಬಲೆ ಕೋಟಿ ಕರ್ತಕ್ಲೆ ಉಂಟದೇರು ಚೆನ್ನೈ ಕರ್ತಕ್ಲೆ ಬಲೆ ಮಾತ ಪಾತ್ರವುಳ್ಳ ದಕ್ಷಿಣ ಕನ್ನಡ ಕರಾವಳಿದಾಗಲ ಜನ ಅಲ್ಲ ಬಲೆ ಚೆನ್ನೈ ಕರ್ತಕ್ಲೆ ಹೊರ ಚಪ್ಪಾಳೆ ಕೊರ್ಲಿ ಅವರು ಮಾತಿರ್ಲ ಎಂಚಾಂದ್ ಕಂಬಳ ಸಿನಿಮಾ ಅಂಡಗೆ ಕರಾವಳಿ ಜಿಲ್ಲೆದ ಮಾತಿರಲ್ಲ ನಾಡ್ದು ಐಟ್ ಏರು ಪೆಜ್ಜಿದ್ ಅಂದಂದು ಐಕ್ ಮತ್ತ ಕತೆಗಳು ಉಲ್ಲ ಪೆಜ್ಜಿದ್ ಏರಿಗೆ ಆಕ್ಟಿಂಗ್ ಮಲ್ಪೇರೆ ಸಾಧ್ಯ ಉಂಡ ಅಕ್ಕಲಿಗೆ ಅವಕಾಶ ಕೊರಪೇರು ಪಣದು ವೇದಿಕೆ ಹಿಡಿದು ಬತ್ತನೋ ವಿಷಯ ಕೊಡೋರ ಚಪ್ಪಾಳೆ ಬಟ್ಲೇನ ಯಾವ್ದು ಜೇಕಡ ಚಪ್ಪಾಳೆ ತುಗರ ಬಟ್ಲೆ ದಾಯಬಣ್ಣ ಅಣಬಲೆ 2 ಗಂಟೆ ಚರ್ಚೆ ಆತನ ಇತ್ತು ಬರ್ತೆ ಇತ್ತೆ ಕೂಡ 2 ಗಂಟೆ ಚರ್ಚೆ ಆಪುಂಡು ಆ ಪಾತ್ರలు ಎಂಚೈ ಪೋಡು ಪನ್ನ ಬಗ್ಗೆಲ್ಲ ಚರ್ಚೆ ಬಲೆ ಬಲೆ ಚೆನ್ನೈ ಕರ್ತಕ್ಲೆ ಬಲೆ ಅಕ್ಲ ಉಂಟದೇರೆ ಆರು ಒಂಜಿ ಪಾತೆರಂತೂ ಸ್ಪಷ್ಟ ಬಂತಿರು ಬುಡ್ಡನ ಬಲೆ ನಾವು ತರುದಿಲ್ಲ ಕಾಂತಾವರ ಅಂಬಡಿ ಮಾರು ರಘುನಾಥ್ ದೇವಾಡಿಗರ 1 ನಂಬರ್ದಲ್ಲಿ ಚೆನ್ನೈ ಕಂಬಳದವರನ್ನೇ ಸಿದ್ದಕಟ್ಟೆ ಕೆರೆ ಬಳಿ ಲತೀಫೇರ್ನಲ್ಲಿ ಕೋಟಿ ಕರೆಕ್ಟ್ ಅಂದಂದ ಬಲ್ಲದಲ್ಲಿನ ಸುರುತ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮನ್ಪರ ಸ್ಪರ್ಧೆಡುಳ್ಳೇರು ಕಾಂತಾವರ ಅಂಬಡಿ ಮಾರು ದಕ್ಕಲು ಚೆನ್ನೈ ಕಟ್ಟೆ ಕೋಟಿ ಕರೆಕ್ಟ್ ಸಿದ್ದಕಟ್ಟೆ ಕೆರೆ ಬಳಿ ತಗಲು
ಪಣಪೀಲು ಪ್ರವೀಣ್ ಕೋಟೆ ಅಂಡ್ರೆ ಕಾಂತಾರಂಬುಡಿ ಮಾಡಿದಿರಲಿ ಎಂಗಡ ಬೇರು ಹಳದಂಗಡಿ ರವಿಕುಮಾರ್ ಸಿದ್ದಕಟ್ಟೆ ಕೆರೆ ಬಲ್ತಿರ ಎಂಗಡ ಬೇರು ನೆತ ಬೆರೀಕ್ ಚೊಕ್ಕಾಡಿ ಕಡ್ಪಾಡ್ ದಕ್ಕಲ ಬೆಲುವಾಯಿ ಪೆಲ ಕುಂಜ ದಕ್ಕಲ್ಲ ಸರಿ ಮಂತಲ್ಲ ಸರಿ ಮಂತ್ ದಾತ ಅಂದು ಈತ ಪೊರ್ಲು ಉಂತಿ ಇತ್ತ ಅಡೆಗೆ ಸರಿ ಮನ್ ಬರಬಲ್ಯ ಅಣ್ಣ ಚೊಕ್ಕಾಡಿ ಕಡ್ಪಾಡಕ್ಕೆ ಬಲೆ ಚೊಕ್ಕಾಡಿ ಕಡ್ಪಾಡಿ ಹಲೋ ಮೊಕಲ ಕತೆ ದಾದ ಕಾಂತಾವರ ಅಂಬಡಿ ಮಾರ್ದಗಳು ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಸಿದ್ದಕಟ್ಟೆ ಕೆರೆಬಳಿ ತಕ್ಕಲು ಇತ್ತ ಬಿಟ್ಟಾನೆ ಹಾ ರಡ್ ಬದಕಲ್ಲ ಜಾಗ್ರತ ಮಂತೊಂಡ್ರು ರಡ್ ಬದಕ ಜಾಗ್ರತ ಮಂತೊನ್ಲೆ ಬಲೆ ಬಲೆ ಅಜ್ಜೋ ಗಜ್ಜದಿದ್ದು ಬಲೆ ಬಿಡ್ತಾರೆ ಕಾಂತಾವರ ಅಂಬಡಿ ಮಾರು ಎ ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಸಿದ್ದಕಟ್ಟೆ ಕೆರೆಬಳಿ ಬಲ್ಲದ ಎಲ್ಲಿ ವಿಭಾಗದ ಸುರೂತ ಸೆಮಿಫೈನಲ್ ದ ಸಾಲ್ದಿರ್ಲು ಚೆನ್ನೈ ಕರೆತ ಕಾಂತಾವರ ಅಂಬಡಿ ಮಾರು ರಘುನಾಥ್ ದೇವಾಡಿಗಿರಿನ 1ನೇ ನಂಬರ್ ಇರಲು ಬಲ್ಲದ ಎಲ್ಲಿ ವಿಭಾಗಗಳು ಭಾಗವಹಿಸೋದ 14 ಜೊತೆ ಇರಲಿ ಸುರೂತ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದಿರಿ ಫೈನಲ್ ಪ್ರವೇಶ ಮಲ್ದಿನ ಕಾಂತಾವರ ಅಂಬಡಿ ಮಾರು ರಘುನಾಥ್ ದೇವಾಡಿಗಿರಿನ 1ನೇ ನಂಬರ್ದಲ್ಲಿ ಬಲ್ಲಗಿಡ ಏನಾರೆ ಪಣಪೇಲು ಪ್ರವೀಣ್ ಕೋಟ್ಯಾನ್ರಿ 14-23 15-36 ಅಣ್ಣ ಬಲೆ ಮೂಲ್ಕಿದ ಏರಿಯೋಟ್ಲ ರಿಲೇ ಆವೊಂದಿಜ್ಜಿ ಚೊಕ್ಕಾಡಿ ಕಡ್ಪಾಡಕ್ಕೆ ಬಲೆ ಓ ಮೂಲ್ಕಿದಲ್ಪಲ ಡೈರೆಕ್ಟ್ ಆವೊಂದಿಜ್ಜಿ ಮುಲ್ಕಿದಲ್ಪಲ್ಲ ಡೈರೆಕ್ಟ್ ರಿಲೇ ಆವೊಂದಿಜ್ಜಿಗೆ ಅಣ್ಣ ಅಗಲಿತ ಮಲ್ಲ ಸಮಸ್ಯೆಡು ದಾದ ರಿಲೇ ತೋಜಿದ್ದು ತಂಡ ಅವಳು ಕುಳ್ದೇರಿ ಇಜಿನ ಇಡೇ ಕಾಣಬಹುದು ಅಣ್ಣ ಚೊಕ್ಕಾಡಿ ಕಡ್ಪಾಡಕ್ಕೆ ಬಲೆ ಅಗಲಿಲ್ಲ ಟಿವಿದೆ ಎದ್ರಡು ದಾದ ಮಲ್ಪಡು ಒಂಜಿ ನಿಗಂಟು ಪನೋಡು ಒಂಜೆ ಬ್ಯಾಂಕುಲು ಸರಿ ಮಲ್ಪೆರೆ ಆಪುಜಿ ನಿಕುಲು ಬಲ್ಲೆ ಎಂದು ಪನೋಡು ನಾನು ಆಗಲಿ ಬರ್ನಾಮ ಉಲ್ತಾಯ ಕುರ್ಚಿ ಮಾಡ್ಪುಜಿ ಅನ್ನ ಅಂಚನ ಸರಿ ಮಲ್ಪೆರೆ ಪ್ರಯತ್ನ ಬರುವೇರು ಆಣ್ ತೂಲೆ ಅಣ್ಣ ಮುಲ್ಕಿ ವಿಭಾಗ ಕೂಡ ರಿಲೇ ಹೋಗ್ತಾ ಇಲ್ಲ ಅಂತ ಅಣ್ಣ ಚೊಕ್ಕಾಡಿ ಕಡ್ಪಾಡ್ದಕ್ಲೆ ಕಥದಾದ ನಿಖಿಲ್ನ ಹೊರ ಬರ್ಪಾರೆ ಹಲೋ ಓ ಓ ಕರೆದಾನೆ ಖಾಲಿ ಒಂಜಿ ಬಾಲ್ದಕ್ಲೆ ಬೈಜೇರತ್ತೆ ಏರ್ ಬೈಜೇರು ಚೊಕ್ಕಾಡಿ ಕಡ್ಪಾಡ್ದಕ್ಲೆ ಬರಡು ಹಾ ಬೆಲುವಾಯಿ ದಾಖಲೆ ಕರೆಕ್ಟ್ ಉಳ್ಳೇರಿ 3 ಮಿನಿಟ್ ಹಾ ಕರೆಕ್ಟ್ ಇತ್ತನಗ್ಲೆ ಮುಡ್ಪಲೆ ಒಂದೊಂದು ಚರಿತ್ರೆ ಆವಡು ಪ್ರಕಾಶರೇ ಖಂಡಿತ ಆವಡೆ ಒಂಜಿ ಜೊತೆ ಇರ್ಲು ಕರೆಕ್ಟ್ ಬರ್ಪುನು ಬೊಕ್ಕೊಂಜ್ ಜೊತೆ ಬರ್ರೇಜಿನ್ ಪಂಡ ಐತೆ ಅರ್ಥದ ಅದು ಈತ ಪೊರ್ತದ ಬೊಕ್ಕ ಪಂಡ್ಪುಣು ಎರ್ಲೆಲ್ಲ ಕರೆಕ್ಟ್ ಬತ್ತ ಬರ್ಪಜಾರ ಪಂಡಕ್ಕೆ ದಾವ ಅರ್ಥ ಏನಕ್ಕೆ ಬರ್ಪಾರೆ ನಿಖಿಲೆ ಕಂಬಳ ತಡಾಪುನ ನೋವೇ ಕಾಲ ನೋಡೋಸ್ಕರ ಈತ ಪೊರ್ತು ಕರೆ ಕಾಲಿದಿ ಒಂದು ಕಮಲ ಬೇಗ ಆಯ್ಜಿ ಕಮಲ ಲೇಟ್ ಆಡತ್ತೆ ಏಕರೆ ಬಾತ ಲೇಸರ್ ಬೋರ್ಡ್ ನಮಕ್ ಅವು ಮಸ್ತ್ ಜನ ಉಳ್ಳೇರಿ ಬೊಕ್ಕ ಐಕ್ ಟೀಕೆ ಟಿಪ್ಪಣಿ ಪೂರ ಬರ್ಪಣ ಏರಗಿ ಕಂಬಳ ಮುರಡಿ ತಡಾಣಿಗೆ ಅತ್ತ ಅವು ಮುಕುಲೆ ತಡಮಂತನ ಬೋರ್ಡ್ ಬೋರ್ಡ್ ಅಣ್ಣ ಚೊಕ್ಕಾಡಿ ಕಡ್ಪಾಡ್ದಕ್ಲೆ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟಿ ಅಣ್ಣ ಕರ್ಣ ಕಂಬಳೋಡು ಬಹುಮಾನ ಪಡಿತನಾರ ಇರು ಬೇಗ ಬರಡಿತ್ತು ದಾದ ಒಂದು
ಅಣ್ಣ ಬಲೆ ಬಲೆ ನಿಖಿಲ್ ಬಲೆ ಕೋಟಿಕರ ತಕ ಬಲೆ ಗಂತ ಬಲೆ ನೆತ್ತ ಬೆರಿಕ ನಾರದ ಮಲೆಯಲ್ಲ ಸಾಲು ನಾರದ ಮಲ್ಲಕ್ಕಳು ಪಟ್ಟ ಬಿಜ್ಜೊಟ್ಟು ಪ್ರಶಾಂತ್ ಶೆಟ್ಟಗಳ ಇರುವಲ್ಪಾಳ ಬಾಡಪೂಜ 2 ನಂಬರ್ದೆಲ್ಲೆಗಳ ಮಾರ್ನಾಡ್ ಪೆರಂಕಾಡಿ ರಾಜೇಶ್ ಕೋಟೆ 1 ನಂಬರ್ದೆಲ್ಲೆಗಳ ಇರುವಲ್ಪಾಳ ಬಾಡಪೂಜ 1 ನಂಬರ್ದೆಲ್ಲೆಗಳ ಅತ್ತ ಬೆರಿಕಟ್ಟ ಬಲೆದ ಒಂಜಿ ಸಾಲು ಮಾತೆಲ್ಲ ತಯಾರಾದ ಇಪ್ಪಡು ಬಲೆ ಬರ್ತೀರಾ ಬತ್ತೇರಿ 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 ಹಲೋ ಓ ಸೆಮಿಫೈನಲ್ದ ಆಜಿ ಸಾಲು ಬಾಕಿ ಉಂಡು ಅಂದ ಅಂಚಾದು ಫೈನಲ್ ಪ್ರವೇಶ ಮಲ್ದ ನಕಲು ಹಾ ಬಲ್ಲದ ಮಲ್ಲೇರ ನಕಲು ಎರ್ಲಿಗೆ ಮರ ಸುತ್ತು ತಯಾರಾವಡು ತಯಾರಾವಡು ಮನೆ ಪಂದ ಕುಲ್ಲರಿಜ್ಜಿ ಕಡೆತ ಸೆಮಿಫೈನಲ್ದ ಫೈನಲ್ ಪ್ರವೇಶ ಮಲ್ತನ ಇರ್ಲಿಗೆ ಮಾತ್ರ 10 ನಿಮಿಷ ಪುರುಸೊತ್ತು ಅಂದು ಬೊಕ್ಕದಕಲ್ಲ ಮಾತಾ ಹಿಡ್ದು ಸೆಮಿಫೈನಲ್ಸ್ ಆದಿಪ್ಪುಂಡು ಅಂದು ಅಂಚಾದು ಬಜಿ 10 ನಿಮಿಷದ ಲೈ ಫೈನಲ್ ಪ್ರವೇಶ ಮಲ್ತನ ಇರಲು ಕರೆಕ್ ಜತ್ತದ ಆವಡು ಅಂದ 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 ಬಲೆ ಗಂತ ಬಲೆ ಈ ಬಗ್ಗೆ ಮಾತ ಎಲ್ಲ ನಕಲ್ಲ ಬಲ್ಲು ಕೊರ್ಲೆ ಒಂಜಿ ಪೊರ್ಲದ ಸಹಕಾರ ಕೊರಡು ಒಂದೊಂಜಿ ಚಾರಿತ್ರಿಕ ದಾಖಲೆ ಆವಡು ಖಂಡಿತ 207 ಜೊತೆ ಎರಲು ಪಾಲ್ಪಡಿನ ಕೂಟ ಕನಿಷ್ಠ ಒಂಜಿ ಮಲ್ಲ ಗಂಟೆ ಹಿಡಿದು ಮುಗಿನಿಂದ ಪಂಪನಾಡೆ ಮುಟ್ಟಂತರ ಒಂಜಿ ವ್ಯವಸ್ಥೆ ಸಹಕಾರ ಎರಲಿನ ಹಿಡಿದ ಆವಡು ಅವಂದು ಕೋಡೆ ರಾತ್ರಿ 16 ಗಂಟೆ ಏನಕ್ಕೆ ಪಂಟ ನಮ್ಮ ಹಾ ಎಲ್ಲೇ 16 ಗಂಟೆ ಹಿಡಿದು ದುಂಬಾಂಡಲ್ಲ ಕಂಬಳ ಆಪಣಂಚಿನ ಲಕ್ಷಣ ಉಂಡು ಇತ್ತಿದ ಪರಿಸ್ಥಿತಿ ಬಹುಶಃ 207 ಜೊತೆ ಎರಲಿನ ಕುಲ ಸಹಕಾರ ಕೊಡ್ತು ಜೊತೆ ಇದು ಬೇಗ ಕಂಬಳ ಯಾರು ಸಾಧ್ಯ ಇತ್ತು ಖಂಡಿತ ಅಜ್ಜಿ ಸಹಕಾರ ಕೊರಂದಕ್ಕೆ ಒಂಜಿ 2% ಇಪ್ಪೇರ ಒಬ್ಬನ ಸಮಸ್ಯೆಲು ಇಪ್ಪ ಅವಂದು ಅಂಚ ಅದು ಮಾತ ಎರಲಿನ ಕುಲ್ಲ ಪೊರ್ಲದ ಸಹಕಾರ ಕೊಡ್ತೇರು ಕೋಡಿ ಊರಿಕೆ ಉನ್ನ ಅತಿ ಮೂಡು ಬಾರಿ ಬೇಗ ಮುಗಿತ್ತು ಈ ಹುಡ್ದಾನೆ ಇತ್ತು ಲೇಟ್ ಅಂದು ಯಾಕೆ ನಾನೊಂದು ಉದಾಹರಣೆ ಕೊರಿಯವ್ರಿ ಎಡ ಕರಿನ ಕಮ್ಮಳೊಡೊಂಜಿ ಗ್ರಹಣ ಬತ್ತಿತ್ತನು ಓ ಗ್ರಹಣ ಬತ್ತಿತ್ತನತ್ತೆ ಅದಕ್ಕೋಸ್ಕರ ನಮ್ಮ 16 ಗಂಟೆ 2 ಗಂಟೆ ದೌಲೇಡು ಕಂಬಳ ಮುಗಿಪೋಡು ಆತಂಡು ಅಂಚ ಮುಗಿದಂಡು ಕರ್ನ ಸರ್ತಿ ಎರಲು 170 ಜೊತೆ ದಾನ ಇತ್ತ ಈ ಸರ್ತಿ 207 ಜೊತೆ ಇಲ್ಲ ಆಂಡಲ ಒಂದು ತಡ ಆತನತ್ತು ಕಂಬಳ ಬೇಗ ಒಂದು ಬಂಡೇನು ಅತಿ ಬಂಡೇರು ಈಗ ನನ್ನೊಂದು ಎಡ್ಡೆ ಉತ್ತರ ಉಂಟು ಎಂಜಿನ ಗೊತ್ತುಂಡ ಎಂಚ ಕರಿ ವರ್ಷ ಕಂಬಳ ಬೇಗ ಆತನ ಈ ವರ್ಷ ತಡಾಯಿಂದಾನೆ ಅಂತ ಕೇಳಿನಾಗ ರಬ್ಬಕ್ಕ ಇರ್ಬ ನೋಡು ಕರಿ ವರ್ಷ ಇರಕ್ಕೆ 1 ವರ್ಷ ಕಮ್ಮಿ ತಿಲಕ ತೋಜು ಅಂತೀನಿ ಈ ವರ್ಷ 1 ವರ್ಷ ಜಾಸ್ತಿ ಎಂಚಾಯಿ ನೀನು ಕರಿತಾರಂದುಳ್ಳರು ಬಲ್ಲದಲ್ಲಿ ವಿಭಾಗ 14 ಜೊತೆಯರ್ಲು ಕೂಟೋಡು ಭಾಗವಹಿಸದಿತ್ತ 4 ಜೊತೆಯರ್ಲು ಕೂಟೋಡೂರಿದ್ದ 2ನೇ ಸೆಮಿಫೈನಲ್ ಫೈನಲ್ ಪ್ರವೇಶವನ್ನು ಪರ ಸ್ಪರ್ಧೆಡುಳ್ಳರು ಚೊಕ್ಕಾಡಿ ಕಡ್ಪಾಡಿ ದೇವಿಗೆ ಸಂತೋಷ್ ಶೆಟ್ಟನೇರ್ಲು ಚೆನ್ನೈ ಕೆರೆಟ್ ಬೆಲವಾಯಿಪೆಲ ಕೊಂಜಾವಣಿ ಪ್ರಭಾಕರ ಹೆಗ್ಡೆನೇರ್ಲು ಕೋಟಿ ಕೆರೆಟ್ ಚೊಕ್ಕಾಡಿ ಕಡ್ಪಾಡಿ ದೇವಿಗೆ ಸಂತೋಷ್ ಶೆಟ್ಟನ ಬಲ್ಲದ ಎರ್ಲೆಂಗಿಡವನಾರು ಬೈಂದೂರು ವಿಶ್ವನಾಥ ದೇವಾಡಿಗೇರಿ ಬೆಲವಾಯಿಪೆಲ ಕೊಂಜಾವಣಿ ಪ್ರಭಾಕರ ಹೆಗ್ಡೆನೇರ್ಲೆಂಗಿಡವನಾರು ಬಾರಾಡಿ ನತೇಸಿರು ಹಲೋ ಪಲ್ನೆಗೆ ತುಳುತ ತಿಂಗಳೊಂದು ಮಾಯಿ ತಿಂಗಳತ್ತ ಅಂದು ಮಾಯಿಡು ಬರ್ಸ ಮತ್ತನ್ನ ಮಲೆ ಬುಲೆ ಒಂದು ಪಂಪಿನ ಒಂದು ಇತಿಹಾಸ ತುಂಬುದ ಇದು ಯಾಕಲ ಪಾತೆರೆ ಎತ್ತಂದು ಇತ್ತನ್ರಿ ಇತ್ತೆ ಕಮ್ಯುನಿಸ್ಟೇ ಕೊಡಿಪುಣ ಅಂದು ಡೌಟು ಅವು ಬಲ್ಲಿ ಹೇಗಿಂದ ಕೇಂಡ ದಯಪಲ್ಲಿ ನಮ್ಮ ಬರಿತ ಕೇರಳ ರಾಜ್ಯಕ್ಕೆ ಪೋಂಡ ಸಾಗೋಳಿ ಮಲ್ಪನ ಕಂಡೋಡು ಬೇತೆ ಕೃಷಿ ಮಲ್ಪೆರೆ ಬಲ್ಲಿ ಅತೆ ತಾರೆದ ನಟ್ರೆ ಬಲ್ಲಿ ಕಂಗದ ನಟ್ರೆ ಬಲ್ಲಿ ಅವು ಸಾಗುವಳಿಗೆ ಮೀಸಲು ಅಂದು ನಮ್ಮಲ್ಪ ರಬ್ಬರ್ಗೆ ರೇಟ್ ಜಾಸ್ತಿ ಅನಾಗ ಕಂಗ ಗಡ್ಪುಂಡು ರಬ್ಬರ್ ದೀಪನು ರಬ್ಬರ್ಗ್ ಕಂಗ ಬಜ್ಜೆಗೆ ರೇಟ್ ಕಮ್ಮಿ ಅನಾಗ ಕಂಗ ಗಡ್ಪುಂಡು ರಬ್ಬರ್ ದೀಪನು ಅಂದು ಇಡೀ ಜೀವನ ಪೂರ್ತಿ ನಮ್ಮ ಕಲ್ಪನೆ ಕಲ್ಪೆರ್ನೆ ಅಂದು ಒಂದು ಕಾಡು ಸ್ವಚ್ಛಂದವ ತಿರ್ಗೊಂದು ಪುನಃ ಪಂಜಿ ಬಂಟನಿಗೆ ದಾಡೆ ಪುನಗ ಮಣ್ಣಿಜ್ಜಿ ಮಣ್ಣಿ ಪುನಗ ದಾಡೆ ಇಜ್ಜಿ ಅಂದು ಅಂಚ 18 ವರ್ಷದ ಕೋಟಿ ಚೆನ್ನೈ ಜೋಡುಕರ
ಮೂಡಬಿದ್ರಿದ ಪ್ರಸಿದ್ಧ ವೈದ್ಯರಾಯನಚಿತ ಶ್ರೀಯುತ ಡಾಕ್ಟರ್ ರಮೇಶ್ ಮೇರ್ ವೈದ್ಯರು ಮೇರೆನೆ ಮೂಡಬಿದ್ರೆ ಕಂಬಳ ಸಮಿತಿಯ ಪರವಾದ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತವನ್ನು ಬಯಸೊಂದಲ್ಲೇ ಕಂಬಳ ಸಮಿತಿಯ ಅಧ್ಯಕ್ಷರಾಯನಂಚಿನ ಮೂಡಬಿದ್ರ ಶಾಸಕರಾಯನಂಚಿನ ಶ್ರೀಯುತ ಉಮಾನಾಥ್ ಕೋಟ್ಯಾನ್ ಮೇರೆ ಶಾಲ್ನ ಪಾರ್ದು ಗೌರವಿಸೋದು ಬಂದು ಕೇನೊಂದುಲ್ಲ ಸಂದರ್ಭ ಪ್ರಾರಂಭ ಅಂಡು ಹಲೋ ಪಲ್ಲೆಗೆ ಪಂಡ್ಲಕ್ಕೆ ಒಂಜಿ ವಿಷಯ ಮರತ್ರ ಪೋಯ್ನಿ ಪಲ್ಲೆ ನಮ್ಮ ಶಾಸಕರ್ಲ ಒಂಜಿ ಸಿನಿಮಾ ನಟೆ ಅಂದು ಅರೆಗೋರ ಸುರುತ ಚಾನ್ಸ್ ದಿಕ್ಕರ ಚಾನ್ಸ್ ಉಂಡು ಅತೆ ಅಂದ್ ಹ್ಮ್ ಕಂಬಳ ಸಿನಿಮಾ ಅಂಡ ಹಾ ಉಮಾನಾಥ್ ಕೋಟೆ ಅನ್ರಿ ಒವ್ವೇ ಆಡಿಷನ್ ಮಲ್ಪಂದೆ ಒಂಜಿ ನಟೆ ಅಪ್ಪನ ಲಕ್ಷಣಗಳು ಇಲ್ಲ ಬೇತಕ್ಲೆ ಪೂರ ಆಡಿಷನ್ ಬೋಡವ್ ಅವೊಂದು ಆತಾ ಹ್ಮ್ ಅಂಚ ನನ್ನ ಮಾತ ಕಂಬಳಡ್ ಸಿನಿಮಾಡ್ ಆಕ್ಟರ್ ಆವಡು ಪಂಡ ಒಂಚಿ ಪೊರ್ಲು ಆವಡು ಮಾತ ಅತೆ ಆಡಿಷನ್ ಪೋನಾಗ ಪೊರ್ಲು ಅದು ಪೋಡಿ ಸಿಲೆಕ್ಟ್ ಮಲ್ಪುಜೇರು ಒಟ್ಟಾರೆ ಪೋಂಡ ಆಪುಂಡ ಡೈಲಿ ಮೀಯೋಡು ಹ್ಮ್ ఒక తరకు పరంది ఇస్తుంటే అయి పాడు ఉంది ఇప్పుడు ఇప్పుడు అంద మీసి ట్రిమ్ మల్తుంది ఇప్పుడు గడ్డ జింజెత్తుందన్న నొంతే అವು ಗಡ್ಡ ದಿವಸ ಪಾತೆ ರುಚಿರು ಅವು ಆ ಮೌನಿಗೆ ಎಂಚ ಗಡ್ಡ ದೀಪೇರಿಂದ ಪಂಡ್ರೆ ಸಾಧ್ಯನೇ ಜಿತ್ತೆ ಅವು ಆ ಸೆಲೂನ್ ಮತ್ತೆ ಒಂಜಾತು ಚಿತ್ರಗಳು ಇಪ್ಪು ಬೇತೆ ಬೇತೆ ಟೈಪ್ದ ಅಂದು ಅಂಚೆ ಸೆಲೂನ್ ದಂಡ ಪೋತು ಪಂಡ್ಪಣಿ ಎನ್ನ ಮುಸುಂಡ್ರು ಅಂಚ ಮಲ್ಪಲೇನು ಅತೆ ಸೆಲೂನ್ ಪಿದಾಯಿ ಬಣ್ಣಗ ಇಲ್ಲಡೆ ಬಣ್ಣಗ ಒಂದು ನಮ್ಮಲ್ ತಾಯಿನ ಪಂಪಿನ ಡೌಟ್ ಅದ ಲೆಕ್ಕ ಕೆಲವು ತರ ಗೋಬಿದ ಲೆಕ್ಕ ಇಪ್ಪುಂಡು ಅಂಚ ಗಡ್ಡದ ಶುದ್ಧಿ ಪಾತಿರ್ರೆ ಬೇತೆ ಇಂಚಿನ ಬಣ್ಣ ಪಾತಿರ್ಗ ಪುಡ್ಪಂಜಿ ಲಕ್ಷಣ ಉಂಡ್ಲ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟರ್ನೆಲ್ಲ ಚೆನ್ನೈ ಕರೆಕ್ಟುಲ್ಲ ಕೋಟಿ ಕರೆಕ್ಟ್ ಬೆಳವಾಯಿ ಪೆಲಕುಂಜ ಅವನಿ ಪ್ರಭಾಕರ್ ಹೆಗ್ಡೆರ್ನೆರ್ಲುಲ್ಲ ಬಲ್ಲದಲ್ಲಿ ವಿಭಾಗದ ಸೆಮಿಫೈನಲ್ದ ಸಾಲ್ದೇರ್ಲು ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆಡುಲ್ಲೇರು ಅಡೆ ಉಂತಲೆ ಬೆಳವಾಯಿದ ಕುಲ್ಲ ಚೊಕ್ಕಾಡಿ ಕಟ್ಪಾಡಿದ ಕುಲ್ಲ ಮೆಲ್ಲ ಆಜಾಜಿ ಬಣ್ಣ 30 ಆಜಾಂಡವು ಸರಿ ಮಂತೊಂಡು ಗೊಬ್ಬೆ ಮಾಡ್ರಜ್ಜಿ ಹಾ ಅಣ್ಣ ನಾರದ ಮಲ್ಲಕ್ಕಳು ಬೈಜಾರ ತೋಜೊಂದಿದ್ದಾರೆ ಪಟ್ಟ ಬಿಜ್ಜೊಟ್ಟು 20 ಪಾಣ್ಲ ಬಿ 20 ಪಾಣಿ ಇಲ್ಲದ 2ನೇ ನಂಬರ್ ದರ್ಲ ಪಟ್ಟ ಬಿಜ್ಜೊಟ್ಟು ತೋಕ್ಲ ನೆತ ಬೆರಿಕಿ ನಿಕ್ಲಿಗೆ ಸಾಲು ಅಣ್ಣ ತಡೆ ಪೋತು ಜಾರ ಪೋಡು ಇತ ರೆಡ್ಡ ಪಾದಕಲ ಜಾಗ್ರತೆ ಮಂತ್ರ ರೆಡ್ಡ ಪಾದಕಲ ಬುಡ್ಡನೆ ಬರಡು ಕುಸಲತ್ತೊಂದು ರೆಡ್ಡ ಪಾದಕಲ ಜಾಗ್ರತೆ ಮಂತಲ್ಲಿ ಬುಡ್ಡನೆ ಬರಲಿ ಸಹಕಾರ ಕೊರ್ಲಿ ನಾಯರದ ಮಲ್ಲೇರ ನಕ್ಳು ಏಪಲ ತಡ ಮಲ್ಪುಜೇರು ಖಂಡಿತ ಮನ್ಪುಜೇರು ಎರಲು ಕರೆಕ ಬರಂದಿತ್ತ ಕಂಬಳ ತಡಾನಂದ ಪಂಪಿನ ಅಪೋದ ನಂಗೆ ಬರ್ರಿಗೆ ಬಲ್ಲಿ ಅಣ್ಣ ಪಟ್ಟೆ ಬಿಜ್ಜೊಟ್ಟದಕ್ಕಲ್ಲ 20 ಪಾಣಿಲ್ದಕ್ಕಲ್ಲ ತಯಾರಾದ ಪೋಡು ಕೂಡ್ಲೆ ಬಲಿ ರೆಡ್ಡ ಪಾದಕಲ ಬಲಿ ಓ ಹಾ ಒಂದೇ ತಡ ಮಲ್ತಾರ ತೆಮ್ಗಳು ಚಂಬಿ ಬಂಡು ಕರೆಕ್ಟ್ ಬನ್ನಕಲ್ಲ ತಡ ಇತ್ತ ಬತ್ತಿ ಬಕ್ಕಲ ತಡ ಮಲ್ತುಲ್ಲೇರು ಇಜ್ಜಿ ತಡ ಬರಜ್ಜಿ ಬುಡನ್ ಸರಿ ಮಂತಲ್ಲಿ ಅಪ್ಪಣ್ಣೆ ತಾಯಿ ಸರಿ ಮಂತ ನಾನು ಬೆಳವಾಯಿ ಪೆಲ್ಕುಂಜವನಿ ಪ್ರಭಾಕರ್ ಹೆಗ್ಡೇರ್ನೆರ್ಲು ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟರ್ನೆರ್ಲು ಹಲೋ ಓ ಫೈನಲ್ ಪ್ರವೇಶ ಮಲ್ತನ ಬಲ್ಲದ ಮಲ್ಲೇರನಕಲ್ಲ ಕೊಂಬು ಕೇಣೊಂದುಂಡು ಮರ ಸುತ್ತೇರು ಸುರುಮಲ್ದೇರು ಅಂದ್ ಅಂಚಾದ ಸೆಮಿಫೈನಲ್ಸ್ ತಡಾಯರ್ ಬಲ್ಲಿ ತಡೆಯಾರ ಬಲ್ಲಿಂದೆ ಓಡೆ ಅಡೆ ಮತ್ತೊಂದು ಬಲೆ ಎತ್ತ ಇರ್ಲೇನು ಉಟ್ಪಣ ಬರ್ತದೆ ಬರೀಕ್ ನಡುಕೊಂದು ಬಂಡ್ರ ಬಲ್ಲಿ ಹಲೋ ಓ ಕರೆಕ್ಟ್ ಜಾಗ ಕಮ್ಮಿ ಉಂಡು ಆತ ರೇಟ್ ಏತ್ಲಜ್ಜ ಬೊಕ್ಕ ಇರು ಗಂತಕ್ಕೆ ಬತ್ತಿ ಬೊಕ್ಕ ಬರಿ ಕಾಣಂದ ಪಣ್ಪಣ ಮತ್ತೊಂದು ಬಣ್ಣಗಣೆ ತೆರಿಯ ನೋಡಕ್ಲಿ ಅತ್ತ ಓಡೆ ಬರುಡು ಏರು ಸ್ವಲ್ಪ ಉಂತೋಡು ಅವು ಅಕ್ಲೆಗೆ ಗೊತ್ತಿಪ್ಪುನತ್ತ ನಂಗೆ ಗೊತ್ತಿಪ್ಪುಂಡ ಉಂತಲೆ
ಚೊಕ್ಕಾಡು ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟರ್ನೇರ್ಲು ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಬೆಳವಾಯಿ ಪೆಲಕುಂಜ ಅವನಿ ಪ್ರಭಾಕರ್ ಹೆಗ್ಡೇರ್ನೇರ್ಲು ಬಲ್ಲದ ಎಲ್ಲೆ ವಿಭಾಗದ ನಾನೊಂದು ಸೆಮಿಫೈನಲ್ದ ಸಾಲ್ದಿರ್ಲು ಚೆನ್ನೈ ಕರೆತ್ತ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟರ್ನೇರ್ಲು ಬಲ್ಲದ ಎಲ್ಲೆ ವಿಭಾಗಗಳು ಭಾಗವಹಿಸೋದನ್ನ 14 ಜೊತೆ ಇರಲಿಡು ನನನ್ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದಿರು 14-11 ಫೈನಲ್ ಪ್ರವೇಶ ಮಲ್ದಿನ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟರ್ನ ಬಲ್ಲದೆಲ್ಲಿರನ ಗಿಡನಾರಿ ಬೈಂದೂರು ವಿಶ್ವನಾಥ ದೇವಾಡಿಗೆರು ಹೊರ ಚಪ್ಪಾಳೆ ಕೊರ್ಲೆ ಬಾರಿ ಪೊರ್ಲದ ಒಂದು ರೆಕಾರ್ಡ್ ಮಲ್ದಿರಿ ಸರ್ತ್ಯಾರು ಆಯ್ಕಳ ಕಂಬಳಡ್ದು ಪೋನಾಗ ಆರ್ನ ಊರುಡು ಬಾರಿ ಮಲ್ಲ ಸ್ವಾಗತ ಮಲ್ತದ ಅರೇನು ಮೆರವಣಿಗೆ ಮಾತ ಮಲ್ದಿರು ಕಂಬಳ ಕ್ಷೇತ್ರಕ್ಕೂ ಸೀಮಿತವಾಯಿನ ಒಂದು ಬಾರಿ ಮಲ್ಲ ದಾಖಲೆ ಅವು ಅಣ್ಣ ಪಟ್ಟ ಬಿಜ್ಜೋಡು ದಾಖಲೆ ತಾನೆ ಮೂಡಬಿದ್ರದ ಪಟ್ಟ ಬಿಜ್ಜೋಡು 18 ದಾಖಲೆ. ವರ್ಷನ ಕಮಲೋಗು ಬಲೆ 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 ಮೂಡಬಿದ್ರದ ಸರ್ಕಲ್ ಇರುವೆ ಇನ್ಸ್ಪೆಕ್ಟರ್ ಪಾನ ಶ್ರೀಯುತ ದಾಖಲೆ ದಿನೇಶ್ correct ಕುಮಾರ್ ಒಳ್ಳೆ. ಬೈದಿರು ಮೇರೆ ದಯಮಲ್ತದೆ ವೇದಿಕೆ ಬರಡು ಶ್ರೀಯುತ ದಿನೇಶ್ ಕುಮಾರ್ ಮೂಡಬಿದ್ರದ ಸರ್ಕಲ್ ಇನ್ಸ್ಪೆಕ್ಟರ್. ಹಲೋ ಓ ಬಲ್ಲದಲ್ಲಿ ಇರೋ ಫೈನಲ್ ಕರೆದಪ್ಪರೆ ಹಾ ಕಾಂತಾವರ ಅಂಬೋಡಿ ಮಾರದಕ್ಕುಲ್ಲ ಚೊಕ್ಕಾಡಿ ಕಟ್ಪಾಡಿದಕ್ಕುಲ್ಲ ಬರೋಣ ಕಾಂತಾವರ ಅಂಬೋಡಿ ಮಾರ ರಘುನಾಥ್ ದೇವಾಡಿಗೆರ್ಲ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟರ್ಲ ಫೈನಲ್ ಕರೆದ ಪೇರು ಬರೋಡು ಅಣ್ಣ ಪಟ್ಟ ಬಿಜ್ಜೋಡು ದಾಖಲೆ ಬೈಜರ ಇಜ್ಜತೆ ಇರುವೆ ದಾಖಲೆ ಕರೆಕ್ಟ್ ನೆಕ್ಕಲ ಒಂದು ಅರ್ಥ ಉಂಡು ಏ ಪಡ್ದು ಪಕ್ಕ ಪಣೊಂದುಂಡು ಮಕ್ಕಳು ದಾರಮಾಲ್ ತಂದುಲೇರ ಅವಳು ಈ ಪರ್ತುಡ್ಲ ಇರಲು ಕರೆಕ್ಟ್ ಬಂದಾಗ ತಳ ಮಲ್ಪಣ ಅರ್ಥ ಜನಕ್ಕೆ ದಾದ ಅಂದು ಪನ್ಪಣಕ್ಕೆ ಅತ್ತ ಒಂದು ದಾದ ಕ್ರಾಪ್ ಅಣ್ಣ ಬಲೆ ಪಟ್ಟ ಬಿಜ್ಜೋಡು ದಾಖಲೆ ಬಲೆ ನೆಕ್ಕೊಂದು ದಾಲ ಒಂದಿದೆ ದಾದ ತೀರಾಪುರ ಇಜ್ಜಿಂದ ಬಂದ್ಬಿರತ್ತೆ ಒಂದು ಅಂಚಂದೆ ಬರೋಡು ಎಂಚಿನ ವ್ಯವಸ್ಥೆನ ದೇವರಿಗೆ ಗೊತ್ತಾತ್ತೆ ಮಕ್ಕಳನ್ನ ಹತ್ತು ಮಕ್ಕಳು ಕಂಬಳ ಬತ್ತಿ ಪಕ್ಕ ಮಕ್ಕಳು ಬೇತಿ ದಾದ ಕೆಲಸ ಉಂಡಿ ಸೆಮಿಫೈನಲ್ಗೆ ಪ್ರವೇಶ ಮಂತು ನಾವು ತಯಾರಾದಿಪ್ಪಡು ನಮ್ಮ ಪಂತ ಅತ್ತ ತಯಾರಾದಿಪ್ಪುನ ಬೆಲೆ ಹಾಕಲೇಗೆ పొరుతు పొరుతు ఉణుపును చాపరుపును నిద్ర మలుపును పురుసొత్తాండ తప్పద గుడ్డకి పోయారుండ పజిరికన్నాయి ఉండ బెద్దాలు బేలే ఉండ బెద్ద ದಾಲೆಜ್ಜಿ బొక ಬಲ್ಲ ದಾಖಲೆಗೆ ನಾನು ಚೂರು ಚೂರು ಬೇಲೆ ಉಂಡು అక్కలే కొంచెం బేలే ఉండ ఇకే 1 గంట 1.5 గంట దుంపంప ಅಂದು హలో 18 ವರ್ಷದ ಕೋಟಿ ಚೆನ್ನೈ పట్టె బిజ్జోట ప్రశాంత్ శెట్టర్ల 20 రూపాయల బాడపూజ రెండే నంబర్ దగ్గర ఇట్టే సాలు నేత బెరికి ಆಗಮಿಸಿದ್ದಾರೆ ಮಾರ್ನಾಡ್ ಪೆರಕಾಡಿ ರಾಜೇಶ್ ಕೋಟೆ 1 ನಂಬರ್ దగ్గర 20 రూపాయల బాడపూజ 1 ನಂಬರ್ దగ్గర ತಯಾರಾಡು ಮಾನ್ಯ ಐದು ಬೆರಿಕೆ ಶಾಲನ ಪಾರ್ದ ಗೌರವ ಅಟ್ಟಪಲಾಯ್ದ ಸೆಮಿಫೈನಲ್ ದ 703 ಕೋಟಿ ಗಣೇಶ್ ನಾರಾಯಣ್ ಪಂಡಿತರು 1 ನಂಬರ್ దగ్గర 3 ಗಿರೀಶಾಳ್ ವಿರುದ್ಧ ತಯಾರಾಡು ಐದು ಬೆರಿಕೆ ನಾಯರದೆಲ್ಲಿಯ ಸಿದ್ದಗಟ್ಟೆ ಪಡಮೋ ಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟರ್ 1 ನಂಬರ್ దగ్గర ಕಾರಿಂಜ ಕುಮ್ಮೇಲ್ ಗೊತ್ತು ಪ್ರಶಾಂತ್ ಪೂಜಾರ್ಲ ತಯಾರಾಡು ಐದು ಬೊಕ್ಕ ಮರೋಡಿ ಕೆಳಗಿನ ಮನೆ ಸಣ್ಣ ಪೂಜಾರ 1 ನಂಬರ್ ತೆರಲ ಮೂಡುಬಿದ್ರೆ ನ್ಯೂ ಪಡ್ವಾಳ್ಸ್ ಮಿಹಿತ್ ಮಿಥುನ್ ಬಿ ಶೆಟ್ಟರ್ನ ಇರಲು ತಯಾರಾಡು ಈ 7 ಸಾಲ ಅಂಡ ನಮ್ಮ ಫೈನಲ್ಗೆ ಬರ್ತಿಲೆಕ್ಕ ಅಣ್ಣ ಪಟ್ಟ ಬಿಜ್ಜೋರು ದಾಖಲೆ ಬರ್ಪಾರೆ అన్నా పట్ట బిజ్జోట దాఖలు నీకుల సమస్య ఇంచందు పనుడు బల్ల నీకులు దాదందు 20 లక్షల బతకదు పొర్తి తను కరెక్ట్ ಈ ನಮ್ಮದ ಕ್ರಮ ಸರಿಯತ್ತ ನನ್ನ ಬೈಜಾರ ಇಜ್ಜತೆ ಅಣ್ಣ ಪಟ್ಟೆ ಬಿಜ್ಜೋಟ ತಗೊಳ್ಳೋ ಒಂದು ಪೊರ್ಲತ್ತೊಂದು ಈ ಪೊರ್ತುಡು ಕರೆಕ್ಟ್ ಇರ್ಲಿ ಒಂಜಿ ಜೊತೆ ಇರ್ಲನ್ ಕಾಪದು ಕರೆ ಖಾಲಿ ದೀವಣ್ಣ ಪೊರ್ಲತ್ತು ಇತ್ತೆ ಪಂತಿನತ್ತು ಬಾರಿ ಪೊರ್ತಗ ತುಂಬ ಪಂತ ನಿಕ್ಲಿಗೆ ಸಾಲಂದು ನನ್ನಲಾ ನಿಕ್ಕಳು ತಯಾರಾದ ಬಚ್ಚಾರ ಪಂಡ ಒಂದು ಏರೆ ಗಂಡ್ಲ ಪೊರ್ಲ ಆಪುಡ ನಿಕ್ಕಳು ಆಲೋಚನೆ ಮಲ್ಪಲಿ 18ನೇ ವರ್ಷದ ಕೋಟಿ ಚೆನ್ನೈ ಜೋಡುಕರೆ ಕಂಬಳಗು ಮೂಡಬಿದ್ರಿದ ರಾಜರಾಜೇಶ್ವರಿ ಇನ್ಫೋಟೆಕ್ದ ಮಾಲೀಕರಾಯನ ಶ್ರೀಯುತ ದೇವಪ್ರಸಾದ್ ಶೆಟ್ಟರ್ ಬೈದರು ಮೆರೆಗಲ ಪ್ರೀತಿಪೂರ್ವಕವಾದ ಹೆಚ್ಚಿದ ಸ್ವಾಗತವನ್ನು ಬಯಸೊಂದಿಲ್ಲ
ಒಲೆ ಒಂಜಿ ಹುಡುಗನ ಭೂಮಿಡು ಅಂತಲ್ಲಿ ತಿರ್ತುಂತಮ್ಮ ಭೂಮಿಡು ನೆತ್ತ ಬೆರೀತ ಸಾಲಿಗೆ ಮಾರ್ನಾಡು ಪೆರಂಕಾಡಿ ರಾಜೇಶ್ ಕೋಟೆನ ಒಂಜನ ನಂಬರ್ದಲ್ಲಿ 20 ಪಾಲ ಬಾಡ ಪೂಜಾರ ಒಂಜನ ನಂಬರ್ದಲ್ಲಿ ತಯಾರಾದಿಪ್ಪಡು ಅಣ್ಣ ಪಟ್ಟ ಬೀಜ ದಕ್ಕಲಿ ಬಲೆ ಬಲೆ ಬಲ್ಲೆ ಎಂದೆ ನಿಖಲಪ್ಪ ಗೇಡ್ದಲ್ಪ ಬತ್ತ ಪನ್ಪಾರು ವರೊಂದುಲ್ಲ ಇருந்து ಹಲೋ ಓ ಈ ಸಾಲದ ಬೆರಿಕ್ ಹಾ ಅಡ್ಡಪಲ್ಲದ ಸಾಲ ಮಂತ್ರ ತಾನೆ ಅನುಕೂಲ ಆಪುಂಡ ಮಲ್ಪೊಲಿ 20 ಕೇಂದಿರು ಹಾ ಪಂಡ ಬೊಕ್ಕದ ಸಾಲ ಹಾಕಲನತ್ತೆ ಇತ್ತೆ ಐಟು ಹ್ಮ್ ಶ್ರೀನಿವಾಸ ಗೌಡ್ರು ಏತು ಜೊತೆ ಇರ್ಲಿನ ಗಿಡ ಇಪ್ಪನು ಒಂದು ಪಣ್ಪನು ವಿಷಯ ಇಪ್ಪನು ಅತೆ ಹಾ ಇತ್ತೆ ಈತ ಮಾತ್ರ ಲೆಕ್ಕಾಚಾರ ಪಾಡ್ದು ಮಲ್ತೀನಿ ಆ ಉದ್ದೇಶ ನೋಡು ತೂಲೆ ಅಲ್ಪ ಕೇಂದ್ಲ ಅಲ್ಪ 20 ದಕ್ಕಲ್ಲ ಉಳ್ಳೇರತಿ ಅದೇ ಈತ ಮಾತ ವ್ಯವಸ್ಥೆ ಮಲ್ತದು ಅಂಟನಮ್ಮ ಒಂದು ಈತ ದಾಯಿಗೆ ಒಂದು ಬಂಡ ಕರೆ ಖಾಲಿ ಹೊರಿಯರೆ ಬಲ್ಲಿನ ಬಂಡ್ಬಿಡಕ್ಕೆ ಈತ ಮಾತ ಕತೆ ಮಲ್ತೀನಿ ಆಂಡಲ ಕರೆ ಖಾಲಿ ಹೊರಿ ಒಂದು ಬಂಡ ಈ ವ್ಯವಸ್ಥೆ ದಾಯಗಪ್ಪ ಈ ಹೊಂದಾಣಿಕೆ ದಾಯಗ ನನ್ನ ಬೈಜರತೆ ಹಲೋ ಓ ಓ ಒಂದು ಮಿನಿಟ್ ಎಂಗ್ಳು ಒಂಚೂರು ಹಾ ಆವತ್ತೆ ಮಾತುಕತೆ ಹಾ ಹ್ಮ್ ಅತ್ತ ಐದು ಬಕ್ಕ ಒಂಜಿ ಅಡ್ಡಪಲ್ಲದ ಉಂಡು ನಾಡ್ದ ಮಲ್ಲ ಅದು ಎಂಚ ಪಣ್ಲೆ ಅವರ ತುರುಡ್ದು ಸಮಯ ಸರಿ ಅಂಡವು ಅಂಚೆನಿ ದುಮ್ಮದ ಲೆಕ್ಕನೇನ ದುಮ್ಮದಲೆ ಕೋಣಿ ಹಾ ಅಣ್ಣ ಪಟ್ಟ ಬಿಜ್ಜಾರ ತಕಲಿ ದಾದೆ ಕತ್ತದಾದ ನಿಖಿಲ್ನ ಅಣ್ಣ ನಿಖಿಲ್ ಬರ್ಬರ ಇಜ್ಜಾರ ಹಲೋ ಓ ನಾನೊಂದು 2 ಮಿನಿಟ್ ಕಾಪುಲೆ ಬೊಕ್ಕ ಕರೆಕ್ಟ್ ಇತ್ತಿನಕ್ಲಿ ಬುಡ್ಪಲ್ಲಿ ಇವರ ಎಂಚಿನ ಒಂದು ಸೆಮಿಫೈನಲ್ ಸಾಲ್ನ ಈ ನಮ್ಮನೆ ನಿಂಗೆ ಮುಗುಲ್ ತಡ ಮಂತೇರ ನಾಪುಂಡ ಕೊಂಚ ಕ್ರಮ ಶಿಸ್ತನ್ ದಾಲ ಇಜ್ಜು ಇಂಚ ನಮ್ಮ ಕುಸಿವಾಸೆ ಪೂರ ಎಂಚಿನ ಬೊಕ್ಕರ್ಲ ಅಂದು ಕಂಬಳಗ್ ಬತ್ತಿ ಬೊಕ್ಕ ಎರ್ಲೆನ ಕಲೆಗಳ ಜವಾಬ್ದಾರಿ ಉಂಡು ಕಂಬಳ ಸಂಘಟನೆ ಮಲ್ಪೆರೆ ದುಂಬು ತಿಂಗಳು ಗಟ್ಲೆ ಐಟು ಬೆನ್ಪಿನ ಸ್ವಯಂ ಸೇವಕರು ಉಳ್ಳೇರು ತಿಂಗಳು ಕಟ್ಲೆ ಬೆನ್ಪಿರು ಕಂಬಳ ಶುರುವಾಗಿ ಹಿಡಿದ ಬೊಕ್ಕ ಪೂರ ವ್ಯವಸ್ಥೆನ ಎರ್ಲೆ ಯಜಮಾರನಕಲ್ನ ಕೈಟ್ ತೀರ್ಪುಗಾರನ ಕೈಟ್ ಮಾದಾ ಬುಡ್ಪುನಕಲ್ನ ಕೈಟ್ ಕೊರದು ಅಕ್ಕಳು ಜನಕುಲಿನ ಪಿರ ಪೋಲೆ ದುಂಬು ಪೋಲೆ ಈ ವ್ಯವಸ್ಥೆ ಹಿಡಿಪೇರು ಹಾ ತನ್ನಾತಿಗೆ ನಂಕಲ ಜವಾಬ್ದಾರಿ ಬರ್ಪುಣತಿ ಒಂದು ನಮ್ಮ ಕಂಬಳಗ ಬತ್ತು ಸುರುಮಲ್ತಿ ಬೊಕ್ಕ ಜವಾಬ್ದಾರಿ ನಂಗೆ ಮಾತೇರಿಗ್ಲ ಬತ್ತಂಡು ಖಂಡಿತ ಉಂಡು ಎರು ಗಿಡವನಕ್ಲೆಗ್ಲ ಉಂಡು ಎರ್ಲ ಯಜಮಾನರಕ್ಲೆಗ್ಲ ಉಂಡು ತೀರ್ಪುಗಾರಗ್ಲ ಉಂಡು ಕಂಬಳ ಸಂಘಟನೆ ಮಲ್ತರಕ್ಲೆಗ್ಲ ಉಂಡು ಅರ್ಧಡು ಬೊಪ್ಪನ ಕ್ರಮ ನೆಜ್ಜವು ಈ ಜವಾಬ್ದಾರಿ ವಯಸ್ಸೊಂದು ಮಾತೆರ್ಲ ಕೆಲಸ ಮಲ್ತಂಡ ಹಾ ಕಂಬಳ ಸಂಘಟನೆ ಮಲ್ತನಕಲೆ ಕೊಂಚ ಏತು ಖುಷಿ ಅವಂದ ಬತ್ತೇರತಿ ಇತ್ತೇತ ಹಾ ಇದು ಮಾತ ಕತೆ ಆಯ್ಬೊಕ್ಕ ಅಂದು ಎಕಡ್ ಬದಾನೆ ಬೈಜರಿಗೆ ಬಲೆ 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 ಗಂತ ಬಲೆ ರಡ್ ಬದಕ್ಲ ಗಂತ ಬಲೆ ನಾಯರ್ ಕೊರ್ಲೆ ಹಲೋ ಓ ಓ ಮುಲ್ ಮಣಿ ಆಡ ಒಂದು ರಾಡ ಹೊಡತ್ತ ಅರಬೇಲ ಮನ್ಪಾಡು ನಮಕ್ಕದಾಲ ಸಮಸ್ಯೆ ಇಜ್ಜಿಂದ ಮನ್ಪೋಲಿ ಅಂದಂದ್ ಆ ಕುಟುಂಬದಕ್ಕಳು ಮತ್ತೆ ಬತ್ತಿರ್ಗೆ ಹಾ ಅಂಚೆ ತೊಂದರೆ ಹೆಚ್ಚು ಹಾ ಅಣ್ಣ ಬಲೆ ನಾಯರ್ದ ಮಲ್ಲ ವಿಭಾಗಡು ನಾಯರ್ ಪಗರೀರ ಪಗರ್ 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 ಒಂದು ಉಳ್ಳೇರಿ ಪಗರ್ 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 ಒಂದು ಉಳ್ಳೇರಿ ಹಾ ಅಣ್ಣ ನಿಖಲ್ ಕೋಟಿ ಕರ್ತಾಗಲಿ ಬಲಿ ಗಂತ ಬಲೆ ನಾಯರ್ದ ಮಲ್ಲ ವಿಭಾಗಡು 33 ಜತೆಯರ್ಲು ಕೂಟೋಡು ಭಾಗವಹಿಸದಿತ್ತ ಹಾ 4 ಜತೆಯರ್ಲು ಕೂಟೋಡು ವರಿದ ಫೈನಲ್ ಪ್ರವೇಶವನ್ನು ಪರ ಶ್ರೂತ ಸೆಮಿಫೈನಲ್ ಸ್ಪರ್ಧೆಡುಳ್ಳೇರಿ ಪಟ್ಟ ಬಿಜ್ಜೊಟ್ಟು ಪ್ರಶಾಂತ್ ಶೆಟ್ಟಿನೆರ್ಲು ಕೋಟಿ ಕರೆಕ್ಟ್ 20 ಪಾನ್ಲ ಬಾಡ ಪೂಜಾರಿನ 2 ನಂಬರ್ ಚೆನ್ನೈ ಕರೆಕ್ಟ್
ಕೋಟಿಕಟಿಪ್ಪಣ ಪಟ್ಟ ಬಿಜ್ಜೊಟ್ಟು ಪ್ರಶಾಂತ್ ಶೆಟ್ಟರ್ನ ನಾಯರ್ದ ಮಲ್ಲೆಲ್ಲಿ ಗಿಡವನಾರು ಪೆರಿಂಜೆ ಪ್ರಮೋದಿರ್ ಚೆನ್ನೈ ಕಟಿಪ್ಪಣ 20 ಪಾನ್ಲ ಬಾಡ ಪೂಜಾರಿನ ನಾಯರ್ದ ಮಲ್ಲ 2 ನಂಬರ್ದಲ್ಲಿ ಗಿಡವನಾರು ಬೈಂದೂರು ವಿವೇಕೇರು ಬಲೆ ಬಲೆ ಬಣ್ಣ ತಡಾತನು ಜಲ್ದಿ ಮಂತ್ಪಡು ಹಲೋ ಓ ಭಾರಿ ಕಂಬಳಡು 2 ವರ್ಷದ ಬೊಕ್ಕ ಹಾ ನಾಯರ್ದ ಮಲ್ಲ ಇರ್ಲಿ ನಕಲು ಬಾರಿ ಪುರದ ಸಹಕಾರ ಕೊರ್ತಿರು ಕೊರೊಂದುಲ್ಲಿರು ನಮ್ಮ ಪಣೊಂದೇ ಇತ್ತ ಖಂಡಿತ ಕೆಲವು ಸರ್ತಿ ಪಣ್ಣೆನೆ ಪಂಡ ಈ ಕಣ್ಣ ದಿಸಿ ಆಪಣದ ಪಣ್ಪಿರತ್ತ ಅಂದು ಅಂಚದಲ್ಲ ಅಂಡ ಅಂದ ಆಪುಂಡ ಹಿಂಗೆ ಅವರ ಬಲ್ಲಿ ಎತ್ತೇವು ಇಜ್ಜಿಡ ಹಾ ಅಕಲ್ ಒಂಜಿ ಬಾರಿ ಮಲ್ಲ ಒಗ್ಗಟ್ಟಿತ್ತು ಖಂಡಿತ ಕರೆಕ್ ಬನ್ನಗ ತಡ ಮಲ್ಪುನ ಕ್ರಮನೇ ಇಜ್ಜಿ ಏನ್ ಅವಂದು ಪಣ್ಣ ಟೈಮು ಕರೆಕ್ ಜಪ್ಪನ ಒಂಜಿ ಶಿಸ್ತದ ಒಂಜಿ ತಂಡ ಅಂದ್ಪಂಡ ನಾಯರದ ಮಲ್ಲ ವಿಭಾಗದ ಒಂಜಿ ತಂಡ ಅಂದ್ಪಂಡ ನಮ್ಮ ಏಪಲ ಉಲ್ಲೇಖ ಮಲ್ತೊಂದಿತ್ತ ಇನ್ನು ಪಣ್ಣ ಪುರ್ತುಕು ಬರ್ಪದೇರು ಅದ್ದ ಹ್ಮ್ ಇನಿದಾಯಗ ಅಂಚಾಂಡು ಸಾಲದ ಪುರ್ತುಕು ಇಂಚಾರ ಬಲ್ಲಿ ಎತ್ತೆ ಬಲ್ಲಿ ಬಲ್ಲಿ ದಾಯಗಾಂಡು ಅವೇ ದಾಯಗಾಂಡು ಎಂದು ನಮ್ಮ ಪ್ರಶ್ನಾರ್ಥಕ ಚಿಹ್ನೆವು ಅತ್ತ ಹ್ಮ್ ತರ್ಪಣ ಕಂಬಳ ಮತ್ತೆ ಇಂಚ ಆವಂದತಿ ಆಯರ ಬಲ್ಲಿ ಇಡೀ ಕಂಬಳಡು ಜಪ್ಪುನಗ ಎಂಚ ಸಹಕಾರ ಕೊರಿಯರ ಸಾಲದ ಅಂಚನೆ ಸಹಕಾರ ಕೊರು. ಕೊರ್ಲುಡು ಕಂಬಳಗ ತಿಕ್ಕಂಡ ಹ್ಮ್ ಕಂಬಳನು ಹರಿವಾಣಡ್ದು ಇದು ಆರತಿ ಮಲ್ತಲೆಕ್ಕ ಮಲ್ಪೊಲಿ ಮನ್ಪೋಲಿ ಖಂಡಿತ 207 ಜೊತೆ ಇರ್ಲಿನ ಭಾಗವಹಿಸುವಿಕೆ ಇತ್ತಂಡಲ್ಲ ಹಾ ಪುಲ್ಯ ಆನಗ ಕಂಬಳ ಮುಗಿಪೇರ ಸಾಧ್ಯತೆ ಉಂಡು ಅವಂದು ಇರ್ಲು ಏತ್ ಜೊತೆ ಭಾಗವಹಿಸದ ಅನ್ಪಣ್ಪನ ಪ್ರಶ್ನೆ ಇತ್ತು ಒಂಜಿ ವರ ನೆನಪುಂಡು ನಮಕ್ ಹ್ಮ್ 189 ಜೊತೆ ಇರ್ಲು ಮಿಯಾರದ ಕಂಬಳ ಹಿಡಿತ ಹಾ ಪುಲ್ಯಕಾಂಡ 5:30 ಗಂಟೆಗೆ ಬಹುಮಾನ ವಿತರಣೆ ಆತಂಡು ಆತಂಡು ಕೆಲವು ಜನ ದುಮ್ಮನಾಣಿ ಬತ್ತೊಂದು ಎಲ್ಲ ಬಯ್ಯ ಮುಟ್ಟ ಒಂದು ಪೋತಿನಕಲು ಮನದಾನಿ ಧರ್ಮಗ ಬತ್ತದು ಅಲ್ಪ ಬಸ್ ಟಿಕೆಟ್ ಕೊರತು ಪಿರ ಪೋತಿನಕಲು ಲೇರು పోతున్నట్లు లేరు ఇది రెడ్ పాదకలనికి ఫిరపోదు బుడ్రనే బరుడు ಪಟ್ಟೆ ಬಿಜ್ಜೊಟ್ಟು ಪ್ರಶಾಂತ್ ಶೆಟ್ಟರ್ನ ಕೋಟಿ ಕರೆಕ್ಟ್ ಉಲ್ಲ ಚೆನ್ನೈ ಕರೆಕ್ಟ್ 20 ಪಾಣಿಲ ಬಾಳ ಪೂಜಾರ್ನ 2ನೇ ನಂಬರ್ ಇರಲಿಲ್ಲ ನಾಯರದ ಮಲ್ಲ ವಿಭಾಗದ ಸೆಮಿಫೈನಲ್ ದ ಸಾಲ್ದಿರ್ಲು ಬೈಂದೂರು ವಿವೇಕರು 20 ಪಾಣಿಲ ಬಾಳ ಪೂಜಾರ್ನ 2ನೇ ನಂಬರ್ ಇರಲಿ ಗಿಡವರೆ ಪೆರಿಂಜೆ ಪ್ರಮೋದಿರು ಪಟ್ಟೆ ಬಿಜ್ಜೊಟ್ಟು ಪ್ರಶಾಂತ್ ಶೆಟ್ಟರ್ನ ನಾಯರದ ಮಲ್ಲೇರನ ಗಿಡವೇರು ಬುಡ್ಡಗೆ ಬರ್ಪಿನ ಅತ್ತಿತ್ತೆ ಅಪ್ಪಣ್ಣ రెడ్ పాదకల బుడ్రనే బరుడు జాగ్రత్త మంతనోడు బలి రెడ్ పాదకల బలి రెడ్ పాదకల పట్టె బిగ్జొట్టు ప్రశాంత్ శెట్టర్ నేర్లు కోటి కరెక్ట్ 20 పాన్ల బాడ పూజన 2 ನಂಬರ್ ದಲ್ಲಿ ಚೆನ್ನೈ ಕರೆಕ್ಟ್ ಕೋಟಿ ಕಟಿಪ್ಪನ ಪಟ್ಟೆ ಬಿಜ್ಜೊಟ್ಟುದ ಪ್ರಶಾಂತ್ ಶೆಟ್ಟರ್ ಎಲ್ಲಿಗಿಡೋನಾರು ಪೆರಿಂಜೆ ಪ್ರಮೋದಿರು ಚೆನ್ನೈ ಕಟಿಪ್ಪನ 20 ಪಾನ್ಲ ಬಾಡ ಪೂಜಾರನ ನಾಯರದ ಮಲ್ಲ 2 ನಂಬರ್ ದಲ್ಲಿ ಗಿಡೋನಾರು ಬೈಂದೂರು ವಿವೇಕಿರು రెడ్ పాదకల బుడ్రనే జాగ్రత్త మంతనోడు బలి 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 ಹಾ ನನದ ಸರ್ತಿಗೆ ಬಿಟ್ರಾನೆ నెత్త బెరిక్ మారనాడు పెరం కాడి దక్కల 20 పాన్ల అయ్యి తయారది ఇప్పుడు అయితే బెరిక్ అడ్డ బలేద ఉంచి సాల్ దక్కల బరడు ಹಲೋ ಓ ಅದಾದ ಕತೆ ಬಲಿ ಬಲಿ ಓ ಬಲಿ ಬಲಿ ಬಲ್ಲಿ ಬಲ್ಲಿ ಹಾ ಬಲಿ ಅಣ್ಣ ಒಂಚೂರು ಪಿರಂತವರ ಒಂತೆ ಪಿರಂತಲಿ ಒಂತೆ ಪಿರಂತಲಿ
ಒಂಜಿ ಲಕ್ಷಣ ಉಂಡು ವಾ ಲಕ್ಷಣವು ಒಂಜಿ ಬುಡುಪುನ ಲಕ್ಷಣ ಉಂಟು ಹಾ ಅಂದ ಲಕ್ಷಣ ತತ್ತಂಡ ಅವತ್ತು ಬೆದರಡು ಗಿಳಿ ಲಕ್ಷಣದಕ್ಕೂ ಇತ್ತರ ಉಳ್ಳಿರಂದು ಆ, രണ്ട് ಅಂದ സാരത്ത 21 ഈസോയിട്ട് കിളി ലക്ഷണ കേണ്ണൊക്കെ ഉള്ളിരുന്നാണ് തകലക്ക് ബെതറെടുത്താത ಬೇಲೆ ಅತೆ ನಮ್ಮ ಸುಧಾರಣೆ ಆಯ್ತು ಜಂದ ಐತ ಅರ್ಥ ಅತೆ ಕೇಡ್ನಾಕ್ಲು ಉಳ್ಳಿருந்து ಅಕ್ಲು ಬತ್ತನ ದಿಪ್ಪು ಅವ್ಯತ್ತ ಪಂಡಿನಿ ನಾನು ಇತರ ರಡ್ಡ ಬಾದಕಲ ಬಟಾಣೆ ಜಾಗ್ರತೆ ಮಾತಾಡು ರಡ್ಡ ಬಾದಕಲ ಸಾಕಾರ ಕೊರೋಡಿ ಪಟ್ಟೆ ಬಿಜ್ಜೊಟ್ಟು ದಕಲ ಕೋಟಿ ಕರಡಿ ಚೆನ್ನೈ ಕರಡಿ ಇರುವ ಇಲ್ಲಿ ಪಾಣ್ಲ ಬಿ ವಿಷಯ ಅಂದೆ ಬುಡುಪುಣಿಯಪ್ಪ ತವರ ಸಂದರ್ಭ ಅಂಡು ಬುಡುಪುನ ಲಕ್ಷಣ ಉಂಡು ಪಂಡೈತೆ ಸಂದರ್ಭ ಯಾವು ಬಲಿ ರಡ್ಡ ಬಾದಕಲ ಪಟ್ಟೆ ಬಿಜ್ಜೊಟ್ಟು ಪ್ರಶಾಂತ್ ಶೆಟ್ಟರ್ ಬುಟ್ಟಾನೆ. ಚೆನ್ನೈ ಕರೆಕ್ಟ್ 20 ಪಾಣಿಲ ಬೇಡ ಪೂಜಾರ್ 2ನೇ ನಂಬರ್ ತಿರ್ಲಿಲ್ಲ ಅಣ್ಣ ಮಾಧ್ಯಮ ಮಿತ್ರರಿಗೆ ದೀತನ ಜಾಗಡು ವಾಲಂಟಿಯರ್ಸೇ ಜನಕುಲೇನ ಮಿತ್ತು ಬಿಡೊಂದುಲ್ಲಾರ ನಿಖಿಲ ಉತ್ತೊಂದುಲ್ಲಾರ ಅವನು ಮಾಧ್ಯಮ ಮಿತ್ರರಿಗೆ ಇತ್ತ ದೀತನ ಜಾಗಡೆ ಅಗಲೆಗೆ ತೊಂದರೆ ಆಪಲಕ ನಿಖಿಲ ವ್ಯವಹಾರ ಬಡಚಿ ನಮ್ಮನ ಕೇಸರಿ ಶಾಲ್ದಾಗಲೇ ನಿಖಿಲ್ ಬಿಡೊಂದುಲ್ಲಾರೆ ಅಂತೂ ಒಂದು ಲೇಖದ ಬೊಕ್ಕ ಎಲ್ಲ ಪೇಪರ್ ಬರ್ಪಣಣ್ಣ ಬತ್ತಂಡು ಮಾಧ್ಯಮ ಮಿತ್ರನ ಅಗಲೆಗೆ ದೀತನ ಜಾಗಡ ಅಗಲೆಗೆ ಕುಲ್ಲರ ಜಾಗ ಇಜ್ಜಂದ ಇತ್ತನಂದು ಸ್ವರ ಆನಮನಿ ಮಲ್ತೇರು ಮಗಳು ಅಂದ್ರೆ ಒಂಜಿ ರಡ್ಡ ಬಾದಕಲ ಒಂಜಿ ಇರ್ಲೇನು ಸರಿ ಮಂತೋಲ್ಲ ತಾನಿಕಲು ಸ್ವರ ಪೋಪುನಂಚಿತನ ವ್ಯವಸ್ಥೆ ಮಲ್ತೀರ್ ದಾದ ಒಂದು ಬುಕ್ಕರ್ಲ ಅಣ್ಣ ದಾದನಿಗೆಲ್ಲ ಮಿತ್ತದ ವ್ಯವಸ್ಥೆ ಹೆಂಚಿನ ಅಲ್ಪ ಪನ್ಲೆ ಕೇಸರಿ ಸಾಲ್ಪಾಡ್ನ ಜನರಲ್ ಪರ್ಮಿಟ್ ಒಂಚೂರು ಸರಿ ಮಂತೋಲ್ಲ ರಡ್ಡ ಬಾದಕಲ ನಿಕಲೆ ನಿಖಿಲ್ ದಿವೋ ನಿನ್ನ ನೆನಪು ನಿಖಿಲ ಪೋಪರೆ ನಿಖಿಲ ಬೋಡುತ್ತಿನ ಮಿತ್ತಲ ತಂದು ಪೋಪರ ಒಂಜಿ ಗುರ್ತೋಡಿಂಚೇನೆ ಬರಡಪ್ಪ ಅಂದ್ ಓ ಒಂಜಿ ಗುರ್ತೋಡಿಂಚೇನೆ ಎದ್ದೆ ಬಿಡು ಪ್ರಶಾಂತ್ ಶೆಟ್ಟರ್ ನೆರಳು ಕೋಟಿ ಕರಡಿ ಚೆನ್ನೈ ಕರಡಿ ಇರುವ ಇಲ್ಲಿ ಪಾಣ್ಲ ಬಾಡ ಪೂಜೆ ಕಂಬಳಡೆ ಬಲಿ ಬಲಿ ಸುರುತ ಶಾಸನ ಮಲ್ದನಾರ ಇನ್ನೋಳಿ ಬೀಡು ಶಂಕು ಬಂಗೇರು ಆನಿದ ದಿನೊಟ್ಟು ಆರ್ಪಂತನ ಒಂಜಿ ಪಾತ್ರ ನೆನಪುದಿವನ್ಲೆ ಕಂಬಳಡ ಕಾನೂನು ತಬರಗಲ ಒಂಜೆ ಕುಬೇರಗಲ ಒಂಜೆ ನಾವು ಮಾತಾ ಇನ್ನು ಪಾಲಿಸೋಡತೆ ಒಂದು ಎಂಚ ಬಣ್ಣಗ ಎಲ್ಲ ಕಂಬಳ ಬಲ್ಲ ಯಾನು ವಾಲಂಟಿಯರ್ ಹಾಂ నీకు ఓల్ బోడల్ పొంతే దాని గడిబిడి జిన్ పండు పండు పొంతే జన ఇల్తే నాకు లిప్పేరు ಹಾಂ అంచేతే ఆ ఇన్ఫ్లుయెన్సర్ బత్తినకులు కేసు బుడ్తరే పట్ట బిజ్జోట దగ్గర కోటి కరెక్ట్ చెన్నై కరెక్ట్ 20 పాణిల బి నాయర్ద మల్ల ಸೆಮಿಫೈನಲ್ ದ ಸಾಲ್ದೆರ್ಲು ಚೆನ್ನೈ ಕರೆತ್ತ ಚೆನ್ನೈ ಕರೆತ್ತ 20 ಪಾಣಿಲ ಬೊಬ್ಬೆ ಬರ್ಚೆ ಬಾಳ ಪೂಜಾರಿ ನಾಯರ್ಮಲ ವಿಭಾಗಗಳು ಭಾಗವಹಿಸದನ 33 ಜೊತೆಯಲ್ಲಿ ಸುರೂತ ಸೆಮಿಫೈನಲ್ ಡೇ ಫೈನಲ್ ಪ್ರವೇಶ ಮಲ್ದಿರೆ 13-27 ಫೈನಲ್ ಪ್ರವೇಶ ಮಲ್ದಿನ 20 ಪಾಣಿಲ ಬಾಳ ಪೂಜಾರಿ 2ನೇ ನಂಬರ್ದ ನಾಯರ್ಮಲ ಗಿಡನಾರಿ ಬೈಂದೂರು ವಿವೇಕಿರು ಅಣ್ಣ ಎರ್ಲೇನ ಜಮಾನಕ್ಕೆ ಒಂಚೂರು ಗಮನಿಸೋಡು ಒಂಚೂರು ಚಪ್ಪಾಳೆ ಅತಿರೇಕ ಹೋಗೋರ ಅವಕಾಶ ಕೊಡೋಚ್ ಅಣ್ಣ ಮಾರ್ನಾಡು ಬೆಂಕಾಡಿ ರಾಜೇಶ್ ಕೋಟೆ ಅನ್ನ 1 ನಂಬರ್ ದಲ್ಲಿಗಲ 20 ಪಾಣ ಬಾಡ ಪೂಜಾರ 1 ನಂಬರ್ ದಲ್ಲಿಗಲ ಪುರಸಭಾ ಸದಸ್ಯರಾದ ಪುನಃ ಜಾಸ್ತಿ ಮ್ಯಾನೇಜರ್ಸ್ ನಮ್ಮ ಪೊಲೀಸರು ವೇದಿಕೆ ಅವರಿಗೆ ಗೌರವದ ಸ್ವಾಗತ ಅಣ್ಣ ಅಡ್ಡಬಳದ ಒಂದು ಸಾಲ ದಾಖಲೆ 703 ಕೋಟಿ ಗಣೇಶ್ ನಾರಾಯಣ ಪಂಡಿತರ 1 ನಂಬರ್ ದಲ್ಲಿಗಲ ಮೋರ್ಲಾ ಗಿರೀಶ್ ಆಳ್ವೇರೆಗಲ
ಹಲೋ ಓ ಒಂದು ದಾದ ಅವು ಕರೆ ಖಾಲಿ ಯಾರವಲ್ಲಿ ಅತ್ತಿ ಕಾಂಪ್ಲಿಮೆಂಟ್ಸಾ ಅಂದಂದಂದಂದು ಹಾಂ ಹಾಂ ಎರಲಿನ ಮಿತ್ತದ ಅಭಿಮಾನ ಬೋಡು ಅತ್ತೆ ಎರಲಿನ ಪ್ರೀತಿ ಬೋಡು ಹಾ ಐಕ್ ನಮ್ಮ ಉಮೇದು ಕೊರಡು ಒಂದು ಮಾತಲ್ಲ ಉಂಡು ಅಂಡ ಹ್ಮ್ ಆ ಅಭಿಮಾನ ಉಮೇದು ಮಾತ ಒಂದು ವಿಪೂರ್ತಿಯಿಂದ ಎರಬಲ್ಲಿ ಖಂಡಿತ ಬಲ್ಲಿ ಅವೊಂದು ಪೊರ್ಲುಡಿತನ ಮಾತೆರಗ್ಲ ಗೌರವ ಒಂದು ಅಭಿಮಾನಗೂ ಎರಲ ದಕ್ಕೆ ಕಣಪನ ಕುಳಿಜಿರಿ ನೀ ಒಂಜಾತ್ ವಾಟ್ಸಪ್ ಗ್ರೂಪ್ಲುಲ್ಲ ಕರೆ ಹಾ. ಕರೆ ಖಾಲಿ ಉಂಟು ಕರೆ ಖಾಲಿ ದಾದಾಗೆ ಕರೆಕಾಲಿ ಎರಲು ಬರಂದಿನಿ ಹಲೋ ಓ ಓ ಓ ಏರ್ ಬೈಜರಿ ಇತ ಮಾರ್ನಾಡದಕ್ಕೆ ಉಳ್ಳರು ಹಾ ಇರುವಲ್ಲಿ ಪಾಣ್ಲ ಏ ಬರ್ಪಂದ ಬಂಡೇರು ಬರ್ಪಿರುತ್ತೆ ಹಾ ಅಂಚ ಹ್ಮ್ ಒಂಜೊಂಜಿ ಲತ್ತು ಕಂಜಿಲ ಹಿಡಿದು ಬರ್ತದೆ ಪರು ಪಾಡದಿನ ಪರು ಪಾಡದಿನ ಕಂಜಿಲ ಹಿಡಿದು ಬರ್ತದೆ ಮಲ್ಲ ಇರ್ಲ ನಾಡಿ ಮುಟ್ಟ ಇತ್ತು ಉಳ್ಳಾಯ್ಡು ಜವಣೆರ್ನ ಮಾತ ಡಿಸ್ಕಸ್ ಆವೊಂದಿಪ್ಪುಂಡು ವಿಚಾರಣೆಯಲ್ಲಿ ಮಾತ ಆವೊಂದಿಪ್ಪುವ ಅವಂದು ಇದು ಮಾತ ಎಡ್ಡೆ ಬೆಳವಣಿಗೆ ನೈಟ್ದಾಲ ಪಂಡ್ರೆ ಇಜ್ಜು ನಮ್ಮ ಅವು ಖಂಡಿತ ಐಕದಲ್ಲಿ ವಿರೋಧದಲ್ಲಿ ಹೆಜ್ಜಿ ಜನಕುಲು ದೀಪನು ಅಭಿಮಾನಗೂ ನಮ್ಮದಾಲ ಮಲ್ಪೆರೆಗೆ ಆಪುಜಿ ಅವಂದು ಅಂಡ್ ಅಭಿಮಾನ ಇಂಚೆ ಪೊಡೊಂದು ಪಂಡ ಅತಿರೇಕ ಆಯರ ಬಲ್ಲಿ ಅವಂದು ಅಭಿಮಾನ ಬೋಡು ಪೇರು ಎಡ್ಡೆನೆ ಹ್ಮ್ ಪೇರು ಏತಲ ಪಂಡ ಆರೋಗ್ಯಕ್ಕೆ ಹಾಳತ್ತ ಅವಂದು ಐಕೊಂಜಿ ಲಿಮಿಟ್ ಒಂದುಂಡು ಹ್ಮ್ ಆತ ಪರ್ನ ಆರೋಗ್ಯ ಗೆಡ್ಡೆ ಅತೆ ನೀರು ಒಂಜಿ ಕೊಂಡೆ ಹೆಚ್ಚ ಬರಲಿ ದಾಲಾಪುಜಿ ಆರೋಗ್ಯ ಗೆಡ್ಡೆನೆ ಅವಲ ಅಂದಂದು ತಿನ್ಪುನ ತಿನಸಿರ್ಲ ಲೆಕ್ಕ ಬೋಡು ಲೆಕ್ಕ ಬೋಡು ಏತು ಬೋರ್ಡ್ ಆತೇತೆ ನೋಡು ಒಂದು ಕೆಲವು ಜನ ಲೆಕ್ಕ ಇಜ್ಜಂದ ತಿನ್ಪರೆ ದಾಲ ಮಲ್ಪರೆ ಆಪುಜಿ ಅವಂದು ಅಂಚ ಅಣ್ಣ ನಾಯರ್ದ ಮಲ್ಲ ಸಾಲದ ಬೇರಿಕೆ ಅಡ್ಡ ಬರೆದ ಒಂಜಿ ಸಾಲು ವೇಣೂರು ಮೂಡು ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ್ನ ಒಂಜ ನಂಬದಲ್ಲ ಮೋರ್ಲಾ ಗಿರೀಶ್ ಆಳ್ವೇರೆಗಳ ಅಡ್ಡ ಬಲ್ಲದ ಸಾಲದ ಬೇರಿಕೆ ನಾಯರ್ದಲ್ಲಿ ಸಾಲು ಸಿದ್ಧಘಟ್ಟ ಪಡುವ ಮನೆ ಸರೋಜಿನಿ ಸಂಜು ಶೆಟ್ಟನ ಒಂಜ ನಂಬರ್ದಲ್ಲಿಗಳ ಕಾರಿಂಜ ಕೊಂಬೆಲ್ ಗೊತ್ತು ಪ್ರಶಾಂತ್ ಪೂಜಾರಿಗಳ ಮರುಡಿ ಕಲೆಗಮನ ಕೃತೆ ಸಣ್ಣಿ ಪೂಜಾರನ ಒಂಜ ನಂಬರ್ದಲ್ಲಿಗಳ ಮೂಡಬಿದ್ರಣಿ ಪಡುವ ಮಿಥುನ್ ಬಿ ಶೆಟ್ರಿಗಳ ಅಣ್ಣ 20 ಲಕ್ಷ ಬಲೆ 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 ಹಲೋ ಓ ಓ ಇದು ಮುಟ್ಟ ನಿಖಲ ಮೈക്ക് ದುಂಬು ಇತ್ತುಂಡು ಅಂದು ನನ್ನ ಎಂಕಲ್ನ ಮೈക്ക് ದುಂಬು ಬರಪು ನೀಡು ದುಂಬು ಕಂಬಳ ಕೈದಾವಳು ಅತೆ ಒಂಜಿ ಕಂಡೀಷನ್ ಉಂಡು ಹಾ ಹಾ ಈಜಿನ ಒಂಜಿಗಳಿಗೆ ಮಟ್ಟಕ್ಕೆ ಸೂರ್ಯನ ಉಂಟ ಉಂಡು ಅಲ್ಪನೆ ನಿಕ್ಲ ಮೇಕ ತುಂಬ ಬರ್ರ ಬಲ್ಲಿ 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 ಅಣ್ಣ ಅಡ್ಡ ಬಲೆದಾಗ ಉಳ್ಳಾರಾ ಅಡ್ಡ ಬಲೆದಕ್ಕೆ ಬಲೆ ವೇಣೂರು ಮೂಡು ಕೊಡ್ದಕ್ಲ ಮೋರ್ಲದಕ್ಕಿಲ್ಲ ಹೌದಾ ಅತ್ತ ಬರ್ಲೆ ಎಂದು ಅಲ್ಪ ಉಂತಾಡು ಹಾ ಹಾ ಅಂಚ ಅಂಚ ಬಾರಿ ಎಡ್ಡೆ ಪಡುಲ್ಲರಪ್ಪ ನಿಕ್ಲ ಮೇಕ ದುಂಬು ಬರ್ರ ಬಲ್ಲಿ ಅತ್ತಿ ಹಾ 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 ಅವೇ ನರ್ಮಣಿಗೆ ನಿಯತ್ತು ಬೋಡು ಬಂದ್ಬೇಕು ಅವಂದು ಸ್ವತಃ ನಿಯತ್ತು ದಂತನಕುಲು ದಾಲ ಮಲ್ಪೆರೆಗೆ ಆಪುಜಿ ಇರುವಲ್ದಕ್ಲು ಬತ್ತಿದ್ದೀರಾ 20 ಲಕ್ಷ ಬತ್ತಿದ್ದೀರಿ ಬರ್ಪೆ ಬಂಡೆ ಇರುತ್ತೆ ಬರ್ವೀರ ಉಂಡ ಒಂಜಿ ತೇರ್ಲು ಬತ್ತಿನತ್ತೈತೆ ಐಕ್ ಮಾತ ಒಂಜಿ 5-10 ಮಿನಿಟ್ ಪುರ್ಸೊತ್ತು ಕೊಂಡದಲ್ಲ ತಪ್ಪುಂದ 5 ಮಿನಿಟ್ 10 ಮಿನಿಟ್ ಹತ್ತು ಹಾ ಸಾಕಾರಿ ವರ್ಗದಕ್ಕೂ ಐರ್ಲಿನ್ ಪೋದು 19 ಕರೆಕ್ ಅಂದಂದಂದಂದ ಅವು ನಮಕ್ ವಿಷಯ ಗೊತ್ತಾಪುಂಡು ವಿಷಯ ಗೊತ್ತಾದ ತಡ ಅಂಡ ಇಟ್ಟು ಬೇಜಾರಿಜ್ಜಿ ಗೊತ್ತಾದ ತರನ್ನ ಬೇಜಾರಿಜ್ಜಿ ಒಂದು ಗೊತ್ತದಂತ ಇರ್ಲುಲ ಬರ್ಪುಜ ನರಮಂಡ್ಲ ಬರ್ಪುಜಿ ದಾದ ಕತೆನ್ಲ ಬಣ್ಪುಜಿ ರಪ್ಪ ದಾದ ನಮ್ಮ ಆಲೋಚನೆ ಮಲ್ಪಡು ನಮ್ಮಲ್ಲಿ ಎತ್ತಿದ್ದೇ ಎತ್ಪೋಡು ಅತ್ತ ಐಟ್ಲ ಬಹಳ ಪ್ರಾಮುಖ್ಯವಾದ ಇರ್ಲ ಯಜಮಾನಗಳ ಪುದರ್ ಮುಲ್ ಬರೀದಿಪ್ಪುಂಡು ನಮ್ಮ ಮಕ್ಕಳಿಗೆ ಲೆಪ್ಪಡತ್ತೆ ಬುಕ್ಕೇರನ ಲೆಪ್ಪರ ಆಪುಜತಿ ಆಪುಜಿ ಅಕ್ಲಿಗೆ ದಾದ ಆಪುಂಡು ಮುಲ್ ಲೆಪ್ಪನಾಗ ಒಂಜಿ ಮೇಟಿ ಕಿರಿಕಿರಿ ಆಯ್ಲೆಕ್ಕಲ್ಲ ಆಪುಂಡು ಆ ಮೇಟಿ ಸಹಕಾರಿ ವರ್ಗದಕ್ಲು ಅಕಲ್ ನಾ ಸಡ್ಡೆಲ್ಲ ಒಂಚೂರು ಬೇಜಾರು ಆಪುಂಡು ಅಕ್ಲಿಗೆ ಅಂದಂದಂದಂದ ಅಂಚಂದು ಈತ 1000 ಜನಕ್ಕೂ ಬೇಜಾರಾಯರ ಬಲ್ಯತಿ ಖಂಡಿತ ಬಲ್ಯತಿ ಇನಿ ಇತ್ತೆ 1 ಮಿನಿಟ್ ಅಣ್ಣ ಮೋರ್ಲದಕ್ಕೆ ಉಳ್ಳಾರ ನಿಕ್ಲು ಮೋರ್ಲದಕ್ಕೆ ಉಳ್ಳಾರಾ ಬತ್ತೀರಾ ಹಾ ಬಲೆ ಬಲೆ ಇತ್ತ ಅಡ್ಡ ಬಲೆನ ಬಿಡ್ಬಾಬಾ ಎಂಗ್ಳು ಅಡ್ಡ ಬಲೆನ ಬಿಡ್ಬಾಬಾ ಅಂದ ಹಾ
ಮತ್ತೆ ಲೆಪ್ಪುನಗ ಹ್ಮ್ ಬಾಲಿ ಪಂಡ್ಲೆಕ್ ಐತನ್ರಿ ಇದು ಅಡ್ಡಬಲ ಇದಕ್ಕಲ್ಲ ಅಡ್ಡಬಲ ದಕ್ಕಲು 700 ದಕ್ಕಲು ಉಳ್ಳೇರಿ ಹಾ. 3 ದಕ್ಕಲ ಬತ್ತೇರಿ ಹಾಂ ಆತನಗ 20 ದಕ್ಕಲ ಬಕ್ಕ ಬರುವರತ್ತಿ ಗೊತ್ತು ಜಪ್ಪ ಬಲೆ 3 ದಕ್ಕಲ ಬಲೆ ನಿಖಲ್ನ ವಿಶ್ವಾಸ ನಿಖಲ್ನ ಧೈರ್ಯ. ಹಲೋ ಓ ಎಕಾರ್ಡು ಬೊಕ್ಕ ಮೂಲ ಆಲೋಚನೆ ಮಲ್ತದೆ ಈ ಸಾಲೇನ್ ಮಾತ ಹೊಂದಾಣಿಕೆ ಮಲ್ತದೆ ಪಂಡಿನ ನಮ್ಮ ಅಂದು ಗಿಡವನವರಿಗೆ ಸಮಸ್ಯೆ ಆಪುಣು ತಡ ಆಪುಣು ಪಣಪಣಕ್ಕೆ ಈತ್ ಮಾತ ಹೊಂದಾಣಿಕೆ ಮಲ್ತೀನಿ ಹಾ ಉಡಾವ್ದು ಬೇತೆ ನಮ್ಮನೆ ಆಪುಣದು ಪಂಡ ಈತ್ ಹೊಂದಾಣಿಕೆ ಮಲ್ಪನ ಅಗತ್ಯನೇ ಇಜ್ಜತ್ತಿ ಇತ್ತೆ ಎಂಜಿನ ಪಂಡ ಹಾ 20 ದಕ್ಕಲು ಎಂಕ್ಲು ಬರ್ಪಂದ್ ಪಂತೆರಕಲು ಹಾ ಆತನಗ ಅಡ್ಡಬಲ ದಕ್ಕಲು ಬತ್ತ ಆತಂದು ಹಾ ಬತ್ತೇರು ಆತನಗ ನಮ್ಮ ಬುಡೋಡತ್ತೆ ಆ ಸಾಲ ಬುಡ್ನಂದಾಂಡ ಆ ಸಾಲ ಆಪುಂಡತೆ ಹ್ಮ್ ಅಂಚ ಬಸ್ಕರ್ ಕೊಟ್ರೆ ಅಂತ ಪಂಡೇರು ಹ್ಮ್ ಅದು ಮನ್ಪುಗ ಹ್ಮ್ ಚಾರ್ನ ಅಂದ 5 ಬೊಕ್ಕ ಗಿಡವನಾರು ಉರಿಯತ್ತ ಬೇರೆ ಬೇರೆ ಸಾಲ ಆಪುಣ ತಂದ್ ಪಣಪಣಕ್ಕೆ ಈತ್ ಅಡ್ಜಸ್ಟ್ಮೆಂಟ್ ಮಲ್ದಿನ ಅಂದು 5 ಬೊಕ್ಕ ಗಿಡವನಾರು ರೆಸ್ಟ್ ಕೊಡ್ಚಾ ಅಣ್ಣ 20 ದಕ್ಕಲು ಬತ್ತಾರ ಹೆಜ್ಜಿ ಇರುವೈದು ದಕ್ಕಲು ಬತ್ತೀರಿ ಬರೋದಿಲ್ಲೇರು ಹಾ ಬತ್ತ ನಾ ಇನ್ನೇ ಬಿಡ್ಪವನ ಡೆನ್ ಅತೆ ಅಂದ ಗಿಡ ಉಣಕ್ಲ ಒಂಜಿ ಸಮಸ್ಯೆ ಇರ್ದವರ ಅಡ್ಡಬಲ ಇದೆಲ್ಲ ಅಡ್ಡಪಲ ಇದೊಂದು ಗ್ಯಾಪ್ ತಿಕ್ಕೊಂಡತ್ತ ಗಿಡವನಾರಿಗೆ ಈ ಸಾಲ ಹಿಡ್ದು ಬೊಕ್ಕ ನಾಯಿರದ ಮಲ್ಲ ಸಾಲ ಹಿಡ್ದು ಬೊಕ್ಕ ಅಡ್ಡಪಲ ಇದ್ದ ಸಾಲ ಅಂಡ 5 ಬೊಕ್ಕದ ಸಾಲ ಗಿಡವನಾರಿಗೆ ಒಂಜಿ ರೆಸ್ಟ್ ತಿಕ್ಕೊಂಡು ಒಂದು ಪಣಪಣ ದೃಷ್ಟಿ ಇದು ಮಾತ ಮಲ್ದಿನಿ ಒಂಜಿ ಮುನ್ಕೊಡು ಹಾ ಇಜ್ಜಿನ ಹೂಂದಂಡ್ಲ ಪಣೋಡು ಹಲೋ ಹಾ ದಾದ ಕತ್ತಿಟ್ಟುಲ್ಲಾರೆ ಅಣ್ಣ ಬಲೆ 20 ದಕ್ಕಲು ಬಲೆ ನಾಯಿರದ ಮಲ್ಲೇರಲ್ಲಿ ಬಿಡ್ಪವ್ರ ನಾಡ್ದ ಮಲ್ಲನೆ ಒಂಜಿ ಬಿಡ್ಪಾವನ ಒಂಜಿ ಲಕ್ಷಣ ಉಂಡು ಹಾ നല്ല ಲಕ್ಷಣ ಇಡುಲ್ಲಾರೆ ಇತ್ತಾಗಲಿ ಗೇಟ್ ದಾಲ್ಪ ಉಳ್ಳೇರು ಹಾ ಹಲೋ ಓ ದಾದಂಡ್ಲೊಂಜಿ ಪಣ್ಣು ನಿಕಲು ಪನ್ಪ ಪನ್ಪ ಹ್ಮ್ ಅಡ್ಡಬಲ ಅಂದ ಹಾ ಸೈ ವೇಣೂರು ಮೂಡು ಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತರನ್ನು 1ನೇ ನಂಬರ್ದಲ್ಲೂ ಚೆನ್ನಾಗಿ ಕರೆಕ್ಟುಲ್ಲ ಕೋಟಿ ಕರೆಕ್ಟ್ ಮೂರ್ಲ ಗಿರೀಶ್ ಆಳ್ವೀರ್ನ ಇರಲಿಲ್ಲ ಅಡ್ಡಪಲ 5 ವಿಭಾಗದ ನಾವು ಸೆಮಿಫೈನಲ್ದ ಸಾಲದಿರಲು ಸಾವಿಯ ಗಂಗೈ ಪೂಜಾರಿ ವೇಣೂರು ಮೂಡು ಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತರನ್ನು 1ನೇ ನಂಬರ್ದಲ್ಲಿ ಪಲಾಯನ್ ಮಟ್ಟುವಿರು ಮುಳಿಕಾರು ಕೆವಡೆಯಲು ಅಣ್ಣಿ ದೇವಾಡಿಗೆರೆ ಮೂರ್ಲ ಗಿರೀಶ್ ಆಳ್ವೀರ್ನ ಇರಲಿ ಪಲಾಯನ್ ಮಟ್ಟುವಿರು ಬಲಿ ಅಡ್ಡಪ
ಅಡ್ಡಪಲದ ವಿಭಾಗದ ಹೆಣ್ಮ ಜೊತೆಯಲ್ಲಿ ಕೂಡ ಭಾಗವಹಿಸದಿತ್ತ ಎರಡನೇ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮನ್ಪರ ಸ್ಪರ್ಧೆಡುಳ್ಳೇರಿ ವೇಣೂರು 3 ಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತೇರ್ನ 1 ನಂಬರ್ ಅಡ್ಡಪಲದಲ್ಲೂ ಚೆನ್ನೈ ಕರೆಕ್ಟ್ ಮೋರ್ಲ ಗಿರೀಶ್ ಆಳ್ವೇರ್ನೆರ್ಲು ಕೋಟಿ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಇಪ್ಪನ ಮೋರ್ಲ ಗಿರೀಶ್ ಆಳ್ವೇರ್ನ ಅಡ್ಡಪಲದಲ್ಲಿ ಪಲಾಡಿ ಮಟ್ಟುನಾರು ಮುಲಿಕಾರು ಅನ್ನಿ ದೇವಾಡಿಗೇರು ಮುಳಿಕಾರು ಕೆವಡೆಯಲು ಮುಲಿಕಾರು ಕೆವಡಿಯಲ್ಲಿ ಅನ್ನಿ ದೇವಾಡಿಗೇರು ಪ್ರಿಂಟ್ ಮಿಸ್ಟೇಕ್ ಆತನು ಚೆನ್ನೈ ಕಟಿಪ್ಪನ ವೇಣೂರು 3 ಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತೇರ್ನ ಅಡ್ಡಪಲಯದ 1 ನಂಬರ್ದಲ್ಲಿ ಪಲಾಡಿ ಮಟ್ಟಾರು ಸಾವ್ಯ ಗಂಗಯ್ಯ ಪೂಜಾರ್ ರಡ್ಡ ಪಾಲಕಲ ಪಲಾಡಿ ಅಂತದ ಬರಡು ಪುಟ್ರಣ್ಣ ಬರಡು ಬಳೆ ಬಲೆ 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 ರೆಡ್ ಬದಕಲ್ಲ ಪಲಾಯ್ಡ್ ಉಂತದೆ ಬರಡು ರೆಡ್ ಬದಕಲ್ಲ ವೇಣೂರು 3 ಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತರ 1 ನಂಬರ್ದಲ್ಲಿ ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಮೋರ್ಲಾ ಗಿರೀಶ್ ಆಳ್ವೇರ್ನೇರ್ಲು దాని పలాయిడు బత్తారు గంతకు బత్తారా ಒಂಜಿ ಪಾದಕಲ ಬರೋದಿಲ್ಲೇರು ರೆಡ್ ಪಾದಕಲ ಒಟ್ಟಿಗೆನೆ ಬರಡು ಅಂದ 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 ಒಂಜಿ ಪಾದಕಲ ಬರ್ಪಣತ್ ರೆಡ್ ಪಾದಕಲ ಒಟ್ಟಿಗೆನೆ ಬರಡು ಗಂತಡು ಬುಡ್ರೆಗೆ ಬಂದಾಗ ಒಟ್ಟಿಗೆ ಬರೋಡು ಅಂದ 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 ಬಲಿ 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 ವೇಣೂರು 3 ಕೋಡಿ ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಮೋರ್ಲ ಅಡ್ಡಪಲಾಯ್ದ ಸೆಮಿಫೈನಲ್ ಸಾಲು ನಾಯರ್ದ ಮಲ್ಲ ವಿಭಾಗದ 33 ಜೊತೆಯಲ್ಲಿ ಕೂಟದ ಭಾಗವಹಿಸದಿತ್ತ ಸೆಮಿಫೈನಲ್ ಪ್ರವೇಶ ಮಂತದ್ದು ಎರಡನೇ ಸೆಮಿಫೈನಲ್ ಸ್ಪರ್ಧೆಡುಳ್ಳೇರು ಫೈನಲ್ ಪ್ರವೇಶ ಮಂಪ ಸ್ಪರ್ಧೆಡುಳ್ಳೇರು ಮಾರ್ನಾಡ್ ಪೇರಂಕಾಡಿ ರಾಜೇಶ್ ಕೋಟೆ ಅನ್ನ 1 ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಇರುವೈಲ್ಪಾನಿಲ ಬಾಡಪೂಚಾರನ 1 ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಇಪ್ಪಣ ಇರುವೈಲ್ಪಾನಿಲ ಬಾಡಪೂಚಾರನ 1 ನಂಬರ್ದಲ್ಲಿ ಎಂಗಿಡವನಾರು ಮಿಜಾರು ಅಶ್ವತ್ಥಪುರ ಶ್ರೀನಿವಾಸ್ ಗೌಡರು ಚೆನ್ನೈ ಕಟಿಪ್ಪನ ಮಾರ್ನಾಡ್ ಪೆರಂಕಾಡಿ ರಾಜೇಶ್ ಕೋಟೆ ಆಂಡ್ರನ ನಾಯರ್ದ ಮಲ್ಲ 1 ನಂಬರ್ದಲ್ಲಿ ಎಂಗಿಡವನಾರು ಬಾರಾಡಿ ನತೇಶ್ ಕುಮಾರ್ ಓ ಹಾ ಮಾರ್ನಾಡ್ ಪೆರಂಕಾಡಿ ರಾಜೇಶ್ ಕೋಟಿಯನ್ನು 1 ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಇರುವೈಲಿಪ್ಪಾನ್ಲ ಬಾಡಪೂಜಾರ 1 ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್ ಕುಡಂಜಿ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮನ್ಪರ ಸ್ಪರ್ಧೆಡುಳ್ಳೇರು ಮಾರ್ನಾಡ್ ಪೆರಂಕಾಡಿ ರಾಜೇಶ್ ಕೋಟೆಯನ್ನು 1 ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಇರುವೈಲಿಪ್ಪಾನ್ಲ ಬಾಡಪೂಜಾರ 1 ನಂಬರ್ದಲ್ಲೂ ಬಾರಾಡಿ ನತೇಶ್ ಕುಮಾರ್ ಮಾರ್ನಾಡ್ ಪೆರಂಕಾಡಿ ರಾಜೇಶ್ ಕೋಟೆಯನ್ನು ನಾಯರ್ದ ಮಲ್ಲ 1 ನಂಬರ್ದಲ್ಲಿ ಎಂಗಿಡಬೇರು ಮಿಜಾರು ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡರು ಇರುವೈಲಿಪ್ಪಾನಿಲ ಬಾಡಪೂಜಾರನ 1 ನಂಬರ್ದಲ್ಲಿ ಎಂಗಿಡಬೇರು ನೆತ್ತ ಬೆರಿಕ್ ನಾಯರ್ದ ಇಲ್ಲಿಯ ಸೆಮಿಫೈನಲ್ ಸಾಲು ಸುರೂತ ಸೆಮಿಫೈನಲ್ ಸಾಲಿಗೆ ಸಿದ್ಧಗಟ್ಟೆ ಪಡುಮೋಸ ಮನೆ ಸರೋಜಿನಿ ಸಂಜು ಶೆಟ್ನ 1 ನಂಬರ್ದಲ್ಲ ಕಾರಿಂಜ ಕೊಂಬೆಲ್ ಗೊತ್ತು ಪ್ರಶಾಂತ ಪೂಜಾರಲ್ಲ ಮರೋಡಿ ಕೆಳಗಡೆ ಮನಕ್ಕೆ ಸಣ್ಣ ಪೂಜಾರ 1 ನಂಬರ್ದಲ್ಲಿಗಳ ಮೂಡಬಿದ್ರೆ ನ್ಯೂ ಪಡಿವಾಲ್ಸ್ ಮಿಥುನ್ ಬೀಸ್ ಶೆಟ್ರಿಗಳ
ಬಲೆ ಹೊರ ಬಲೆ ಗಂತ ಬಲೆ ಹೊರ ಗಂತ ಬತ್ತ ಉಂತಲೆ ರಡ್ಡ ಪಾಲ್ ದಕ್ಕಲ್ಲ ಸರಿ ಮಂತ ನೋಡು ನಾವಿಲ್ಲಿ ಎಲ್ಲಿ ಇರ್ತಾ ಇರೋಣ ಬರ್ತೀರಾ ನಾನು ಬರ್ತಿದ್ದೀರಿ ಬರೋಡು ಸಿದ್ಧಗಟ್ಟ ಬಡಮದಕ್ಕಲ್ಲ ಕಾರಣೆ ಗೊಂಬೆಲ್ ಗೊತ್ತಾಕಲ್ಲ ಪಂತ ಲೆತ್ತದ ಹಾಕಲು ಅಕ್ಲೇನು ಲೆತ್ತದಂಡೆ ಅಕ್ಲೆ ಬರೋಚ್ಚಾ ಪಂತಜಿ ಅಂದು ಪಿರಬಲೆ ರಡ್ಡು ಪಾಲ್ ದಕ್ಕಲ ಪಿರಬಲೆ ರಡ್ಡು ಪಾಲ್ ದಕ್ಕಲ ಬುಡ್ರನೆ ಬಲೆ ಜಾಗೃತ ಮಂತೊಲ್ನಿ ಬುಡ್ರನೆ ರಡ್ಡು ಪಾಲ್ ದಕ್ಕಲ ಅಣ್ಣ ನಾಯಕಲ್ಲ ಸಾಲ್ ದಕ್ಕಲ ಸೆಮಿಫೈನಲ್ ಸಾಲ್ ದಕ್ಕಲ ಲೆಪ್ಪರ್ ಎಜ್ಜಿಂದ ಬಂತಂಡು ನಿಗ್ಲು ಗೇಡ್ ದಲ್ಪ ಉಂತೊಂದು ಬಂತಂಡು ಬಲೆ ಬಲೆ ರಡ್ಡು ಪಾಲ್ ದಕ್ಕಲ ಬಿಟ್ರೆ ಜಾಗ್ರತೆ ಮಂತ ರಡ್ಡು ಪಾಲ್ ದಕ್ಕಲ ಮಾರ್ನಾಡ್ ಪೆರಂಕಾಡಿ ರಾಜೇಶ್ ಕೋಟೆ ಅನ್ನೋ ಒಂಜ ನಂಬರ್ದಲ್ಲಿ ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ 25 ಪಾನ್ಲ ಬಾಡ ಪೂಜಾರ್ನ ಒಂಜನ ನಂಬರ್ ಇದ್ದ ಇರ್ಲು ಓ ಓ ಓ ಪುಡ್ರನೆ ಬರ್ಪಣಿ ಒಂದು ಇತ್ತ ಇಂಚ ಆರ ಬಲ್ಲೆ ಅತ್ತ ಓಟಿ ಬುಡ್ ಅಡಿಗೆ ಬತ್ತಂದು ಬಲ್ಲಿ ರಡ್ಡು ಪಾಲ್ ದಕ್ಕಲ ಸಹಕಾರ ಉಂಡು ರಡ್ಡು ಪಾಲ್ ದಕ್ಕಲ ಇರ್ಲಿಲ್ಲ ಉಂತು ಬಾ ಒಂಜಿ ಸೆಕೆಂಡ್ ಉಂತದು ಕೊರಡು ಬಲೆ ಬಲೆ ಹಾ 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 ರಡ್ಡು ಪಾಲ್ ದಕ್ಕಲ ಜಾಗ್ರತ ಮಂತ ರಡ್ಡು ಪಾಲ್ ದಕ್ಕಲ ಬಿಡೋಣ ಬೇಡು ಬಲೆ ಮಾರ್ನಾಡ್ ದಕ್ಕಲ ಚೆನ್ನೈ ಕಟ್ಟು ಕೋಟಿ ಕಟ್ಟು 25 ಪಾನ್ಲಯ್ಯೇ ಮಾರ್ನಾಡ್ ಪೆರಂಕಾಡಿ ರಾಜೇಶ್ ಕೋಟೆ ಅನ್ನೋ ಒಂಜನ ಚೆನ್ನೈ ಕರೆತ ಮಾರ್ನಾಡು ಪೆರಂಕಾಡಿ ರಾಜೇಶ್ ಕೋಟೆ ಅನ್ನೋ ಒಂಜನ ನಂಬರಲ್ಲೂ ಆಯ್ದ ಭಾಗವಹಿಸಿದ 33 ಜೊತೆರ್ಲೇಡೆ ನನೊಂದು ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದಿರೆ ಮಾರ್ನಾಡು ಪೆರಂಕಾಡಿ ರಾಜೇಶ್ ಕೋಟೆ ಅನ್ನೋ ಒಂಜನ ನಂಬರಲ್ಲೂ 13 26 13 35 ಫೈನಲ್ ಪ್ರವೇಶ ಮಲ್ಲಿನ ಮಾರ್ನಾಡು ಪೆರಂಕಾಡಿ ರಾಜೇಶ್ ಕೋಟೆ ಅಂತ ಉಜಿರ ನಂಬರ್ದ ನಾಯಕ ಮಲ್ಲ ಗಿಡ ಬಾರಾಡಿ ನತೇಶ್ ಕುಮಾರ್ ರೇ ನೆಕ್ಕು ಚಪ್ಪಾಳೆ ವಿಸಿಲ್ ದಾನಜ್ಜ ಚಪ್ಪಲ ಕಟ್ಲೆ
ಸಿದ್ದಗಟ್ಟೆ ಬುಡಮದಕ್ಕೆಲ್ಲ ಕಾರಂಜ ಕೊಂಬೆಲ್ ಗೊತ್ತಾಗಲ್ಲ ದಾದ ದಾದ ಕತೆ ದಾದ ನಿಖಿಲ್ನ ಎಂಚಂದ ಪನ್ಪರೆ ಹಾ ಹಾ ಹಲೋ ಓ ನಾಯಕ ಮಲ್ಲೇರನ್ನ ಫೈನಲ್ ಕರೆದಿದ್ದಾರೆ ಮಾರ್ನಾಡು ಪೆರಂಕಾಡಿ ರಾಜೇಶ್ ಕೋಟೆ ಅಂದ್ರಲ್ಲ ಇರುವೆಲ್ ಪಾಣಿಲ ಬಾಡ ಪೂಜಾರ್ಲ ಬರೋಡಣ್ಣ ಮಾರ್ನಾಡು ಪೆರಂಕಾಡಿ ರಾಜೇಶ್ ಕೋಟೆ ಅಣ್ಣ ಸಿದ್ದಗಟ್ಟೆ ಬುಡಮ ದಕ್ಕಲ ಬತ್ತೇರಿ ಕಾರಂಜ ಕೊಂಬೆಲ್ ದಕ್ಕಲ ಬರಡು ಕಾರಿಂಜ ಕೊಂಬೆಲ್ ಗೊತ್ತಾಕಲು ಓ ಹಾ ಓ ಹಾ ಕೊನಪ್ಪ ಹಾಕ್ಲೆ ಕೊನೋಲಿ ಸತ್ಯಪ್ಪ ನೋಡು ಮಾತ್ರ ಬಲೆ ಬಲೆ ಕಾರಿಂಜ ಕೊಂಬೆಯಲ್ಲಿ ಗೊತ್ತದಾಗಲಿ ನಿಖಿಲ್ನ ಕತ್ತದ ಅದೇ ನಿಖಿಲ್ನ ಪ್ರತಿ ಶಾಲೆಗಳ ನಿಖಿಲ್ ದುಮ್ಮತ್ತಾದಿಪ್ಪರು ಇತ್ತದಾನೆ ಸೆಮಿಫೈನಲ್ ಸಾಲು ಕಾರಿಂಜ ಕೊಂಬೆಯಲ್ಲಿ ಗೊತ್ತು ಬರಡು ಬರಡು ఆయన ಬೆರಿತ ಶನಿವಾರದಾನೆ ಕುಡ್ಲದ ಬಂಗ್ರೆಕೊಳ್ಳೂರದ ಗೋಲ್ಡ್ ಪಿನ್ ಸಿಟಿತ ಮಂಗಳೂರು ಕಂಬಳ ರಾಮ ಲಕ್ಷ್ಮಣ ರಾಮ ಲಕ್ಷ್ಮಣ ಜೋಡುಕರ ಕಂಬಳ ಐಕಲ ಮಾತಿರ್ಲ ನಿಗಲ್ ಬರಡು ఆయన ಬೆರಿತ ಶುಕ್ರವಾರ ಶುಕ್ರವಾರದಾನಿ 16ನೇ ತಾರೀಕಿಗೆ ಮಾರ್ಚ್ 14ನೇ ತಾರೀಕಿದಾನಿ ಪುತ್ತೂರು ಮಹಾಲಿಂಗೇಶ್ವರ ದೇವರನ್ನ ದೇವರ ಮಾರು ಗದ್ದೆಯಲ್ಲಿ ಗಂಡುಡು ಕೋಟಿ ಚೆನ್ನಯ್ಯ ಜೋಡುಕರ ಕಂಬಳ ಐಕ್ಲ ಬರಡು ಬರುಡು ఆయన ಬೆರೀತ ವೇಣೂರು ಪೆರ್ಮುಡದ ಆ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳ ಐಕ್ಲ ಬರಡು ಆಯ್ತಾ ಬಿತ್ತ ಶನಿವಾರ 27ನೇ ತಾರೀಕಿದಾನಿ ಆ ಕಕ್ಕೆಪದವುದ ಸತ್ಯಧರ್ಮ ಜೋಡುಕರೆ ಕಂಬಳ ಐಕ್ಲ ಬರಡು ಬರುಡು ಆ ಇತ್ತೆ ಕೊಂಬೆಲ್ ದಕ್ಕಲ ಬರುಡು ಕರೆಕ್ ಆ ಇತ್ತೆ ಕೊಂಬೆಲ್ ತಗಲ್ ಬರಡು ಯಾರು ಮೂಲೆ ಇಪ್ಪು ಬೇರೆ ಹೆಚ್ಚಾದ ಮಾರ್ರೆ ಬಲೆ ಇಂಚು ಬಣ್ಣ ಶಶಿ ಬತ್ತೇರು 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 ಬತ್ತಾರಾ ಬತ್ತೇರು ಬತ್ತೇರು ಆ ఆయన ಬೆರೀತ ಒಂಜಿ ಸಾಲ ಅಂಡ ಏರಿ ಮರೋಡಿ ಕೆಳಗಿನ ಮನೆ ಕ್ರೇಶ್ ಅಣ್ಣಿ ಪೂಜಾರ್ಲ ಮೂಡಬಿದ್ರೆ ನೀವು ಪಾಡಿವಾಳ್ಸ್ ಮಿಹಿತ್ ಮಿಥುನ್ ಬಿ ಶೆಟ್ರನೇರು ನಿಖಿಲ್ತಾ ಇರಾದ್ ಬರೋಡಣ್ಣ ಹಲೋ ಓ ನಿಖಿಲ್ನ ದೋಸ್ತಿ ಖಾತೆ ಅತ್ತಂಡ ಬೆತ ಬೇತ ಒವುಲ ಬಡ್ಚಿ ಅವಿಜ್ಜಿ ಗೇಟ್ ಪಾಡೋಡ ಒಬ್ಬ ಕಂಚಿನ ಒಂದು ಬಲೆ ಹಲೋ ಓ ಓ ಓ ಬೆದರದ ಗೇಟ್ ಆತ ವೀಕಾಣ ಓ ದಾದಾಂದು ಬಂದ್ಬಿಡ ಬನ್ನಿ ಎಂಚಾವು ಅವಳು ಕುಲ್ಲಿ ಕುಡ್ಲ ನಿಖಿಲ್ಲ ಹಾಕಲ್ಲ ಒಟ್ಟು ಸೇರಿ ಬರತ್ತೆ ಇತ್ತೆ ನಾಯರ್ ದಲ್ಲಿ ಯಾಕೆ ತಯಾರಾದುಳ್ಳಿ ಗೇಟ್ ಬಂದ್ ಮಲ್ಪಲೆ ಆಯ್ತಾ ಬೆರಿತಾರಲ್ಲ ಗೇಟ್ ಬಂದು ಮಾಡ್ಲಿ ಸಾಲದಲ್ಲಿ ಮಾತ್ರ ಬಿಡ್ಲಿ ಸಾಲ್ದಾರನ್ ಬಿಡ್ತು ಗೇಟ್ ಬಂದ್ ಮಲ್ಪಲೆ ಚುರುಕು ನನ್ನ ಮರಡಿ ಕೈಗೆ ಮೂಡ ಬಿದ್ದ ನೀವು ಪರಿಸ್ಥಿತಿ ಮಾತ್ರ ಬಿಡ್ಲಿ ಅಣ್ಣ 5 ಬೊಕ್ಕ ಗೇಟ್ ಬಂದಿಪ್ಪಡಿ ಬಹುಮಾನ ವಿತರಣೆ ನೀಡಿದಕ್ಕ ಇನ್ನು ಕತ್ತಲೆ ಮುಟ್ಟಲೆ ಬೋಡ್ರನ್ನ ಲೈಟ್ ಇದೆ ಪೂಜಾ ಗಿಡ್ಪಲೆ ಬಂಗಾಡಿ ಅಮೀದೇರಿ ಈ ತಾರಕ್ಕೆ ಬರುಡು ಹಾ ಏರೇ ಬಂಗಾಡಿ ಅಮೀದೇರಿ ನಾಯರ್ದ ಎಳ್ಳಿ ಭಾಗಡು 131 ಜತೆಯರ್ಲು ಕೂಟೋಡು ಭಾಗವಹಿಸಾದಿತ್ತ 4 ಜತೆಯರ್ಲು ಕೂಟೋಡು ಬರಿದ ಫೈನಲ್ ಪ್ರವೇಶ ಮನ್ಪರ ಸುರೂತ ಸೆಮಿಫೈನಲ್ ದ ಸ್ಪರ್ಧೆಡುಳ್ಳಿರು ಸಿದ್ದಕಟ್ಟೆ ಪಡುಮ ಮನೆ ಸರೋಜಿನಿ ಸಂಜು ಶೆಟ್ಟಿನ 1 ನಂಬರ್ದಿರಲು ಚೆನ್ನೈ ಕರೆಕ್ಟ್ ಕಾರಿಂಜ ಕೊಂಬೆಯಲ್ಲಿ ಗೊತ್ತು ಪ್ರಶಾಂತ ಪೂಜಾರಿ ಉಳ್ಳ ಕೋಟಿ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಪುಣ ಕಾರಿಂಜ ಕೊಂಬೆಯಲ್ಲಿ ಗೊತ್ತು ಪ್ರಶಾಂತ ಪೂಜಾರಿ ನಾಯರ್ದಲ್ಲಿ ಹೆಂಗಿಡವನಾರೆ ಬಂಗಾಡಿ ಹಮೀದೇರು ಚೆನ್ನೈ ಕಾಟಿಪ್ಪಣ ಸಿದ್ದಕಟ್ಟೆ ಪಡುಮ ಮನೆ ಸರೋಜಿನಿ ಸಂಜು ಶೆಟ್ಟಿನ ನಾಯರ್ದ ಎಲ್ಲಿಯ 1 ನಂಬರ್ದಲ್ಲಿ ಹೆಂಗಿಡವನಾರು
ಒಕ್ಕಾಡಿ ಗೋರಿ ಹಕ್ಕೇರಿ ಸುರೇಶ್ ಎಂ ಶೆಟ್ರು. ನಾಯರ್ ಪಕರ್ ದಂಡ ಗಂತಕ್ಕೆ ಬರ್ತೀರಾ ಮತ್ತೆ ಈಜೇರಿ ಗಂತಲು ಬತ್ತು ಉಂಟೇರಿ ಒಂಜಿ ಬಾರ್ದಾಗ ಸಂದರ್ಭ ಉಂಡು ಅಣ್ಣ ಬಂಗಾರ ಅಮ್ಮಿದೇರಿ ಸಂಜೀವ್ ಶೆಟ್ರು ಒಂಜಿ ನಂಬರ್ ತೆರಲು ಚೆನ್ನಾಗಿ ಕರೆಕ್ಟ್ ಇಲ್ಲ ಒಂದು ಸೆಮಿಫೈನಲ್ ಸಾಲಗಾನ ಗಿಡಾನಕಲಿಂದ ಇಪ್ಪರಜ್ಜ ಕೋಟಿ ಕರೆಕ್ಟ್ ಕಾರಂಜ ಕೊಂಬೇಲ್ ಗೊತ್ತು ಪ್ರಶಾಂತ್ ಪೂಜಾರ್ನ ಇರಲಿಲ್ಲ ಬಂಗಾಡಿ ಹಮ್ಮಿದೇರು ಕಾರಂಜ ಕೊಂಬೇಲ್ ಗೊತ್ತು ಪ್ರಶಾಂತ್ ಪೂಜಾರ್ನ ನಾಯರದ ಎಲ್ಲಿ ಇರಲಿನ ಗಿಡವೇರೆ ಹೊಕ್ಕಾಡಿ ಗೋಳಿ ಹಕ್ಕೇರಿ ಸುರೇಶ್ ಎಂ ಶೆಟ್ರು ಸಿದ್ದಕಟ್ಟೆ ಪುಣಬ ಸುಮನೆ ಸರೋಜಿನಿ ಸಂಜೀವ್ ಶೆಟ್ರನ ಒಂದಿನ ನಂಬರ್ ತೆರಲಿನ ಗಿಡವೇರು ನೇತ ಬೆರೀತ ಸಾಲಿಗೆ ಮುರೋಡಿ ಕೆಳಗಿನ ಮನೆ ಕೃತಿ ಶರಣಿ ಪೂಜಾರನ ಒಂದಿನ ನಂಬರ್ ತೆರಲಿಲ್ಲ ಮೂಡು ಬಿದ್ದರೆ ನ್ಯೂ ಪಡಿವಾಳ ಸ್ಮಿಹಿತ್ ಮಿಥುನ್ ಬಿ ಶೆಟ್ರನ ಇರಲು ತಯಾರಾವಡು ಐದು ಬೇರೇಕೆ ಫೈನಲ್ ಪ್ರವೇಶ ಮಲ್ದನ ಇರಲು ಅಣ್ಣ ಬಲ್ಲದ ಮಲ್ಲೇರ ನಕಲು ಬಲ್ಲದ ಎಲ್ಲೇರ ನಕಲು ಅಡ್ಡಪಲ ಇದಕ್ಲು ಫೈನಲ್ ಇರಲು ಕರೆಕ್ಟ್ ಜಪ್ಪರ್ ತಯಾರಾದ ಬರೋಡು ಅಣ್ಣ ಮಾರ್ನಾಡ್ದಕ್ಲು ಫೈನಲ್ ಕರೆದೆ ಪೇರೆ ಬದ್ದು ಜಾರು ಬರೋಡತೆ ಅಣ್ಣ ನೆತ್ತ ಬೆರಿತ ಸಾಲ ದಾಖಲೆ ಮರೋಡಿ ಕೆಳಗಡೆ ಮಣಕ್ಕಿತ್ತ ಸಣ್ಣ ಪೂಜಾನ ಒಂಜನ್ ನಂಬರ್ ಇರಲಿಲ್ಲ ಮೂಡ ಬಿದ್ರೆ ನೀವು ಪಡಿವಾಳ ಮಿಥುನ್ ಬಿ ಶೆಟ್ರಲ್ಲ ಬರ್ಬರೇ ಹಲೋ ಓ ಈ ಸಾಲದ ಬರೀಕ್ ನಾನು ನಾಯರದ ಇಲ್ಲಿ ಸಾಲತೆ ಅಂದು ಆ ಸಾಲದ ಫೈನಲ್ ಪ್ರವೇಶ ಮಲ್ದನಕ್ಲಿಗೆ 10 ನಿಮಿಷದ ಪುರುಸೊತ್ತು ಹಾ ಬೊಕ್ಕದಕ್ಲು ಮಾತ್ರ ತಯಾರಾದ ಮಂಜೊಟ್ಟಿಗೆ ಬರಡು ಫೈನಲ್ ಪ್ರವೇಶ ಮಲ್ದನೆ ಇರಲು ಅಣ್ಣ ಬಲ್ಲದ ಮಲ್ಲೇರ ನಕ್ಲು ಬಲ್ಲದ ಎಲ್ಲೇರ ನಕ್ಲು ಅಡ್ಡಪಲ ಇದಕ್ಲು ಏರ್ ಮಾತ್ರ ಫೈನಲ್ ಪ್ರವೇಶ ಮಲ್ದಾರ ನಿಖುಲ್ ತಯಾರಾದ ಬರಡು ನಿಖುಲ್ ತಡ ಮಲ್ ಬೇರೆ ಬಲ್ಲಿ ನಿಖುಲ್ ಸೆಮಿಫೈನಲ್ಸ್ ಮಾತ್ರ ಬಾರಿ ಬೇಗ ಆತನು ಅಣ್ಣ ಮರೋಡಿ ಕೆಳಗಡೆ ಮನೆ ತಕ್ಕಲ್ಲ ಮೂಡ ಬಿದ್ರೆ ನೀವು ಪಡಿವಾಳ ತಕ್ಕಲ್ಲ ಬಲೆ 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 ನಿಖಿಲ್ ಬೇರೆ ಬಲಿ ರಡ್ಡ ಪಾದಕ್ಲ ಇತ್ತ ರಡ್ಡ ಪಾದಕ್ಲ ಬಿಟ್ಟರೆ ಜಾಗ್ರತೆ ಅಂತ ನೋಡು ರಡ್ಡ ಪಾದಕ್ಲ ಬೇರೆ ಬಲಿ ರಡ್ಡ ಪಾದಕ್ಲ ಬೇರೆ ಬಲಿ ರಡ್ಡ ಪಾದಕ್ಲ ಬಿಟ್ಟರೆ ಬಲಿ ಜಾಗ್ರತೆ ಅಂತ ನೋಡಿ ನೇತ ಬೆರೀತ ಸಾಲದಕ್ಲು ಗೇಟ್ ತೊಲೆ ಬರ್ತೀರಾ ಇಜ್ಜಿ ಬೈಜೇರಿ ತಂದಿಲ್ಲ ದಾನಿ ಬೈಜರು ಅಣ್ಣ ಮರೋಡಿ ತಕ್ಕಲ್ಲ ಮೂಡ ಬಿದ್ರೆ ನೀವು ಪಡಿವಾಳ ತಕ್ಕಲ್ಲ ಗೇಟ್ ಪಾಟ್ರಿ ಉಂಟು ಬಡ್ಲಿ ಅಕಲ್ ಬತ್ತಿ ಗುಡ್ಲೆ ಗೇಟ್ ಬಂದು ಅಂದ ಬತ್ತಿ ಕೊಡ್ಲಿ ಗೇಟ್ ಪಾಡ್ನೆ ಸಿದ್ದಕಟ್ಟೆ ಪುಣಬದಕ್ಲು ಚೆನ್ನಾಗಿ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಕಾರಂಜ ಕೊಂಬೇಲ್ ಗುತ್ತದಕ್ಲು ಬತ್ತೀರಾ ಗಂತಕ್ಕೆ ಬತ್ತೀರಾ ಇತ್ತ ಬಿಡ್ರಾನೆ ಅಪ್ಪಣ ರಡ್ಡ ಪಾದಕ್ಲ ಬಿಡ್ರಾನೆ ರಡ್ಡ ಪಾದಕ್ಲ ಸಿದ್ದಕಟ್ಟೆ ಪುಣಬ ಸುಮನೆ ಸರೋಜಿನಿ ಸಂಜು ಶೆಟ್ಟ ಒಂಜನ್ ನಂಬರ್ದಲ್ಲಿ ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಕಾರಿಂಜ ಕೊಂಬೇಲ್ ಗುತ್ತು ಪ್ರಶಾಂತ ಪೂಜಾರ ನೇರ್ಲು ರಡ್ಡ ಪಾದಕ್ಲ ಬಿಡ್ರಾನೆ ಬಡು ಜಾಗ್ರತೆ ಮಂತೋಡು ಬಲಿ ಬಲಿ ಹಲೋ ಓ ಏನು ವ್ಯವಸ್ಥೆ ಸಂದರ್ಭ ಹಾಂ ಹಾಂ ಬಲಿ ಆಂಡ ಬಲಿ ರಡ್ಡ ಪಾದಕ್ಲ ಬಿಟ್ಟ ಜಾಗ್ರತೆ ಮಂತಾಡು ದೇ ರಡ್ಡ ಪಾದಕ್ಲ ಪಾರಿಪೋಲು ಉಂತು ಬಾ ನಾಳೆ ಇರಲಿಲ್ಲ ರಡ್ಡ ಪಾದಕ್ಲ ಬಿಟ್ಟನೆ ಪಡು ಜಾಗ್ರತೆ ಮಂತೋಡು ಸಾಕಾರ ಕೋಡು ಬಲಿ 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 ರಡ್ಡ ಪಾದಕ್ಲ ಬಲಿ ಸಿದ್ದಕಟ್ಟೆ ಪಡು ಮೋಸಮನ ತಕ್ಕಲು ಚೆನ್ನೈ ಕಟ್ಟೆ ಕೋಟಿ ಕಟ್ಟೆ ಕಾರಿಂಜ ಕೊಂಬೇಲು ಗುತ್ತು ದಕ್ಕಲು ಹಲೋ ಉಡುಪಲ್ಲಿ
ಸಿದ್ದಕಟ್ಟೆ ಪಡುಮ ಹೊಸಮನೆ ಸರೋಜಿನಿ ಸಂಜೀವ್ ಶೆಟ್ಟರ್ ಒಂಜನೇ ನಂಬರ್ದಲ್ಲಿ ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಕಾರಿಂಜೆ ಕೊಂಬೇಲು ಗೊತ್ತು ಪ್ರಶಾಂತ್ ಪೂಜಾರಿ ಇರ್ಲು ನಾಯರ್ದ ಎಲ್ಲಿ ವಿಭಾಗದ ಸುರೂತ ಸೆಮಿಫೈನಲ್ ಇರ್ಲು ಚೆನ್ನೈ ಕರೆತ್ತ ಅಂದ ಅಂದ ಸುರೇಶ್ ಅಂದು ಬೋಡಿತೆ ನಂದು ಚೆನ್ನೈ ಕರೆತ ಸಿದ್ದಕಟ್ಟೆ ಪಡುಮ ಹೊಸಮನೆ ಸರೋಜಿನಿ ಸಂಜೀವ್ ಶೆಟ್ಟರ್ ಒಂಜನೇ ನಂಬರ್ದಿರ್ಲು ನಾಯರ್ದ ಎಲ್ಲೆ ವಿಭಾಗಗಳು ಭಾಗವಹಿಸದ 131 ಜೊತೆ ಇರ್ಲಿಡೆ ಸುರೂತ ಫೈನಲ್ ಪ್ರವೇಶ ಮಲ್ದಿರಿ ಹೊರ ಜೋರದ ಚಪ್ಪಾಳೆ ಕೊರೋಡಣ್ಣ 131 ಜೊತೆ ಇರ್ಲಿಡೆ ಫೈನಲ್ ಪ್ರವೇಶ ಮಲ್ಬಂಡ್ ಬಂಡ ಬೈತ ಮುಟ್ಟೆಡ್ ಗುಂಡು ಸೂಜಿ ನಾಡ್ಲಕ್ಕನೆ ಫೈನಲ್ ಪ್ರವೇಶ ಮಲ್ದಿನ ಸಿದ್ದಕಟ್ಟೆ ಪಡುಮ ಹೊಸಮನೆ ಸರೋಜಿನಿ ಸಂಜೀವ್ ಶೆಟ್ಟರ್ನ ಒಂದನೇ ನಂಬರ್ದ ನಾಯರ್ದಲ್ಲಿ ಗಿಡನಾರೆ ಹೊಕ್ಕಾಡಿಗೋಳಿ ಹಕ್ಕೇರಿ ಸುರೇಶ್ ಎಂ ಶೆಟ್ರ್ ಒಂದು ಪರ ಪುಳಿತ ಮರ ಕುರುಕಿಲೆ ಕಂಡು 1388 1397 ಅಣ್ಣ ಮೂಡಬಿದ್ರೆ ನೀವು ಪಡಿವಾಲ್ಸ್ ದಾಖಲೆ ಮೂಡಬಿದ್ರೆ ನೀವು ಪಡಿವಾಲ್ಸ್ ಮರೋಡಿ ದಾಖಲೆ ಕರೆಕ್ಟ್ ಒಳ್ಳೇರಿ ಅಣ್ಣ ಮೂಡಬಿದ್ರೆ ನೀವು ಪಡಿವಾಲ್ ಬಲೆ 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 ಹಲೋ ಗೇಟ್ ಬಂದ್ ಮಲ್ತಿದಾರ ಗೇಟ್ ಬಂದ ಆತಂದ್ರೆ ಬೊಕೊಂದು ಎರ್ಲಿಂಚ ಬತ್ತೀನಿ ಆರಿತ್ತ ಬಂದು ಅಂತೀನಿ ಅಂದ ಓಹೋ ಅಲ್ಪಲದಲ್ಲ ಒಪ್ಪಂದ ಉಂಡ ಏರಿ ಗೊತ್ತು ಪೂರ ಇನ್ಫ್ಲೂಯೆನ್ಸರ್ ಬರ್ಪಣ್ಣ ಗೇಟೆಡ್ ಅದೊಂದು ಕರೆ ಕಾಲಿ ಇಪ್ಪರ ಬಲ್ಲಿ ಅತ್ತಿ ಇದು ಸಾಲದಲ್ಲಿ ಬರ್ತೀರಾ ಒಂಜಿ ಪಾದಕ್ಕೆ ಬರೋ ನೀವು ಪಡಿವಾಲ್ಸ್ ದಾಖಲೆ ಮೂಡಬಿದ್ರೆ ನೀವು ಪಡಿವಾಲ್ಸ್ ದಾಖಲೆ ಅಪ್ಪ ಗೇಟ್ ಪಾಡ್ನಿ ಅಪ್ಪ ನಿಗಳು ದಾಖಲೆ ಬತ್ತಿ ಬಕ್ಕ ಬೀರ ಗೇಟ್ ಪಾಡ್ನಿ 18 ಪಾಡ್ದು ಜರತ ಗೇಟ್ ದಾರಿ ಮರೋಡಿದೇರ್ಲು ಉಲೆ ಬಣ್ಣ ಗೇಟ್ ಬಣಮಂತೇರಿ ಆಯ್ತಾ ಉಲೆ ಅಕಲ ಬೆರಿಯ 3 ಜನ ಬಗ್ಗೇರಿ तू पूरा हळदा गड्डी दखल कारभार ಹಾ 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 ಎಲ್ಲಂಜಿಗಿ पूरा ಜೋಕುಲು ಅಮ್ಮೆ ಮಾತ ಗಿಡ ಮುಂದೆ ಲೆಕ್ಕನ ವಂಚನಿತಿ ದುಂಬುಗಾವಡೆ ವಿಷಯ ಅಂದಪ್ಪ ಅಂಡ ಈ ಪೊರ್ತುಡು ಸಾಲದೇರ್ಲು ಕರೆಕ್ಕೆ ಬರಂದೆ ಒಂದೊಂದು ಜೋಕಲಾಟಿಗೆ ಮಲ್ತಲೆಕ್ಕ ಅಬ್ಬಜ ಆಪುಂಡು ಆಂಡ ಅಕ್ಲಿ ಬರ್ಪೇರು ನಾನೊಂದು ಆಪೇದಿನ ಹತ್ತ ಬತ್ತೇರತ್ತಿತ್ತೆ ಬತ್ತೀರಿ ಬತ್ತೇರು ಬತ್ತೇರು ನನ್ನ ಗೇಟ್ ಬಂದ್ ಮಲ್ಬಿಳವೆ ನನ್ನ ಗೇಟ್ ಬಂದು ಅಲಕ್ಕ ಹಾ ಮರೋಡಿ ಕೆಳಗೆ ನಮ್ಮ ಕೃತೇಶ್ ಶಣ್ಣಿ ಪೂಜಾರ ಒಂಜನ ನಂಬರ್ ಚೆನ್ನೈ ಕರೆಕ್ಟ್ ಇಲ್ಲ ಕೋಟಿ ಕರೆಕ್ಟ್ ಮೂಡುಬಿದ್ರೆ ನ್ಯೂ ಪಡಿವಾಳ್ ಸ್ಮಿಹಿತ್ ಮಿಥುನ್ ಬಿ ಶೆಟ್ಟರ್ ಇರಲಿಲ್ಲ ಹಾ ನಾಯರ್ದಲ್ಲಿ ವಿಭಾಗದ ನಾನು ಫೈನಲ್ ಸ್ಪರ್ಧೆಗೆ ತಯಾರಾವನುಳ್ಳೇರಿ ಹಾ ಮರೋಡಿ ಕೆಳಗಿನ ಮನೆ ತಕ್ಕಲ್ಲ ಮೂಡುಬಿದ್ರೆ ನೀವು ಪಡಿವಾಳಿಸದಕ್ಕಲ್ಲ ಹೊಕ್ಕಾಡಿಗೋಳಿ ಹಕ್ಕೇರಿ ಸಚಿನ್ ಶೆಟ್ರಿ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರನ ಒಂದನೇ ನಂಬರ್ದ ನಾಯರ್ದಲ್ಲಿ ಗಿಡವಿರಿ ಹಾ ಮಿಜಾರ ಶ್ವತಪುರ ಶ್ರೀನಿವಾಸ ಗೌಡ್ರಿ ಮೂಡುಬಿದ್ರಿ ನ್ಯೂ ಪಡಿವಾಳ್ಸ್ ಮಿಥುನ್ ಬಿ ಶೆಟ್ರನ ಎರಲನ್ ಗಿಡವಿರು ಹಾ ಈ ಒಂದು ಸಾಲ್ ಬತ್ತಡ ಫೈನಲ್ ಪ್ರವೇಶ ಮಲ್ತ ನೇರ್ಲು ಮಂಜುಟ್ಟಿ ಕರೆಗೆ ಜಪ್ಪರ್ ತಯಾರಾದ ಬರೋಡಣ್ಣ ಬ್ಯಾಂಡ್ ದಕ್ಕಲು ಮತ್ತೆ ತಯಾರಾವಡು ಅಣ್ಣ ಫೈನಲ್ ಪ್ರವೇಶ ಮಂತಕ್ಕೆ ಮಾತೆಲ್ಲ ತಯಾರಾದಿಪ್ಪಡು ಫೈನಲ್ ದೇರ್ಲು ಕರೆಕ್ಟ್ ಜಪ್ಪನಾಗ ಹಾ ಏತ್ ಮಾತ ಜನಕ್ಕುಲು ಆನಿಡ್ದೇನಿ ಮುಟ್ಟ ಬೆಂತೀರಿ ಸ್ವಯಂ ಸೇವಕರಿ ಹಾ ಉಮಾನಾಥ ಕೋಟಿ ಆಂಡ್ರನ ನೇತೃತ್ವಡು ಹಾ ಮಾತೆರ್ಲ ಮೆರವಣಿಗೆ ಸುರುಕು ಕರೆಕ್ಟ್ ಜಪ್ಪರು ಅವು ಪೊರ್ಲು ಅಂದು ಐನೇ ಬೇರಿಕೆ ಕಣಪಲಾಯ್ದಾಗಲಿ ಇತ್ತಂದ್ರೆ ಕಣಪಲಾಯ್ದಾಗಲಿ ಹಾ ಬಲ್ಲುದ ಮಲ್ಲ ಅಣ್ಣ ನಿಖಿಲ್ ಪಿರಾಕುಲ್ ಅಜ್ಜಿನ ಲಕ್ಕಾಡಾಪಣಲ್ ಪಡ್ದು ನಿಖಿಲ್ ಗಾಳಿ ಪಣದ ಉಪ್ಪು ಬೈಂಗಳು ಕರೆಕ್ಟ್ ತಾರಂದುಳ್ಳರು ಹಾ ನಾಯರ್ದಲ್ಲಿ ವಿಭಾಗ 131 ಕುಟುಂಬ ಭಾಗವಹಿಸಾದಿತ್ತ ಹೊರತೂಲೆ ಪೊದು ಕುಡಂಜಿ ಫೈನಲ್ ಪ್ರವೇಶ ಮನ್ಪರ ಸ್ಪರ್ಧೆಡುಳ್ಳರು ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜೆನ ಒಂದನೇ ನಂಬರ್ದಲ್ಲಿರುವ ಚೆನ್ನೈ ಕರೆಕ್ಟ್ ಮೂಡಬಿದ್ರೆ ಅಣ್ಣ ನಿಖಿಲ್ ತೆಲ್ಪನ ಮಾತಾಡಿ ಚಾಲ್ಪ ದಾದನ್ ತೂಲೆ ಮಿಥುನ್ ಬಿ ಶೆಟ್ಟರ್ ಕೋಟಿ ಕರೆಕ್ಟ್ ಹಾ ಹಲೋ ಕೋಟಿ ಕರೆಕ್ಟ್ ಇಪ್ಪನ
ಮೂಡಬಿದ್ರೆ ನೀವು ಪಡುವ ಮಿಥುನ್ ಬಿ ಶೆಟ್ಟರ್ನ ನಾಯರ್ದಲ್ಲಿ ಹೆಂಗಿಡವನಾರು ಹಾ ಮಿಜಾರ ಸ್ವತಪುರ ಶ್ರೀನಿವಾಸ ಗೌಡರು ಬತ್ತಾರ ಅರ್ಲ ಬತ್ತಾರ ಉಳ್ಳೇರು ಹಾ ಚೆನ್ನೈ ಕಾಟಿಪ್ಪನ ಮರಳಿ ಕೆಳಗಣ ಮನೆ ಕೃತೇಶ್ ಪೂಜಾರಿನ ನಾಯರ್ದಲ್ಲಿ ಉನ್ನಮದಲ್ಲಿ ಹೆಂಗಿಡವನಾರು ಹಾ ಹುಕ್ಕಾರಿಗೋಳಿ ಹಕ್ಕೇರಿ ಸಚಿನ್ ಶೆಟ್ರು ಕೋಡ ಏತ್ ಕೇಸರಿ ಸಾಲ್ ಕೊಡ್ತಾನೋ ಗೊತ್ತಿಜ್ಜಿ ಆ ಕೇಸರಿ ಸಾಲ್ದಾಗ ಪೂರ ಜನ ಸ್ವಯಂ ಸೇವಕರನಾಗ್ಲಿತ್ತ ಕರೆಕ್ಟ್ ಜಪ್ಪಡು ಅತೆ ಅಂದಪ್ಪ ಜಪ್ಪ ಜಪ್ಪ ಕೊರ್ಲು ಉಮನಾಥ್ ಕೋಟೆ ಅಂದ್ರೆ ಎದುರುಡು ಹಾ ರಂಜಿತ್ ಪೂಜಾರನ್ನ ಬೆತ್ತಡ್ಡು ಹಾ ಬೊಕ್ಕದಾಗಲು ಪೂರಾ ಸ್ವಯಂ ಸೇವಕರನಾಗಲೇ ರಡ್ಡು ಕರೆಕ್ಟ್ಲ ಅಂದು ಅಂತ ಹಾವು ಬಲೆ ಪಿರಬಲೆ ರಡ್ಡ ಪಾದಕ್ಲ ಪಿರಬಲೆ ರಡ್ಡ ಪಾದಕ್ಲ ಬುಡ್ರನ ಬಲೆ ಜಾಗ್ರತೆ ಮಂತೊಲ್ಲಿ ರಾಜ್ಯೋತ್ಸವ ಪ್ರಶಸ್ತಿ ವಿಜೇತರು ಬಲೆ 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 ಮರೋಡಿ ಕೆಳಗಡೆ ಮನೆ ಕೃತೇಶ್ ಪೂಜಾರಿ ಒಂಜಾಣ ನಂಬರ್ದಿರ್ಲು ಚೆನ್ನೈ ಕರೆಕ್ಟ್ ಮೂಡಬಿದ್ರೆ ನ್ಯೂ ಪಡಿವಾಲ್ಸ್ ಮಿಥುನ್ ಬಿ ಶೆಟ್ಟರ್ ನೇರ್ಲು ಕೋಟಿ ಕರೆಕ್ಟ್ ಕುಡಂಜಿ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮನ್ಪರ ಸ್ಪರ್ಧೆಡುಳ್ಳೇರು ಮರೋಡಿ ಕೆಳಗಡೆ ಮನೆ ಕೃತೇಶ್ ಪೂಜಾರಿ ಒಂಜಾಣ ನಂಬರ್ದಿರ್ಲು ಚೆನ್ನೈ ಕರೆಕ್ಟ್ ಮೂಡಬಿದ್ರೆ ನ್ಯೂ ಪಡಿವಾಲ್ಸ್ ಮಿಥುನ್ ಬಿ ಶೆಟ್ಟರ್ ನೇರ್ಲು ಕೋಟಿ ಕರೆಕ್ಟ್ ನಾಯರ್ ಪಗಾರ ಗಂತಕ್ಕೆ ಬರ್ತೀರಾ ನಾಯರ್ ಪಗರ್ದಾತಂದು ಬುಡ್ರಾನೆ ಬರ್ರ ಹಾ ಬರಡ್ ಬಲಿ ಬಲಿ ಅಣ್ಣ ಫೈನಲ್ ಪ್ರವೇಶ ಮಲ್ತಾನೆ ಇರ್ಲಿ ನಕ್ಲು ಬಲ್ಲದ ಮಲ್ಲ ಇರಲಿ ನಕ್ಲು ಬಲ್ಲದ ಎಲ್ಲೇ ನಕ್ಲು ತಯಾರಾದ ಬರಡು ತಡಮಲ್ ಪೆರಗಿಜ್ಜಿ ಅಡ್ಡಪಲ ಇದಕ್ಲು ನಾಯರದ ಮಲ್ಲ ಇರ ನಕ್ಲು ಈ ಸಾಲ್ಡ್ ಬತ್ತ ನಕ್ಲಿಗೆ ಒಂದು 10 ನಿಮಿಷ ಪುರ್ಸೊತ್ತು ಮಾತ್ರ ಬೊಕ್ಕದಕ್ಲಿಗೆ ಏರೆಗ್ಲ ಪುರ್ಸೊತ್ತು ಕೊಡ್ರಿ ತಯಾರಾದ ಬರಡು ಮಾತೇ ಇರಲ್ಲ ಅಂದಂದು ಆ ನನ್ನ ಬಿಟ್ರನೆ ರಡ್ಡ ಬಾಲ್ ದಕ್ಕಲ್ಲ ಹಲೋ ಓ ಬ್ಯಾಂಡ್ ತಗೊಳ್ ತಯಾರಾತಿರು ಹಾ ಈ ಸಾಲ ಬತ್ತಿ ಕೂಡಲೇ ಒಂಜಿ ಬೊಟ್ಟನ್ನು ಬೆಟ್ಟದುಲೆ ಅತೆ ಇನಿ ಬೊಟ್ಟು ನೆಜ್ಜಿ ರಕಲಿ ಇನ್ನಿ ಬೊಟ್ಟರೆ ಉಂಡ ಎದು ಬರ್ತಲಕ್ಕೆ ಪುರ್ಸೊತ್ತು ಒಂದು ಬೊಟ್ಟು ನಂಚ ನಾವು ಬಲಿ ಬೇರೆ ಬಲಿ 12 ಬೊಟ್ಟು ಬೇರು ಬೊತ್ತೇರ ಬೊಕ್ಕ ನೀವು ಬಂದ ಮಲ್ ಬೇರೆ ಮಾಡ್ಕೊಂಡು ಇತ ಬೊಟ್ಟು ಬ್ಯಾಂಡ್ ಮಲ್ ಬೊಟ್ಟು ಅವಲ್ಲ ಪಂಡ್ಪಾರ ನಿಗಳು ಅವಲೊಂಜಂದು ಹಾ ಬಲಿ ಬಲಿ ರಡ್ಡ ಬಾಲ್ ದಕ್ಕಲ ಬಲಿ ಪಿರಬಲಿ ಬುಡನ ಬಲಿ ಮರೋಡಿ ಕೆಳಗಡೆ ಮನೆ ಕೃತೇಶ್ ಪೂಜಾರಿ ಒಂಜಾಣ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಮೂಡಬಿದ್ರೆ ನೀವು ಪಡಿವಾಲ್ ಮಿಥುನ್ ಬಿ ಶೆಟ್ಟರ್ ನೇರ್ಲು ಕೋಟಿ ಕರೆಕ್ಟ್ ಒಕ್ಕಾಡಿಗೋಳಿ ಅಕ್ಕೇರಿ ಸಚಿನ್ ಶೆಟ್ರ್ ಮರೋಡಿ ಕೆಳಗಡೆ ಮನೆ ಕೃತೇಶ್ ಪೂಜಾರನ ನಾಯರ್ದಲ್ಲಿ ಒಂಜಾಣ ನಂಬರ್ದಲ್ಲಿ ಗಿಡ ಬೇರೆ ಮಿಜಾರ ಸ್ವತಪುರ ಶ್ರೀನಿವಾಸ ಗೌಡರು ಮೂಡಬಿದ್ರೆ ನೀವು ಪಡಿವಾಲ್ ಮಿಥುನ್ ಬಿ ಶೆಟ್ಟರ್ನ ನಾಯರ್ದ ಎಲ್ಲಿ ಗಿಡ ಬೇರೆ ರಡ್ಡ ಬಾದಕ್ಲ ಜಾಗ್ರತ ಮಂತಲ್ಲಿ ರಡ್ಡ ಬಾದಕ್ಲ ಬುಡ್ಡನ ಬಲಿ ಬಲಿ ಹಲೋ ಓ ಓ ಓ ಹಾ ದಾದ ಒಂದು ಒಂಜಿ ಸೆಕೆಂಡ್ ಉಂಟು ಬರ ರಾಜ ಒಂಜಿ ಅಜ್ಜ ಬಂಡ ಒಂಜೇ ಅಜ್ಜ ಲೆತ್ತ ನೋಡು ರಡ್ಡ ಅಜ್ಜ ದುಮ್ಮು ದಂಡ ಬಿಡ್ಪಾಯ ರಾಪುಜಿ ರಡ್ಡ ಬಾರ್ದಾಕ್ಲ ಜಾಗೃತ ಮಂತಲ್ಲೇ ರಡ್ಡ ಬಾರ್ದಾಕ್ಲ ಬುಡ್ಡನೆ ಬಲೆ ಹಲೋ ಹಲೋ ಅವತ್ತು ಸ್ವಲ್ಪ ಭಾಸ್ಕರ್ ಕೋಟಿ ಅನ್ರಿ ಇತ್ತೆರಡ ಒಂದು ಗೆಲ್ಗೆ ಈ ಮೈಕ್ ಬರೋಡ್ಗೆ ಅವು ಲಕ್ಷಣ ಉಂಡೆ ಭಾಸ್ಕರ್ ಕೋಟಿ ಅನ್ರ ಈ ತಾರೀಕು ಬರೋಡು ಒಂದು ಹಲೋ ಓ ಓ ಓ ಭಾಸ್ಕರ್ ಕೋಟಿ ಅನ್ ಸ್ವಲ್ಪ ಇತ್ತೆರಡು ಒಂದು ಗೆಲ್ಗೆ ಈ ತಾರೀಕು ಬರೋಡ್ಗೆ ಒಂಚೂರು ಆಗತ್ತೆ ನೋಡಿ ಹಲೋ ಓ
ಭಾಸ್ಕರ್ ಕೊಟ್ಟೆ ಬೇಡ ಆಮೇಲೆ ಬೊಕ್ಕ ಏನು ಇಂಜಿನ ಬೇತಿದಲ್ಲ ಬುಧರ ಬಂಡೆನ ಅದು ಕೇಂಜಿ ಬೊಕ್ಕ ಅವು ಇಂತ ಕೆಣ್ಣಿ ದಯಪಂಡ ಮುಲ್ಪಂಗ್ಲು ಬುಡುಪುನ 1 ಲಕ್ಷ ಇತ್ತ ಅಂದ ಈರೊಂದು ಎಲ್ಲಿಯಡೆ ಪಂಡರು ಆ ವಾ ವಾ ಎಂಗೊಂದು ಎಲ್ಲಿಯಡೆ ಕೇಂಡು ಏನ ಆಡ ಪಂಡೆ ಕೇಂಡ್ ನಾವು ಎಲ್ಲಿಡ್ ಕೇಂದ್ರ ಮಲ್ಲಿಡ್ ಕೇಂದ್ರ ಕೇಂದ್ರ ಕೇಂದ್ರತ್ತ ಕೇಂದನು ಅರಿತ ಬರ್ಬೇರಿ ಬಲೆ ನಿಖಿಲ್ ಬಲೆ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರ್ 1 ನಂಬರ್ದಲ್ಲಿ ಚೆನ್ನಾಗಿ ಕರೆಕ್ಟ್ ಉಲ್ಲ ಕೋಟಿ ಕರೆಕ್ಟ್ ಮೂಡಿಬಿದ್ರಿ ನೀವು ಪಡಿವಾಳ್ ಸ್ನೇಹಿತ್ ಮಿಥುನ್ ಬಿ ಶೆಟ್ಟರ್ನಲ್ಲ ನಾಯಿರ್ದ ಎಲ್ಲಿ ವಿಭಾಗದ ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆ ಉಳ್ಳೇರು ಮರೋಡಿ ಕೆಳಗಿನ ಮನೆ ತಕ್ಕಲು ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಮೂಡುಬಿದ್ರಿ ನೀವು ಪಡಿವಾಳಿಸಿದಕ್ಲು ನಾಯಿರ್ದೆಲ್ಲ ನನ್ನ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆ ಕೋಟಿ ಕರೆತ ಮೂಡುಬಿದ್ರಿ ನ್ಯೂ ಪಡಿವಾಳ್ಸ್ ಮಿಥುನ್ ಬಿ ಶೆಟ್ನ ನಾಯರ್ದೆಲ್ಲಿಯರ್ಲು 18ನೇ ವರ್ಷಡು 131 ಜೊತೆ ನಾಯರ್ದ ಎಲ್ಲಿ ವಿಭಾಗಗಳು ಭಾಗವಹಿಸೋದನ್ನ ಕೂಟಡು ನನ್ನ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದೇರೆ ಮೂಡುಬಿದ್ರಿ ನ್ಯೂ ಪಡಿವಾಳ್ಸ್ ಮಿಥುನ್ ಬಿ ಶೆಟ್ನೇರ್ಲು ಫೈನಲ್ ಪ್ರವೇಶ ಮಲ್ದನ ಮೂಡುಬಿದ್ರಿ ನ್ಯೂ ಪಡಿವಾಳ್ಸ್ ಮಿಥುನ್ ಬಿ ಶೆಟ್ನ ನಾಯರ್ದೆಲ್ಲಿಯರ್ನ ಗಿಡನಾರೆ ಮಿಜಾರ್ ವಶತ್ತಪುರ ಶ್ರೀನಿವಾಸ ಗೌಡ್ರು 13:30 13:82 ಹಲೋ ಫೈನಲ್ ಪ್ರವೇಶ ಮಲ್ದಿನ ನಾಯರ್ದಲ್ಲಿ ಫೈನಲ್ ಕರೆದೇ ಪೇರೆ ಮೂಡುಬಿದ್ರಿ ನ್ಯೂ ಪಡಿವಾಳ್ಸ್ ಮಿಥುನ್ ಬಿ ಶೆಟ್ರಲ್ಲ ಸಿದ್ದಕಟ್ಟೆ ಪಡುಮೋಸ ಮನೆ ಸರೋಜಿನಿ ಸಂಜೀವ್ ಶೆಟ್ರಲ್ಲ ಬರೋಡನ್ನ ಮೂಡುಬಿದ್ರಿ ನ್ಯೂ ಪಡಿವಾಳ್ಸ್ ಸಿದ್ದಕಟ್ಟೆ ಪಡುಮ ನಾಯರ್ದಲ್ಲಿ ಫೈನಲ್ ಕರೆದೇ ಪೇರೆ ಬರೋಡು ಅಂಚೆನೆ ಫೈನಲ್ ಪ್ರವೇಶ ಮಲ್ದನ ಕುಲ್ಲ ಮಂಜೊಟ್ಟಿಗೆ ತಯಾರಾದ ಬರೋಡು ಹಲೋ ಓ ನಿಕ್ಲೆ ಬಂಡಿ ಬಾತಿರ ಉಂಡಜ್ಜ ಗೇಟ್ ತಾನೆ ಬಂದು ಮಲ್ದಿದ್ದಾರೆ ಗೇಟ್ ಬಂದ್ ಆತಂಡು ಒಂದು ಇತ್ತೆ ಬಂದ್ ಆತ ನಾವೇಳು 93 ಸುತ್ತೇರಗಳು ಅಂದ ಅಕ್ಕುಲು ಅಣ್ಣ ಬ್ಯಾಂಡ್ ತಕ್ಲು ಇತ್ತೆ ಶುರು ಮಲ್ಪಗ ಅಣ್ಣ ಫೈನಲ್ ಪ್ರವೇಶ ಮಲ್ದನೆ ನಕ್ಲು ಕೂಡ್ಲೆ ತಯಾರಾದ ಬರೋಡು ತಡ ಮಲ್ಪಡೆ ಮಲ್ಲದ ಮಲ್ಲ ಎಲ್ಲ ಸೆಮಿಫೈನಲ್ ಬಾರಿ ಬೇಗ ಆತಂದ್ರೆ ಎಲ್ಲೇ ಇರ್ಲೇನ ಆತಂದ್ರೆ ಚಪ್ಪಾಳ ಕಟ್ಟಿದೆ ಭಾಸ್ಕರ್ ಕೋಟೆಯಿಂದ ಪ್ರಥಮದ ಅಭಿನಂದನೆ ಸಲ್ಲಿಸ್ತಾರೆ ಭಾರಿ ಪರರು ಆ ಕರೆಗೆ ಸುಧರ್ತಾರೆ ಮಾತವರ ಚಪ್ಪಾಳ ಕಟ್ಟಿದ ಅಭಿನಂದನೆ ಸಲ್ಲಿಸ್ತಾರೆ
ಬಂಗಾರ ಶೆಟ್ಟಿ ಅಂತ ಅದಕ್ಕೆ ನೋಡಿ ಬರೀ ಇಬ್ಬರು ಎಲ್ಲದ ಕಂಬಳಕ್ಕೆ ಮಾತಾಡಲ್ಲ ನ್ಯಾಯ ಕಂಬಳದ ಪರವಾದ ಹೃತ್ಪೂರ್ವಕ ಸ್ವಾಗತ ಮಾಡ್ಕೊಂಡು ಅಣ್ಣ ಇವತ್ತು ಕೇಸರಿ ಸಾಲು ಕೊಡ್ಕೊಂಡು 10 ಜನ ಬರೋಡಿದ್ದ ಉಮಾನಾಥ್ ಕೋಟೆ ಅಂದ್ರೆ ನೇತೃತ್ವಡು ಎರ್ಲು ಕರೆಕ್ಟ್ ಜಪ್ಪಡ ಗುಂಪು ಫೈನಲ್ ಎರ್ಲು ಕರೆಕ್ಟ್ ಜಪ್ಪಡಗ ಈಗ ಬರೋಣ ಕರೆಕ್ಟ್ ಜಪ್ಪಡ ಫೈನಲ್ ಪ್ರವೇಶ ಮಲ್ತನ ಮಾತ್ರ ಎಲ್ಲೂ ಬರೋಣ ಮಂಜುಟಿ ಬರೋಣ ಫೈನಲ್ ಪ್ರವೇಶ ಮಲ್ತನ ಅಡ್ಡಬಲಾಯ್ದೇರ್ಲು ನಾಯಲ್ದೇರ್ಲು ಪೂರ ಎಲ್ಲ ಮಂಜುತ್ತದೆ ಕೂಡಲ ಬರೋಡು ಅಂಚನೆ ಸ್ವಯಂ ಸೇವಕರ ಕೋಡೆ ಏತು ಶಾಲು ವಿತರಣೆ ಅಂತಂದ್ರೆ 1000 ಕಡತೀನಿ ಮಾತ ಸ್ವಯಂ ಸೇವಕರನ್ನ ನಿಕ್ಲು ಬರೋಣ ಕಮಲ ಸಮಿತಿ ಅಧ್ಯಕ್ಷರ ಬರ್ಪೇರು ಅಂಚನೆ ಮಾತ ಸ್ವಯಂ ಸೇವಕರ್ಲ ನಮ್ಮ ಫೈನಲ್ ದ ಇರ್ಲಿನ ಎದ್ಕೊಂಡ್ರೆ ನಿಕ್ಲು ಮಾತ ಎಲ್ಲ ಮಂಜುಟ್ಟಿದ್ದಾರೆ ಬರೋಡು ಒಂಜಿ ನರ್ತನ ಸೇವೆ ಇತ್ತಿನ ವೆನಂಜ್ ಮಲ್ಪೋಡು ನಿಕ್ಲು ನನೊಂಜಿ ಲಾಯಕ ಒಂಜಿ ಪದ ಉರುಪುಲೆಣ್ಣ ಲಾಯಕದ ಪದ 5 ತೊಲಾಯಿ ಬರೋಡು ಅಣ್ಣ ಬಲ್ಲದ ಮಲ್ಲೇರನಕ್ಲು ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ರು 1ನೇ ನಂಬರ್ ದೇರ್ಲು ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ರು 2ನೇ ನಂಬರ್ ದೇರ್ಲು ಬಲ್ಲದಲ್ಲಿ ಕಾಂತಾವರ ಮೋಡಿ ರಘುನಾಥ್ ದೇವಾಡಿಗೆ 1ನೇ ನಂಬರ್ ದೇರ್ಲು ಚೊಕ್ಕಾಡಿ ಕಟ್ಪಾಡಿ ಜೈವಿಕ್ ಸಂತೋಷ್ ಶೆಟ್ರು ಅಡ್ಡಪಲ ಇದೆ 703 ಕೋಟಿ ಗಣೇಶ್ ನಾರಾಯಣ್ ಪಂಡಿತ್ 2ನೇ ನಂಬರ್ ದೇರ್ಲು ಮೋಹನ್ ಗಿರೀಶ್ ರಾಜೇಶ್ ಕೋಟೆ 1ನೇ ನಂಬರ್ ದೇರ್ಲು 20 ಪಾಣಿಲ ಬಾಡ ಪೂಜಾರ 2ನೇ ನಂಬರ್ ದೇರ್ಲು ನಾಯರ್ ಜಿಲ್ಲೆ ಮೂರು ಬಿದ್ರು ನ್ಯೂ ಪಡಿವಾಲ್ ಮಿಹಿತ್ ಮಿಥುನ್ ಬಿ ಶೆಟ್ರು ಸಿದ್ದಕಟ್ಟೆ ಕೊಡುವ ಸಮಯ ಸರೋಜಿನಿ ಸಂಜೀವ್ ಶೆಟ್ಟಿ 1ನೇ ನಂಬರ್ ದೇರ್ಲ ತಡ ಮಲ್ಪಂದೆ ಮಂಜುಟಿ ಬರೋಣ ಹಲೋ ವಿಜಯ ಕರ್ನಾಟಕ ಪತ್ರಿಕೆದಾಗಲ್ಲ ಹಿರಿಯ ವರದಿಗಾರರು ವಿಜಯ ಕೋಟೆ ಅಂದ್ರು ಫೋನ್ ಮಲ್ತಾರೆ ಹಿರಿಯ ಕಡೆ ಪ್ರಕಟಣೆ ಮಲ್ತಾರೆ ಬರ್ಪನ ವರ್ಷದ ಕಂಬಳಡೆ ಲೇಡೀಸ್ ಲೇಗಲ ಒಂದು ಗಿಡಪರ ಅವಕಾಶ ಮಲ್ಪನ ಟ್ರೈನಿಂಗ್ ಮಲ್ತದೆ ಎಂಗ್ಲು ತಯಾರು ಮಲ್ಪ ಬಾ ಅನ್ಬಂದು ಮುಂದೆ ಎನ್ನಾನೇ ಹತ್ತಣ್ಣ ಇದೆಲ್ಲ ತಪ್ಪುತ್ತರಿಯ ನೋಡ್ಚಿ ರಾಜೇಂದ್ರ ಸಿಂಗ್ ಬಾಬು ಕೋಡೆ ಪಂಡಿರಿ ಈ ಕಂಬಳ ಕೇವಲ ಪುರುಷ ಪ್ರಧಾನವಾಗಿ ಮಾತ್ರ ಇದೆ, ಮಹಿಳೆಯರಿಗೆ ಇದರಲ್ಲಿ ಅವಕಾಶ ಇಲ್ಲ. ಅಂತಾರಾಷ್ಟ್ರೀಯ ಮಟ್ಟದಲ್ಲಿ ಮಹಿಳೆಯರು ಕೂಡ ಬೇಕು.
ನಾರ್ನ ಒಂಜಿ ಪಾತೆರದ ಮಿತ್ತಣ್ಣ ಎಂಕಲ ಅಕಾಡೆಮಿ ಹಿಡಿದು ಸೆಲೆಕ್ಷನ್ ಮಲ್ಪಬ ಲೇಡಿ ಕೋಚಸ್ ನಗಲ್ಡನೆ ಆಗಲೇ ಟ್ರೈನಿಂಗ್ ಕೊಡ್ಪಬ ಸಕ್ಸಸ್ ಫೈಲೂರು ಪ್ರಯೋಗ ಮಲ್ಪಂದೆ ಗೊತ್ತಾಬುಚ್ಚಿ ಪೇಪರ್ ಅನೌನ್ಸ್ಮೆಂಟ್ ಮಲ್ತನದಾಗ 100 ಜನ ಬತ್ತೆರಡಲ್ಲ 25 ಜನ ನೋಡಿದ ಮತ್ತೆ ಸೆಲೆಕ್ಷನ್ ಮಲ್ಪುಜ ಪ್ಯೂರ್ಲಿ ಆನ್ ದ ಬೇಸಿಸ್ ಆಫ್ ಮೆರಿಟ್ ಅವು ಯಶಸ್ವಿ ಆ ಒಂಜಿ ಆತ್ಮವಿಶ್ವಾಸ ಎಂಕ್ಲೆಗೆ ಉಂಡು ದಯಬಂಡ ಅಕಾಡೆಮಿಡಿ ಇಂಚಿನ ಒಂಜಿ ತರಬೇತಿ ಮಲ್ಪನಾಗ ನಾನು ಮುಂದ ಟೀಕೆಲು ವ್ಯಂಗ್ಯಲು ಪೂರ ಬತ್ತಿತ್ತನೆ ಅಣ್ಣ ಉದ್ದೇಶ ಎಡ್ಡೆತ್ತನ ಹಿಡ್ದಾತ್ರ ಇನಿ ದೇವರನ ದಯಾಲ ಬತ್ತನು ಯಶಸ್ವಿ ಆಂಡ್ ಪತ್ರಿಕೆ ಪಾಡೋಲೆ ಅಂದ್ ಕೇಳಿರಿ ಎಂಕ್ ವರಿಯಾಗೆ ಒಲ್ಲಾಪವಾದ ಬತ್ತನ್ನ ಬರ್ಕೊಂಡು ಬೊಡ್ಚಿ ಯಶಸ್ಸುಲ ಕ್ರೆಡಿಟ್ ಅಂಡ್ ಬ್ಲೇಮ್ ಗೋಸ್ ಆಲ್ವೇಸ್ ಟು ದ ಕ್ಯಾಪ್ಟನ್ ಪಣದೆ ಆನ ರಾಜೇಂದ್ರ ಸಿಂಗ್ ಬಾಬು ನಾಯ್ಕ್ ಸೇರ್ಸ ಉಂಡೆ ಆರ್ನ ಪ್ರೇರಣದ ಮಿತ್ ಎಂಗುಲು ಈ ನಿರ್ಧಾರ ಗುದ್ದೆತ್ತೊಂದುಲ್ಲ ಅಂತ ಪಣದು ఆయన ಹಿಡ್ದತ್ರ ಮೂಲೇರಾಂಡ್ ಅವು ಟ್ರೈನಿಂಗ್ ಓಲಾಪಡು ಮಣ್ಣ ಮೂಡು ಬಿದ್ರದ ಈ ಜಾಗಡೆ ಆಪಡು ಮೂಡು ಬಿದ್ರದ ಈ ಪರಿಸರಡೆ ಆ ಟ್ರೈನಿಂಗ್ ಅಕಾಡೆಮಿದ ಟ್ರೈನಿಂಗ್ ಆಪುಂಡು ಐಕೆ ಏರಾಂಡ್ಲ ಆಸಕ್ತಿ ಇತ್ತನಾಗ್ಲಿತ್ತುಂಡ ಕೃಷಿಕ ಪೇಪರ್ ಅನೌನ್ಸ್ಮೆಂಟ್ ಮಲ್ಪ ಪತ್ರಿಕೆ ಪಾಡೋಲಿ ಪಾತ್ರೆಗಳ ಸ್ವಾಗತ ಅಣ್ಣ ಹಲೋ ಹಲೋ ಮಾತ ಕ್ಷೇತ್ರಡ್ಲ ಒಂದು ಇನ್ಫ್ಲುಯೆನ್ಸ್ ಉಂಡು ಮುಲ್ಲ ಉಂಡತ್ತ ನಿಖಿಲ್ ನಾವು ಓ ಅದು ಎಂಚವು ಗೇಟ್ ಪಾಡ್ನಲ್ಲ ಪಾಡ್ದನ್ ನನಗಿಡ ರಿಜ್ಜಿ ಅಣ್ಣ ಓ ನಿಗ್ಲೆಗ್ಲಾಗಲೆಗ್ಲದಲ್ಲ ಹೊಂದಾಣಿಕೆ ಅಂಡರ್ಸ್ಟ್ಯಾಂಡಿಂಗ್ ಮಿನಿ ಜತ ಕುಲತೊಲ ಇದೆ ಇಜ್ಜಪ್ಪ ದಾನ ಈ ಕ್ಷೇತ್ರ ಅಂಚ ಅವಕಾಶ ಇಜ್ಜಿ ಇಜ್ಜಿ ಅಂಡ ಈತು ಸತ್ಲ ನಿಖಿಲ್ ಗೇಟ್ ಪಾಡ್ದನು ಅಂತ ಪಣ್ಣು ಸುಳ್ಳೇ ಪನ್ನಿ ಗೇಟ್ ಜವಾಬ್ದಾರದಾಗ್ಲಿ ಏರ್ಲಿ ಇಜ್ಜಿರಲ್ಪ ಅಂಚ ಸುರುಕು ಬಂತಲ್ಲ ತೆರೆಗೆ ಅಗಲಾದ ಗೇಟ್ ದತ್ತೊಂದು ಬರ್ಪೇರಿಂದ ಹಲೋ ಹಲೋ ಸ್ವಯಂ ಸೇವಕರನೆಗಳು ಬತ್ತಿಜೇರಿ ಅಧ್ಯಕ್ಷರು ಮುಂಡಾಸ್ ಕಟ್ಟದನ ತೋಜುಣ ಎಂಗ್ಲೆಗ್ ನೂತು ಇರ್ನೊಂದು ಕೇಸರಿ ಶಾಲ್ ಕೊರ್ತನು ಕೊಡೆ ಆ ಕೇಸರಿ ಶಾಲ್ ತಾಕಿ ಪೂರ ಬರೋಡಿತ್ತೆ ಬಲೆ ಅಣ್ಣ ಬಲೆ ಗೌರವಾನ್ವಿತ ಶಾಸಕರಾಯನ ಉಮಾನಾಥ್ ಕೋಟೆ ಅಂದ್ರೆ ಈ ಪೊರ್ತುಡು ಬಾರಿ ಖುಷಿಟ್ಟು ನೆಮ್ಮದಿಡಿ ತಡ ಆಂಡಲ ಬಾರಿ ನೆಮ್ಮದಿಡುಲ್ಲಿರಿ ಈರ್ ಬರೋಡಣ್ಣ ಆಗ್ಲಿ ಲೀಡ್ ಮಲ್ಪೋಡು ಕರೆಕ್ಟ್ ಜಪ್ಪನಾಗ ಅನ್ನ ಬ್ಯಾಂಡೂರ್ ಪ್ಲೇಣ್ಣ ಯಾಕಡೆ ಒಳಿತು ಮಾಡೋ ಮನುಷ್ಯ ಅಂತ ಬನ್ನಿ ಇತ್ತ ಹೋಗ್ಬೋಡು ನಿಗಳಿಗೆ ಮುಲ್ಪೋರಿ ಬಂದ್ಪೇರು ಈ ಸರ್ತಿಯೇ ಜನ ಜಾಸ್ತಿ ಆತಂಡು ಮಿತ್ತಿಗೆ ಅಕಾಡೆಮಿಕ್ ತರಬೇತಿ ಕೊರ್ದು ಏತು ಜನ ಅವೇನು ಕಂಟ್ರೋಲ್ ಎಂಚ ಮಲ್ಪನು ಪನೊಂದುಲ್ಲೆ ಅವು ಬಿಡಿ ನಿಗಳಿಗೆ ಕೇಳಿ ಪ್ರಾಬ್ಲಮ್ಸ್ ಆರ್ ಟು ಫೇಸ್ ಆ್ಯಂಡ್ ಟು ಸಾಲ್ವ್ ನಾಟ್ ಟು ಎಸ್ಕೇಪ್ ಸಮಸ್ಯೆ ಎದುರಿಸವರ ಪರಿಹರಿಸವರ ಪಲಾಯನ ಹೋಗುತ್ತೆ ಆಕಾಶವೇ ಬೀಳಲಿ ಏನೇ ಆಗಲಿ ಅಲ್ಲಿ ನಾವು ಮುಂದುವರಿತೇವೆ ಆಕಾಶವೇ ಬೀಳಲಿ ಏನೇ ಆದರೂ ನಾವು ಮುಂದುವರಿತೇವೆ ನಮಗೆ ದೇವರ ಭಯ ಉಂಟು ಆದ್ರಿಂದ ಆ ಗೆಲೆಗಳು ಒಂದು ಸತ್ಯ ಸಾಗರ ಬನ್ನಿ ಆಕಾಶವೇ ಬೀಳಲಿ ನಾವು ಎದುರುವುದಿಲ್ಲ ಬೆದರುವುದಿಲ್ಲ ಹೌದು ಮಲ್ಲು ನಮ್ಮಲ್ಲಗಳಿಗೆ ದಾಗಿ ಇಂತಹ ಉದ್ಯೋಗ ಇಲ್ಲದ ಎಬಿ ಪ್ರವೇಶ ಮಾತನಾಡಲಿ ಕಳೆದ ವರ್ಷದ ಈ ಕೂಟರು ಬಹಳ ಆನಂದ ನಿಲಯದವರು ಬಹುಮಾನ ಪಡೆದಿದ್ದಾರೆ ಭಾರಿ ಖುಷಿಗೆ ಬಂದಿದೆ आप भी चाहते हैं ना यही आप भी चाहते हैं जो हम लेडीज जॉकी का ट्रेनिंग देना चाहते हैं ना आप भी वही चाहते हैं ना वहां से आपका भी
जो बंबई से आया है, शिवसेना का रिप्रेजेंटेटिव है, वो भी चाहता है इधर लेडी ट्रेनिंग का सेंटर हो रहा है, आप भी आना है, जिसको एनकरेजमेंट भी देना पड़ेगा। ತಾಯಿ ಸದಾ ಚಿನ್ಮಯಿ ಜೋಡುಕರೆ ಕಂಬಳದಲ್ಲಿ ಅಂತಿಮ ಸುತ್ತಿನ ಓಟಕ್ಕೆ ಫೈನಲ್ ಪ್ರವೇಶ ಮಾಡಿದ ಕೋಣಗಳಿಗೆ ಅತ್ಯಂತ ಗೌರವಯುತವಾಗಿ ಕರೆಯಿಂದ ಇಳಿಸುವುದಕ್ಕಿಂತ ಮೊದಲು ಇಷ್ಟೊಂದು ಶ್ರಮವಹಿಸಿ ವಿಜೃಂಭಣೆಯಿಂದ ದಾಖಲ ಸಂಖ್ಯೆಯಲ್ಲಿ ಕೋಣಗಳು ಭಾಗವಹಿಸಿದ್ರು ಕೂಡ ಕೆಲವೊಂದು ಕಾರಣಗಳಿಂದಾಗಿ ಒಂದೆರಡು ಗಂಟೆ ತಡ ಆಗಿದೆ. ಹೌದು, ಒಪ್ತೇವೆ. ಆದರೂ ಕೂಡ
ಯಶಸ್ವಿಯಾಗಿ ಅಂತಿಮ ಹಂತಕ್ಕೆ ಪ್ರವೇಶಿಸಿದ ಜಾಸ್ತಿ ಇತ್ತು. 207 ಜೊತೆ ಈವರೆಗಿನ ಎಲ್ಲ ಕಂಬಳಗಳ ದಾಖಲೆಗಳನ್ನು ಮೀರಿ 207 ಜೊತೆ ಕೋಣಗಳು ಭಾಗವಹಿಸಿ ಎಲ್ಲ ಚಪ್ಪಾಳೆ ತಟ್ಟಿ ನಾವು ಎಲ್ಲ ಕೋಣಗಳವರಿಗೆ ಅಭಿನಂದನೆಯನ್ನು ಸಲ್ಲಿಸಬೇಕು. 207 ಜೊತೆ ಕೋಣಗಳಿದ್ದರೂ ಕೂಡ ಅದನ್ನು ಯಶಸ್ವಿಯಾಗಿ ನಿರ್ವಹಣೆ ಮಾಡುವಲ್ಲಿ ನಮ್ಮ ಸ್ವಯಂ ಸೇವಕರು, ಆ ಕಡೆ ಈ ಕಡೆ ಇರುವಂತಹ ತೀರ್ಪುಗಾರರು, ಮುಖ್ಯವಾಗಿ ಆ ಕಡೆಯಿಂದ ನಮ್ಮ ಭಾಸ್ಕರ ಎಸ್ ಕೋಟ್ಯಾನ್ರವರ ತಂಡ, ಈ ಕಡೆಯಲ್ಲಿ ನಮ್ಮ ಒಂದು ತೀರ್ಪುಗಾರರ ದೊಡ್ಡ ತಂಡವೇ ಇದೆ. ಇವರೆಲ್ಲರ ಸಹಕಾರದಿಂದಾಗಿ ಎಲ್ಲಕ್ಕಿಂತ ಮಿಗಿಲಾಗಿ ಪ್ರೇಕ್ಷಕ ವರ್ಗದ ಸಹಕಾರ ನಮಗೆ ಅತ್ಯಂತ ಗರಿಷ್ಠ ಮಟ್ಟದಲ್ಲಿ ಸಿಕ್ಕಿದೆ. ನಾವು ನಿಮಗೆ ಸ್ವಲ್ಪ ಜೋರು ಮಾಡಿದ್ದೇವೆ, ಹೌದು, ಮಾಡಿದೆ ಅನಿವಾರ್ಯ. ಆದರೂ ಕೂಡ ಯಶಸ್ವಿಯಾಗಿ ನೀವೆಲ್ಲ ಪ್ರೇಕ್ಷಕ ವರ್ಗ ಸಂಪೂರ್ಣ ಸಹಕಾರವನ್ನು ಕೊಟ್ಟಿದ್ದೀರಿ. ನಿಮಗೆ ಎಲ್ಲರಿಗೂ ಕೂಡ ಮೂಡುಬಿದಿರೆಯ ಕೋಟಿ ಚೆನ್ನಯ್ಯ ಜೋಡುಕರ ಕಂಬಳ ಸಮಿತಿಯ ಪರವಾಗಿ ಹೃತ್ಪೂರ್ವಕ ಕೃತಜ್ಞತೆಗಳನ್ನು ಅರ್ಪಿಸ್ತಾ, ಉಮಾನಾಥ್ ಕೋಟ್ಯಾನ್ರವರ ನೇತೃತ್ವದಲ್ಲಿ ಕರೆಗೆ ಇಳಿಯುವುದಕ್ಕೆ ಎಲ್ಲ ಸಿದ್ಧತೆಗಳು ನಡೆದಿದೆ. ಏರ್ಲ ನೀರು ಹೊಡ್ಜಿರಟ್ಟ ಚೆನ್ನವ ಅಂದ್ ಎರ್ಲು ಬರ್ಪ ಅದ ಎರ್ಲು ಒಂಜೇ ಇಲ್ಲದ ರಡ್ಡಿ ಜಾತಿ ಎರ್ಲು ಬಹುದು ನಾ ಫೈನಲ್ಗೆ ಏತು ಮಲ್ಲ ಒಂಜಿ ಭಾಗ್ಯ ಆರು ಬಂಡೇರಿ ಮಾಳದ ದಿನೇಶ್ ಶೆಟ್ರು ಎಂಗ್ಲಿಗೆ ಕರಿನ ವರ್ಷಲ ಮೂಡುಬಿದಿರದ ಕಂಬಳದ ರಡ್ಡು ಬಹುಮಾನ ತಿಕ್ಕದಂದು ಬಹುಮಾನ ಒಂಜಿ ಬಹುಮಾನ ಪಡೆದ ಈ ವರ್ಷ ಎಲ್ಲ ತಿಕ್ಕದನ್ನು ಪಂಡದು ಟ್ರೈನಿಂಗ್ದ ವಿಷಯ ಪನ್ನ ಪೇಪರ್ ತಗಲ್ ಮಾತ ಕೇಂದಿರಿ. ಅದಾನಿ ಗ್ರೂಪ್ದ ಚೇರ್ಮನ್ ಕಿಶೋರ್ ಆಳ್ವ ಮೇರ್ನ ಒಂಜಿ ಲೀಡರ್ಶಿಪ್ ಅಕಾಡೆಮಿ ಆಪುನ ಚಟುವಟಿಕೆಗಳಿಗೆ ಎಂಗಲ ಅದಾನಿದ ಸಂಪೂರ್ಣ ಸ್ಪಾನ್ಸರ್ಶಿಪ್ ಎಂಗಲ ಉಂಡು ಒಂಜಿ ಭರವಸೆಲ್ಲ ಕೊಡ್ತಿರುವರ ಮಾತೆಲ್ಲ ಚಪ್ಪಾಳೆ ತಟ್ಟದು ಅದಾನಿ ಗ್ರೂಪ್ಗಳ ಅಭಿನಂದನೆ ಸಲ್ಲಿಸಾಗ ಬರಡು MRPL ಅದಾನಿ ಎರ್ಲಣ್ಣ ಅದಾನೆ ನಿಗಲನ್ನು ಸ್ವಾಗತ ಮಲ್ಪರ ಈತ್ ಜನ ಸಾವಿರ ಕಟ್ಟಡ ಕಾತದುಲ್ಲೇರಿ ಸ್ವಯಂ ಸೇವಕರನಗಲಿ ಬೆಂತನಗಲಿ ಕರೆಕ ಜಪ್ಪರ ಕಾತೊಂದುಲ್ಲೇರಿ ಬ್ಯಾಂಡ್ದಗಲಿನ ಉತ್ತದನಗಲಲ್ಲಿ ಎತ್ತೊಂದುಲ್ಲ ಬತ್ತರ ಇರ್ಲು ಬರ್ಡೆ ಓಲು ಹಲೋ ಇಂದು ರಡ್ಡು ದಿನ ಅಂತ ಕಂಬಳ ಫೈನಲ್ ಇತ್ತೇನೆ ಎಲ್ಲತ್ತೆ ದಾದಣ್ಣ ವಿಚಾರದ ಬಿ ಇರ್ಲು ಫೈನಲ್ ಎಂಟ್ರ್ ಆತ ನಿಗಲ ಅಣ್ಣ ನಿಗಲೆಗೆ ಬರ್ರ ಪುರ್ಸೊತ್ತಿಜ್ಜಿಂದ ಅಣ್ಣ ಬಕ್ಕದಾಗಲಿ ಬತ್ತೆರ ಓ ಅಂದು ಈರ್ ಮೂಲಲ್ಲ ಅಣ್ಣ ಬತ್ತೆರಿಂದ ಬೊಚ್ಚಿ ನಿಗಲೆಗೆ ಪನ್ಪುಜ ಬಿದಾಡ್ದಾರಂದು ಒರಿ ಬತ್ತು ಅನ್ಕೊನು ಅವ್ರು ನಿಜವಾದ ಬಂದು ಮರ ಕಟ್ಟೊಂದಿಪ್ಪು ಬಜ್ಜಿ ಸುಳ್ಳು ಎಂಗಲೆಂಗಲ ಗೊತ್ತುಂಡು ಅಣ್ಣ ಸಭೆಗೆ ಕೊಂಚ ಖುಷಿ ಅವಳತ್ತೆ ಎಂಗಲ ಬಂದ್ಕೊಂಡು ಬರ್ಪೇರು ಓಡೆ ಬರ್ಪೇರು ಬತ್ತೆರ ಅಣ್ಣ ಬ್ಯಾಂಡ್ದಾಗಲಿ ಬರಡು ಒಂಜಿ ಕೆಂಡರ ಅಡ್ಡು ಕೆಂಡ್ಲಕ್ಕ ಅವು ಮಾತೆರ್ಲ ಒಟ್ಟಿಗೆ ಇನಿ ದೇಶ ವಿದೇಶಡು ಈ ಒಂಜಿ ಸಂತಸದ ಸಂಭ್ರಮದ ಕ್ಷಣಕ್ಕುಲೇನ ಈ ತುಳುನಾಡದ ಮಣ್ಣದ ಜನಕ್ಕುಲು ತೂದು ಆನಂದಿಸುವ ಒಂದುಳ್ಳೇರು ಸಂತೋಷ ಪಡೆಯುವಂದುಳ್ಳೇರು ಬಲ್ಲದ ಮಲ್ಲ ಬತ್ತನ ಬಲ್ಲದ ಎಲ್ಲಿ ಬತ್ತನ ಸುರುಕು ಜಪ್ಪರ ಬಲ್ಲದ ಮಲ್ಲ ಬಲ್ಲದ ಎಲ್ಲಿಯ ಅಡ್ಡಬಲ ಆಯ್ದ ನಾವೆರ್ದ ಮಲ್ಲ ನಾವೆರ್ದ ಎಲ್ಲಿಯ ಕಣಪಲಾಯದಾಗಲಿ ಇತ್ತಲ್ಲ ಕಣಪಲಾಯದಾಗಲಿ ಸುರುಕು ಹಲೋ ದಮ್ಮುಡುತ್ತದ ಹೆಂಗಲು ಬಲ್ಲದ ಎಲ್ಲಿಯಾಕಲಿ ಬತ್ತಾರ ಓ ಅಡ್ಡಬಲಾಯದಾಗಲಿ ಬತ್ತಾರ ಬರೋದಿಲ್ಲ ಅಣ್ಣ ಜಪ್ಪನಗ ರಡ್ಡು ಕರೆಟ್ಲ ಪಾಲಾದ ಜಪ್ಪಗ ಕೋಟಿ ಚೆನ್ನ ಕರೈತೆ ಬತ್ತಣ್ಣ ಒಂಚೂರು ಪನ್ಲೆಣ್ಣ ಹೆಂಗ್ಲಿಗೆ ಪನ್ಲೆ ಬತ್ತಾರ ಒಂಚೂರು ಬೇರೆ ತೂತು ಪನ್ಲೆ ಹೆಂಗ್ಲಿಗೆ ನಾವೆರ್ದ ಎಲ್ಲಿಯಲ್ಲ ಬಲ್ಲುದ ಎಲ್ಲಿಯಲ್ಲ ಬತ್ತಾರ ಕೈದೇರ್ತೀರಿ ಅಡ್ಡಬಲ ಇದಾಗಲಿ ಕೈದೇರ್ಪ್ಲೇನ ಬತ್ತಂಡ ಏರ್ಲಾವು ಬಡುದು ಜಪಲೆ ಬಡು ಮಿತ್ತು
ಬತ್ತೇರಿ ಹಾ ರೆಡ್ ಬರ್ರುಂಡ ಭಾರಿ ಖುಷಿಟ್ಟುಲ್ಲರಿ ನಿಜಾರು ರೆಡ್ ಜೊತೆ ಇರಲಿಲ್ಲ ಫೈನಲ್ ಪ್ರವೇಶ ಮಲ್ತನ ಒಂದು ಭಾಗ್ಯ ಅಣ್ಣ ಇದು ಭಾಗ್ಯವಯ್ಯ ಇದು ಭಾಗ್ಯ ದಿನೇಶ್ ಶೆಟ್ಟರ್ ಭಾರಿ ಖುಷಿಟ್ಟು ಬಂದಿರ ಕರಿನ ವರ್ಷಲ ಮೆಡ್ಲೆ ಎಂಗ್ಲೆಗೆ ಆತನ ಈ ವರ್ಷಲ ಅಣ್ಣ ಮಾಡ್ದ ಅಂದಣ್ಣ ಮಾತು ಒಂಜವು ಎಂಟೆ ಪ್ರಯತ್ನ ಬ್ಯಾಂಡೂರ್ ಪಾಲ್ಯ ಪಿರತ್ವಿಯಾರಣ್ಣ ಬತ್ತಾರೆ ಮಾತಾಡ್ಲ ಇದು ಬರ್ಲು ಮಾತಾಡ ಬರೋದು ಅಣ್ಣ ಈಸ್ಕೊತ್ತ ನೂರ 31 ಜೊತೆ ನಾವೆಲ್ಲ ಎಲ್ಲಿ ಬಾಳರು 33 ಜೊತೆ ನಾವರ್ದ ಮಲ್ಲ ವಿಭಾಗಗಳು 14 ಜೊತೆ ಬಲ್ಲದೆ ಇಲ್ಲ 17 ಜೊತೆ ಬಲ್ಲದ ಮಲ್ಲ 4 ಜೊತೆ ಕಣಪ್ಪಲ ಇದ ಎಡಮ ಜೊತೆ 4 ಜೊತೆ ಕಣಪ್ಪಲ ಇದ ಎಡಮ ಜೊತೆ ಅಡ್ಡಬಲ ಇದೆ ನೀವು ಒಂಜಿ ಭಾರಿ ವರ್ಷ ಪಕ್ಕ ದಾಖಲೆ ಬಂದು ಎಡಮ ಸಂಖ್ಯೆ ಬರ್ತಾನೆ ಬರ್ತಾರ ಅಂತ ಭಯಪಟ್ಟ ಕಾಪರಾಜಿ ಅಗಲೆಲ್ಲ ಜವಾಬ್ದಾರಿ ಅಣ್ಣ ಬ್ಯಾಂಡೂರ್ ಪ್ಲೇ 18ನೇ ವರ್ಷದ ಬೆದರದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳದು ಸ್ವಯಂ ಸೇವಕರನ್ನ ದಂಡೆ ಸನ್ಮಾನ್ಯ ಶಾಸಕರನ್ನ ನೇತೃತ್ವಗಳು ಕರೆಸಿಗತ್ತೋದ್ರೆ ಹದಿನೆಂಟನೇ ವರ್ಷದ ಬೆದರದ ಕೋಟಿ ಚೆನ್ನಯ್ಯ ಜೋಡುಕಾಯ ಕಂಬಳಡು ಫೈನಲ್ ಪ್ರವೇಶ ಮಲ್ತಿನ ಮಾತ ವಿಭಾಗದ ಏರ್ಲೇನೆ ಒಂದು ಬಾರಿ ವಿಶಿಷ್ಟ ರೀತಿಯಲ್ಲಿ ಏರ್ಲೆಗೆ ಒಂದು ಗೌರವ ಕೊಡದಾಗ್ಲೇನೆ ಸ್ವಾಗತ ಮಲ್ಪನ ಕಾರ್ಯಕ್ರಮ ಐತೆ ಶುರುಟಾದ ಸ್ವಯಂ ಸೇವಕ ತಂಡ ಜೋರಾದ ಚಪ್ಪಾಳೆ ಕೊಡ್ಲಣ್ಣ 18ನೇ ವರ್ಷದ ಬೆದರದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಶಾಸಕರು ಕಂಬಳ ಸಮಿತಿದ ಅಧ್ಯಕ್ಷರಾಯನ ಶ್ರೀ ಉಮಾನಾಥ್ ಕೋಟ್ಯಾಂದ್ರನ ನೇತೃತ್ವಡು ಬಾರಿ ಯಶಸ್ವಿಯಾದ ಮುಕ್ತಾಯ ಹಂತದ ಬಂದುಂಡು ಬಾರಿ ಸಂತೋಷಡು ಫೈನಲ್ ಪ್ರವೇಶ ಮಲ್ತನೆ ಇರ್ಲೇನೆ ಎತ್ಕೊಂಡೊಂದಿಲ್ಲ ಬಲ್ಲದ ಮಲ್ಲ ವಿಭಾಗಡು ಫೈನಲ್ ಪ್ರವೇಶ ಮಲ್ತನ ಮಿಜಾರು ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 1ನೇ ನಂಬರದಲ್ಲೂ ಅಂಚನೆ ಮಿಜಾರು ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 2ನೇ ನಂಬರದಲ್ಲೂ ಕರೆಕಿದತ್ತೊಂದಿಲ್ಲ ಜತನರ್ಲೇನು ಬಾರಿ ಗೌರವಪೂರ್ವಕವಾದ ಎತ್ಕೊಂಡೊಂದು ಆ ಕರೆಕ್ ಲೆತೊಂದು ಪೊಂದುಲ್ಲಿರಿ ಸ್ವಯಂ ಸೇವಕ ತಂಡ ಶಾಸಕರನ ನೇತೃತ್ವದ ಸ್ವಯಂ ಸೇವಕ ತಂಡ ಫೈನಲ್ ಪ್ರವೇಶ ಮಲ್ತನೇರ್ಲೇನೆ ಎತ್ಕೊಂಡೊಂದು ಲೆತೊಂದು ಪೊಂದುಲ್ಲಿರಿ ಬಲ್ಲದ ಎಲ್ಲ ವಿಭಾಗಗಳು ಭಾಗವಹಿಸಿನ 14 ಜೊತೆ ಇರಲೇಡಿ ಫೈನಲ್ ಪ್ರವೇಶ ಮಲ್ತನ ಕಾಂತಾವರ ಮೋಡಿ ಮಾಡು ರಘುನಾಥ್ ದೇವಾಡಿಗಿರನ 1ನೇ ನಂಬರದಲ್ಲೂ ಕರೆಕ್ಟ್ ಜತ್ತೊಂದು ಲಾಂಛನೆ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ ನೇರುಲ್ಲ ಫೈನಲ್ ದೇರ್ಲು ಕರೆಕ್ಟ್ ಜತ್ತೊಂದುಲ್ಲ ಅಡ್ಡಫಲಾವಿದ ವಿಭಾಗಗಳು ಭಾಗವಹಿಸಿನ ಎಡಮ ಜೊತೆ ಇರಲೇಡಿ ಫೈನಲ್ ಪ್ರವೇಶ ಮಲ್ತನ ವೇಣೂರು ಮುಡುಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತನ 2ನೇ ನಂಬರದಲ್ಲೂ ಫೈನಲ್ ದೇರ್ಲು ಕರೆಕ್ಟ್ ಜತ್ತೊಂದುಲ್ಲ ಅಂಜನೆ ಮೋರ್ಲ ಗಿರೀಶ್ ಆಳ್ವೇರ್ನ ಅಡ್ಡಫಲ ಇದೇರ್ಲು ಫೈನಲ್ ದೇರ್ಲು ಕರೆಕ್ಟ್ ಜತ್ತೊಂದುಲ್ಲ ಭಾರಿ ಸಂತೋಷದ ಕ್ಷಣ ಫೈನಲ್ ಪ್ರವೇಶ ಮಲ್ತಿನ ಇರಲು ಸ್ಪರ್ಧೆಗೆ ಜತ್ತೊಂದಿಪ್ಪನ ಈ ಅಪೂರ್ವವಾದ ಕ್ಷಣ ಬಣ್ಣ ಬಣ್ಣದ ಮುಂಡಾಸು ಬಣ್ಣ ಬಣ್ಣದ ಬನಿಯಾನ್ ಬಣ್ಣ ಬಣ್ಣದ ಲುಂಗಿ ಬ್ಯಾಂಡ್ ವಾದ್ಯಡು ಕೊಂಬುದ ಸದ್ದೊಡು ಮಾತ ಸ್ವಯಂ ಸೇವಕರು
ಶಾಸಕರಾಯಿನ ಉಮನಾಥ್ ಕೋಟೆಯ ನೇತೃತ್ವಡು ಮಾತಾ ಫೈನಲ್ ಇರಲಿಲ್ಲ ಬಾರಿ ಗೌರವಪೂರ್ವಕವಾದ ಎತ್ಕೊಂಡೊಂದು ಆ ತೆರೆಕಲೆ ತಂದುಕೊಂಡುಲ್ಲೇರು ವೇಣೂರು ಮುಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತನ 2 ನಂಬರ್ ಇರ್ಲಿಲ್ಲ ಅಡ್ಡಪಲ ಬಾಗಳು ಮೋರ್ಲಾ ಗಿರೀಶ್ ಆಳ್ವೇರ್ ನೆರಳು ಕರೆಕ್ಟ್ ಜತ್ತೊಂದುಲ್ಲ ನಾಯರದ ಮಲ್ಲ ವಿಭಾಗಗಳು ಭಾಗವಹಿಸಾಯನ 33 ಜೊತೆ ಇರಲಿಡು ಫೈನಲ್ ಪ್ರವೇಶ ಮಲ್ತಿನ ಮಾರ್ನಾಡು ತೆರಂಕಾಡಿ ರಾಜೇಶ್ ಕೋಟ್ಯಾಂಡ್ರನ 1 ನಂಬರ್ ಇರ್ಲು ಅಂಚನೆ ಇರುವಾಯಿಲು ಪಾಣಿಲ ಬಾಡಪೂಜಾರ್ನ 2 ನಂಬರ್ ಇರ್ಲು ಫೈನಲ್ ಇರ್ಲು ಕರೆಕ್ಟ್ ಜತ್ತೊಂದುಲ್ಲ ಫೈನಲ್ ಇರ್ಲು ನಾಯರ್ದ ಮಲ್ಲ ವಿಭಾಗದ ಫೈನಲ್ ಇರ್ಲು ಕರೆಕ್ಟ್ ಜತ್ತೊಂದುಲ್ಲ ಮಾರ್ನಾಡು ಪೆರಂಕಾಡಿ ರಾಜೇಶ್ ಕೋಟ್ಯಾಂಡ್ರನ ಬಹುಶಃ ಒಂದು ಕಾಲಡು ಏರು ಗಿಡತ್ತದು ಬಾರಿ ಮಲ್ಲ ಪುದರ್ ಮಲ್ತಿನ ಮಾರ್ನಾಡು ರಾಜೇಶರ್ನ ಪುದಾಡು ಈ ನಾಯರದ ಮಲ್ಲ ವಿಭಾಗದ ಫೈನಲ್ ಪ್ರವೇಶ ಮಲ್ದೇರೆ ಮಾರ್ನಾಡು ಪೆರಂಕಾಡಿ ರಾಜೇಶ್ ಕೋಟ್ಯಾಂಡ್ರ 1 ನಂಬರ್ ದೇರ್ಲುಲ ಇರುವಾಯಿಲು ಪಾಣಿಲ ಬಾಡಪೂಜಾರ್ನ 2 ನಂಬರ್ ದೇರ್ಲುಲ ಅಂಚನೆ ನಾಯರ್ದ ಎಲ್ಲೇ ವಿಭಾಗಗಳು ಇನ್ನು ದಾಖಲೆದ ಸಂಖ್ಯೆದ ಎರ್ಲು ಇನ್ನು ಪಾಲ್ಪಡೆದ 131 ಜೊತೆ ನಾಯರ್ದ ಎಲ್ಲೇ ವಿಭಾಗಗಳು ಭಾಗವಹಿಸನ ಈ ಎಲ್ಲೇ ವಿಭಾಗಗಳು ಫೈನಲ್ ಪ್ರವೇಶ ಮಲ್ತಿನ ಮೂಡಬಿದ್ರಿ ನ್ಯೂ ಪಡಿವಾಲ್ ಮೆಹೇಶ್ ಮಿಥುನ್ ಬಿ ಶೆಟ್ರನ ಎರ್ಲು ಅಂಜನೆ ಸಿದ್ದಕಟ್ಟೆ ಪಡುಂಬ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ರನ 1 ನಂಬರ್ ಇರ್ಲು ಫೈನಲ್ ಇರ್ಲು ಕಾರ್ಯಕ್ಕೆ ಜತ್ತೊಂದಲ್ಲ ಫೈನಲ್ ಪ್ರವೇಶ ಪಡೆಯಿನ ಮಾತ ವಿಭಾಗದ ಇರಲಿಲ್ಲ ಒಂದು ವಿಶಿಷ್ಟ ರೀತಿಡ್ ಎಚ್ಕೊಂಡೊಂದು ಅಕ್ಲೇನೆ ಆ ತರಕ್ ಏರು ಬುಡ್ಪಾನ ಮಂಜೊಟ್ಟಿಡ್ದು ಏರು ಬುಡ್ಪಾನ ಅಡೆಮುಟ್ಟ ಏರ್ಲೇನೆ ಎಚ್ಕೊಂಡೊಂದು ಲೆತೊಂದು ಪೋಂದುಲ್ಲ ಮೂಡಬಿದ್ರಿದ ಕೋಟಿ ಚೆನ್ನೈ ಜೋಡುಕರೆ ಕಂಬಳ ಸಮಿತಿದ ಅಧ್ಯಕ್ಷರು ಆಯ್ನಂಚಿನ ಶಾಸಕರಾಯನಂಚಿನ ಶ್ರೀ ಉಮಾನಾಥ್ ಕೋಟೆ ಅಂದ್ರು ಬೊಕ್ಕಾರ್ನ ಇಡೀ ತಂಡದಕ್ಕಳು ಸ್ವಯಂ ಸೇವಕ ವರ್ಗದಕ್ಕಳು ಏರ್ಲೇನೆ ಈ ತರಡ್ ಆ ತರಕ್ಕೆ ಬರೀ ಗೌರವ ಪೂರ್ವಕವಾದ ಲೆತೊಂದು ಪೋಂದುಲ್ಲೆ ನನ್ನ ಕೆಲವೇ ನಿಮಿಷದೊಲಾಯ್ತು ಫೈನಲ್ ಸ್ಪರ್ಧೆ ಪ್ರಾರಂಭ ಅವರೊಂದು ಶುರು ಅವರೊಂದು ಒಂದು ದಾಖಲೆದ ಸಂಖ್ಯೆ 207 ಜೊತೆ ಇರಲು 18ನೇ ವರ್ಷದ ಇನಿತ ಈ ಬೆದರದ ಕೋಟಿ ಚೆನ್ನೈ ಜೋಡು ಕರೆ ಕಂಬಳಡು ಎರ್ಲು ಪಾಲ್ಪಡೆಯೊಂದಿಲ್ಲ ಒಂದು ಬಾರಿ ಮಲ್ಲ ಸಂತೋಷದ ಸಂಗತಿ 207 ಜೊತೆ ಇರ್ಲು ಇತ್ತಿಂದಲ್ಲ 16 ಗಂಟೆಗೆ ಫೈನಲ್ ಇರ್ಲು ಜತ್ತೊಂದಿಲ್ಲ ಸ್ಪರ್ಧೆಗೆ ಭಾರೀ ಪೊರ್ಲದ ವ್ಯವಸ್ಥೆ ಶಿಸ್ತುಬದ್ಧವಾಯಿನ ಕಂಬಳ ಚಪ್ಪರದ ವ್ಯವಸ್ಥೆ ಕುರ್ಚಿ ಶಾಮಿಯಾನದ ಲೈಟಿಂಗ್ ದ ಸರ್ವ ವ್ಯವಸ್ಥೆ ಎಲ್ಲ ಆರ್ಕೆ ಎಂಟರ್ಪ್ರೈಸಸ್ ಮೂಡುಬಿದ್ರಿ NS ಬ್ಯಾಂಡ್ ಮೂಡುಬಿದ್ರಿ ಮೊಕ್ಲಿನ ವಿಶಿಷ್ಟವಾಯಿನ ಒಂದು ವಾದ್ಯವೃಂದದ ತಂಡ ಊರ್ದ ಪರವೂರ್ದ ಅನೇಕ ದಾನಿಲ ನೆರ ಹೊಡೆದು ಅಂಚನೆ ಮುಖ್ಯವಾದ ಊರ್ದ ಪರವೂರ್ದ ಮಸ್ತ್ ಜನ ಸ್ವಯಂ ಸೇವಕರನ್ನ ಕಲಿ ತಿಂಗಳು ಕಟ್ಲೆ ಸ್ವಲ್ಪ ಕೆಲಸ ಮಾಡ್ತದೆ ಈ ಕಂಬಳದ ಯಶಸ್ವಿಗೆ ಅಕ್ಲು ಬೆಗರ್ ಸೀಂಟದ ಸಹಕಾರ ಮಲ್ದೇರಿ ಫೈನಲ್ಗೆ ಪ್ರವೇಶ ಮಲ್ತಿನ ಮಾತ ಇರಲಿಲ್ಲ ಮಂಜಟ್ಟಿಡ್ದ ಆ ತಾರೆ ಮುಟ್ಟ ಲೆತ್ತೊಂದು ಪೋದು ಶಾಸಕರನ ನೇತೃತ್ವದ ಸ್ವಯಂ ಸೇವಕರನ್ನ ಪಿರ ಬರೋದಿಲ್ಲೇರೆ ಫೈನಲ್ ಸ್ಪರ್ಧೆ ಕೆಲವೇ ನಿಮಿಷ ಉಳಿಯುತ್ತೆ ಪ್ರಾರಂಭ ಅವರೊಂದು ಶುರು ಅವರೊಂದು ಮಂಜೊಟ್ಟಿದಾಗ್ಲಿ ಈಸ್ನೇಟ ನಿಕ್ಲು ಎದುರು ಬರ್ತಾ ಇರೋದು ಆಲಾ ತೊಂದರೆ ಐತಿ ಫೈನಲ್ ಇರ್ಲು ಬುಡೊಡ್ಡು ದುಮ್ಮು ನಿಕ್ಲು ಹೊಲ್ಸದು ಬೈದಾಡ ಆ ಜಾಗಕ್ಕೆ ಹೋದು ಸಹಕಾರ ಕೊರೋಡು ನಿಕ್ಲು ಹೊಲ್ಸು ಬೈದಾರೆ ಆ ತರ ಕೋಡ್ ಇಜ್ಜಿ ಫೈನಲ್ ಇರ್ಲನ್ ಬಿಡ್ನಾಗ ನಿಕ್ಲೆಡ್ದು ನಮ್ಮನ್ನ ಇರ್ಲನ್ ನಕ್ಲಿ ತೊಂದರೆ ಅವರ ಬಲ್ಲಿ ಕ್ಯಾಮರಾ ದಕ್ಕಲು ಅಂಚನೆ ಮೊಬೈಲ್ ದಕ್ಕಲು ಫ್ಲಾಶ್ ಮಾಡ್ತದೆ ನಿಕ್ಲಿ ಕ್ಯಾಮರಾ ದೆಪ್ಪರೆ ಫೋಟೋ ದೆಪ್ಪಡೆ ನಿಕ್ಲನ ಕ್ಯಾಮರಾ ಹೊಡೆದು ಇದನ್ನ ನಿಕ್ಲನ ಮೊಬೈಲ್ ಹಿಡಿದು ಎರ್ಲೆನಕ್ಲಿಗೆ ತೊಂದರೆ ಅವರ ಬರಲಿ ಎರ್ಲೆನ ವೇಗ ಕಡಿಮೆ ಅವರ ಬರಲಿ
ಖಂಡಿತವಾಗ್ಲ ನೆಕ್ ಅವಕಾಶ ಇಜ್ಜಿ ಅಂಚನೆ ನೆಟ ಉಂತುದ್ ನಕಲು ಈ ಬರಿಟ್ ಆ ಬರಿಟ್ ಕರೆಕ್ಟ್ ಬರಿಟ್ ಅಂಚನೆ ಏರು ಬಿಡ್ಪಾವ್ ಅಲ್ಪಲ ನಿಕ್ಲೆಡ್ದು ತೊಂದರೆ ಅವರ ಬಲ್ಲಿ ಈತ ನೆಟ ಬಾರಿ ಪೊರ್ಲದ ಸಹಕಾರ ಅಂದೆ ಕಡಮೇರೆ ಬಂಡೇರು ಕಮಲದ ಯಶಸ್ವಿಗೂ ಒಂಜಿ ಕಾರಣ ಬೆದ್ರದ ಪ್ರೇಕ್ಷಕ ವರ್ಗ ಬಾರಿ ಪೊರ್ಲದ ಸಹಕಾರವನ್ನು ಕರೀದ 17 ವರ್ಷ ಎಲ್ಲ ಕೊಡ್ತಾರೆ ಈ ಸರ್ತಿಲ ಕೊರೋಡು ನಿಕಲು ನನ್ನ ಫೈನಲ್ದ ಈ ಸಮಯ ಹೊರ ಜೋರಾಯಿನ ಚಪ್ಪಳೆ ಕೊಡ್ಪಾರ 17ನೇ ವರ್ಷದ ಕೂಟ ಬಾರಿ ಯಶಸ್ವಿ ಆದ ಮುಕ್ತಾಯ ಹಂತಗೂ ಬಂದುಂಡು ಶಾಸಕರಾಯನ ಓಮನಾಥ್ ಕೋಟ್ಯಾನ್ರ ನೇತೃತ್ವಡು ಬಾರಿ ಬಹುಶಃ ತಂತ್ರತ್ತಿಡ್ ಎರ್ಲೆನ್ ಆ ತರಕ್ಕೆ ಮುಟ್ಟಾದ ತಂತ್ರತ್ತಿಡ್ ಬರಂದುಲ್ಲೇರು ವರ್ಷದ ವರ್ಷ ಹೊಸತ್ ಅನ್ವೇಷಣೆ ಅಂಚನೆ ಅಭಿವೃದ್ಧಿ ಕಾರ್ಯ ಮನೆ ಉಮನಾಥ್ ಕೋಟ್ಯಾನ್ರ ನೇತೃತ್ವಡು ಮುಲ್ಪ ನಡತೊಂದುಂಡು ಬಹುಶಃ ಮಿತ್ತಿಗೆ ಬರ್ಪಿ ವರ್ಷ ಮುಲ್ಪ ಸ್ಟೇಜ್ ಗುತ್ತದ ಇಲ್ಲ ಅವರುಂಡು ಕೋಡಾಯ್ಕ ಭೂಮಿ ಪೂಜೆ ಆತನು ಪೊರ್ಲದ ಒಂಜಿ ಗುತ್ತದ ಎಲ್ಲಿ ಮಂಜಟದ ಎದುರು ಮೂಡ್ದು ಬರ್ರೋಂಡು ನನೋರ ಈ ಕಂಬಳದ ಯಶಸ್ವಿಗೆ ಏರ್ ಮಾತ ಸಹಕಾರ ಕೊಡ್ತಾರ ಮಾತಿರಲ್ನ ಒಂದು ನೆನೆತದ ಹಾಕ್ಲಿಕ್ಕೆ ವಿಶೇಷವಾಯಿನ ಕೃತಜ್ಞತೆಯನ್ನು ಸಲ್ಲಿಸೋದಿಲ್ಲ ಕೆಲವೇ ನಿಮಿಷಡು ಫೈನಲ್ ಸ್ಪರ್ಧೆ ಇತ್ತೆ ಶುರು ಅವರುಂಡು ಹಲೋ ಓ ಕರೇರಿ ಪುರುಡುಲ್ಲಾರಾ ಓ ಕರೇರಿ ಪುರುಡುಲ್ಲಾರಾ ಕರೇರಿ ಪೆರ್ಯಾಂಡು ಅಣ್ಣ ವಿಚಾರ ಪ್ರಸಾದನಿಲ್ಲ ಶಕ್ತಿ ಪ್ರಸಾದ ಶೆಟ್ಟರ್ನ ಅಣ್ಣ ಮಂಜುಟ್ಟು ಕೋಟಿ ಕೆರೆಟ್ಟುಲ್ಲ ವಿಜಾರ ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡರು ವಿಜಾರ ಪ್ರಸಾದನಿಲ್ಲ ಶಕ್ತಿ ಪ್ರಸಾದ ಶೆಟ್ಟರ್ನ ಒಜ್ಜೆ ನಂಬರ್ದ ಮಲ್ಲದ ಮಲ್ಲ ಇರ್ಲೇನೆ ಗಿಡಬೇಡಿ ಅಣ್ಣ ಬ್ಯಾಂಡ್ ಯಾವ NS ಬ್ಯಾಂಡ್ ದಕ್ಲ ಬಾರಿ ಪೊರ್ಲದ ಬ್ಯಾಂಡ್ ವಾದನ ಇಡೀ ಪದ್ಯ ಕಂಪ್ಲೇಂಟ್ ಮಲ್ಪರೆ ಬುಡ್ಜಿ ಅಂತ ಬೇಜಾರು ಮಲ್ಪಡ್ಸಿ ಅವ್ಳು ಎರಲು ಬಿಟ್ರೆ ತಯಾರಾತಿರ ಅಂಚ ಏರ್ ಬಿಡ್ಬೇರೆ ವಿಜಾರ ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ ಶೆಟ್ಟರ್ನ ಬಲದ ಮಲ್ಲ ಒಂಜೆ ನಂಬರ್ದಲ್ಲೂ ಕೋಟಿ ಕೆರೆಟ್ಟುಲ್ಲ ಸೀದಾ ಗಿಡ ಒಂದು ಬರ್ಬೇಕತ್ತ ಅನ್ನೊಂದು ಹಲೋ ಬಾರಿ ಪೊರ್ಲು ಕೋಡೇಡು ಬೊಕ್ಕ ನರಮಣಿಯಾಗ ಇಂಚಿನ ಸಂಗೀತಲ್ ಮಾತುಬೋಡ ಅಂಚ ಬ್ಯಾಂಡ್ದ ಮುಖಾಂತರ ಇನ್ ಕೊರನಂಚಿನ NS ಬ್ಯಾಂಡ್ ಮೂಡುಬಿದ್ರದಾಗ್ಲಿ ಅವರ ಪೊರ್ಲು ಚಪ್ಪಾಳೆ ಕೊರೋಣ ಮಾತಿರ್ಲ ದುಡ್ಲ ಕೊರ್ರೆ ಉಂಡಾಕುಲೆಗೆ ಸಮಯ ಚಾಲು ಉಂಡತೆ ಓ ಸಮಯ ಚಾಲು ಉಂಡತ್ತ ಓ ಒಂಜೆಟ್ಟೆ ಬೋಡ ಓ ಕೋಟಿ ಕೆಟ್ಟಾರಂದುಲ್ಲೇನೆ ಸಾಲತ್ತ ಸಿಂಗಲ್ ಆಗಲೇ ಬೋರ್ಡ್ಗೆ ಸಮಯ ಬಿಡ್ಪಲೆ ಹಲೋ ಓ ಇತ್ತೆ ವಾ ಕರೆಕ್ಟ್ ಬಿಡ್ಪಾರ ಕೋಟಿ ಕೆರೆಟೆ ಕೋಟಿ ಕರೆಕ್ಟ್ ಬಿಡ್ಬೇಕು ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ ಶೆಟ್ಟರ ಒಂಜೆ ನಂಬರ್ದ ಬಲ್ಲವಲ್ಲರು ನಿಜಾರ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಒಂದನೇ ನಂಬರ್ 18ನೇ ವರ್ಷದ ಮೂಡುಬಿದ್ರಿ ಕೋಟಿ ಚೆನ್ನಯ ಜೋಳುಕರೆ ಕಮಲಕೂಟದ 1ನೇ ಬಹುಮಾನ 1299 1299 1ನೇ ಬಹುಮಾನದ ತೀರ್ಪು ಪಡೆನ ಮಿಜಾರ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಬಲ್ಲದ ಮಲ್ಲ 1ನೇ ನಂಬರ್ದಲ್ಲಿ ಇಡೇನಾರೆ ಮಿಜಾರ ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡರೇ ಬಲ್ಲದ ಮಲ್ಲ ವಿಭಾಗದ ವಿಜಯ ಬಹುಮಾನ ವಿಜಯ ಪಡೆನ ಇರ್ಲಿಗೆ ರಡ್ಡು ಪವನ್ ಅಂಚಿನ ಗಿಡತನರೆ ಕಾಲ್ಪ ಒಂದು ವಿಶೇಷ ಬಹುಮಾನ ಉಂಟು ಗಿಡನ ಮಾತೆರೆಗ್ಲ ಕಾಲ್ಪ ಒಂದು ವಿಶೇಷ ಬಹುಮಾನ ಮೂಡುಬಿದ್ರೆ ಕಮಲಾಡ್ ಕೊರ್ಪೇರು ರಘುನಾಥ್ ದೇವಡಿಗರ ವಿಜಯ ನಂಬರ್ದ ಬಲದಲ್ಲಿ ಇರಲು ಚೆನ್ನೈ ಕೆರೆಟುಲ್ಲ ಸಂಬಂಧಪಟ್ಟ ಕೋಟಿ ಕೆರೆಟೆ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟರ್ನ ಬಲದಲ್ಲಿ ಮಲ್ಲಯರ್ಲು ಬರ್ಪ ಬಲದಲ್ಲಿ ಭಾಗವಹಿಸದೆ ರಡ್ಡು ಜೊತೆ ಫೈನಲ್ ಪ್ರವೇಶ ಮಾಡ್ತದೆ
ಒಂಜನೇ ಎರಡನೇ ಬಹುಮಾನಗಳು ಸ್ಪರ್ಧೆಯಲ್ಲಿ ಸಹಕಾರ ಮಲ್ಪಡಬಾರ್ದು ಚೆನ್ನೈಕರ ಕಾಂತವರ ಅಂಬುಡಿ ರಘುನಾಥ್ ದೇವಡಿಗೆರ ಒಜ್ಜೆ ನಂಬರ್ದ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟರ್ನ ಬಲದಲ್ಲಿ ಇರಲಿಲ್ಲ ಮಂಜೋಟಿ ಸ್ವಲ್ಪ ಎದುರು ಉಂಟು ನಕಲು ಪ್ಯಾಂಟ್ ಚೆನ್ನೈ ಕಟ್ಟೋರ ಕಾಂತವರ ಅಂಬುಡಿ ರಘುನಾಥ್ ದೇವಡಿಗೆರ ಒಜ್ಜೆ ನಂಬರ್ದ ಬಲದಲ್ಲಿ ಇರಲಿಂಗೆ ಪ್ರವೀಣ್ ಕೋಟೆ ಅಂದ್ರು ಕೋಟಿ ಕಟ್ತಾರ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟರ್ನ ಬಲದಲ್ಲಿ ಇರಲಿಂಗೆ ಬೈಂದೂರು ವಿಶ್ವನಾಥ್ ದೇವಾಡಿಗೆ ಅಂದಂಡ ಮಂಜುಟಿ ಉಂಟು ನಕ್ಲಿಗೆ ಆತ್ಮಹತ್ಯೆ ಕತೆ ಪಂಡರು ಏರಾಂಡ್ಲ ಅಲ್ಪಡ್ದು ಒಂಜಿ ಲಕ್ಕೇರ ಏರಾಂಡ್ಲ ಒಂಜಿ ಸ್ಯಾಂಪಲ್ ಗಾಂಡ್ಲ ಒಂದೆ ಪಿರಬಲ್ಲಿಗೆ ತುಗ ಒಂದೆ ಪಿರ ಉಂತಲೆ ಅವಡ ಆತಾಂಡ್ಲ ಒಂಜಿ ಉಪಕಾರ ಮಲ್ಪಲಿ ನಿಕುಲ್ಲ ಒಂತೆ ಪಿರ ಪಡೋಣ ಮುಲ್ಪು ಉಂಟು ನಕಲ್ಲ ಮುಲ್ ಮಿತ್ತು ಉಂಟು ನಕಲ್ಲ ಕಾಂತಾವರ ಅಂಬಡಿ ಮಾರ್ ರಘುನಾಥ್ ದೇವಾಡಿಗೆ ಒಂಜನೇ ನಂಬರ್ ತೆರಲು ಚೆನ್ನೈ ಕರೆಟುಲ್ಲ ಕೋಟಿ ಕರೆಟ್ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟರ್ನ ಇರಲಿಲ್ಲ ಬಲ್ಲದಲ್ಲಿ ವಿಭಾಗದ ಫೈನಲ್ ಸ್ಪರ್ಧೆ ಚೊಕ್ಕಾಡಿ ಕಟ್ಪಾಡಿ ದಕ್ಕಲಿಗಳ ಕಾಂತಾವರ ಅಂಬಡಿ ಮಾರ್ ದಕ್ಕಲಿಗಳ ಪಣಪಿಲ್ ಪ್ರವೀಣ್ ಕೋಟೆ ಅಂದ್ರೆ ಕಾಂತಾವರ ಅಂಬಡಿ ಮಾರ್ ರಘುನಾಥ್ ದೇವಾಡಿಗೆರನ ಒಂಜನೇ ನಂಬರ್ದ ಬಲ್ಲದಲ್ಲಿ ಇರಲಿನ ಗಿಡವರೆ ಬೈಂದೂರು ವಿಶ್ವನಾಥ್ ದೇವಾಡಿಗೆರೆ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟರ್ನ ಬಲ್ಲದಲ್ಲಿ ಇರಲಿನ ಗಿಡವರೆ ನಮ್ಮ ಈ ಕಂಬಳ ಕೊಟ್ಟೋಡ ಬಹುಶಃ ಕರಿನ ಒಂಜಿ ವಾರೋಡ್ದಂಚಿ ಪೂರ್ತಿ ಬಂದೋಬಸ್ತದ ವ್ಯವಸ್ಥೆ ಅಂಚನೆ ಕೋಡಿಡ್ದಿಂಚಿ ಬಾರಿ ಪೊರ್ಲಗಂಟದ ಬಂದೋಬಸ್ತದ ವ್ಯವಸ್ಥೆ ಸೂಕ್ತ ರಕ್ಷಣದ ವ್ಯವಸ್ಥೆ ಮಲ್ತಿನ ಅಂಚಿತನ ಮೂಡಬಿದ್ರಿ ಆರಕ್ಷಕ ಠಾಣೆದ ಮಾನ್ಯ ವೃತ್ತ ನಿರೀಕ್ಷಕರು ಸರ್ಕಲ್ ಇನ್ಸ್ಪೆಕ್ಟರ್ ಶ್ರೀ ಬಿ ದಿನೇಶ್ ಕುಮಾರ್ ಎಂಕಲ್ ನೊಟ್ಟುಗುಲ್ಲರು ಕೋಡಿಡ್ದಿಂಚಿ ರಡ್ಡು ಸರ್ತಿ ಲೈದಣ್ಣ ಈರು ದಯದೀದು ಈ ಒಂಜಿ ಮಿತ್ತರ್ಮೆಗೆ ಬತ್ತದು ಮಾನ್ಯ ಅಧ್ಯಕ್ಷರಡ ಮಲ್ಲ ಸೇವೆಗೆ ಎಂಗ್ಲೊಂದು ಎಲ್ಲಿಯ ಕಾಣಿಕೆಯನ್ನು ದೆತ್ತ ನೋಡು ಪಣದು ಇರಡಕ್ಕೆ ಏನೊಂದಿಲ್ಲ ಗೌರವದ ಕಂಬಳದ ಶಾಲದೊಟ್ಟಿಗೆ ಇರನ್ನು ಗೌರವಿಸೋಡೊಂದಿಲ್ಲ ಕಾಣಿಕೆ ಅಂತ ಬಂಡ ಅರ್ಥ ಬೇಟೆ ಒಂಜಿ 5 ನಿಮಿಷ ಅಂದಲ್ಲ ಇರು ಬರೋಡ್ಗೆ ಶಾಲು ಮಾತ್ರ ಕೊಳ್ಳೋಡು ಶಾಲದ ಗೌರವ ಅಂದ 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 ಕಾಣಿಕೆ ಇಜ್ಜಿ ಹಲೋ ಫೈನಲ್ ಸ್ಪರ್ಧೆ ಒಂದು ಬೇಗ ಬೇಗ ಕೊಡೆ ಮಾತ್ರ ಸಹಕಾರ ಕೊಡ್ತೀರ ಅಂತಿನ ಸಹಕಾರ ಕೊಡ್ದು ಎರಡು ಫೈನಲ್ ಬತ್ತಿ ಬಕ್ಕ ಒಂದಿನ ಎರಡನೇ ಬಹುಮಾನದ ಪ್ರಶ್ನೆ ಇತ್ತು ಫೈನಲ್ ಬನ್ನೇಟ ಫೈನಲ್ ಗೊರ ಎತ್ತೋಡು ಬೊಕ್ಕ ಅದೃಷ್ಟ ಮುಲ್ಪ ಪ್ರೆಸ್ ದಕ್ಲೆಗೆ ಪತ್ರಕರ್ತರಿಗೆ ಜೊತೆ ಗ್ಯಾಲರಿ ತುಂಬಾ ಜನ ಮಿತ್ತಬಹುದು ಬಾರಿ ಪೊರ್ಲುಡುತ್ತು ಒಂದುಲ್ಲೇರಿ ನಿರೆಲ್ದ ವ್ಯವಸ್ಥೆಗೆ ಬೊಡ್ತಿನಾತಿ ಮರಕ್ಕಲು ಶಾಮಿಯಾನದ ವ್ಯವಸ್ಥೆ ಉಂಟು ದಯದೀದಿ ನಿಖಲು ತಿರ್ತಿ ಫೈನಲ್ ದ ಸ್ಪರ್ಧೆ ಬರೇ ಪತ್ರಿಕಾ ರಂಗದ ಮಾಧ್ಯಮ ಬಂಧುಲು ಎಂಕಲ್ನೊಟ್ಟಗೂ ಸೇರೊಂದುಲ್ಲೇರಿ ಪತ್ರಿಕಾ ಮಾಧ್ಯಮದ ಸ್ನೇಹಿತರು ಉಲ್ಲೇರ ಆಯ್ತಾ ಮಿತ್ತು ನೀವು ಉಲ್ಲೇರಣ್ಣ ಶೂಟಿಂಗ್ ಮಲ್ತೊಂದುಲ್ಲೇರಿ ಅಕ್ಲು ಇತ್ತೆರಡ ಬಕ್ಕ ಮುಗಲ್ದಾನೆ ಪೋತಿ ನಡಿ ತುಂಬಾ ಜನ ಪೋತೇರ ಮಿತ್ತು ವಿನಂತಿ ಮಲ್ತೊಂದುಲ್ಲ ಮಾತೆರ್ಲ ತೀರ್ಥ ಜಪ್ಪಡು ನಿಖಲು ಪತ್ರಕರ್ತರ ಅಂದನ ಮಾತ್ರ ಅವ್ರು ಉಂಟು ಹತ್ತೊಂದು ನಕಲು ಪೂರ ತೀರ್ಥ ಬರೋಡು ಒಂದು ಬಾರಿ ಎಡ್ಡೆಡು ಪಣ್ಪಿನ್ ನಿಖಲೆ ಪತ್ರಕರ್ತರ ಸಂಘದ ಅಧ್ಯಕ್ಷರಾಯಿನ ವೇಣುಗೋಪಾಲ್ ಮಿತ್ತನ ಅಂಚಿತನ ಮಾತ ಬಂದಲು ದಯದೀತಿ ತೀರ್ಥ ಮತ್ತು ಸಹಕಾರ ಮಲ್ಪಡು ಪತ್ರಕರ್ತರಿಗೆ ಅಲ್ಪ ಅಡಚಣೆ ಅವಳು ಸ್ವಯಂ ಸೇವಕರನ್ನ ಮಿತ್ತುಳ್ಳರಿಗೆ ನಿಕುಲ್ಲ ಇತ್ತಂದ ನನ್ನ ಪಣ್ಪುಣಿ ಏರಿಯಾಗ ಇನ್ನೊಂದು ಪ್ರಶ್ನೆ ಉಂಟು ಕಟ್ಟುಕಟ್ಟಲೆ ಅಲ್ಪ ಸಂಪ್ರದಾಯ ಆಯ್ತಾ ಮಿತ್ ತುಂಬಾ ಜನ ಅಣ್ಣನ ಅಕಲ ಮಾತೆರ್ಲ ತೀರ್ಥ ಜಪ್ಪಡು ಎಕಡವರ ರಡ್ಡು ಮೂಜಿ ಸರ್ತಿ ಉಲ್ಲೇಖ ಮಲ್ದೇರೆ ಕಮೆಂಟ್ರಿ ಕೂಡ ವಾಪಸ್ ಮಿತ್ ಪೋತೇರ ಅಕಲ್ ದಯದೀತಿ ತೀರ್ಥ ಬರೋಡು ಅವು ಎಕಡೆ ಬನ್ನಾಗ ಹಾಕಲು ಇತ್ತಿಜೇರಿ ಹೊಸ ಜನಕಲು ಅಣ್ಣ ಇತ್ತೆ ಮಿತ್ ದಯದಿ ತೀರ್ಥ ಬಲೆ ಹಲೋ ದಾನಿ ಕತೆ ಸೂರ್ಯ ತಿರುಗದಾಡು ಸರ್ಕಲ್ ಇನ್ಸ್ಪೆಕ್ಟರ್ ದಿನೇಶ್ ಕುಮಾರ್ ಸರ್ಗೆ ಮಾನ್ಯ ಶಾಸಕರು ಬೆತ್ತ ಬಾರು ಕೋಲನ್ನು ಕೊರದು ಅವರನ್ನು ಗೌರವಿಸದರು ಅವ್ರನ್ನ ಪೂರ್ತಿ ಒಂಜಿ ಕರ್ತವ್ಯದೊಟ್ಟಿಗೂ ಸಹಕಾರ ಸೇವೆ ಮುಂದೇನೆಂಕಲು ಸುಗಿತೊಂದು ಈ 18 ವರ್ಷದ ಯಶಸ್ಸಿಗೆ ಈರ್ನ ತಂಡದ ಕಲ್ಲಲ ಮಲ್ಲ ಪಾಲುಂಡು ಪನ್ಪುನೇಟ ಅಭಿನಂದನೆ ಕೊರೊಂದಿಲ್ಲ ಕಂಬಳ ಸಮಿತಿದ ಅಧ್ಯಕ್ಷರು ಮಾನ್ಯ ಶಾಸಕರು ನಿರ್ದೇಶನ ಕೊರೊಂದುಲ್ಲೇರು ಕಂಬಳಗೂ ಮಾತ್ರ ಉಪಯೋಗ ಆವಡಬಾರದು ಹಲೋ ಕತೆ ಬರೋಂದುಲ್ಲೇರು ಕಾಂತಾವರ ಮುಡಿ ಮರದಕ್ಕೂ ಚೆನ್ನಾಗಿ ಕರೆಕ್ಟ್ ಕೊಟ್ಟಿ ಕರೆಕ್ಟ್ ಕಟ್ಟಿ ಕಟ್ಪಾಡಿದಕ್ಕಳು
ಬಲದಲ್ಲಿಯ ಫೈನಲ್ ಸ್ಪರ್ಧೆ ಆಪುಜಿ ಡಾಡಿಗೆ ಪೂರ ಮಲ್ಪಲಿ. ಹಲೋ ಹಲೋ ಈ ದೊಂಬಗು ಆಪೂಜಿ ಗೀಪೂಜಿ ದಾಲ ಇಜ್ಜಿ ಅದೇ ಅಂಡ ಆಗಲ್ಲ ಅಭ್ಯಾಸ ಗುಡುಕುಜಿ ಇರತ್ತಾಗಲ್ಲ ಮುಂತೆ ಸಾಕಾರ ಪರ್ರಿ ಪಣಲಿ ರಟ್ಟಪಲ್ದಾಗಲ್ಲ ಸಾಕಾರ ಕೊಡ್ಲನ್ನ ಕೋಳೆದ ದುಂಬಾಣ್ಲು ತಡೆತೊಂಡ ತೀರುಂಡು ಇಂತ ಮನ ನಿದ್ರೆ ಗಜ್ಜರ ಮನದಾನ ದುಂಬ ತಡೆತೊಂಡ ತೀರುಂಡು ಅದೇ ಕಾಂತಾವರಮ್ಮಡಿ ಮರ ರಘುನಾಥ್ ದೇವಳಿಗೆ ನೊಂಜನ ನಂಬರ್ ಚೆನ್ನಾಗಿ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ ಸಂತೋಷ ಇರಲು ಅಣ್ಣ ಇದು 2 ಬಾಲ್ದಕ್ಲು ಬಿಟ್ರಿಗೆ ಬಲಿ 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 ಲೆತ್ತನಿ ಅಪ್ಪಣ್ಣ ಬಲಿ ಗಂಟು ಬಂದ ಚೂರು ಜಾಗ್ರತೆ ಮಲ್ತೊನ್ನಿ. ಹಲೋ ಹಲೋ ನನ್ನ ಜಾಗ್ರತೆ ಆತುಜ ಆತು ಜಿಗೇತ ಒಂತೆ ಸಹಕಾರ ಕೊಡೋಣ ಪಣತಿಲ್ ಪ್ರವೀಣ್ ಕೋಟಿ ಅಂದ್ರ ಕಾಂತಾವರಮ್ಮಡಿ ಮರ ರಘುನಾಥ್ ದೇವಳಿಗೆ ನೊಂಜನ ನಂಬರ್ ಇರಲಂಗಿಡವೇರು ಬೆಂದೂರು ವಿಶ್ವನಾಥ್ ದೇವಳಿಗೆ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ ಸಂತೋಷ್ ಶೆಟ್ಟನ ಇರಲಂಗಿಡವೇರು ಬಲಿ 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 ಒಟ್ಟು ಬಲಿ ರಟ್ಟಪಲ್ದಾಗಲ್ಲ ಮಂಜೊಟ್ಟಿದಲ್ಪ ಕುಡಾತಿ ಜನ ಸೇರೊಂದುಲ್ಲರಣ್ಣ ಗಡಿ ಗಡಿ ಕ್ಷಣ ಕ್ಷಣ ನಿಕ್ಲೇನು ಉಲ್ಲೇಖ ಮಲ್ಪನ ಪೊರ್ಲಾಪುಜಿ ಮಲ್ಲ ಎರ್ಲು ಬರ್ಪ ಆಯ್ನಾತ ಬರಿ ಕುಂತದು ಬಾರಿ ಪೊರ್ಲುಡ್ತು ಒಲಿ ಈತ ಮಲ್ಲ ವ್ಯವಸ್ಥೆ ಓಲ್ಲ ಇಜ್ಜಿ ಇಂಚೆ ಉಂಟು ನಾನ ఉంటది నీళ్ళు బలి లెత్తుని బుడ్డని రట్టపల్దాగల ಸಾಕರ ಕೊಡ್ಲೇನ ಬುಟ್ರಿಗೆ ಅಣ್ಣ ಬಲಿ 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 ಇದು ಒಂದೊಂದು ಪರಿಸ್ಥಿತಿ ಅರ್ಥ ಮಲ್ತೊಳ್ಳಿ ಸರಿ ಮಲ್ಪಲಿ ಅಡಿಗೆ ಸರಿ ಮಲ್ಪಲಿ ಕಾಂತಾವರಮ್ಮಡಿ ಮಾರು ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಚೊಕ್ಕಾಡಿ ಕಟ್ಪಾಡಿ ಬಲ್ಲದ ಎಲ್ಲ ವಿಭಾಗದ ಫೈನಲ್ ಸ್ಪರ್ಧೆ ಕೋಟಿ ಕರೆತ್ತ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟನರ್ಲೆಗೆ ಬಲ್ಲದ ಎಲ್ಲಿ ವಿಭಾಗದ ಇನಿದ ಕೂಟದ 1ನೇ ಬಹುಮಾನ 14:35 ಚೆನ್ನೈ ಕರೆಕ್ಟ್ ಬತ್ತನ ಕಾಂತಾವರಮ್ಮಡಿ ರಘುನಾಥ್ ದೇವಾಡಿಗೆ 1ನೇ ನಂಬರ್ದಲ್ಲಿಗೆ ಬಲ್ಲದ ಎಲ್ಲಿ ವಿಭಾಗದ ಇನಿದ ಕೂಟದ 2ನೇ ಬಹುಮಾನ 1ನೇ ಬಹುಮಾನದ ತೀರ್ಪು ಪಡೆನ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟನ ಇರಂಗಿಡನಾರೆ ಬೈಂದೂರು ವಿಶ್ವನಾಥ್ ದೇವಾಡಿಗಿರು 2ನೇ ಬಹುಮಾನದ ತೀರ್ಪು ಪಡೆನ ಕಾಂತಾವರಮ್ಮಡಿ ಮಾರು ರಘುನಾಥ್ ದೇವಾಡಿಗಿರನ 1ನೇ ನಂಬರ್ದ ಬಲ್ಲದಲ್ಲಿ ಇರಂಗಿಡನಾರೆ ಪಣಪೀಲು ಪ್ರವೀಣ್ ಕೋಟ್ಯಾನ್ರು ಪುರುಸೊತ್ತಿ ತನಗುಲ್ ಚಪ್ಪಾಳೆ ಬಿಟ್ಟಲ್ಲಿ ಒತ್ತಾಯಜ್ಜಿ ಮಿಜಾರು ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 2ನೇ ನಂಬರ್ದ ಬಲದ ಮಲ್ಲೆಯರು ಚೆನ್ನೈ ಕಿರೀಟುಲ್ಲ ಮಿಜಾರು ಅಶ್ವತ್ಥಪುರ ಶ್ರೀನಿವಾಸ್ ಗೌಡ್ರು ಮಿಜಾರು ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 2ನೇ ನಂಬರ್ದ ಬಲದ ಮಲ್ಲೆಯರು
ವಾಕರೆಟ್ ಬಿಡ್ಬೇಡಿ ಚೆನ್ನೈ ಕರೆಕ್ಟಾ ಚೆನ್ನೈ ಕರೆಕ್ಟ್ ಪತ್ನಾಕರ್ ಚೆನ್ನೈ ಕರೆಕ್ಟ್ ಬಲ್ಲ ಮಲ್ಲೇ ಇರಲು ಬರ್ಪೈತಿ ವಿಜಯರು ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ರಡ್ನೆ ನಂಬರ್ದ ಬಲದ ಮಲ್ಲೇರ್ಲು ವಿಜಯ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 2ನೇ ನಂಬರ್ದರ್ಲೆಗೆ ಮೂಡುಬಿದಿರೆ ಕೋಟೆ ಚೆನ್ನಯ್ಯ ಜೋಡುಕರೆ ಕಮಲಕೂಟದ ಬಲ್ಲದ ಮಲ್ಲ ವಿಭಾಗದ 2ನೇ ಬಹುಮಾನ 1307 2ನೇ ಬಹುಮಾನದ ತೀರ್ಪು ಪಡೆದ ವಿಜಯ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲಿ ಏನಾರಲ್ಲ ವಿಜಯಪುರ ಶ್ರೀನಿವಾಸ ಗೌಡರು ವೇಣೂರು ಮುಡುಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತೇರ್ನ 2ನೇ ನಂಬರ್ದಲ್ಲೂ ಚೆನ್ನೈ ಕಿರಟುಲ್ಲ ಕೋಟಿ ಕೆರೆಟ್ಟೆ ಮೋರ್ಲ ಗಿರೀಶ್ ಆಲ್ವೇರ್ ನೇರ್ಲುಲ್ಲ ಅಡ್ಡಪ್ಪಲಾಯ್ದೆ ಬೆಳವಡಿ ಎಡ್ಮ ಜೊತೆಯರ್ಲು ಕೂಟೋಡು ಭಾಗವಹಿಸದು 2 ಜೊತೆಯರ್ಲು ಫೈನಲ್ ಪ್ರವೇಶ ಮಲ್ತದು ಒಂಜನೇ 2ನೇ ಬಹುಮಾನಗೂ ಸ್ಪರ್ಧೆಡುಲ್ಲೇರು ಚೆನ್ನೈ ಕೆರೆಟ್ಟು ವೇಣೂರು ಮುಡುಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತೇರ್ನ 2ನೇ ನಂಬರ್ದ ಅಡ್ಡಪ್ಪಲಾಯ್ದಿರ್ಲು ಕೋಟಿ ಕೆರೆಟ್ಟು ಮೋರ್ಲ ಗಿರೀಶ್ ಆಲ್ವೇರ್ನ ಅಡ್ಡಪ್ಪಲಾಯ್ದಿರ್ಲು ಚೆನ್ನೈ ಗಡ್ ತರಪುನ ವೇಣೂರು ಮುಡುಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತೇರ್ನ 2ನೇ ನಂಬರ್ದ ಅಡ್ಡಪ್ಪಲಾಯ್ದಿರ್ಲಿನ ಪಲಾಯ್ ಮುಟ್ವೇರು ಮಂದರ್ತಿ ಶಿರೂರು ಗೋಪಾಲ್ ನಾಯ್ಕರ್ ಕೋಟಿ ಗಡ್ ತರಪುನ ಮೋರ್ಲ ಗಿರೀಶ್ ಆಲ್ವೇರ್ನ ಅಡ್ಡಪ್ಪಲಾಯ್ದಿರ್ಲಿನ ಪಲಾಯ್ ಮುಟ್ವೇರು ಮುಳಿಕಾರ್ ಕೇವಡೂರು ಅನ್ನಿ ದೇವಾಡಿಗೆ రెండు బల్ల పలాడు బలి గంట బలి ಅಡ್ಡಪಲಾಯ್ದಿಯರ್ಲು ಕರೆಕ್ಟ್ ಆಯಿರಾವಂದುಲ್ಲಿರಿ ಈ ವರ್ಷ ಎಡಮ ಜತೆಯರ್ಲು ಭಾಗವಹಿಸಿ ನಡೆದಾತ್ರ ಬಾರಿ ವರ್ಷದ ಬಕ್ಕ ಅಡ್ಡಪಲಾಯ್ದಿಯರ್ಲಿಗೆ ಪ್ರಥಮ ಬಹುಮಾನ 2 ಪವನ ದ್ವಿತೀಯ ಬಹುಮಾನ 1 ಪವನ ಗಿಡಾಯಿನಗಳಿಗೆ ಕಾಲ್ ಪವನ ನಡೆದಾತ್ರ ಇತ್ತೆ ಬಿಡ್ತೀರಾ ಇಜಿ ಜಿ ಜಿ ಪ್ರಥಮ ಪಕ್ಕ ದ್ವಿತೀಯ ಬಹುಮಾನದ ಸ್ಪರ್ಧೆ ಓಲು ಅಣ್ಣ ಆ ಬೇಲೆಡ್ ತುಂಬ ಹೋದನ ಜೋಕಲಿನ ಒಂಚೂರು ದರ್ತ್ ಬಿದಾನಲ್ ಪ್ಲಾಂಚಿ ಬೇಲೆಡ್ ತುಂಬ ಹೋದನ ಜೋಕಲಿನ ಆಕ್ಷೇಪ ನೊಂದೊಲಿರಿ ಆ ಬೇಲಿದ ದುಂಬು ಒಂಜಿ ಬಾಲೆ ಉಂಡು ಬಲ್ಯ ಅಲ್ಪ ಇಪ್ಪರ ರಡ್ಡು ಜೋಕುಲ್ಲ ಐತೆ ಕೈತೋ ಜಪ್ಪ ಅಂದ್ರೆ ಉಳ್ಳಿರು ಆಗ್ಲಿ ಒಂಚೂರು ಮಿತ್ತ ಏರು ಇಲ್ಲದಾಗಲ್ಲ 4 ಜರ ಅನಿಗ್ಲಿ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ 2ನೇ ನಂಬರ್ ತೆರಳುಲ್ಲ ಚೆನ್ನೈ ಕರೆಟ್ಟಿ ಮೋರ್ಲಗಿರಿ ಶಾಳ್ವರ್ ನೆರಳುಲ್ಲ ಕೋಟಿ ಕರೆಟ್ಟಿ ಮಂದಾರ್ತಿ ಶೀರೂರು ಗೋಪಾಲ ನಾಯ್ಕರು ವೇಣೂರು ಮೂಡುಕೋಡಿ ತೆರಲಿಲ್ಲ ಮುಳುಕಾರ್ಕೆ ಉಡೇಲು ಅಣ್ಣಿದೇವಾಡಿಗೆರೆ ಮೋರ್ಲ ಗಿರೀಶಾಳ್ವರ್ ನೇರ್ಲಿಲ್ಲ ಗಿಡ ಬೇರೆ ಐನ ಬರೀಕೆ ನಾವಿರ್ದಮಲ್ಲ ಒಂದು ಬೈಕ್ ದಕ್ಕಿ ಒಂದು ಕಾರ್ ದಕ್ಕಿ ಮತ್ತೆ ತಿಕ್ಕದಂಡ್ರಿ ಏರ್ ಕಳೆ ಒಂದರ ಪಲಾಡಿ ಉಂಟುದು ಬಲ್ಲಿ 2 ಪಲ್ದಾಗ ಒಟ್ಟು ಬಲಿ ಕಂಬಳದ ಆಫೀಸ್ ಇಡು ಒಂದು ವಾಚ್ ತೆಗೆದಂಡ್ರಿ ಒಂದು ಬೈಕ್ ದಕ್ಕಿ ಒಂದು ಕಾರ್ ದಕ್ಕಿ ಮತ್ತೆ ತೆಗೆದನು ಕಂಬಳದ ಆಫೀಸ್ ಏನು ಕೊರತ ಏರ್ ಕಳೆ ಒಂದರ ಅಲ್ಪ ಪೊದಕ್ಕೆ ಗೆತ್ತವನಲ್ಲ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತರ 2ನೇ ನಂಬರ್ ತೆರಲು ಚೆನ್ನೈ ಕರೆಟುಲ್ಲ
ಕೋಟಿಕರೆಟ್ಟು ಮೂರಲ ಗಿರೀಶ್ ಆಳ್ವೀರ್ ನೆರಳುಲ್ಲ ಅಡ್ಡಪಲಾಯದ ಫೈನಲ್ ಸ್ಪರ್ಧೆ ಮೂರಲ ದಕ್ಕಲೆ ಕೋಟಿಕರೆ ಚೆನ್ನೈಕರ ವೇಣೂರು 3 ಕೋಟಿ ಮಂದಾರ್ತಿ ಶೀರೂರು ಗೋಪಾಲ್ ನಾಯ್ಕರ್ ವೇಣೂರು 3 ಕೋಟಿ ಗಣೇಶ್ ನಾರಾಯಣ್ ಪಂಡಿತರ್ 2ನೇ ನಂಬರ್ ಪಲಾಯನ್ ಮುಟ್ವೇರು ಮುಳಿಕಾರ ಕವಡಿಯಲ್ಲಿ ಅಣ್ಣಿದೇವ ವಾಡಿಗೆರೆ ಮೂರಲ ಗಿರೀಶ್ ಆಳ್ವೀರ್ ನೆರನ ಪಲಾಯನ್ ಮುಟ್ವೇರು ಹಲೋ ಹಲೋ ಉಡುಪನ ಅಂತ ಉಳ್ಳಾರ ಅಂದು ಉಡುಪನೇದ ಇದು ಬಿಡ್ರಿ ಆಯ್ಜಿಂದ ಬಂದ್ರೆ ಜ್ವರ ಅವು ಆಗಲ್ಲ ಮರ್ಜಿ ಪಂಡ್ರಲ್ಲಿ ಅವು ಪಂಡ್ಯ ಒಂದು ಗುಡ್ರಿಗೆ ಬರೋಡು ನಮ್ಮ ಬಿಡ್ರಿ ರೆಡ್ ಪಲ್ದಾಗಲ್ಲ ಸಾಕರ ಕುರುಡು ಚೆನ್ನಯ್ಯ ಜೋಡುಕರೆ ಕಂಬಳದ ಈ ಮುಗಿತಲೆದ ಪೊರತೊಡು ನಮ್ಮೊಟ್ಟಗು ವೇಣೂರು ಪಾರ್ಶ್ವನಾಥ ಪ್ರಿಂಟರ್ಸ್ ಬಾಲಕೆರೈನ ಗೌರವಾನ್ವಿತ ಸುದತ್ ಜೈನ್ ನಮ್ಮೊಟ್ಟಗುಲೆರು ಅರೇನೆ ಎಂಗ್ಲು ಈ ಕಂಬಳ ಕೊಟ್ಟಡು ಗುರುತಿಸದ ಗೌರವಿಸರೆ ಸಂತೋಷ ಪಡೆಯುವುದು ವೇಣೂರು 3 ಕೋಟಿ ಗಣೇಶ್ ನಾರಾಯಣ್ ಪಂಡಿತರ್ನ 2ನೇ ನಂಬರ್ದಲ್ಲೂ ಚೆನ್ನೈ ಕಿರೀಟುಲ್ಲ ಕೋಟಿ ಕಿರೀಟ ಮೂರ್ಲ ಗಿರೀಶ್ ಆಳ್ವೇರ್ ನೆರಳುಲ್ಲ 1ನೇ 2ನೇ ಬಹುಮಾನದ ಸ್ಪರ್ಧೆಡುಲ್ಲೇರ್ ಬಲಿ ಒಟ್ಟು ಬಲಿ ಗುಡ್ಡಿನ ನೆಟ್ ಬಾಲ್ದಾಗಲ್ಲ ಒಟ್ಟು ಬಲಿ ಬಿಟ್ರೇನೆ ಬಲಿ ಪಿರಪೊಲಂತೆ ಹಲೋ ಹಲೋ ಒಂದು ಬುಡುಪನ ಹಂತ ಹೊಡೆದು ಬೊಕ್ಕದಾನೇನ್ರಿ ಸಂದರ್ಭ ನಿಕುಲು ಎರು 10 ನಕಲು ಪಿರಪೊಲ್ಲಿ ಸುರುಕು ನಿಕುಲು ಪಿರಪೊಲ್ಲಿ ತನ್ನತಿಗೆ ಸರಿ ಅಪ್ಪ ನಿಕುಲ್ ಆತ ಎದುರು ಎರಲು ಬರ್ಬು ಜನಡಿ ಒಂದೇ ಪಿರಪೊಲ್ಲಿ ನಿಕುಲು ಒಟ್ಟು ಬಲಿ ಲಿತ್ತು ನೀ ಹಲೋ ಓ ಅಕಲಕಲ್ನ ಸುತ್ತು ನಿಮ್ಮ ಸುತ್ತಿಗೆ ನೀವು ಜವಾಬ್ದಾರರು ಒಂಜಿ ಬೋರ್ಡ್ ಮತ್ತೆ ಕೆಲವು ತಿಗಡು ಪಾಡ್ನ ತೂತನಮ್ಮ ಅಂದು ಸ್ವಲ್ಪ ಒಂಜಿ ಚರ್ಮುರಿದಾರನ ಸುತ್ತು ಕಟ್ಟಣ ಕುಂಟು ನೇರ 19 ಅಂದ ಪೈ ಚರ್ಮುರಿದಾರ ಬೋರ್ಡ್ ಅಂತ ನಾನು ಅದು ಬೋರ್ಡ್ ಇತ್ತನ ಪೈ ಚರ್ಮುರಿ ನಿಮ್ಮಲ್ಲಿ ಪಣಂದುಲೇರಪ್ಪ ಅಂದ ಕೊಲ್ಲ ಕೊಣತಿರದ ಅರ್ಜೆಂಟ್ ಕುಂಟು ಬೋರ್ಡ್ ಅನ್ಬೇಕಾದ ಇದು ಕೊಣದಿಪ್ಪಡು ಕೊಣದು ಎರಡಲ್ಲಿ ಇತ್ತಾರೆ ನನ್ನ ಅಲ್ಪಂಜಿ ದೂರ ಹೊಡೆದು ದಕ್ಕದ ಬಲಿಪಿ ಅಲ್ಪ ಉಂತೊಡ್ಜಿ ಮೋನೆ ತುಂಡ ಏಸಿಗೆ ಅವ ನಿಕಲ್ನ ಎರಲ ಕೊಣದು ಇತ್ತಾರಡ ಅಲ್ಪ ಕೊಣದ್ ಪಾಡ ಪೋಲಿ ಹಲೋ ಓ ಬಿಡ್ತಾರ ಕೊಡ್ತವಾ ಆಪಿನಕ್ಕಿನ ಬಲಿ 2 ಪಾಲ್ದಾಗಲ್ಲ ಪ್ರತಿ ಸರ್ತಿ ಆಜಾಜಿ ಪಂಡ ಆಪುಂಡ ಬಿಡ್ರಿ 2 ಪಾಲ್ದಾಗಲ್ಲ ಬಿಡ್ರಿ ಸಾಕಾಗ 2 ಪಾಲ್ದಾಗಲ್ಲ ಹಲೋ ಹಲೋ ಇನ್ನು ಬಯ್ಯ ಮುಟ್ಟ ಕಂಬಳ ಮಲ್ಪಿರಿಜ್ಜಿ ಹಾ ಒಂಜಿ 16 ಗಂಟೆ ಹಿಡಿದುಲ್ಲ ಎಂಡ್ಲ ಮುಗಿಯೋಡು ಒಂಜಿ ಅಪೇಕ್ಷೆ ಅಭಿಲಾಷೆ ಇತ್ತು ನಾವು ಆಯ್ಜಿ ಅದೇ ಅಂಡ್ಲ ಇತ್ತೆ ಒಂಜಿ ಜತ್ತನೆ ಎಲ್ಲ ಒಂಜಿ ಬೇಗ ಬುಡ್ಡ ಹಾ ಒಂಜಿ 2 ಗಂಟೆ ಹಿಡಿದು ತುಂಬಣ್ಣ ಮುಲ್ಪಡ್ದು ಒಂಜಿ ಅದೇ ಒಂಜಿ ಪಿರಿವಿನ ಅವಸ್ಥೆ ಆಲೋಚನೆ ಮಲ್ಪಗ ಅಂದು ಅದೇ ಹಾ ಮುಂಚೆನೆ ಮಲ್ತಂದು ಬಯ್ಯ ಮುಟ್ಟ ಲಾಪಣ ಕಂಬಳ ಇನ್ನು ಕಾಂಡೆಲ್ಲ ಕೊಂಬತ್ತಿನಗಳು ಖುಷಿ ಅವು ಏತು ಖುಷಿ ಬಯ್ಯ ಮುಟ್ಟಲ ಕಂಬಳ ಇತ್ತು ಅದೇ ಓಡೆ ಬತ್ತಿನಗಳು ಮುಲ್ ಪರಂಗದೆ ಇருந்து ಗೊತ್ತುಂಡಾಗಲಿ ಗಹ ಪರಂಗದಿನ ಮತ ಕೊಡ್ತಾರ ಸರಿ ಮಲ್ಪ್ಲೆ ವೇಣೂರು 3 ಕೋಟಿ ದಕ್ಕಲು ಚೆನ್ನಾಗಿ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಮೊರಲ ದಕ್ಕಲು ಒಂದು ಮರ ಹತ್ರ ಒಬ್ಬನಿಗೆ ಬಂದೇವೆ ಅಪ್ಪಣ ಆಜಿಗೆ
ಅಣ್ಣ ಇತ್ತೆ ಅಂಡಲ ಆಪಿನಕ್ಕನೆ ಬರೋಡು ರಡ್ಡು ಪಾಲ್ದಾಗಲ್ಲ ಅಕುಲು ಏತ್ ಸರ್ತಿಲ ಆಯ್ಜಿಂದೆ ಪಂಪೇರು ಅದೇ ನಾನು ಆಪಿಲೆಕ್ಕ ಆಪಿದಾಗಲಿ ಅಂದಂದ್ ಬಾಯಿಪಟ ಮಲ್ದಿನಕ್ಕ ಅಂದಂದ್ ಅವಳ ಪುಣ್ಯಾತ್ಮೆ ಆಯ್ಜಿಂದ ಪಂಪುನಿ ಎಂಚ ಆಪೆದ ಇರು ತೂದ ಆಯ್ಜಿ ಪಂಪುನಿ ಇಪ್ಪದೇನತ್ತು ಆಯ್ ಪತ್ತೊಂದಿನ ಇರು ತೂದತ್ತು ಅದೇ ಆಹಾ ಆಪೆದ ಕಲ್ನ ಕರೆಕ್ಟ್ ಇರು ಎಂಚಂಡು ಐತ ಮಿತ್ತ ಆಯ್ಜಿಂದ ಬಲಿ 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 ಒಟ್ಟು ಬಲಿ ಬುಡ್ಡನೆ ಇರ್ ದಾನಂದ ಅಣ್ಣ ಕುರ್ಚಿಬಾರ್ದು ಎದುರುಡ್ಕೊಳ್ದನು ಸ್ವಯಂ ಸೇವಕರು ಕೇಸರಿ ಸಾಲ್ದಾರು ಅರೇನು ಲೆಪ್ಪಲೇಪಿರ ಕುರ್ಚಿ ಸಮೇತ ತೆಪ್ಪಡಲ್ಬಾರ್ದು ಇರೇಗೆ ಬನ್ನಿ ನಿಮಗೆ ಹೇಳಿದ್ದು ಹೇಳ್ಬೇಕಲ್ಲಿಂದ ಇಂದ ಅರೇನೂರ ಲೆಕ್ಕಲ್ಲಿ ಹೇಳ್ಬಾರ್ದು ಹೋಗಿ ಹಿಂದೆ ಹೋಗಿ ಅಣ್ಣ ನಿಖಿಲ್ ಕಾರ್ ಮಾತ ಬಾರಿ ಎದುರ್ಬಾರ್ದು ಕುಳ್ತನಾಗ್ಲು ಒಂಚೂರು ಜಾಗ್ರತೆ ನನ್ನ ರಡ್ಡು ಪಾಲ್ದಾಗಲಿಲ್ಲ ಅವ್ರು ಭಾರಿ ಅರೆ ಗೊತ್ತು ಪಾಪ ಅವರೇ ಎಬ್ಸಿದ್ದು ಅಂದೆ ನಿಮ್ಮ ಹಿಂದೆ ಬಲಿ ಲೆತ್ತುನಿ ರಡ್ಡು ಪಾಲ್ದಾಗಲ್ಲ ಸಾಕಾರ ಕೂರ್ಲಿ ಬಲಿ ಲೆತ್ತುನಿ ಇರ್ನ ಪಿರೌಟ್ಲ ಜನ ಉಳ್ಳೇರಿ ಇರ್ ಕುಲ್ದಾರತ್ತ ಅಲ್ಪ ಕುರ್ಸುಟ್ಲಕ್ಕಿರತ್ತ ಅವೆಡ್ಡು ಉಪಕಾರ ಮಲ್ತಾರೆ ಇರ್ನ ಪಿರೌಟ್ಲ ಜನ ಉಳ್ಳೇರಿ ತುಳಿಗೆ ಪಿರೋದ್ ಮಿಟ್ಟು ಕಣ್ಣು ಉಂಡ ಇರಿಗೆ ಮಂಡ್ಯ ಆಡವರು ಅಲ್ಪಟ್ ಲಕ್ಕಲೇನ ಅಲ್ಪ ಪಿರೌಡು ಪೊಂಜೋನಕಲು ಕಮಲತ್ತು ಒಂದುಳ್ಳೇರಿ ಇರ್ನ ಪಿರೌಡು ಅವ್ರ ಆ ಪರಿಸ್ಥಿತಿ ಇಜ್ಜಿರ ಅರ್ಥಾಪನ ಪರಿಸ್ಥಿತಿ ಇಜ್ಜಿರಾರು ಐಕೆ ತಕ್ಕಂದು ಒಂಜಿ ದೊಂಬುಲ ವೇಣೂರು 3 ಕೋಟಿ ಗಣೇಶ್ ನಾರಾಯಣ ಪಂಡಿತರ 2ನೇ ನಂಬರ್ದಲ್ಲಿ ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಮೋರ್ಲಾ ಗಿರೀಶ್ ಆಳ್ವೇರ್ನೇರ್ಲು ಅಡ್ಡಪಲ ಇದ ಫೈನಲ್ ಸ್ಪರ್ಧೆ ಚೆನ್ನೈ ಕರೆತ ವೇಣೂರು 3 ಕೋಟಿ ಗಣೇಶ್ ನಾರಾಯಣ ಪಂಡಿತರನ್ನ 2ನೇ ನಂಬರ್ದಲ್ಲಿ 18ನೇ ವರ್ಷದ ಮೂಡುಬಿದ್ರಿ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಮಲಕೂಟದ ಅಡ್ಡಪ್ಪಲಾಯದ ವಿಭಾಗದ 1ನೇ ಬಹುಮಾನ ರಡ್ಡು ಪವನ್ ಕೋಟಿ ಕರೆಕ್ಟ್ ಬತ್ತನ ಮೋರ್ಲಾ ಗಿರೀಶ್ ಆಳ್ವೇರ್ನೇರ್ಲೆಗೆ ಅಡ್ಡಪಲಾಯದ ವಿಭಾಗದ ಇನ್ನದ ಕೂಟದ 2ನೇ ಬಹುಮಾನ ಒಂಜಿಪ್ಪವನ್ 1ನೇ ಬಹುಮಾನದ ತೀರ್ಪು ಪಡೆದ ವೇಣೂರು 3 ಕೋಟಿ ಗಣೇಶ್ ನಾರಾಯಣ ಪಂಡಿತನ 2ನೇ ನಂಬರ್ದಲ್ಲಿ ಗಿಡನಾರೆ ಮಂದಾರ್ತಿ ಶೀರೂರು ಗೋಪಾಲ್ ನಾಯ್ಕರು 2ನೇ ಬಹುಮಾನದ ತೀರ್ಪು ಪಡೆದ ಮೋರ್ಲಾ ಗಿರೀಶ್ ಆಳ್ವೇರ್ನ 2ನೇ ಪಲಾಯ್ಡ್ ಮುಟ್ನಾರು ಮುಳಿಕಾರಕ್ಕೆ ಉಡೆಯಲು ಅಣ್ಣಿ ದೇವಾಡಿಗೆರು ಆಲ ಸುಖಜ್ಜಿ ನರಮಣಿ ಒಂದು ಚಪ್ಪಾಳೆ ಬಿಟ್ಟಲ್ಲ ಇತ್ತು ಒಂಜಿ 4 ಸಿಮಲ್ ಪೋರನ್ ಬಣ್ಣ ನಿಕ್ಲು ನೇಡ್ದು ಮಲ್ಲ ಸಂಗತಿ ಇಂಜನ ನಾವ್ರ ಪಕ್ಕದಲ್ಲಿ ರಡ್ಡು ಪಾಲ್ದಾಗಲ್ಲ ಮಾರ್ನಾರ್ ಪೆರ್ಕಾಡಿ ರಾಜೇಶ್ ಕೋಟ್ಯಾಂಡ್ರನ 1ನೇ ನಂಬರ್ದಿರ್ಲು ಕೋಟೆ ಕಿರೆಟ್ಟುಲ್ಲ ಚೆನ್ನೈ ಕೆರೆಟ್ಟೆ ಇರುವೈಲ್ ಪಾಣಿಲ ಬಾಡ ಪೂಜಾರ್ನ 2ನೇ ನಂಬರ್ದಿರ್ಲುಲ್ಲ ನಾವರ್ದ ಮಲ್ಲ ಇಬೋಡು 33 ಜೊತೆಯರ್ಲು ಕೂಟಡು ಭಾಗವಹಿಸದು 2 ಜೊತೆಯರ್ಲು ಫೈನಲ್ ಪ್ರವೇಶ ಮಲ್ತದು 1ನೇ 2ನೇ ಬೊಮ್ಮನಗು ಸ್ಪರ್ಧೆಡುಲ್ಲೇರು ಕೋಟೆಕೆರೆ ಮಾರ್ನಾಡ್ ಪೆರ್ಕಾಡಿ ರಾಜೇಶ್ ಕೋಟ್ಯಾಂಡ್ರನ 1ನೇ ನಂಬರ್ದ ನಾವರ್ದ ಮಲ್ಲ ಇರ್ಲು ಚೆನ್ನೈ ಕೆರೆಟ್ಟೆ ಇರುವೈಲ್ ಪಾಣಿಲ ಬಾಡ ಪೂಜಾರ್ನ 2ನೇ ನಂಬರ್ದ ನಾವರ್ದ ಮಲ್ಲ ಇರ್ಲು ಕೋಟೆಗೆ ತರಪನ ಮಾರ್ನಾಡು ಪೆರ್ಕಾಡಿ ರಾಜೇಶ್ ಕೋಟ್ಯಾಂಡ್ರ 1ನೇ ನಂಬರ್ದ ನಾವರ್ದ ಮಲ್ಲ ಇರ್ಲಿಂಗಿಡ ಬೇರೆ ಬಾರಾಡಿ ನತೇಶ್ ಕುಮಾರ್ ಚೆನ್ನೈ ಕಡ್ತಾಪ್ನ ಇರುವೈಲ್ ಪಾಣಿಲ ಬಾಡ ಪೂಜಾರ್ನ 2ನೇ ನಂಬರ್ದ ನಾವರ್ದ ಮಲ್ಲ ಇರ್ಲಿಂಗಿಡ ಬೇರೆ ಬೈಂದೂರು ವಿವೇಕರ್
ಏರ್ಬಿಡ್ ಪೇರು 20 ದಕ್ಕಲ್ಲ ಮಾರ್ನಾಡು ದಕ್ಕಲ್ಲನ ಹನ್ನೊಂದು ಮಾರ್ನಾಡು ಪೆರಂಗಾಡಿ ರಾಜೇಶ್ ಕೋಟಿ ಅನ್ನೋ ಒಂಜಿನ ನಂಬರ್ ಕೋಟಿ ಕರಡುಲ್ಲ ಚೆನ್ನೈ ಕರೆಕ್ಟ್ 20 ಪಾಣಿಲ ಬಾಡ ಪೂಜಾರ 2ನೇ ನಂಬರ್ ದಿಲ್ಲ ತುಕ ಪಿರಮಲ್ ಪ್ಲೇ ತುಕ ತುಕ ಪಿರಮಲ್ ಪ್ಲೇ ತುಕ ಪಿರಮಲ್ ರೆಡ್ ಬಾಲ್ ತಗಲ ಬಿಟ್ರಿನಿ ಬಲೆ ಬಿಡ್ರಿನೆ ಒಟ್ಟು ಬಲೆ ಮಾರ್ನಾಡು ಪೆರಂಕಾಡಿ ರಾಜೇಶ್ ಕೋಟಿ ಅನ್ನೋ ಒಂಜಿನ ನಂಬರ್ ದಿಲ್ಲ ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ 20 ಪಾಣಿಲ ಬಾಡ ಪೂಜಾರ 2ನೇ ನಂಬರ್ ದಿಲ್ಲ ತುಕ ಪಿರಮಲ್ ಪ್ಲೇ ತುಕ ರೆಡ್ ಬಾಲ್ ತಗಲ ಪಿರಮಲ್ ಬಿಟ್ರಿನಿ ಬರೋಡು ರೆಡ್ ಬಾಲ್ ತಗಲ ಸಾಕರ ಕೊರೋಡನ್ನ ಮಾರ್ನಾಡು ಪೆರಂಕಾಡಿ ರಾಜೇಶ್ ಕೋಟಿ ಅಂತ ಒಂಜಿನ ನಂಬರ್ ದಿಲ್ಲ ಕೋಟಿ ಕರೆಕ್ಟ್ ಬಾರಾಡಿ ನತೇಶ್ ಕುಮಾರ್ ಮಾರ್ನಾಡು ಪೆರಂಕಾಡಿ ರಾಜೇಶ್ ಕೋಟಿ ಅಂತ ಒಂಜಿನ ನಂಬರ್ ದಿಲ್ಲ ಗಿಡವಿರು ಬೈಂದೂರು ವಿವೇಕ್ ಪೂಜಾರ್ 20 ಪಾಣಿಲ ಬಾಡ ಪೂಜಾರ್ 2ನೇ ನಂಬರ್ ದಿಲ್ಲ ಗಿಡವಿರು ನಾಯರದ ಮಲ್ಲು ವಿಭಾಗದ ಫೈನಲ್ ಸ್ಪರ್ಧೆ ಮಾರ್ನಾಡು ಪೆರಂಕಾಡಿ ದಕ್ಕಲಿಲ್ಲ 20 ಪಾಣಿಲ ದಕ್ಕಲಿಲ್ಲ ದಾದ ಕತೆ ಬಿಟ್ರೆ ಬರೊಂದುಲ್ಲೇರೆ ಬಲೆ ಲೆತ್ತನಿ ಅಂದಪ್ಪ ನಾನು ಎಕಡೆ ಬಂತೆ ಸೂರ್ಯ ತಿರುಗೇರದು ಕಮಲ ಮುಗಿಯೋಡು ಸೂರ್ಯ ತಿರುಗಿದಾನು ಕಮಲ ಮುಗೀಚು ಆಪುಜಿ ಡ್ಯಾಡಿಗೆ ಪಿರ ಮಲ್ಪ್ಲಿ ಪಿರ ಮಲ್ತ ರೆಡ್ ಬಾಲ್ ತಗಲ ಆಪಿನಕ್ಕನೆ ಬಲಿ நீங்கள் ಉಂತವರಾ ಬಲೆ ಲೆತ್ತು ರೆಡ್ ಬಾಲ್ ತಗಲ ಒಟ್ಟು ಬಲೆ ಮೆಲಾನೆ ಬಲೆ ನಿಖಲ ಬಲೆನಾ
ಬಲೆ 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 ಲೆತ್ತುನಿ ಹಲೋ ಹಲೋ ಬಿಡ್ಬೇರೈತೆ ಬಿಡ್ರಿಗೆ ಸರಿ ಮಲ್ಪಲಿ ಅಡಿಗೆ ಸರಿ ಮಲ್ಪಲಿ ಹಲೋ ಗಂತ ಬಣ್ಣನೆ ಒಡೆ ಬೋಡಾಡೆ ಪತ್ತೊಂಬರಡು ಅಪ್ಪಣ್ಣ ಅಪ್ಪಣ್ಣ ಬಿಡ್ಪೌಡು ಉಂತಲೆ ಜನ ದುಂಪಿರನೆ ಪೋಪಿನ ಬಿಟ್ರೆ ಗುಂಡ ಬಿಟ್ರಿನೆ ಪಿರಮಲ್ತು ರಡ್ಡು ಪಾಲ್ದಾಗಲ ಬಿಟ್ರಿನೆ ಸಂದರ್ಭ ಬಿಡುತ್ತೀರಿ ದಮಟ ಕೊಂಜಿ ಪಾಲ್ದಾಗಲ ಅಂದು ಬೊಕ್ಕ ಈತ ಬರ್ತಾನ ಸಂದರ್ಭ ಅವಂದು ಇಪ್ಪಡವು ಮಾರ್ನಾಡ್ ಪೆರಂಕಾಡಿದಕ್ಕಲ ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ ಬಿಟ್ರೆ ಎರಡು ಪಾಲ್ದಾಗಲ ಬಿಟ್ರಿಗೆ ರಡ್ಡು ಪಾಲ್ದಾಗಲ ಬಲೆ ಬಲೆ ಲೆತ್ತೋನಿ ಆಪುಜಿ ಅಡಿಗೆ ಬೇರೆ ಮಲ್ಪ್ಲೆ ಪ್ರತಿ ಸರ್ತಿ ಆಜಾಜಿ ಪಂಡ ಆಪನನ ಬಲೆ ಅಲ್ಲ ಉತ್ತಾಡು ಏರು ಎದುರು ಬಾರ್ಬಾತನ ಸಂಸಾರ ತಡೆದಾರ ಹುಡುಗ್ಯಾವು ಒಂದು ಮಿನಿಟ್ ಓಕೆ ಬಿಡಲಿ ಬಲೆ ಮಾರ್ನಾಡ್ದಾಗಲ್ಲ ಇರುವಾಯಿಲ್ದಾಗಲ್ಲ ಇತ ಬಿಡೋಡೆ ಅಪ್ಪಣ್ಣ ಬಿಡ್ರೋನಿ ಹಾ ನಮ್ಮನೆ ಮೇಲೆ ತಡ ಬಿಡ್ರ ಅಪ್ಪಣ್ಣ ಹಲೋ ಹಲೋ ದಾನೆ ಚೂರು ಗಂತು ಬಣ್ಣ ಇರ್ಲಿನ್ ಚೂರು ಗಟ್ಟಿ ಮಲ್ತು ನೋಡು
ಅಣ್ಣ ರೆಡ್ ಪಾಲ್ದಾಗಲ ಸಹಕಾರ ಕೊರಡು ಏತ್ ಪೊರ್ಲುಡು ಎರ್ಲು ಉತ್ತುಬ ಚುರುಕೊಂಜಿ 5 ಮಿನಿಟ್ 10 ಮಿನಿಟ್ ತಗ ಲಾಯ್ಕು ಉತ್ತುಬ ಉತ್ತಾರ ಬುಡೋಡ ಮಗಳು ಉಂತಲೆ ಅಡಿಗೆ ಸರಿ ಮಲ್ತು ಉಂತಲೆ ಅಣ್ಣ ನಿಗ್ಲು ಬಲೆನಾ ಇನಿ ಕೋಡೆದ ಬಲೆ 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 ಹತ್ತಿ ಅಡೆಗೆ ಬಿಡ್ಪುರ ಅಂಚಿನ ಒಂಜಿ ಪ್ರಶ್ನೆ ಉಂಡುತ್ತೆ ಲಕ್ಷಣ ಉಂಡು ಹಲೋ ಸಂದರ್ ಬೊಡುರ್ಲೇರೆ ಒಂಜಿ ಪಾಲ್ದಾಗಲೆ ನಾನೊಂತೆ ಬರ್ತ ಮಲ್ಪಲೆ ಕೊಡೊಂದು ಚಂದರ್ ಬಾಬುನು ತೂಲೆ ಮಕ್ಕಳನ್ನ ಒಂಜಿ ಪರಿಸ್ಥಿತಿ ಅಣ್ಣ ತೂಲೆ ಮಾರ್ರೆ ಬೇತನ್ ₹1000 ಕೊರ್ಪೆ ಅಂತ ಬಂಡ ಈ ಮಂತ್ರ 12 ಗಂಟೆದ ಹೊರತುಡು ದೇವರೇ ಒಂದು ಸೂರ್ಯಕ್ಕೆ ಮೋನೆ ಮಾಡಿದ ಮಂಜಟ್ಟಿಡು ಕುಲ್ಲರೇ ಇರಲ್ಲ ಅಗಲಂಚಣ್ಣ ಒಂಚೂರು ತೂಲೆ ಎಂಗ್ಲೊಂತ ಪಿರ ಬತ್ತೊಂದಿಲ್ಲ ದೊಂಬುಗು ಬಲೆ ಲೆತ್ತನಿ ನಿಗ್ಲು ಬಲೆ ನಾ ಕೋಟಿ ಕೆಡ್ದಾಗಲ್ ಬಲೆ ಶಕ್ತಿ ಬೊಕ್ಕ ಯುಕ್ತಿ ಪ್ರಧಾನವಾಯಿನ ಕಂಬಳ ಅಂತ ಅನ್ನುಂಡೆಂಗ್ಲೆಕ್ ಅವು ಭಕ್ತಿ ಪ್ರಧಾನವಾಯಿನ ಕಂಬಳ ಸಂಪ್ರದಾಯದ ಒಂದು ಶಕ್ತಿ ಬೊಕ್ಕ ಯುಕ್ತಿ ನೆಟ್ಟ ಯುಕ್ತಿಯೇ ಭಾರಿ ಮುಖ್ಯ ಆನ್ ಶಕ್ತಿ ಇಡ್ತಲ್ಲ ದಾದೆ ಅಂದಾಜಿಯ ಕಂತು ಬಣ್ಣನೆ ಒಡಿ ಬೋಡಾಡೆ 19 ರೆಡ್ ಪಾಲ್ದಾಗಲ್ಲ ಪ್ರತಿ ಸರ್ತಿಲ ದುಮ್ಮಿ ಪಿರಕೊಂಡು ಆಪನ ಒಂದು ರಾಜೇಂದ್ರ ಸಿಂಗ್ ಬಾಬು ಕೇಂದ್ರನಡ ಆ ಯುಕ್ತಿ ಅಂದ್ರೆ ಎಂಥದ್ದು ಅದೆಲ್ಲ ವಿವರಿಸಲಿಕ್ಕೆ ಭಾರಿ ಉಂಟು ಒಂದು ಬಂಡೆ ಒಂದು ತೂವಡು ನಾನು ಬಲೆ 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 ಲೆತ್ತನಿ ಬಲೆ ಬಿಡ್ರಿ ರೆಡ್ ಪಾಲ್ದಾಗಲ್ಲ ಬಲೆ ಬಲೆ ಆಯ್ ಜತೆ ಸಂದರ್ ಬಡುರ್ಲಿ ಕುಡಂಜಿ ಪಾಲ್ದಾಗಲ್ಲ ಅಣ್ಣ ಬಲೆ ಬಲೆ ಲೆತ್ತನಿ ಕೋಟಿ ಕರೆಕ್ಟ್ ಮಾರ್ನಾಡ್ದಾಗಲ್ಲ ಚೆನ್ನೈ ಕರೆಕ್ಟ್ ಇರುವಾಯಿಲ್ದಾಗಲ್ಲ ಮದತ್ ಬಾರಬಲ್ಲಿ ಇನ್ ಬನ್ನು ನೆನಪು ಮಲ್ಪ ನಿಗ್ಲೆಗೆ ಬಿಡ್ಪೇರೆ ಗಂತರ್ ತುಂಬ ತನ್ನ ಬಿಡ್ಪ ರಾವಣಣ್ಣ ಅಣ್ಣ ರೆಡ್ ಪಾಲ್ದಾಗಲ್ಲ ದಾದ ಕಟ್ಟನ ನಿಗಲ್ಲ ಒಂದು ಪೊರ್ತಾಜ್ ರೆಡ್ ಪಾಲ್ದಾಗಲ್ಲ ಈಗಲ ಬಲೆ ಬಲೆ ಮಗಳು ಉಂಟದೆ ಬಲೆ ಬಲೆ ಲೆತ್ತನಿ ಅಪ್ಪಣ
ಇದ ಮುಟ್ಟ ಆಗಲಿಕ್ಕೆ ಸರಿಯಾದ ಹೊಂದಾಣಿಕೆ ಮಲ್ತಾನೆ ಇತ್ತ ನಮಕ್ಕಾಗ್ಲೂ ಹೊಂದಾಣಿಕೆ ಅವಡು ಅಡಿಗೆ ಸರಿ ಮಲ್ಪಲಿ ಏನು ಜರತೆ ಹಲೋ ಹಾ ಕೇಂಡ ಅರ್ ಬೊಬ್ಬೆ ಪಾಣೆ ಸಮಾಜ್ ಜೀನ್ ಕಣಂದಲ್ಲ ದಾಮಣ್ಣೆ ಹಲೋ ಹಲೋ ದಾದಾಗೆ ಅಣ್ಣ ನಿಖಿಲ್ ಬಲೆ ಮುಗುಳು ಉಂತದ್ದೇರು ಬಲೆ ಅರ್ಧ ಗಂಟೆ 1 ಗಂಟೆ 3/4 ಗಂಟೆ ಎಲ್ಲ ತಿರ್ಗಾವನೇನಾ ಬಿಡ್ಪೇರಿ ಎಂಕ್ಲೆಡ 1 ಗಂಟೆ 44 ನಿಮಿಷ ತಿರ್ಗಾದನ್ನ ದಾಖಲೆ ಉಂಡು ಮುರಾಣಿದ ಕಂಬ್ಲಡೆ ಒಂಜಿ ಗಂಟೆಲ ಚಿಲ್ಲರೆ ತಿರ್ಗಾದೇರಿ ಈ ಪ್ರಾಯ ಉಡ್ಲ ಎಲ್ಲೇನ ಕಟ್ಟದ ಕರೆಕ್ಕೆ ಜಪಡ ಅವನು ಮಾತ್ರ ಕಂಬಳದ ಸ್ಪರ್ಧೆಂತು ವರ್ಲ ಮುಲ್ಪ ಇರುವಾಯಲ್ ಪಾಂಡಲ್ದ ಬಾಡ ಪೂಜಾರ ಕಾತೊಂದುಲ್ಲೇರು ಉಂತಲೆ ಅಡಿಗೆ ಉಂತಲೆ ಹಲೋ ಸುಮಾರು ಜನಕ್ಕೂ ಮದ್ಮೆಗೆ ಬಾರುಂಡು ಅದೇ ಅಂದಪ್ಪ ರಡ್ಡು ಹಾಲಿಡ್ಲ ಮದ್ಮೆ ಒಂದುಂಡು ಆಗೆಲ್ಲ ಬಹುದೇರು ಬಲೆ ಉಂತಲೆ ಅರ್ಧ ಗಂಟೆ ಕರೀದುಂಡು 40 ನಿಮಿಷಕ್ಕೂ ಮುಟ್ಟ ಒಂದು ಬರೋದುಂಡು ಪ್ರಥಮ ಬೊಕ್ಕ ದ್ವಿತೀಯ ಬಹುಮಾನದೊಟ್ಟಿಗೆ ರಡ್ಡು ಪವನ್ ಒಂಜಿ ಪವನ್ದ ಸ್ಪರ್ಧೆ
ಹಲೋ ಹಲೋ ಆತು ಪರ್ಲು ಉತ್ತೊಂದು ಇತ್ತ ಇದ ಮುಟ್ಟ ಓ ಎರ್ಲ ಆಯ್ಕೆ ಉತ್ತೊಂದಿತ್ತ ಇತ್ತೆ ಪನ್ಪುಜಿ ಪಂಡೆ ರಂಚದ ಉಂತದ ಪನ್ಪೂಜಿ ಬನ್ನ ದೇವರ ಲೆಕ್ಕ ಉತ್ತು ಬೈರ್ ಅಂದ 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 ಅಂಚಂಡ ಎರ್ಲು ಉತ್ತು ಬಂದ ಅಣ್ಣತೆ ಅದೇ ಬಿಡ್ಪೇರ ರಡ್ಡೈಟ್ ರಡ್ಡಿ ಎರ್ಲು ಉತ್ತು ಜಾಂತ್ ಮಾಡಿದ ನಮ್ಮ ಮಕ್ಕಳ ಗೊತ್ತುಂಡಪ್ಪಣ್ಣ ಹಿರೇಗಳ ಗೊತ್ತುಂಡು ಮಾತಾರೆಗಳ ಗೊತ್ತುಂಡು ಎರ್ಲ ಯಜಮಾನ್ರನಾಗ್ಲಿಗಳ ಉತ್ತವನ ಕೆಲಸ ಆಗಲ್ಲ ರಡ್ಡ ಪಾಲ್ದಾಗಲ ಗಂತಡುಂತ ಸಾಕಾರ ಕೊಡೋಣ ಉಂತಲೆ ಅಡಿಗೊಂತಲೆ ಹಲೋ ಹಲೋ ದಾಲ್ ತೊಂದರೆ ಜಾವೆ ಪುರುಷೋತ್ತನಕ್ಕೆ ಬಿಡುಕ ಏರು ತಿರ್ಕೊಂಡು ಒಂದು ಗೊತ್ತುಂಡಣ್ಣ ರಡ್ಡಿ ಜೊತೆ ಎಟ್ಲ ರಡ್ಡಿ ಇರಲು ಉತ್ತು ಜಂದ ಹಿಂಗೆ ಮಾತಾಡ ಗೊತ್ತಿತ್ತ ವಿಚಾರ ಅವು ಅಣ್ಣ ಇನ್ನು ಸರಿ ಮಾತು ಬಿಟ್ಬಿಡಕ್ಕೆ ಕೆಲಸ ಏರ್ನಣ್ಣ ಆ ಇತ್ತ ಬಿಡೋಡು ಸಂದರ್ಭಡುಲ್ಲಿರು ನಾನೊಂದು 3/4 ಗಂಟೆ ಅಣ್ಣ ನನಗೆ ಕೂಡ ಸಂದರ್ಭ ಆಬಣು ಈತ್ 1000 ಸಂಖ್ಯೆಡ ಜನಕುಲು ಈತ್ ಕಂಟೆಲು ಉಡ್ದ ಮಲ್ತೊಂದು ನಿಗಿಲಿನ ಕಾತೊಂದು ಉಲ್ಲೇರೆ ನಿಗಿಲ ತಿರ್ಗಾ ಒಂದೇ ಉಲ್ಲಾರ್ನಲ್ಲ ಮೂಲೋರಿತ್ತೇರಿ ಕೋಡೆ ಒಂಚಿపోయాರ ಬೊಕ್ಕ ಈ ಬರಿಟ್ ಲೇಸರ್ ಸಿಸ್ಟಮ್ ಆತನು ಆ ಬರಿಟ್ ಬುಡುಪುನ ಐಕಲ ಬರ್ಪಿನ ವರ್ಷದೊಲ ಒಂಜಿ ಆಟೋಮೆಟಿಕ್ ಟಕ್ ಡಮ್ ಮಲ್ಪದಿಯಂಡ ಒಂದು ಆವಂದಣ್ಣ ಈ ನಮನೆ ಅಂಡ ಕಂಬಳ ಬಲೆ ಕೋಟಿಗೆ ಇರ್ತಾಗಲ್ ಬಲೆ ಲೆತ್ತನಿ ಚೆನ್ನೈ ಕೆರೆತಗಳು ಚೂರು ಏರ್ಲೆಂಗ್ ಗಟ್ಟಿ ಮಲ್ತೊನ್ನೆ ಗಂತು ಬನ್ನಗ ಪ್ರತಿ ಸರ್ತಿಲ ದಾದಂತು
ಆ ಅಪ್ಪಣ್ಣೆ ಒಂಜಿ ಏರ್ಚಾರಿ ಬಗ್ಗದು ಲಕ್ಕದು ಕೊಲ್ಲುದು ನಡತಾಂಡ್ ನಿಗ್ಲೆಗ ಆರ್ನಮಿತ್ತು ಒಂಜಿ ಕರುಣೆಲ್ಲ ಬರ್ಪುಜ ಮೂಲ ರಾಜೀವ್ ಶೆಟ್ಟರ್ ಬಾನೊಂದಲ್ಲಿರು ಅಪ್ಪಣ್ಣೆ ಸೀದಾ ನಡತ ಬತ್ತುಂಡು ಅಲ್ಲಿ ಬಾದೆ ಮುಟ್ಟುದು ಬೇರೆ ಎಂಚ ಕಮಲ ಟೈಮ್ ಮುಗ್ಗಿರೋಣ ಇಂಚಾಂಡ ಆಲೋಚನೆ ಮಲ್ಪಲ ನಿಗಲಾಂಡ್ಲ ಅಣ್ಣ ಇರ್ ಫೋನಾಗಲಿ ಎರು ಬುಡಿಯಾರ್ ನದಾನ್ ಮಲ್ಪರಣ್ಣ ಒಂಚೂರು ಉತ್ತು ಅಣ್ಣ ಇವತ್ತು ಸಂಚಾರಕ್ಕೆ ತೊಂದರೆ ಜಾವ ಇಜ್ಜತ ಹಾ ಅಣ್ಣ ಕುಡವಡೆಗೆ ರಡ್ಡು ಪಾಲ್ದಾಗಿಲ್ಲ ದಾದ ದುಂಬುಪಿರ ಪೋನ್ ದೆಪ್ಪುನ ದಾದ ಕತೆ ಭಾಸ್ಕರ ಕೋಟೆ ಅನ್ರಿ ಬರಿಕ ಬತ್ತಿಗಳ ಇಂಚ ಲಾಭಣತೆ ಆ ಈತ್ ಪರ್ತಾಂಡ ಎರು ಉತ್ತುಂಡ ಹಲೋ ಓ ಇನ್ನು ಒಂದೇನು ಮಾತ ದೇಶ ವಿದೇಶಗಳ ತಗೊಂದು ಇರತ್ತೆ ಬೆದರದಾಕಲ್ ಮಾತ್ರ ತಗೊಂಬನತ್ತೆ ಲಕ್ಷಣ ಉಂಟು ಮಾರ್ನಾಡ್ ಪರಂಕಾಡಿ ದಕ್ಲು ಕೋಟಿ ಕರೆಟ್ ಚೆನ್ನೈ ಕರೆಟ್ 20 ಪಾಣಿಲ ದಕ್ಲು ನಾಯರದ ಮಲ್ಲ ವಿಭಾಗದ ಫೈನಲ್ ಸ್ಪರ್ಧೆ ಕೋಟಿ ಕರೆತ್ತ ಮಾರ್ನಾಡ್ ಪೆರಂಕಾಡಿ ರಾಜೇಶ್ ಕೋಟ್ಯಾಂಡ್ರನ 1ನೇ ನಂಬರ್ ತೆರಲೆಗೆ 18ನೇ ವರ್ಷದ ಮೂಡುಬಿದ್ರಿ ಕೋಟಿ ಚೆನ್ನಯ ಜೋಳುಕೆರೆ ಕಂಬಳಕೂಟದ ನಾಯರದ ಮಲ್ಲ ವಿಭಾಗದ 1ನೇ ಬಹುಮಾನ ರಡ್ಡು ಪವನ್ 1272 1342 ಚೆನ್ನೈ ಕರೆಟ್ ಬತ್ತನ 20 ಪಾಣಿಲ ಬಾಳಪೂಜಾರ್ನ 2ನೇ ನಂಬರ್ ತೆರಲೆಗೆ ಇನಿದ ಕೂಟದ ನಾಯರದ ಮಲ್ಲ ವಿಭಾಗದ 2ನೇ ಬಹುಮಾನ 1ನೇ ಬಹುಮಾನದ ತೀರ್ಪು ಪಡೆಯಿನ ಮಾರ್ನಾಡ್ ಪೆರಂಗಾಡಿ ರಾಜೇಶ್ ಕೋಟ್ಯಾಂಡ್ರ 1ನೇ ನಂಬರ್ ತೆರಲೆಂಗಿಡಾರೆ ಬಾರಾಡಿ ನತೇಶ್ ಕುಮಾರ್ 2ನೇ ಬಹುಮಾನದ ತೀರ್ಪು ಪಡೆಯಿನ 20 ಪಾಣಿಲ ಬಾಳಪೂಜಾರ್ನ 2ನೇ ನಂಬರ್ ತೆರಲೆಂಗಿಡಾರೆ ಬೈಂದೂರು ವಿವೇಕ್ ಪೂಜಾರ್ ನಾವ್ರ ಪಕ್ಕಲ್ಲ ಎರಡು ಪಾಲ್ದಾಗಲ್ಲ ಮೂಡುಬಿದ್ರಿ ನ್ಯೂ ಪಡಿವಾಲ್ಸ್ ಮಿಥುನ್ ಬಿ ಶೆಟ್ರನ
ನಾಬರ್ದೆಲ್ಲಿಯರ್ಲು ಚೆನ್ನೈ ಕೆರೆಟುಲ್ಲ ಕೋಟೆ ಕೆರೆಟ್ ಸಿದ್ದಕಟ್ಟೆ ಕುಟುಂಬ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟರ್ನ ವಿಜಯ ನಂಬರ್ದಿರ್ಲಿಲ್ಲ ನಾಬರ್ದೆ ಇಲ್ಲಿ ಬೋರ್ಡು 131 ಜೊತೆಯರ್ಲು ಕೂಟಡು ಭಾಗವಹಿಸದು 2 ಜೊತೆಯರ್ಲು ಫೈನಲ್ ಪ್ರವೇಶ ಮಲ್ತದು 1ನೇ 2ನೇ ಬಹುಮಾನಗೂ ಸ್ಪರ್ಧಿಡುಲ್ಲೇರು ಚೆನ್ನೈ ಕಡುಪುನ ಮೂಡುಬಿದ್ರಿ ನ್ಯೂ ಪಡಿವಾಲ್ ಸ್ಮಿತ್ ಮಿಥುನ್ ಬಿ ಶೆಟ್ಟರ್ನ ನಾವಿರ್ದ ಎಲ್ಲಿರ್ಲಿಂಗಿಡವೇರು ಮಿಜಾವರ ಅಶ್ವತ್ಥಪುರ ಶ್ರೀನಿವಾಸ್ ಗೌಡ್ರು ಕೋಟಿ ಕಡ್ತಾರಪ್ಪನ ಸಿದ್ದಕಟ್ಟೆ ಕುಟುಂಬ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟರ್ನ 1 ನಂಬರ್ದ ನಾವಿರ್ದ ಎಲ್ಲಿರ್ಲಿಂಗಿಡವೇರು ಹೊಕ್ಕಾಡಿಗೋಳಿ ಹಕ್ಕೇರಿ ಸುರೇಶ್ ಎಂ ಶೆಟ್ರ್. ಹಲೋ ಹಲೋ ಎಕಡೆ ಸಾಲ್ ತಡ ಅದು ಆ ಏತ್ತು ಜನ ಲಕ್ಕೊಂಬೋಯಿನ ಗೊತ್ತುಂಡ ಕಂಬಳದ ಬೇರೆನೆ ಒಂದು ಜನ ಕಂಡು ಈತ ಅಣ್ಣ ಅಲ್ಪ ಕ್ಯಾಮರ್ದಾರನ ಒಂಚೂರು ಬದಿಕ್ ಪೋಡು ಕ್ಯಾಮರ್ದಾರ ಕರೆಕ್ಟ್ ತಯಾರ ಒಂದು ಮೂಡುಬಿದ್ರಿ ನ್ಯೂ ಪಡಿವಾಳ್ಸ್ ಮಿಹಿತ್ ಮಿಥುನ್ ಬಿ ಶೆಟ್ಟರ್ನ ಚೆನ್ನೈ ಕರೆಕ್ಟ್ ಉಲ್ಲ ಕೋಟಿ ಕರೆಕ್ಟ್ ಸಿದ್ದಕಟ್ಟೆ ಕುಟುಂಬ ಹೊಸಮನೆ ಸರೋಜಿನಿ ಸಂಜೀವ್ ಶೆಟ್ಟರ್ನ 1ನೇ ನಂಬರ್ ಇರಲಿಲ್ಲ ಮಿಜಾರೊಶ್ವತ್ಪುರ ಶ್ರೀನಿವಾಸ ಗೌಡ್ರು ಮೂಡುಬಿದ್ರಿ ನ್ಯೂ ಪಡಿವಾಳ್ಸ್ ಮಿಹಿತ್ ಮಿಥುನ್ ಬಿ ಶೆಟ್ಟರ್ನ ನಾಯರದಲ್ಲಿ ಎರಲಿಗಿಡವೇರು ಹೊಕ್ಕಾಡಿಗೋಳಿ ಹಕ್ಕೇರಿ ಸುರೇಶ್ ಎಂ ಶೆಟ್ರಿ ಸಿದ್ದಕಟ್ಟೆ ಕುಟುಂಬ ಹೊಸಮನೆ ಸರೋಜಿನಿ ಸಂಜೀವ್ ಶೆಟ್ಟರ್ನ 1ನೇ ನಂಬರ್ ಎರಲಿಗಿಡವೇರು ನೀರದ ಟಾಂಕಿದ ಅಲ್ಪ ಪೈಪ್ ದಾರಿದನ್ಗೆ ನೀರದ ವ್ಯವಸ್ಥೆ ರಘು ಇದಲ್ಪ ಪೂದೈಗೆ ಒಂದು ವ್ಯವಸ್ಥೆ ಮಲ್ಪಡು ಹಲೋ ಹಲೋ ಒಂದು ಎಕಡ್ದ ತಡ ಒಂದತಿ ಇಜ್ಜಿ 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 ಒಬ್ಬಣ್ಣ ಕೆಲವು ಸರ್ತಿ ಹಾಂ ಈ ಅಭ್ಯಾಸಕ್ಕೂ ಸೇರಿನ ಒಂದುಂಡು ಅದೇ ಅಂಚ ಅಭ್ಯಾಸ ಇರವಲ್ಲಿ ಹಾಂ ಬಲೆ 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 ಬಿಟ್ರೇನೆ ಅಣ್ಣ ರಡ್ಡ ಪಾಲ್ದಾಗಲ್ಲ ಬಿಟ್ರೇನೆ ಮೂಡುಬಿದ್ರಿ ನ್ಯೂ ಪಡಿವಾಳ್ಸ್ ಮಿಹಿತ್ ಮಿಥುನ್ ಬಿ ಶೆಟ್ಟರ್ನ ಇರಲು ಚೆನ್ನೈ ಕರೆಕ್ಟ್ ಕೋಟೆ ಕರೆಕ್ಟ್ ಸಿದ್ದಕಟ್ಟೆ ಕುಟುಂಬ ಹೊಸಮನೆ ಸರೋಜಿನಿ ಸಂಜೀವ್ ಶೆಟ್ಟರ್ನ ಇರಲು ನಾಯರದಲ್ಲಿ ವಿಭಾಗದ ಫೈನಲ್ ಸ್ಪರ್ಧೆ ಚೆನ್ನೈ ಕರೆತ ಮೂಡುಬಿದ್ರಿ ನ್ಯೂ ಪಡಿವಾಳ್ಸ್ ಮಿಹಿತ್ ಮಿಥುನ್ ಬಿ ಶೆಟ್ಟರ್ನ ಇರಲಿಗೆ ನಾಯರ್ದ ಎಲ್ಲ ವಿಭಾಗದ 18ನೇ ವರ್ಷದ ಮೂಡುಬಿದ್ರಿ ಕೋಟಿ ಚೆನ್ನೈ ಜೋಡುಕರೆ ಕಮಲಕೂಟದ 1ನೇ ಬಹುಮಾನ ಕೋಟಿ ಕರೆಕ್ಟ್ ಬದನ ಸಿದ್ದಕಟ್ಟೆ ಕುಟುಂಬ ಹೊಸಮನೆ ಸರೋಜಿನಿ ಸಂಜೀವ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲಿಗೆ ಮೂಡುಬಿದ್ರಿ ಕೋಟಿ ಚೆನ್ನೈ ಜೋಡುಕರೆ ಕಮಲಕೂಟದ ನಾಯರದಲ್ಲಿ ವಿಭಾಗದ 2ನೇ ಬಹುಮಾನ 13-18 13-33 1ನೇ ಬಹುಮಾನದ ತೀರ್ಪು ಪಡೆನ ಮೂಡುಬಿದ್ರಿ ನ್ಯೂ ಪಡಿವಾಳ್ಸ್ ಮಿಹಿತ್ ಮಿಥುನ್ ಬಿ ಶೆಟ್ಟರ್ನ ನಾಯರದಲ್ಲಿ ಗಿಡನಾರೆ ಮಿಜಾರ ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡ್ರು 2ನೇ ಬಹುಮಾನದ ತೀರ್ಪು ಪಡೆನ ಸಿದ್ದಕಟ್ಟೆ ಕುಟುಂಬ ಹೊಸಮನೆ ಸರೋಜಿನಿ ಸಂಜೀವ್ ಶೆಟ್ಟರ್ನ 1ನೇ ನಂಬರ್ದ ನಾಯರದಲ್ಲಿ ಗಿಡನಾರೆ ಹೊಕ್ಕಾಡಿಗೋಳಿ ಹಕ್ಕೇರಿ ಸುರೇಶ್ ಎಂ ಶೆಟ್ರು ಅಣ್ಣ ಬಹುಮಾನ ಪಡೆನ ಇರ್ಲೇನ ಯಜಮಾನರನಕ್ಲು ಇರ್ಲೇನ ಗಿಡ ಏನಕ್ಲು ತೀರ್ಪುಗಾರರಾದ ಸಾಕಾರ ಮಲ್ದಿನಕ್ಲು ಮಾತಿರ್ಲ ವೇದಿಕೆಗೆ ಬರೋಣ ಬಹುಮಾನ ವಿತರಣದ ಕಾರ್ಯಕ್ರಮಗಳು ಪಾಲ್ಪಡೆಯುವುದು ವಿನಂತಿ ಮಲ್ತೊಂದಿಲ್ಲ ಗಣಪಲಾಯ್ದಾಗಲೇ ಚುರುಕು ಬೇಲಾಡಿ ಬಾವ ಅಶೋಕ್ ಶೆಟ್ರು ಬಾರ್ಕೋರು ಶಾಂತಾರಾಮ್ ಶೆಟ್ರು ಇರುವಾಯಿಲ್ ಪಾಂಡಿಲ ಬಾಡ ಪೂಜಾರು ಹಲೋ ಹಾ ಒಂದು ಬಂಗಾರದ ಬಳೆ ಹಾ ಒಂದು ಬಳೆ ತಿಕ್ಕದಂಡು ಬಂಗಾರದ ನಿಜ ನನಗೆ ಗೊತ್ತುಜಿ ಹಾ ಅವಳು ಆಫೀಸರು ಉಂಡು ಸರಿ ಅಣ್ಣ ಎದುರದ ಸಾಲ್ಡೆ ಮುಖ್ಯ ಅತಿಥಿರ ನಕಲು ಬುಂಡ ಒರಿ ನಕಲಿಗೆ ಎರಲನ ಯಜಮಾನರ ನಕಲೆಲ್ಲ ಗಿಡ ನಕಲಿಗೆಲ್ಲ ಅವಕಾಶ ಮಲ್ತು ಕೊರಡು ಕಣಪ್ಪಲಾಯ್ದ ಆಜರ ಕೋಲ್ ನಿಶಾನಿಗೆ ಕೊಡದಿನಟ್ಟು ಮೂಜತೆ ಎರಲ ನಕಲು ನೀರು ಪಾಡಿದರೆ ಸುರೂಕು ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟರ್ ನೀರ್ಲು
ರಡ್ಡನದ ಬಾರ್ಕೂರು ಶಾಂತಾರಾಮ್ ಶೆಟ್ಟಿನೆರ್ಲು ಮೂಜನದ ಇರುವಾಯಿಲ್ ಪಾಂಡಿಲ ಬಾಡಪು ತಿರುವಾಯಿಲ್ ಗೊತ್ತು ನವೀನ್ ಚಂದ್ರ ಆಳ್ವೆರ್ನ ತಿರುವಾಯಿಲ್ ಗೊತ್ತು ನವೀನ್ ಚಂದ್ರ ಆಳ್ವೆರ್ನ ಮೂರ್ಜ ತೇರ್ಲನಗೆಲ್ಲ ಆಜರ ಕೋಲ್ ನಿಶಾನಿಗೆ ಪಾಡ್ದೆ ಒಂದೊಂಜಿ ಪವಂದ ಬಹುಮಾನಗೂ ಗೌರವ ಬಹುಮಾನಗ ಅರ್ಹತೆಯನ್ನು ಪಡೆದರೆ ದಯದಿದೆ ನಿಗಲ 3 ಜನತ ಪ್ರತಿನಿಧಿಗಳಾಗೆಲ್ಲ ಬಲಾಯಿ ಮುಟ್ಟಿನಾಗಲ್ಲ ವೇದಿಕೆಗೆ ಬರಡು ಮಿಜಾರೆ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟಿನ ಏರ್ಲನ ಪರವಾಡ್ಲ ಬಿ ಏರ್ಲನ ಪರವಾಡ್ಲ ಮಿಜಾರ್ದಾಗಲು ಮಾಡದಾಗಲು ಕೂಡಲೇ ವೇದಿಕೆಗೆ ಬರೋಣ ಗಿಡನಗಲ್ಲ ವೇದಿಕೆ ಬರೋಣ ಬಲದ ಎಲ್ಲಿಯ ವಿಭಾಗದ ಪ್ರಥಮ ದ್ವಿತೀಯ ಬಹುಮಾನ ಪಡೆಯನೇರ್ಲನಗಲ್ಲ ದಯದಿದ್ದು ವೇದಿಕೆ ಬೆಲೆ ಅಡ್ಡಬಲಾಯಿ ನಾವೇದಮಲ್ಲ ನಾವಿರ್ದ ಎಲ್ಲಿಯ ನವೀನ್ ಹಲೋ 18ನೇ ವರ್ಷದ ಬೆದ್ರದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳದ ಈ ಯಶಸ್ವಿಗೆ ಸಹಕಾರ ಮಲ್ತಿನಂಚಿನ ಆ ಬರಿಟ್ ಎರು ಬುಡ್ಪಾನು ಅಲ್ಪ ಸಹಕಾರ ಮಲ್ತಿನ ಮಾತ ತೀರ್ಪುಗಾರರು ಅಂಚನೆ ಈ ಬರಿಟ್ ತೀರ್ಪುಗಾರದ್ದು ಕರ್ತವ್ಯ ನಿರ್ವಹಿಸಾಯಿನ ಮಾತ ತೀರ್ಪುಗಾರರು ವೇದಿಕೆಗೆ ಬರೋಡನ್ನ ಅಂಚನೆ ಎರ್ಲನ ಯಜಮಾನ್ ನಕಲು ಗೆಂದಿನ ಎರ್ಲನ ಯಜಮಾನ್ ನಕಲು ಎರ್ಲೆನ್ 11 ದೈದೀದು ವೇದಿಕೆದ ಎದುರುಗೂ ಎರಲು ಬರಡು ಅಂಚನೆ ಎರ್ಲನ ಯಜಮಾನ್ ನಕಲು ವೇದಿಕೆಗೆ ಬರಡು ಪಂಡು ವಿನಂತಿ ಮಲ್ತೊಂದಲ್ಲ ಎರ್ಲೆನ್ ಗಿಡಪು ನಕಲು ಎರ್ಲೆನ್ ಗಿಡತ್ ನಕಲ್ಲ ನಿಕಲು ಆಯ್ನಾತ್ ಬೇಗ ತಡ ಮಲ್ಪಂದೆ ನಿಕಲು ವೇದಿಕೆಗೆ ಬರಡು ಮಿತ್ತ ಚಾವಡಿಗೆ ಬರಡು ಪಂಡು ಎಂಕಲು ವಿನಂತಿ ಮಲ್ತೊಂದಲ್ಲ ಮಸ್ತ್ ಕಾರ್ಯಕ್ರಮಗೂ ಪೋರ ಮಸ್ತ್ ಜನಕ್ಕುಂಡು ಆಯ್ನ ಹಿಡ್ದ ಹತ್ರ ಈ ಎಲ್ಯ ಕಾರ್ಯಕ್ರಮ ಇನಾಮನ್ನು ಕೊರ್ದು ಮಾನಾದಿಗೆ ಮಲ್ಪನ ಒಂಜಿ ಕಾರ್ಯಕ್ರಮಗೂ ನಿಕುಲ್ ಮಾತೆಲ್ಲ ತಡ ಮಲ್ಪಂದ ಬೇಗ ಪರಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ ಮೂಲು ಮಧ್ಯಾಹ್ನದ ಉಣಾಸದ ವ್ಯವಸ್ಥೆ ಇಜ್ಜಿ ಮಸ್ತ್ ಜನ ಬೇತೆ ಬೇತೆ ಮದ್ಮೆಗೆ ಐಕ್ಯನೆಕ್ ಪೋಪನಕ್ಲು ಉಳ್ಳೇರು ಕಾರ್ಯಕ್ರಮವನ್ನು ಪೂರ ಉಂತಾದು ಮುಲ್ಪ ಈ ಒಂಜಿ ಇನಾಮ್ ಕೊರ್ಪುನ ಒಂಜಿ ಕಾರ್ಯಕ್ರಮವನ್ನು ತೂದೇ ಪೋಪುನ ಪಂಡದು ಮಸ್ತ್ ಜನ ಉಳ್ಳೇರಣ್ಣ ಆಯ್ನ ಹಿಡಿದ ಹತ್ರ ತಡ ಮಲ್ಪಂದೆ ಮಾತ ಗೆಂದಿನ ಇರ್ಲೇನ ಯಜಮಾನ್ ನಕಲು ಇರ್ಲೇನ್ ಗಿಡತ್ ನಕಲು ನಿಕಲು ದೈದಿ ಬೇಗ ಬರಡು ಆ ಬರಿಟ್ ತೀರ್ಪುಗಾರರಾದ ಸಹಕಾರ ಮಲ್ತನಂಚಿನ ಅಪ್ಪು ಯಾನೆ ವಲೇರಿಯನ್ ಡೆಸ ಅಲ್ಲಿಪಾದೆ ಸುಧೀಶ್ ಕುಮಾರ್ ಅರಿಗ ಬಂಗವಾಡಿ ಜನಾರ್ದನ್ ನಾಯ್ಕ್ ಕರ್ಪೆ ಅಜಿತ್ ಕುಮಾರ್ ಜೈನ್ ಈದು ವಿಶ್ವನಾಥ್ ಪ್ರಭು ಶಿರ್ವಾ ಮಹಾವೀರ್ ಜೈನ್ ವೇಣೂರು ಉಮೇಶ್ ಕರ್ಕೇರ ಕೈಪಂಗಡ ಸತೀಶ್ ಹೊಸ್ಮಾರು ಸುರೇಂದ್ರ ಪೂಜಾರಿ ಶಿರ್ವಾ ಸುದೀಪ್ ಹೆಗಡೆ ಶಿರ್ಲಾಲು ಯಶವಂತ ಕಟ್ಪಾಡಿ ಸೂರಜ್ ಕುಕ್ಕುಂದೂರು ಬೊಕ್ಕ ಆಕರ್ಷ್ ಜೈನ್ ಈದು ನಿಕಲು ಮಾತೆಲ್ಲ ಬರಡು ಮಿತ್ತ ಚಾವಡಿಗೆ ಬರಡು ಅಂಚನೆ ಈ ಬರಿಟಿ ಸಹಕಾರ ಮಲ್ತನ ಎಡ್ತೂರು ರಾಜೀವ್ ಶೆಟ್ರು ವಿಜಯ್ ಕುಮಾರ್ ಕಂಗಿನಮನೆ ರವೀಂದ್ರ ಕುಮಾರ್ ಕುಕ್ಕುಂದೂರು ವಿದ್ಯಾಧರ್ ಜೈನ್ ರೆಂಜಾಳ ಪ್ರಖ್ಯಾತ್ ಭಂಡಾರಿ ಬೆಳುವಾಯಿ ಅಂಚನೆ ಬರವಣಿಗೆ ಎಂಕ್ಲೆ ಸಹಕಾರ ಮಂತ್ರಿನ ನಗರಿ ಸಂಕಪ್ ಶೆಟ್ರು ಶ್ರೀಧರ್ ಕೆ ಆಚಾರ್ಯ ಸಾಣೂರು ದೈದೀದು ನಿಕಲು ಮಾತಿಲ್ಲ ಮಿತ್ತ ಚಾವಡಿಗೆ ಬರಡು ವೇದಿಕೆಗೆ ಬರಡು ಪಣದು ವಿನಂತಿ ಮಲ್ತೊಂದಿಲ್ಲ ಅಂಚನೆ ಈ 18ನೇ ವರ್ಷದ ಕೂಟುಡು ಇನಾಮು ಪಡೆಯುನಂಚಿನ ಗಿಂದಿನ ಎರ್ಲೆನ ಯಜಮಾನಕಲು ನಿಕಲು ದೈದೀದು ವೇದಿಕೆಗೆ ಬರಡು ಕನಪಲಾಯ್ದ ವಿಭಾಗಡು ಮೂಜಿ ಜೊತೆ ಇರಲು ಆಜರೆಕೋಲ್ ನಿಶಾನೆಗೆ ನೀರು ಪಾಡ್ದ ಎರ್ಲನ ಯಜಮಾನಕಲು ಬರಡು ಸುರುಟ್ ಬೇಲಾಡಿ ಬಾವ ಅಶೋಕ್ ಶೆಟ್ರು ಎರ್ಲಿನ ಗಿಡಾಯಿನ ಕೊಕ್ಕರ್ಣೆ ಒಡ್ಡಾಪಿ ಸುರೇಶ್ ಕುಮಾರ್ರು ಅಂಚನೆ ಬಾರ್ಕೂರು ಶಾಂತಾರಾಮ್ ಶೆಟ್ರು ಎರ್ಲಿನ ಗಿಡಾಯಿನ ಮಂದಾರ್ತಿ ಶೀರೂರು ಗೋಪಾಲ್ ನಾಯ್ಕರು ವಾಮಂಜೂರು ತಿರುವಾಯಿಲಗುತ್ತು ಅಭಯ ನವೀನ್ ಚಂದ್ರ ಆಳ್ವೇರು ಏರ್ಲೆನ್ ಗಿಡಾಯಿನ ಬೈಂದೂರು ಭಾಸ್ಕರ್ ದೇವಾಡಿಗೆರು ವೇದಿಕೆಗೆ ಬರಡು ಬೇಗ ಬರಡು ನಾಯರ್ದ ಬಲ್ಲುದ ಮಲ್ಲ ವಿಭಾಗಡು ಒಂಜನೆ ಬಹುಮಾನ ಪಡೆಯನಂಚಿನ ಮಿಜಾರು ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ರನ ಒಂಜನೆ ನಂಬರದ ಎರ್ಲೆನ ಪರವಾದ ಶಕ್ತಿ ಪ್ರಸಾದ್ ಶೆಟ್ರು ಅಂಚನೆ ಎರ್ಲೆನ್ ಗಿಡಾಯಿನ ಮಿಜಾರು ಅಶ್ವತ್ಪುರ ಶ್ರೀನಿವಾಸ್ ಗೌಡರ್
ಬಲದ ಮಲ್ಲ ವಿಭಾಗಡು ಎರಡನೇ ಬಹುಮಾನ ಪಡೆಯುವಂಚಿನ ಪಡೆಯಿನ ಮಿಜಾರು ಪ್ರಸಾದ್ ನಿಲ ಶಕ್ತಿ ಪ್ರಸಾದ್ ಶೆಟ್ರ ಎರಡನೇ ಮರದೈಲೈನ ಪರವಾದ ಶಕ್ತಿ ಪ್ರಸಾದ್ ಶೆಟ್ರು ಅಂಚನೆ ಗೆಡೈನ ರಾರೆ ಒರಿಯೆ ಮೇಜಾರ್ ಅಶೋತ್ಪುರ ಶ್ರೀನಿವಾಸ್ ಗೌಡರ್ ವೇದಿಕೆಗೆ ಬರೋಡಣ್ಣ. ಬಲದ ಎಲ್ಲೇ ವಿಭಾಗಡು ಒಂದನೇ ಬಹುಮಾನದ ತೀರ್ಪಡೆಯಿನ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ರಲ್ಲ ಏರ್ಲೆನ್ ಗಿಡಾಯಿನ ಬೈಂದೂರು ವಿಶ್ವನಾಥ್ ದೇವಾಡಿಗೆರ್ಲ ಅಂಚನೆ ಬಲದ ಮಲ್ಲ ವಿಭಾಗಡು ಎರಡನೇ ಬಹುಮಾನದ ತೀರ್ಪಡೆಯಿನ ಕಾಂತಾವರ ಅಂಬೋಡಿ ಮಾಡು ರಘುನಾಥ ದೇವಾಡಿಗೆರ್ನ ಒಂದನೇ ನಂಬರ್ದ ಇರ್ಲು ಅಂಚನೆ ರಘುನಾಥ್ ದೇವಾಡಿಗೆರ್ ಬರುಡು. ಏರ್ಲೆನ್ ಗಿಡಾಯಿನ ಪಣಪೀಲು ಪ್ರವೀಣ್ ಕೋಟ್ಯಾನ್ರು ಬರುಡಣ್ಣ. ಅಡ್ಡಪಲಾಯ್ದ ವಿಭಾಗಡು ಒಂದನೇ ಬಹುಮಾನದ ತೀರ್ಪಡೆಯಿನ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ್ ಅನ್ನ ಎರಡನೇ ನಂಬರ್ದ ಇರ್ಲನ ಪರವಾದ ಗಣೇಶ್ ನಾರಾಯಣರು ಬರುಡು. ಎರಡನೇ ಬಹುಮಾನ ಪಡೆಯಿನ ಮೋರ್ಲಾ ಗಿರೀಶ್ ಆಳ್ವೇರ್ಲ ಬರೋಡು. ಒಂದನೇ ಬಹುಮಾನ ಪಡೆಯಿನ ವೇಣೂರು ಮುಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ್ನ ಎರ್ಲಿನ ಗಿಡಾಯಿನ ಮಂದಾರ್ತಿ ಶೀರೂರು ಗೋಪಾಲ್ ನಾಯ್ಕರ್. ಎರಡನೇ ಬಹುಮಾನದ ತೀರ್ಪಡೆಯಿನ ಮೋರ್ಲಾ ಗಿರೀಶ್ ಆಳ್ವೇರ್ನ ಎರ್ಲಿನ ಪಲಾಯುಡು ಉಂತುದು ಗಿಡಾಯಿನ ಮುಳಿಕಾರು ಕ್ಯೂಡೇಲು ಅಣ್ಣಿ ದೇವಾಡಿಗೆರ್ಲ ವೇದಿಕೆಗೆ ಬರೋಡು. ನಾಯರದ ಮಲ್ಲ ವಿಭಾಗಡು ಒಂದನೇ ಬಹುಮಾನ ಪಡೆಯಿನ ಮಾರ್ನಾಡು ಪೆರಂಕಾಡಿ ರಾಜೇಶ್ ಕೋಟ್ಯಾನ್ರು ಬರೋಡು ವೇದಿಕೆಗೆ. ಏರ್ಲೆನ್ ಗಿಡೈನ ಬಾರಾಡಿ ಸತೀಶ್ ಕುಮಾರ್ಲ ಬರೋಡು. ನಾಯರದ ಮಲ್ಲ ವಿಭಾಗಡು ಎರಡನೇ ಬಹುಮಾನ ಪಡೆಯಿನ ಇರುವಾಯಿಲು ಪಾಣಿಲ ಬಾಡ ಪೂಜಾರ್ಲು ಬರೋಡು ವೇದಿಕೆಗೆ. ಏರ್ಲೆನ್ ಗಿಡೈನ ಬೈಂದೂರು ವಿವೇಕ್ ಪೂಜಾರ್ಲ ವೇದಿಕೆಗೆ ಬರೋಡು. ನಾಯರದ ಎಲ್ಲೇ ವಿಭಾಗಡು ಒಂದನೇ ಬಹುಮಾನ ಪಡೆಯಿನ ಮೂಡಬಿದ್ರಿ ನ್ಯೂ ಪಡಿವಾಲ್ಸ್ ಮಿಹಿತ್ ಮಿಥುನ್ ಬಿ ಶೆಟ್ರಲ ವೇದಿಕೆಗೆ ಬರೋಡು. ಏರ್ಲೆನ್ ಗಿಡೈನ ಮೇಜಾರ್ ಅಶ್ವತ್ಪುರ ಶ್ರೀನಿವಾಸ್ ಗೌಡರ್ ಬರೋಡು ವೇದಿಕೆಗೆ. ಅಂಚನೆ ನಾಯರದ ಎಲ್ಲೇ ವಿಭಾಗಡು ಎರಡನೇ ಬಹುಮಾನ ಪಡೆಯುವಂಚಿನ ಸಿದ್ದಕಟ್ಟೆ ಪಡುಂಬ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ರು ವೇದಿಕೆಗೆ ಬರೋಡು. ಏರ್ಲೆನ್ ಗಿಡೈನ ಹೊಕ್ಕಾಡಿ ಗೋಳಿ ಹಕ್ಕೇರಿ ಸುರೇಶ್ ಎಂ ಶೆಟ್ರಲ ವೇದಿಕೆಗೆ ಬರೋಡು. ತಡಮಲ್ಪನೆ ಬರೋಡು. ಕೆಲವು ಜನ ಬತ್ತೇರು, ಮಸ್ತ್ ಜನ ಬತ್ತಿಜೇರು. ಕನೆಪಲ್ಲೈದಾಗ್ಲಿ ಬತ್ತೇರಾ ಬೇಲಾಡಿ ಬಾವದಾರು ಲೇರಾ ಇತ್ತಿರ್ನಾಂಡ ಅರ್ನ ಪರವಾದ ಬತ್ತಿರ್ನಾಂಡ ಪನೋಡಣ್ಣ ಬೇಲಾಡಿ ಬಾವದ ಬಲೆ ಬಲೆ ಬೇಗ ಬಲೆ ಬೇಗ ಬಲೆ ಬಿನ್ನೇರ್ ನಿಕ್ಲೆಗಾದ್ ಕಾತೊಂದುಲೇರು ಬೇತೆ ಬೇತೆ ಕಾರ್ಯಕ್ರಮ ಪೋರಂಡು ಮಸ್ತ್ ಜನಕ್ಕೆ ಶಾಸಕರೇ ಒಂತೆ ಜಲ್ ಮಲ್ಪೊಡು ಪನೊಂದುಲ್ಲೇರು ವೇದಿಕೆಗೆ ಬರಲ್ಲ ನಮ್ಮ ಲೇಟ್ ಮಲ್ಕೊಂಡು ಬಿಡ್ಚು ದಯದಿದ್ ಮಾತೆಲ್ಲ ಬೇಗ ಬರಡು. ತಿರುವಾಯಿಲ್ ಗೊತ್ತು ನವೀನ್ ಚಂದ್ರ ಆಳ್ವೇರ್ ಬರಡು. ಆ ರಿಜ್ಜಡ್ ಆರ್ನ ಪರವಾದಿಯರ ನಿಗ್ಲು ದಯದಿದ್ ಬೇಗ ಬರಡಣ್ಣ ಬೇಗ ಬರಡು. ಬಾರಿ ಪೊರ್ಲುಡು 18ನೇ ವರ್ಷದ ಈ ಕೂಟ ಸಮಾಪ್ತಿ ಹಂತೋಗು ಬರೊಂದುಂಡು. ಅಕೇರಿದ ಒಂಜಿ ಕಾರ್ಯಕ್ರಮ ಇನಾಮ್ ಕೊರ್ದು ಮಾನಾದಿಗೆ ಮಲ್ಪನ ಒಂಜಿ ಕಾರ್ಯಕ್ರಮ ನಮ್ಮ ಉಲ್ಲ ಆ ಕಾರ್ಯಕ್ರಮವನ್ನು ತೂದು ನಿಕುಲು ಮಾತೆಲ್ಲ ಪೋಡು ಪಂಡು ವಿನಂತಿ ಮಲ್ತೊಂದಿಲ್ಲ ಅಣ್ಣ ನನ್ನಲ್ಲ ದೊಮ್ಮುಡೆ ಉಂತೊಂದು ಈ ಕಾರ್ಯಕ್ರಮ ತೂದೇ ಬೋಡೊಂದು ಕಾತೊಂದುಲ್ಲೇರಣ್ಣ ಏರ್ ಮಾತ ವೈದ್ಯರ ನಿಕುಲು ಬೇಗ ಬರೋಡು ಬೇಗ ಬರೋಡು. ಬೇಲಾಡಿ ಭಾವದಾರ ವೈದ್ಯರು ಪರೊಂದುಲ್ಲೇರು ಉಲ್ಲೇರು ಬತ್ತೇರು ನನೇರು ಬಾಕಿ ಬಾರ್ಕೂರು ಶಾಂತರಾಮ್ ಶೆಟ್ರ್ ಅರ್ನ ಪರವಾದ ಬಾರ್ಕೂರ್ನ ಶಾಂತರಾಮ್ ಶೆಟ್ರ ಪರವಾಗಿ ಯಾರು ಬಂದಿದ್ದೀರಾ? ತಾವು ವೇದಿಕೆಗೆ ಬರಬೇಕು. ಹಾಗೆ ಕೋಣಗಳನ್ನು ಓಡಿಸಿದವರು ಬರಬೇಕು. ಅನ್ನನೇ ಇರಿ ಬಾಕಿ ಬಂದುಲೆ ಬಾರಿ ಯಶಸ್ವಿಡು ಬಾರಿ ಪೊರ್ಲುಡು ಶಿಸ್ತುಬದ್ಧವಾದ ಕಂಬಳ ಒಂಜಿ ಮುಕ್ತಾಯ ಹಂತಗೂ ಬರೊಂದುಂಡು. ವರ ಜೋರಾಯಿನ ಚಪ್ಪಾಳೆ ತಟ್ಟದು ಬಹುಮಾನ ವಿತರಣಾ ಕಾರ್ಯಕ್ರಮಗೂ ಸ್ವಾಗತ ಮಲ್ಪುವ. ಸುರುಟಾದ ಕನೆಪಲಾಯ್ದ ವಿಭಾಗಡು ಬಾರಿ ಸಂತೋಷ ನಮಕ್ ಮೂಜಿ ಜೊತೆ ಇರ್ಲು ನೀರ್ ಪಾಡ್ದ ಆಜರ ಕೋಲ್ ನಿಶಾನೋಗು
ಸುರೂಟು ಬೇಲಾಡಿ ಬಾವ ಅಶೋಕ್ ಶೆಟ್ರೆಗೆ ಮಾನಾದಿಗೆ ಮಲ್ತೊಂದುಲ್ಲೇರು ಅಂಚನೆ ಬಾರ್ಕೋರು ಶಾಂತರಾಮ್ ಶೆಟ್ರೆಗ್ಲ ಕಮಲದ ಶಾಲ್ ಪಾರ್ದು ಮಾನಾದಿಗೆ ಮಲ್ತೊಂದುಲ್ಲೇರು ಅಂಚನೆ ವಾಮಂಜೂರು ತಿರುವಾಯಿಲ್ಗಿತ್ತು ಅಭಯ ನವೀನ್ ಚಂದ್ರ ಆಳ್ವೆರೆಗ್ಲ ಶಾಲು ಪಾಡ್ದು ಮಾನದಿಗೆ ಇನಾಮನ್ ಕೊರ್ದು ಮಾನದಿಗೆ ಮಲ್ತೊಂದುಲ್ಲೇರು ಮಾನ್ಯ ಶಾಸಕರು ಕಂಬಳ ಸಮಿತಿದ ಅಧ್ಯಕ್ಷರು ಅಂಚನೆ ಶ್ರೀ ಗುಣಪಾಲ್ ಕಡಂಬೇರು ಭಾಸ್ಕರ್ ಕೋಟ್ಯಾನ್ರು ಅಂಚನೆ ಕಂಬಳ ಸಮಿತಿದ ವಿವಿಧ ಪದಾಧಿಕಾರಿಗಳು ಸೇರ್ದು ಗುರ್ಕಾನ್ ನಕಲ್ ಸೇರ್ದು ಈ ಮೂಜಿ ಜನಲ್ನ ಇನಾಮು ಕೊರ್ದು ಮಾನಾದಿಗೆ ಮಲ್ತೊಂದುಲ್ಲೇರು ಸುರುಟು ಬೇಲಾಡಿ ಬಾವ ಅಶೋಕ್ ಶೆಟ್ರೆಗ್ ಅಂಜನೆ ಬಾರ್ಕೋರು ಶಾಂತರಾಮ್ ಶೆಟ್ರೆಗ್ ವಾಮಂಜೂರು ತಿರುವಾಯಿಲ್ಗುತ್ತು ಅಭಯ ನವೀನ್ ಚಂದ್ರ ಆಳ್ವೆರೆಗ್ ಬಹುಶಃ ಮೂಜಿ ಜೊತೆ ಇರ್ಲೇಗ್ಲ ಒಂಜೊಂಜಿ ಪವಂದ ಏನಾಮು ಕೊರ್ದು ಮಾನಾದಿಗೆ ಮಲ್ಪುನ ಕಾರ್ಯನು ಮಲ್ತೊಂದುಲ್ಲೇರು ಎರ್ಲೇನ್ ಗಿಡ ಇನ ಸರ್ ಎರ್ಲೇನ್ ಗಿಡ ಇನ ಬೇಲಾಡಿ ಬಾವ ಅಶೋಕ್ ಶೆಟ್ರೆಗೆ ಒಂಜಿ ಪವನ್ ಅಂಚನೆ ಪ್ರಮಾಣ ಪತ್ರವನ್ನ ಕೊರ್ದು ಮಾನಾದಿಗೆ ಮಲ್ತೊಂದುಲ್ಲೇರು ಬಾರ್ಕೋರು ಶಾಂತರಾಮ್ ಶೆಟ್ರಿಗ್ಲ ಆಜರೆ ಕೋಲ್ ನಿಶಾನೆಗೆ ನೀರು ಪಾಡ್ನೇಕು ಒಂಜಿ ಪವಂದ ಇನಾಮ್ ಅಂಚನೆ ಪ್ರಶಸ್ತಿ ಪತ್ರ ಅವೆಲ್ಲ ಕೊರ್ದು ಮಾನಾದಿಗೆ ಮಲ್ತೊಂದುಲ್ಲೇರು ಅಂಚನೆ ಬಾರ್ಕೂರು ವಾಮಂಜೂರು ತಿರುವಾಯಿಲು ಗೊತ್ತು ಅಭಯ ನವೀನ್ ಚಂದ್ರ ಆಳ್ವೆರೆಗ್ಲ ಒಂಜಿ ಪವಂದ ಇನಾಮು ಕೊರ್ದು ಪ್ರಶಸ್ತಿ ಪತ್ರ ಕೊರ್ದು ಮಾನಾದಿಗೆ ಮಲ್ತೊಂದುಲ್ಲೇರು ಹೊರಗೆ ಎಂದಿನಕ್ಲೆ ಹೊರ ಜೋರ ಇನ್ನೊಂದು ಚಪ್ಪಾಳೆ ತಟ್ಟಿದ ನಮ್ಮನ್ನು ಒಂಜಿ ಅಭಿನಂದನೆ ಸಲ್ಲಿಸಾಗ ಜೋರ ಚಪ್ಪಾಳೆ ಬಹುಶಃ ಒಂದುಲ ಒಂಜಿ ದಾಖಲೆ ಮೂಜಿ ಜೊತೆ ಎರ್ಲು ಆಜರೆ ಕೋಲ್ ನಿಶಾನೆಗೆ ನೀರು ಪಾಡ್ನೆಲ್ಲ ಒಂಜಿ ದಾಖಲೆ ಎರ್ಲೇನೆ ಗಿಡ ನೆಕ್ಲೆಗ್ಲ ಕಾಲ್ ಪವಂದ ಇನಾಮುನ್ ಕೊರ್ದು ಮಾನಾದಿಗೆ ಮಲ್ಪನ ಒಂಜಿ ವಿಶಿಷ್ಟವಾಯಿನ ಪದ್ಧತಿ ಬೆದ್ರದ ಕಂಬಳಾಡು ಅವರ ಮೂಜ್ ಜನತೆಲ್ಲ ಒಂಜಿ ಫೋಟೋ ದೆತ್ತೊಂದುಲ್ಲೇರಿಗೆ ಬಹುಶಃ ಒಂದು ದಾಖಲೆ ಒಂಜಿ ಕಂಬಳ ಕೂಟೋಡು ಮೂಜಿ ಜೊತೆ ಇರ್ಲು ಕನಪಲಾಯದ ವಿಭಾಗಡು ಆಜರೆ ಕೋಲು ನಿಶಾನೆಗೆ ನೀರು ಪಾಡ್ನೆಲ್ಲ ಒಂಜಿ ಮಲ್ಲ ದಾಖಲೆ ಐಕಾದು ವಿಶೇಷವಾಯಿನ ಒಂಜಿ ಅಭಿನಂದನೆ ಸಲ್ಲಿಸವ ಮೂಜಿ ಪಾಲ್ ದಕ್ಲೆಗ್ಲ ಬೇಲಾಡಿ ಬಾವ ಅಶೋಕ್ ಶೆಟ್ರೆಗ್ಲ ಬಾರ್ಕೂರು ಶಾಂತರಾಮ್ ಶೆಟ್ರೆಗ್ಲ ವಾಮಂಜೂರು ತಿರುವಾಯಿಲ್ಗುತ್ತು ಅಭಯ ನವೀನ್ ಚಂದ್ರ ಆಳ್ವೆರೆಗ್ಲ ವಿಶೇಷವಾಯಿನ ಅಭಿನಂದನೆ ಸಲ್ಲಿಸೊಂದುಲ್ಲ ಏರ್ಲೇನೆ ಗಿಡೈನಂಚಿನ ಕೊಕ್ಕರ್ಣೆ ಒಡ್ಡಪಿ ಸುರೇಶ್ ನಾಯ್ಕೆರೆಗ್ಲ ಮಂದಾರ್ತಿ ಶೀರೂರು ಗೋಪಾಲ್ ನಾಯ್ಕೆರೆಗ್ಲ ಬೈಂದೂರು ಭಾಸ್ಕರ ದೇವಾಡಿಗರೆಗ್ಲ ಮಾನಾದಿಗೆ ಮಲ್ತಾಂಡು ಮಿತ್ತದ ಇನಾಮು ಕೊರ್ಬೊಡ್ಡು ದುಂಬು ಈ ಕಂಬಳನು ಬಾರಿ ಪೊರ್ಲುಡು ಸುಧಾರ್ತಿ ಕೊರ್ನ್ಯ ನಮ್ಮನ ತೀರ್ಪುಗಾರರಿಗೆ ಒಂಜಿ ಗೌರವನ ಮಲ್ತೊಂದುಲ್ಲೇರು ಮಾನ್ಯ ಶಾಸಕರು ಸುರುಟಾದ ಆ ಬರಿಟ್ ಅಪ್ಪು ಯಾನೆ ಒಲೇರಿಯನ್ ಡಿಸ್ಸ ಅಲ್ಲಿ ಪಾದೆ ಬೊಕ್ಕ ಆ ಬರಿಟ್ ಬಾರಿ ಪೊರ್ಲುಡು ಎರ್ಲೇನು ಬುಡ್ಪಾಯ್ನ ಒಂಜಿ ಬಾರಿ ಮಲ್ಲ ಕೆಲಸ ಅವು ಎರ್ಲೇನು ಬುಡ್ಪಾವನ ಬಂಡ ಎಲ್ಲೇ ಕೆಲಸ ಆಯ್ತು ಓವೇ ಒಂಜಿ ನೆಕ್ಸ್ಟ್ ಒಲೇರಿಯನ್ ಅಪ್ಪು ಯಾನೆ ವರೇನ್ ಡೆಸ್ಸರಿಗೆ ಗೌರವ ಸಲ್ಲಿಸೊಂದುಲ್ಲೇರು ಅಂಚನೆ ಈ ಬರಿಟ್ ತೀರ್ಪುಗಾರರಾದ ಕರ್ತವ್ಯ ನಿರ್ವಹಿಸಾಯ್ನ ಎಡ್ತೂರು ರಾಜೀವ್ ಶೆಟ್ರು ವೇದಿಕೆಗೆ ಬರೋಡು ಎಡ್ತೂರು ರಾಜೀವ್ ಶೆಟ್ರಿಗ್ಲ ಭಾಸ್ಕರ್ ಕೋಟ್ಯಾನ್ರು ಶಾಲ್ ಪಾಡ್ದು ಮಾನಾದಿಗೆ ಮಲ್ತೊಂದುಲ್ಲ ಜೋರ ಚಪ್ಪಾಳ ತಟ್ಟೋಡಣ್ಣ ಮಿತ್ತಿಗೆ ಬಲದ ಮಲ್ಲ ವಿಭಾಗದ ಇನಾಮನ್ ಕೊರ್ದು ಮಾನಾದಿಗೆ ಮಲ್ತೊಂದುಲ್ಲ ಬಲದ ಮಲ್ಲ ವಿಭಾಗಡು ಒಂಜನೆ ಬಹುಮಾನ ತೀರ್ಪಡೈನ ರಡ್ಡನೇ ಬಹುಮಾನ ಒಂಜನೆ ರಡ್ಡು ಬಹುಮಾನಲ ಒಂಜಿ ಇಲ್ಲದ ಪುದರ್ಡುಂಡು ಮಿಜಾರು ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ರನ ಒಂಜನೇ ನಂಬರ್ದಲ್ಲಿಗೆ 12ನೇ ವರ್ಷದ ಬೆದ್ರದ ಕೋಟಿ ಚೆನ್ನೈ ಜೋಡು ಕರೆ ಕಂಬಳದ ಒಂಜನೇ ಬಹುಮಾನದ ಒಂಜಿ ಗೌರವ ಎರ್ಲನ್ ಗಿಡಾಯಿನ ಮಿಜಾರ ಅಶ್ವತ್ಪುರ ಶ್ರೀನಿವಾಸ ಗೌಡರೇಗ್ಲ ಇನಾಮನು ಕೊರ್ದು
ಮಾನಾದಿಗೆ ಮಲ್ತೊಂದುಲ್ಲೇರಿ ಅಂಚನೆ ಕರ್ನಾಟಕ ರತ್ನ ಪ್ರಶಸ್ತಿ ವಿಜೇತ ಶ್ರೀನಿವಾಸ್ ಗೌಡರೆಗ್ಲ ಮಾನಾದಿಗೆ ಮಲ್ತೊಂದುಲೇರಿ ರಡ್ಡನೇ ಬಹುಮಾನ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ನ ರಡ್ಡನೇ ನಂಬರದಿರ್ಲಿಗೆ ಒಂದನೇ ಬಹುಮಾನಗೂ ರಡ್ಡು ಪವನ್ ರಡ್ಡನೇ ಬಹುಮಾನಗೂ ಒಂಜಿ ಪವನ್ ಅಂಜನೆ ಗಿಡ್ತಿನಂಚಿನ ಮಿಜಾರ ಅಶ್ವತ್ಪುರ ಶ್ರೀನಿವಾಸ್ ಗೌಡರಿಗೆ ಕಾಲ್ ಪವಂದ ರಡ್ಡಿ ನಮ್ಮ ಒಟ್ಟಿಗೆ ವಿಶೇಷವಾದ ಅಭಿನಂದನೆ ಸಲ್ಲಿಸ ಒಂದಿಲ್ಲ ಬಾರಿ ಮಲ್ಲ ಪುದರ್ 12 ವರ್ಷದ ಕೂಟೋಡು ರಡ್ಡು ಬಹುಮಾನಲ ಒಂಜನೇ ಬಕ್ಕ ರಡ್ಡು ಬಹುಮಾನಲ ಪಡೆಯಿನ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ರಿಗೆ ವಿಶೇಷವಾದ ಅಭಿನಂದನೆ ಸಲ್ಲಿಸ ಒಂದಿಲ್ಲ ಅಂಚನೆ ಗಿಡತ್ತಿನ ಶ್ರೀನಿವಾಸ್ ಗೌಡರಿಗೆ ವಿಶೇಷವಾದ ಅಭಿನಂದನೆಗಳು ಬಲ್ಲದ ಎಲ್ಲ ವಿಭಾಗಗಳು ಒಂದನೇ ಬಹುಮಾನ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ರ್ ಅಂಜನೆ ಗಿಡಾಯಿನ ಬೈಂದೂರು ವಿಶ್ವನಾಥ್ ದೇವಾಡಿಗೇರಿ ಬರಡು ಬಲ್ಲದ ಎಲ್ಲ ವಿಭಾಗಗಳ ಬಾರಿ ತೀವ್ರವಾಯಿನ ಸ್ಪರ್ಧೆ ಇತ್ತಂದ್ರೆ ಬಾರಿ ತೀವ್ರವಾಯಿನ ವೇಗ ಇತ್ತಂದ್ರೆ ಈ ತೀವ್ರವಾಯಿನ ಸ್ಪರ್ಧೆ ಒಂಜನೆ ಬಹುಮಾನ ಪಡೆಯಿನಕ್ಲು ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ರ್ ಏರ್ಲೈನ್ ಗಿಡಾಯಿನಾರು ಬೈಂದೂರು ವಿಶ್ವನಾಥ ದೇವಾಡಿಗೇರಿ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ರನ ಇರ್ಲಿಗೆ ಒಂಜಿ ಪವಂದ ಇನಾಮ್ ಅಂಚನೆ ಏರ್ಲೈನ್ ಗಿಡಾಯಿನ ಬೈಂದೂರು ವಿಶ್ವನಾಥ್ ದೇವಾಡಿಗರೆಲ್ಲ ಕಾಲ್ ಪವಂದ ಇನಾಮ್ ಕಮಲದ ಶಾಲ್ ಪಾಡ್ದು ಪ್ರಶಸ್ತಿ ಪತ್ರವನ್ನ ಕೊರ್ದು ಮಾನಾದಿಗೆ ಮಲ್ತೊಂದುಲ್ಲೆ ಕಮಲ ಸಮಿತಿದ ಅಧ್ಯಕ್ಷರಾಯಿನ ಓಮನಾಥ್ ಕೋಟ್ಯಾನ್ರು ಕೋಶಾಧ್ಯಕ್ಷರಾಯಿನ ಭಾಸ್ಕರ್ ಕೋಟ್ಯಾನ್ರು ಕಾರ್ಯದರ್ಶಿಲಾಯಿನ ಗುಣಪಾಲ್ ಕಡಂಬೇರಿ ಬೊಕ್ಕ ಬೇತ ಮಾತ ಗುರುಕಾರ್ನಕ್ಕೆ ಸೇರ್ದು ಮಾನಾದಿಗೆ ಮಲ್ದೇರಿ ರಡ್ಡನೇ ಬಹುಮಾನ ಬಲ್ಲದ ಎಲ್ಲ ವಿಭಾಗಡು ಕಾಂತಾವರ ಅಂಬೋಡಿ ಮಾರು ರಘುನಾಥ್ ದೇವಾಡಿಗರ್ನ ಒಂದನೇ ನಂಬರ್ ದೇರ್ಲಿಗೆ ಬರಡು ಕಾಂತಾವರ ಅಂಬೋಡಿ ಮಾರು ರಘುನಾಥ್ ದೇವಾಡಿಗರ್ ಎದುರು ಬರಡು ಏರ್ಲಿನ್ ಗಿಡ ಏನಾರು ಪಡಪೀಲು ಪ್ರವೀಣ್ ಕೋಟೆ ಅಂದ್ರಲ್ಲ ಬರೋಡು ಎದುರು ಕಾಂತಾವರ ಅಂಬೋಡಿ ಮಾರು ರಘುನಾಥ್ ದೇವಾಡಿಗರ್ನ ಒಂದನೇ ನಂಬರ್ ದೇರ್ಲಿಗೆ ಅರ್ಧ ಪವನ್ ಅಂಚನೆ ಏರ್ಲಿನ್ ಗಿಡ ಏನ ಪಣಪೀಲು ಪ್ರವೀಣ್ ಕೋಟೆ ಅಂದ್ರೆಗ್ಲ ಬಂಗಾರದ ಏನಾವ್ ಬಲ್ಲದ ಎಲ್ಲೇ ವಿಭಾಗಡು ರಡ್ಡನೆ ಬಹುಮಾನದ ಒಂಜಿ ಗೌರವ ಪಾತ್ರರಾಯಿನ ಕಾಂತಾವರ ಅಂಬೋಡಿ ಮಾರು ರಘುನಾಥ್ ದೇವಾಡಿಗರೆಗ್ಲ ಅಂಚನೆ ಗಿಡಾಯಿನ ಪ್ರವೀಣ್ ಕೋಟ್ಯಾನ್ ಪಣಪೀಲ್ ಪ್ರವೀಣ್ ಕೋಟ್ಯಾನ್ರೆಗ್ಲ ವಿಶೇಷವಾಯಿನ ಅಭಿನಂದನೆಯನ್ನು ಸಲ್ಲಿಸ ಒಂದಿಲ್ಲ ನನೋರ ನಿಖುಲ್ನ ಒಂಜಿ ತಾಟಿ ಬಟ್ಟುದು ಒಂಜಿ ನಿಖಿಲ್ನಲ್ಲ ಒಂಜಿ ಅಭಿನಂದನೆ ತೆರಪಾಲೆ ಬಲ್ಲದ ಎಲ್ಲ ವಿಭಾಗ ಈ ವಿಭಾಗಡು ರಡ್ಡನೇ ಬಹುಮಾನ ಪಡೆಯಿನ ಕಾಂತಾವರ ಅಂಬೋಡಿ ಮಾರು ರಘುನಾಥ್ ದೇವಾಡಿಗರೆಗ್ಲ ಅಂಚಿನ ಎರ್ಲಿನ್ ಗಿಡ ಇನ್ನ ಪಣಪೀಲ್ ಪ್ರವೀಣ್ ಕೋಟೆ ಅಂದ್ರೆಗ್ಲ ಅಭಿನಂದನೆಗಳು ಅಡ್ಡ ಪಲಾಯದ ವಿಭಾಗಡು ಒಂಜನೇ ಬಹುಮಾನ ಪಡೆಯಿನಕ್ಲು ವೇಣೂರು ಮುಡ್ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ್ನ ರಡ್ಡನೇ ನಂಬರ್ ತೆರ್ಲು ಬರೋಡು ಗಣೇಶ್ ನಾರಾಯಣ ಪಂಡಿತರು ಏರ್ಲಿನ್ ಗಿಡ ಐನಾರು ಮಂದಾರ್ತಿ ಶೀರು ಗೋಪಾಲ್ ನಾಯ್ಕರು ರಡ್ಡು ಪವಂದ ಇನಾಮ್ 12 ವರ್ಷದ ಈ ಬೆದ್ರದ ಕೋಟಿ ಚೆನ್ನೈ ಜೋಡು ಕರೆ ಕಮಲಡು ಅಡ್ಡಪಲಾಯ್ದ ವಿಭಾಗಡು ಒಂಜನೇ ಬಹುಮಾನದ ಗೌರವ ವೇಣೂರು ಮುಡುಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತನ ರಡ್ಡನೇ ನಂಬರದ ಏರ್ಲೆಗೆ ಏರ್ಲಿನ್ ಗಿಡತ್ನಾರ ಮಂದಾರ್ತಿ ಶೀರೂರು ಗೋಪಾಲ್ ನಾಯ್ಕೆ ನನ್ನೋರ ನಿಖುಲ್ನ ಮಾತ ಒಂದು ತಾಟಿ ಬಟ್ಲೆ ಅಡ್ಡ ಪಲಾಯ್ದ ಕ್ಲೆಗ್ಲ ನಿಖಿಲ್ನ ಅಭಿನಂದನೆ ಪಡು ವೇಣೂರು ಮುಡ್ಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತರಿಗೆ ವಿಶೇಷವಾಯಿನ ಅಭಿನಂದನೆಲು ಏರ್ಲೈನ್ ಗಿಡತ್ತಿನ ಮಂದಾರ್ತಿ ಶೀರೂರು ಗೋಪಾಲ್ ನಾಯ್ಕರಿಗ್ಲ ಅಭಿನಂದನೆಲು ಅಡ್ಡಪಲಾಯ್ದ ವಿಭಾಗಡು ರಡ್ಡನೇ ಬಹುಮಾನ ಮೋರ್ಲ ಗಿರೀಶ್ ಆಳ್ವೇರೆ ಎದುರು ಬರಡು ಮೋರ್ಲ ಗಿರೀಶ್ ಆಳ್ವೇರೆ ಎದುರು ಬರಡು ಏರ್ಲೈನ್ ಗಿಡ ಇನ ಮುಳಿಕಾರು ಕಿವಿಡೇಲು ಅಣಿದೇವಾಡಿಗೆಲ್ಲ ಎದುರು ಬರಡು
ಮೋರ್ಲ ಗಿರೀಶ್ ಆಳ್ವೆರೆಗಲ ಸುರೇಶ್ ಪೂಜಾರ್ ಕಂಬಳದ ಶಾಲ್ ಪಾಡ್ದು ಇನಾಮನ್ ಕೊಡ್ದು ಮಾನಾದಿಗೆ ಮಲ್ತೊಂದುಲ್ಲೇರು ಒಂಜಿ ಪವಂದ ಇನಾಮ್ ರಡ್ಡನೇ ಬಹುಮಾನಗೂ ಅಡ್ಡಪಲಾಯ್ದ ವಿಭಾಗಡು ರಡ್ಡನೇ ಬಹುಮಾನ ಪಡೆಯಿನ ಮೋರ್ಲ ಗಿರೀಶ್ ಆಳ್ವೆರೆಗೆ ಒಂಜಿ ಪವನ್ ಅಂಚನೆ ಎರ್ಲೆನ್ ಗಿಡಾಯಿನ ಮುಳುಕಾರು ಕಿವಿಡೆಲು ಅಣ್ಣಿದೇವಾಡಿಗೆರೆಗ್ಲ ಬಂಗಾರದ ಪದಕನು ಕೊರ್ದು ಮಾನಾದಿಗೆ ಮಲ್ತೊಂದುಲ್ಲೇರು ಮೋರ್ಲ ಗಿರೀಶ್ ಆಳ್ವೆರೆಗ್ಲ ನಿಕ್ಲು ಮಾತೆರ್ಲ ಒಂಜಿ ತಾಟಿ ಬೊಟ್ಟುದು ನಿಕ್ಲನಲ್ಲ ಒಂಜಿ ಅಭಿನಂದನೆ ಮಾನಾದಿಗೆ ಮಲ್ಪೊಡು ಸೋಲ್ಮೇಲು ನಾಯರ್ದ ಮಲ್ಲ ವಿಭಾಗಡು ಈ ವರ್ಷದ ಕೂಟದ ಒಂಜನೆ ಬಹುಮಾನ ಮಾರ್ನಾಡು ಪೆರಂಕಾಡಿ ರಾಜೇಶ್ ಕೋಟ್ಯಾನ್ರ ಒಂಜನೆ ನಂಬರ್ ದೇರ್ಲೆಗ್ ಒಂಜಿ ಟೈಮುಡು ಮಾರ್ನಾಡು ರಾಜೇಶರು ಮಸ್ತ್ ಎರ್ಲೆನ್ ಗಿಡತ್ತದು ಮಸ್ತ್ ಪದಕೊನು ಪಡೆಯಿನಾರು ಮಸ್ತ್ ಮ್ಯಾಡ್ಲ್ ಪಡೆಯಿನಾರು ಇನಿ ಆರ್ನ ಪುದಾರ್ಡೆ ಏರ್ಲೇನ್ ಗಿಡಿತದು 17ನೇ ವರ್ಷದ ಕೂಟೋಡು ನಾಯರ್ದ ಮಲ್ಲ ವಿಭಾಗಡು ಒಂಜನೆ ಬಹುಮಾನದ ಗೌರವವನ್ನು ಪಡೆಯೊಂದಿಲ್ಲೇರು ಮಾರ್ನಾಡು ರಾಜೇಶರು ವಿಶೇಷವಾಯಿನ ಅಭಿನಂದನೆಲು ನಾಯರ್ದ ಮಲ್ಲ ವಿಭಾಗಡು ಮಾರ್ನಾಡು ಪೆರಂಕಾಡಿ ರಾಜೇಶ್ ಕೋಟ್ಯಾನ್ರಿಗೆ ನಾಯರ್ದ ಮಲ್ಲ ವಿಭಾಗದ ಒಂಜನೆ ಬಹುಮಾನದ ಗೌರವ ರಡ್ ಪವನ್ ಎರ್ಲೆನ್ ಗಿಡೈನ ಬಾರಾಡಿ ನತೇಶ್ ಕುಮಾರ್ ರೆಗ್ಲ ಬಂಗಾರದ ಪದಕದ ಒಂಜಿ ಮಾನಾದಿಗೆ ಪದಕದೊಟ್ಟುಗು ಮಾನಾದಿಗೆ ಮುಲ್ಪ ಪನೊಂದುಲ್ಲೇರು ಮಾರ್ನಾಡು ರಾಜೇಶ್ವರಿ ಆನೇಡ್ದು ಮುಟ್ಟ ಗಿದತ್ತದು ಎಲ್ಲೆಲ್ಲ ಬಂಗಾರ ಪದಕ ಪಡೆದಿತ್ತೇರು ಇನಿ ಎರ್ಲೆನ ದನಿ ಅದು ರಡ್ ಪವಂದ ಒಂಜಿ ಪದಕವನ್ನು ಪಡೆಯೊಂದಿಲ್ಲೇರು ವಿಶೇಷವಾಯಿನ ಅಭಿನಂದನೆಲು ನಾಯರ್ದ ಮಲ್ಲ ವಿಭಾಗಡು ರಡ್ಡನೇ ಬಹುಮಾನ ಇರ್ವಾಯಿಲು ಪಾಣಿಲ ಬಾಡ ಪೂಜಾರನ 2ನೇ ನಂಬರ್ ದೇರ್ಲೆಗ್ ಇರ್ವಾಯಿಲು ಪಾಣಿಲ ಬಾಡ ಪೂಜಾರ್ರೆಗ್ ನಾಯರ್ದ ಮಲ್ಲ ವಿಭಾಗದ ಇನ್ನಿತ ಕೂಟದ 2ನೇ ಬಹುಮಾನದ ಒಂಜಿ ಗೌರವ ಮಾನಾದಿಗೆ ಒಂಜಿ ಪವಂದ ಇನಾಮ್ ಏರ್ಲೆನ್ ಗಿಡಾಯಿನ ಬೈಂದೂರು ವಿವೇಕ್ ಪೂಜಾರ್ ಇರ್ವಾಯಿಲ್ ಪಾಣಿಲ ಬಾಡ ಪೂಜಾರ್ರೆಗ್ ಕಂಬಳದ ಶಾಲ್ ಪಾಡ್ದು ಒಂಜಿ ಪವಂದ ಇನಾಮನ್ ಕೊರ್ದು ಮಾನಾದಿಗೆ ಮಲ್ತೊಂದಿಲ್ಲಿರು ಮಾನ್ಯ ಶಾಸಕರು ಗಿಡತ್ತಿನಂಚಿನ ಬೈಂದೂರು ವಿವೇಕ್ ಪೂಜಾರ್ರೆಗ್ಲ ಶಾಲ್ ಪಾಡ್ದು ಬಂಗಾರದ ಪದಕನ್ನು ಕೊರ್ದು ಮಾನಾದಿಗೆ ಮಲ್ತೊಂದುಲೇರು ನಿಕುಲ್ಲವರ ಇರ್ವಾಯಿಲ್ ಪಾಣಿಲ ಬಾಡ ಪೂಜಾರ್ರೆಗ್ಲ ಅಂಚನೆ ಬೈಂದೂರು ವಿವೇಕರೆಗ್ಲ ಒಂಜೋರಾಯಿನ ಚಪ್ಪಾಳೆ ತಟ್ಟದು ನಿಖಲ್ನ ಒಂಜಿ ಅಭಿನಂದನೆ ಎಲ್ಲ ವ್ಯಕ್ತಪಡಿಸಾಲೆ ವಿಶೇಷವಾಯಿನ ಅಭಿನಂದನೆ ನಾಯರ್ದ ಎಲ್ಲೆ ವಿಭಾಗಡು ನಮಕ್ ಮಾತು ಗೊತ್ತಿದ್ಲೇಕನೆ ದಾಖಲೆದ ಸಂಖ್ಯೆ 131 ಜೊತೆ ಇರ್ಲು ಏನಿತ್ತ ಕೂಟೋಡು ಭಾಗವಹಿಸಾದಿತ್ತ ಈ 131 ಜೊತೆ ಇರ್ಲಿಡು ಒಂಜನೇ ಬಹುಮಾನ ಪಡೆಯಿನಕ್ಲು ಮೂಡಬಿದ್ರಿ ನ್ಯೂ ಪಡಿವಾಳ್ ಮಿಹಿತ್ ಮಿಥುನ್ ಬಿ ಶೆಟ್ರ್ ಅಂಚನೆ ಎರ್ಲೇನ್ ಗಿಡಾಯಿನಕ್ಲು ಗಿಡಾಯಿನಾರ್ ಮಿಜಾರ್ ಅಶ್ವತ್ಪುರ ಶ್ರೀನಿವಾಸ್ ಗೌಡೇರ್ ಮೂಡಬಿದ್ರಿ ನ್ಯೂ ಪಡಿವಾಲ್ಸ್ ಮಿಹಿತ್ ಮಿಥುನ್ ಬಿ ಶೆಟ್ರೆಗ್ಲ ಅಂಜನೆ ಎರ್ಲೇನ್ ಗಿಡಾಯಿನ ಮಿಜಾರ್ ಅಶ್ವತ್ಪುರ ಶ್ರೀನಿವಾಸ್ ಗೌಡರೆಗ್ಲ ಕಂಬಳದ ಶಾಲ್ ಪಾಡ್ದು ಬಂಗಾರದ ಇನಾಮನ್ ಕೊರ್ದು ಮಾನಾದಿಗೆ ಮಲ್ತೊಂದುಲೇರೆ ಮಾನ್ಯ ಶಾಸಕರು ಮನಾತ್ ಕೋಟ್ಯಾನ್ರು ಬೊಕ್ಕ ಕಂಬಳದ ಮಾತ ಗುರ್ಕಾರ್ ನಕಲ್ ಸೇರ್ ಒಂಜಿ ಪವಂದ ಇನಾಮ್ ಮೂಡಬಿದ್ರಿ ನ್ಯೂ ಪಡಿವಾಲ್ಸ್ಗೆ ಮೂಡಬಿದ್ರೆ ನ್ಯೂ ಪಡಿವಾಲ್ಸ್ ಮಿಹಿತ್ ಮಿಥುನ್ ಬಿ ಶೆಟ್ರಿಗೆ ಒಂಜಿ ಮಲ್ಲ ಚಪ್ಪಾಳೆ ತಟ್ಟದು ನಿಖಲ್ಲ ಒಂಜಿ ಮಾನಾದಿಗೆ ಮಲ್ಪಲೆ ಅಂಚನೆ ಎರ್ಲೆನ್ ಗಿಡ ಇನ್ನ ಮಿಜಾರ್ ಅಶ್ವತ್ಪುರ ಶ್ರೀನಿವಾಸ್ ಗೌಡರೆಗ್ಲ ನನ್ನವರ ಮಾನಾದಿಗೆ ಬಹುಶಃ ಒಂದು ಮೂಜಿನ ಯಾರಿಗೆ ಪ್ರಥಮ ಬಹುಮಾನ ಇನ್ನಿತ ಕೂಟೋಡು ನಾಯರದ ಎಲ್ಲೇ ವಿಭಾಗಡು 131 ಜೊತೆ ಇರ್ಲಿಡು ರಡ್ಡನೇ ಬಹುಮಾನ ಪಡೆಯಿನಾರು ಸಿದ್ದಕಟ್ಟೆ ಪಡುಂಬ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟರ್ನ ಒಂಜಿನ ನಂಬರ್ದ ಇರ್ಲು 131 ಜೊತೆ ಇಟ್ಟು ರಡ್ಡನೇ ಬಹುಮಾನ ಪಡೆಯುವನು ಪಂಡ ಬಾರಿ ಮಲ್ಲ ಸಾಧನೆ ಅರೆಗ್ಲ ವಿಶೇಷವಾಯಿನ ಅಭಿನಂದನೆ ತೆರಪಾದು
ಅರ್ಧ ಪವಂದ ಇನಾಮ್ ಅಂಚನೆ ಕಂಬಳದ ಶಾಲ್ ಪಾಡ್ದ ಮನದಿಗೆ ಸಿದ್ದಕಟ್ಟೆ ಪೊಡುಮ ಹೊಸ ಮನೆ ಸರೋಜಿನಿ ಸಂಜೀವ್ ಶೆಟ್ರನ ಒಂಜಿನ ನಂಬರ್ದ ಇರ್ಲೇನ್ ಗಿಡ ಐನಾರು ಹೊಕ್ಕಾಡಿ ಗೋಳಿ ಹಕ್ಕೇರಿ ಸುರೇಶ್ ಎಂ ಶೆಟ್ರ್ ಅರೆಗಲ ಬಂಗಾರದ ಪದಕನ್ನು ಕೊರ್ದು ಶಾಲ್ ಪಾಡ್ದು ಮಾನದಿಗೆ ಮಲ್ತೊಂದುಲ್ಲೇರೆ ಕಂಬಳ ಸಮಿತಿದ ಅಧ್ಯಕ್ಷರು ಶಾಸಕರಾಯಿನ ಉಮನಾಥ್ ಕೋಟ್ಯಾನ್ರು ಅಂಚನೆ ಭಾಸ್ಕರ್ ಕೋಟ್ಯಾನ್ರು ಗುಣಪಾಲ್ ಕಡಂಬೆರು ಸುರೇಶ್ ಪೂಜಾರು ಅಂಚನೆ ಕಂಬಳ ಸಮಿತಿದ ಮಲ್ಲಮಲ್ಲ ಗುರುಕಾರನಕರು ಪ್ರಶಸ್ತಿ ಪತ್ರ ಕಚೇರಿ ಕೊಡ್ಪೇರೆ ಅವನ ದೇತು ನೋಡು ಈ ಕಂಬಳನು ಪೊರ್ಲುಡು ಸುಧಾರ್ಥ ನಕ್ಲೆಲ್ಲ ಒಂಜಿ ಗೌರವ ಮಲ್ಪನ ಮನ ಕರ್ತವ್ಯ ದೈದಿದ್ ಸುಧಾರ್ಥ ಕೊರ್ನ್ಯ ಮಾತ ತೀರ್ಪುಗಾರನಕ್ಲು ವೇದಿಕೆಗೆ ಬರಡು ಪುದರ್ಲೆತ್ಲೆಕನೆ ಬರಿಟೆ ಸುಧೀರ್ ಕುಮಾರ್ ಆರಿಗ ಬಂಗಾಡಿ ದೈದಿದ್ ವೇದಿಕೆಗೆ ಬರಡು ಜನಾರ್ದನ್ ನಾಯ್ಕ್ ಕರ್ಪ ವೇದಿಕೆಗೆ ಬರಡನ್ನ ಜನಾರ್ದನ್ ನಾಯ್ಕ್ ಬರಂದುಲ್ಲೇರೆ ಅರೆಗ್ಲ ಶಾಲ್ ಪಾಡ್ದು ಮಾನಾದಿಗೆ ಮಲ್ಪಡು ನಿಕ್ಲೋರ ಉಂತೋಡು ಚಾಟಿ ಭಟ್ರ ಈತ್ ಪೊರ್ಲುದ ಕಮಲ ಸುಧಾರ್ಪರ ಮಸ್ತ್ ಜನತಾ ಇಂಕ್ಲೆ ಸಹಕಾರ ತೆಗೆದನು ಅಜಿತ್ ಕುಮಾರ್ ಜೈನ್ ಈದು ವಿಶ್ವನಾಥ್ ಪ್ರಭು ಶಿರ್ವಾ ಮಹಾವೀರ್ ಜೈನ್ ವೇಣೂರು ವೇದಿಕೆಗೆ ಬರಡು ಪುದರ್ಲೆತ್ಲಕನೆ ಉಮೇಶ್ ಕರ್ಕೇರ ಕೈಪಂಗಳ ಸತೀಶ್ ಹೊಸ್ಮಾರು ಅಲ್ಪ ಕಡಪುಡ್ಲೆ ಇತ್ನಕ್ಲೇನು ಸುರೇಂದ್ರ ಪೂಜಾರಿ ಶಿರ್ವಾ ಸುದೀಪ್ ಹೆಗಡೆ ಶಿರ್ಲಾಲು ಯಶವಂತ ಕಟ್ಪಾಡಿ ಸೂರಜ್ ಕುಕ್ಕುಂದೂರು ಆಕರ್ಷ್ ಜೈನ್ ಈದು ನಿಕ್ಲು ಮಾತೆಲ್ಲ ಬರಡು ಈ ಬರಿಟಿ ಸಹಕಾರ ಮಲ್ತನಂಚಿನ ಹಿರಿಯರಾಯಿನ ನಗರಿ ಸಂಕಪ್ ಶೆಟ್ರು ವೇದಿಕೆಗೆ ಬರಡು ಎದುರು ನಗರಿ ಸಂಕಪ್ ಶೆಟ್ರ ಮಾನದಿಗೆ ಮಲ್ತೊಂದುಲೇರು ಶ್ರೀಧರ್ ಕೆ ಆಚಾರ್ಯ ಸಾಣೂರು ರವೀಂದ್ರ ಕುಮಾರ್ ಕುಕ್ಕುಂದೂರು ಇತ್ತಂದ ಬರಡು ರವೀಂದ್ರ ಕುಮಾರ್ ಅಂಚನೆ ವಿದ್ಯಾಧರ್ ಜೈನ್ ರೆಂಜಾಳ ಪ್ರಖ್ಯಾತ್ ಭಂಡಾರಿ ನಮ್ಮ ನೆಟದನೆ ಜವನೆ ಕೆಸರುಗದ್ದೆದ ಪ್ರಖ್ಯಾತ್ ಭಂಡಾರಿ ವೇದಿಕೆಗೆ ಬರಡು ಬೆಳುವಾಯಿ ಸಿಪ್ರಿಯನ್ ಮೋರಸ್ ಬಜ್ಜೋಡಿ ಮಂಗಳೂರು ವಿಡಿಯೋದ ತೀರ್ಪುಗಾರರು ಸಿಪ್ರಿಯನ್ ಮೋರಸ್ ವೇದಿಕೆಗೆ ಬರಡಣ್ಣ ಮಹಾಕಾಳಿ ಬೆಟ್ಟು ಸೀತಾರಾಮ್ ಶೆಟ್ರು ವೇದಿಕೆಗೆ ಬರಡು ಸೀತಾರಾಮಣ್ಣ ಈ ವೇದಿಕೆಗೆ ಬರಡು ಸ್ಕೈ ವೀವ್ ದಾರುವರಿ ಬರಡು ವೇದಿಕೆಗೆ ನಮ್ಮ ಕುಡ್ಲ ಬಹುಶಃ ನಮ್ಮನ ಈ ಸಂಪೂರ್ಣ ಕಂಬಳದ ಒಂದು ಚಿತ್ರೀಕರಣ ಯೂಟ್ಯೂಬ್ಡು ನಮ್ಮನ ನೇರ ಪ್ರಸಾರ ಆತನ ದೇಶ ವಿದೇಶಗಳು ನಮ್ಮ ಟಿವಿ ನಮ್ಮ ಕುಡ್ಲ ನಮ್ಮ ಟಿವಿ V4 ಬೊಕ ಅಭಿಮತ ಒರಿಯೊರಿಯ ಬಲೆ ಅಂಚನೆ NS ಬ್ಯಾಂಡ್ ದಾರು ಒರಿ ಬರೋಡು NS ಬ್ಯಾಂಡ್ ಬಾರಿ ಪೊರ್ಲುದ ಎಂಕ್ಲೆಗೆ ಒಂಜಿ ವಾದ್ಯ ವೃಂದದ ವ್ಯವಸ್ಥೆ ಆತಡ್ NS ಬ್ಯಾಂಡ್ ಮೂಡುಬಿದ್ರಿ ಸುರೇಶ್ ಅಣ್ಣೆ ಅಭಿಮತದ ಬರಡು ಅಂಚನೆ ಪ್ರೆಸ್ ಕ್ಲಬ್ದ ಅಧ್ಯಕ್ಷರ ವೇದಿಕೆಗೆ ಬರಡು ಪ್ರೆಸ್ ಕ್ಲಬ್ದ ಮಾತಿನ ಪರವಾದ ಅಧ್ಯಕ್ಷರು NS ಬ್ಯಾಂಡ್ ಮೂಡುಬಿದ್ರಿ ಅಂಚನೆ ಎಂಕ್ಲೆಗೆ ಆರೋಗ್ಯ ಇಲಾಖೆ ಅಂಚನೆ ಪಶುಸಂಗೋಪನಾ ಇಲಾಖೆ ಅಂಚನೆ ಮೂಡುಬಿದ್ರಿ ಪುರಸಭೆ ಅರಣ್ಯ ಇಲಾಖೆ ಆರಕ್ಷಕ ಠಾಣೆ ಮೊಕ್ಲು ಮಾತ ಎಂಕ್ಲಿಗೆ ಸಹಕಾರ ಕೊಡ್ತಿರಕ್ಲಿ ನೆನವರಿಕೆ ಮಲ್ತೊಂದುಲ್ಲ ಎಂಕ್ಲು ಆರೋಗ್ಯ ಇಲಾಖೆದಕ್ಲಿನ್ ಮಾತೆರೆಲ್ಲ ಎಂಕ್ಲು ನೆನವರಿಕೆ ಮಲ್ತೊಂದುಲ್ಲ ಸ್ವಯಂ ಸೇವಕರಾದ ಭಾರಿ ಜನ ಮಸ್ತ್ ದಿನೋಡ್ದಿಂಚ ಮೂಲ ಕೆಲಸ ಮಲ್ದೇರಿ ನಿಕ್ಲೇನ್ ಮಾತೆರೆಲ್ಲ ಪ್ರತ್ಯೇಕವಾದ ಈಡೆ ಬತ್ತದ ನಿಕ್ಲೆ ಮಾನಾದಿಗೆ ಮಲ್ಪನಾಥ ಎಂಗ್ಲಡ ಸಮಯ ಇಜ್ಜಿ ಒಂಜೇ ಪಾತ್ರಡು ಏರ್ ಮಾತ ಮೂಲ ಸ್ವಯಂ ಸೇವಕರಾದ ಕೆಲಸ ಮಲ್ದರ ನಿಕ್ಲೆ ಮಾತೆರೆಗ್ಲ ಶಾಸಕರನ್ನ ಪರವಾದ ವಿಶೇಷವಾಗಿ ಒಂಜಿ ಸೊಲ್ಮೇಲನ್ನು ಸಂದಾಯಿತ ಮಲ್ತೊಂದುಲ್ಲ ಒಂಜಿ ಮೊಬೈಲ್ ತಿಕ್ಕದಣ್ಣ ಮೊಬೈಲ್ದ ನಂಬರ್ 89 70 18 1738 ನೀರ್ದ ಟಾಂಕಿದಲ್ಲಿ ಪೈತಂಡು ನಿಕ್ಲಿ ಇತ್ತರ